ಎಂಗ್ಲು ಜಾ ಜತೆ ಪಗತ್ತದ ಉಲಾಯ ಮಾತ ಉಲಾಯ ಪಿಜಿತ್ತದ ಒಂಜಿ ಗಿಡ್ಪುಗ ಅಂದ್ ಪನ್ನಗ ಒಂತೆ ತಡಾಂಡ್ ಅಂಚಾದ ಒಂಜಿ ಅವಕಾಶ ತಿಕ್ಕನಗ ನುಗ್ಗಿಯರಗಲಿ ಒರಿ ನುಗ್ಗುಂಡ ಬುಡುಪುಜಾರ ಅಂದ್ ಬಣ್ಣದ ಮೂರು ಜನ ಬತ್ತೇರು. ಬೋಳದ ಗೊತ್ತು ಜಗದೀಶ್ ಶೆಟ್ರು ಕಂಬಳ ಕ್ಷೇತ್ರಡು ನಾವಿರದ ಮಲ್ಲ ವಿಭಾಗಡು ಅಂಚ ಅಂಚನೆ ಇಂಚಪ್ಪದ ವರ್ಷಲಡೆ ಮಲ್ಲ ಪುದರ್ ಅರ್ನ ದೋಣಿಲ ಬೊಲ್ಲೆಲ ಅರೆಗೆ ಮಲ್ಲ ಪುದರ್ ಕೊಣತ್ತು ಕೊರ್ತನ ಅಂಚನ ಇರ್ಲು. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟನ 5 ವರ್ಷ ನಿರಂತರವಾದ champion of the year ಪ್ರಶಸ್ತಿ ಪಡೆದನು. ಕರಿನ ವರ್ಷ ಇರುವಾಯಿಲ್ ಪಾಂಡ್ಯ ಪಡೆಯನ ದುಂಬು ಎನ್ನ ಮರ್ಯಾದೆ ವರ್ತ ಫೈನಲ್ ಪ್ರವೇಶ ಮಲ್ತ ಪಣದು ಭಾರಿ ಪ್ರೀತಿ ನೀರು ಪಾಡೋದಿಲ್ಲರೆ. ದಯಪಂಡ ಎಲ್ಲನ ಯಜಮಾನರ ನಕಲಿಗೆ ಇನಿ ವ್ಯಾಪಾರಸ್ಥರು ಕೃಷಿಕರು ಮಸ್ತ್ ಜನ ಇಪ್ಪರ ಯಾವು ಜಾಗತಿಕ ಮಟ್ಟೋಡು ಗುರುತಿಸವನಂಚಿನ ಒಂಜಿ ಕೆಲಸ ಇನಿ ಮಾಧ್ಯಮದ ಮಿತ್ರರ ನಕಲಿ ಮಲ್ತೊಂದುಲ್ಲರೆ. ನಮ್ಮ ಕುಡ್ಲಾದ ಕದ್ರಿ ನಮನೀಶ್ ಶೆಟ್ರು ಮುಖ್ಯವಾದ ಒಂಜಿ ನಿರಂತರವಾದ ನಿರಂತರವಾದ ಕಂಬಳ ಆರ್ನ ಚಾನೆಲ್ ಐತಾರದಾನಿ 3 ಗಂಟೆ ಹಿಡಿದು 4.5 ಗಂಟೆ ಮುಟ್ಟ ಕಂಬಳ ಕ್ಷೇತ್ರದ ಸಾಧಕ್ಯರನ ಮೂಲಕ ಕಂಬಳದ ಇತಿಹಾಸ ಪರಿಚಯ ಸಾಧನೆ ನೆತ್ತು ಮಾತ ಪನ್ಪುನಂಚಿನ ಒಂಜಿ ಅವಕಾಶ ಮಲ್ತು ಕೊಡ್ತೇವೆ. ಗಿಡೇನಾರು ಮರೋಡಿ ಶ್ರೀಧರ್ ಉದಯೋನ್ಮುಖ ಓಟಗಾರರು ಅಂಡ ಕೆಲವು ಸಾರಿ ಗಿಡವನಗಲಿಗೆ ಪಾರ್ನಂಚಿನ ಎರು ತಿಕ್ಕೊಡು. ರಡ್ಡು ರೀತಿದ ಕಂಬಳಡು ರಡ್ಡು ರೀತಿ ಉಂಡು. ಒಂಜಿ ಎರು ಪಾರ್ನು ಬೊಕ್ಕೊಂಜಿ ಎರ್ಲೇನು ಗಿಡವನು ಪಾರ್ನಲ್ಲ ಗಿಡವನಲ್ಲ ಒಟ್ಟಿಗೆ ಅಂಡ ಮಾತ್ರ ಮಲ್ಲ ಸಾಧನೆ ಮಲ್ಪರ ಸಾಧ್ಯ ಆಪುಂಡು. ಬೋಳದ ಗುತ್ತದ ಎರ್ಲುಲ ಪಾರ್ಬ ಮರೋಡಿ ಶ್ರೀಧರ್ಲ ಪಾರ್ದಿರ್ ಫೈನಲ್ ಪ್ರವೇಶ ಮಲ್ಪರ ಆರ್ನ ಸಾಧನೆಲ್ಲ ಬಾರಿ ಮಲ್ಲ. ಬಾಹುಬಲಿ ಸಿನಿಮಾಡು ಮಗುಲ್ ಮಾತ ಆಕ್ಟ್ ಮಲ್ದರೆ ಅವೇ ಹಾಂ ನಿಗಲೆ ಮಾತ ಗೊತ್ತಿಜ್ಜವು ಎಂಗ್ಲ ಐಕೋಸ್ಕರ ಪನ್ಪುನ. ನನ್ನ ಮಾತ ಅಡ್ವರ್ಟೈಸ್ಮೆಂಟ್ ಲೇಡು ಕಂಬಳದ 6 ಪ್ಯಾಕ್ 7 ಪ್ಯಾಕ್ ಉಂಡತೆ ಉಂದು ಬರಡತ್ತಂದೆ ಆ ಕಾನ್ ಬೊಕೊರಿ ಇಂಬೆ ಬಚ್ಚನ್ ಅವು ಮಾತ ಬಡ್ಚಿ ನಮಕ್ ನಮ್ಮನ ಕಂಬಳದಾಗಲೇನೆ ನಮ್ಮ ಎರಡನೇ ಯಜಮಾನರನ್ನಾಗಲೇನೆ ಗಿಡವನಾಗಲೇನೆ ಮಗಳನ್ನ ಮಾತ ಒಂಜಿ ಪರಿಚಯ ಮಲ್ತು ಕೊರ್ದು ಜಗತ್ತಡೆ ಒಂಜಿ ಕಂಬಳನ ಗುರುತಿಸವನಂಚಿನ ಒಂಜಿ ಕೆಲಸ ಮಲ್ಪಗ. ಸುಧಾಕರ್ ಶೆಟ್ರೆ, ಎಂಚ ಒಂಜಿ 5 ಮಿನಿಟ್ ಪಾತೋರಲಿಯಾ ಬುಡ್ಪ ಬರ? ಬಾರಿ ಪಾತರೊಡ್ಚಿ. ಬುಡ್ಪ ಉಂಡ ಪಾತೋರು ಜಯಂಗುಲು. ಒಂಜಿ ಮಿನಿಟ್ ಪಾತರೊಡ್ಲಿತ್ತೆ ಅಡ್ಬೋಕ ಅವಕಾಶ ಐತಿ. ಒಂಜಿ ಮಿನಿಟ್ ಪಂಡ ನಮ್ಮನೆ ಇರ್ಲಿನ ಗಿಡವನಾಗಿಲ್ಲ ಬಗ್ಗೆ ಒಂಜಿ ಮಿನಿಟ್ ಪನ್ನಡು ಮಾತುಕತೆ ಪನ್ಪ. ನಮ್ಮ ಕರ್ನಾಟಕ ವಿಧಾನಸಭೆಟ್ಟೆ ಕೆ ಎಸ್ ಪುಟ್ಟಣ್ಣೆ ಕೃಷಿ ಕ್ಷೇತ್ರವನ್ನು ಪ್ರತಿನಿಧಿಸುವ M L A ಲಕ್ಕದ ಒಂದಿನ ಬಿರಲ್ ತೋಜಪ್ಪ ಪನ್ನೊಂದುಲೇರೆ ಕಂಬಳದ ಎರು ಗಿಡವನಗಿಲ್ನ ಗೌರವ ಎತ್ತುಲೆ. ಇಷ್ಟು ವರ್ಷಗಳ ಸಾಧನೆಯಲ್ಲಿ ನಮ್ಮ ದೇಶಕ್ಕೆ ಒಂದೇ ಒಂದು ಒಲಿಂಪಿಕ್ಕಿನಲ್ಲಿ ಗೋಲ್ಡ್ ಮೆಡಲ್ ಬರಲಿಲ್ಲ. ನಮ್ಮ ಆಯ್ಕೆ ಸರಿ ಇಲ್ಲ, ಆರೈಕೆ ಸರಿ ಇಲ್ಲ, ಅದಕ್ಕೆ ತರಬೇತಿ ಸರಿ ಇಲ್ಲ. ನೀವು ಆ ದೂರದ ಕರಾವಳಿಯಲ್ಲಿ ಉಡುಪಿ ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಕರಾವಳಿಯಲ್ಲಿ ನಡೆಯುವ ಕಂಬಳಕ್ಕೆ ಹೋಗಿ ಅಲ್ಲಿಯ ಓಟಗಾರರನ್ನು ಆಯ್ಕೆ ಮಾಡಿ ಅವರಿಗೆ ಒಂದಷ್ಟು ತರಬೇತಿ ಕೊಡಿ. ಮುಂದಿನ ಒಲಿಂಪಿಕ್ಸ್ನಲ್ಲಿ 8ರಿಂದ 10 ಗೋಲ್ಡ್ ನಮಗೆ ಬರ್ತದೆ ಅಂದು ಪಣದು ಒಂದು ಕುಕ್ಕುದ ಕನತ ಮುದಲ್ದ ಕಟ್ಟಡ ಬನ್ನಿ. ಕರ್ನಾಟಕ ವಿಧಾನಸಭೆ ದಾಖಲೆ ಉಂಡು. ಲಕ್ಕದುತ್ತಾರೆ ನಮ್ಮನ ಕಂಬಳದ ಓಟಗಾರನ ಬಗ್ಗೆ ಕಂಬಳದಗಳ ಬಗ್ಗೆ ಪನ್ಪೇರನ್ ಪನ್ನಗ ಏತ ಅಭಿಮಾನ ಪಡೆಯೋಡು ನಮ್ಮ ಅವಿನ ವರ್ತೊನ್ನಲ ನಮಕ್ ಮಿತ್ತು ಬಾರಿ ಮುಖ್ಯ. ಅಂಚಾದೆ ಮಾತ ಅಡ್ವರ್ಟೈಸ್ಮೆಂಟ್ ದಾಖಲೆ ನನ್ನ ಕಂಬಳದ ಜವನಿಯರ್ ನಡಿ ಬರಡು, ಕಂಬಳದ ಎರ್ಲೇನಗಲ್ ನಡಿ ಬರಡು, ಕಂಬಳದ ಲೆಗ್ ಬರಡು, ಕಂಬಳದ ಹತ್ರ ಅಗಲಿಗೆ ಬೆನಿಫಿಟ್ ಬರಡು, ಕಂಬಳದ ಹತ್ರ ಅಗಲ್ನ ಸಂಸ್ಥೆಲಿಗೆ ಒಂಜಿ ಮಾನ್ಯತೆ ತಿಕ್ಕೋಡು. ಹಲೋ. ಉಂತಲೆ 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 ಉಂತಲೆ. ರಾಮ ಕರೆಕ್ಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿ ನಂಬರ್ ತಿರಲಿಲ್ಲ. ಬೈಂದಿಯವರು ವಿವೇಕ್ ಪೂಜಾರರು ರಾಮಕರತಿರ್ಲೇನ್ಗಿಡ್ ಬೇರೆ ಲಕ್ಷ್ಮಣ ಕರೆಕ್ಟುಳ್ಳ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜಿ ನಂಬರ್ ತಿರಲಿಲ್ಲ. ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಶೆಟ್ರು ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜಿ ನಂಬರ್ ಹೆಂಗಿಡ್ ಬೇರೆ. ಓ ಹಲೋ, ನಮಗಾಗಿ 5 ನಿಮಿಷ ಬೇಕು. ಇತ್ತ ಬುಡ್ಪಿನ ಇತ್ತ ಬುಡ್ಪಿನ ಬೊಕ್ಕ 5 ನಿಮಿಷ ಬೊಕ್ಕ. ಅತತ್ ಮೂಲ ಒಂಚೂರು ಎಂಗಲ ಸೆನ್ಸಾರ್ ತೆಂಚಿನ ಬತ್ತದ ಒಂಜಿ ರಿಕ್ವೆಸ್ಟ್ ಮಲ್ತೇರು. ಅಂದ. ಇತ್ತೆ ಬುಂಡ ತೊಂದರೆ ಉಂಡಾ? ಆ ದಾಯನ ದೊಮ್ಮು ಜಾಸ್ತಿ ಆಣಿಗೆ ಐಕೆ ದಾದನಿಗೆಲ್ಲ ವ್ಯವಸ್ಥೆ ಅಂದ್ ಪನೋಡು. ಸುಮಾರು ಬರ್ತಾ ಬುಜ. ನೆಟ್ ಮಾಡುಡ, ನೆಟ್ ಉಂಡ ಕಟ್ಟಣ ಜನ ಉಂಡ ಶುರು ಮಲ್ಪಿ. ನಿಗ್ಲಿಗೆ 5 ಮಿನಿಟ್ ಪುರ್ಸೋದ್ ಕೊಡ್ಪ. ಹಲೋ. ಓ. ಒಂಜಿ ಸುಧಾರಣೆ ಮಲ್ಪುಗ, ನಮ್ಮ ಮಾತಿರ್ಲ ಬೋಡತೆ. ದಾಯನ್ ಪಂಡ? ನಂದು. ಕೇಂಡ ಸುಧಾಕರ್ ಶೆಟ್ರೆ. ಓ ಬಲ್ಲೆ. 25 ವರ್ಷ ಓ ಮಿಷನ್ ರಿಲೀಸ್ ಅಂದ ನಮ್ಮ ತೀರ್ಪು ಕೊರ್ತ. ಆಂಡ ಸ್ಪರ್ಧೆದ ತೀವ್ರತೆ ಜಾಸ್ತಿ ಒಂದುಂಡು. ఆయన ಹೇಳಿದ ಹತ್ರ ಎಂಗ್ಲ ಅವಕಾಶ ಕೆಂಡ ಎಂಗ್ಲ ಕೊರ್ಜರಿಂದ ಬುಡ್ಚಿ ಸೂರ್ಯನ ಚಲನವಲನ ಉತ್ತವರ್ಲ ಸಾಧ್ಯಜ್ಜಿ. ನಮ ಆಪನಂಚಿನ ಒಂಜಿ ಕೊಡೆ ಪತ್ತುನ ವ್ಯವಸ್ಥೆ ಮಲ್ಪುಗ, ನೀರೇಲಿಗೆ ನೆಟ್ ಕಟ್ಟುನ ವ್ಯವಸ್ಥೆ ಮಲ್ಪ ಬೇರೆ. ఆయన ಹೇಳಿದ ಹತ್ರ ಒಂಜಿ 5 ಮಿನಿಟ್ the ಪುರ್ಸೊತ್ತು. ಸಿದ್ಧಕಟ್ಟೆ ಪಡುಂಬ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ರು ಬಂಡ ಜೂನಿಯರ್ ವಿಭಾಗಡು ಮಸ್ತ್ ವರ್ಷ ಎರ್ಲೇನ್ ಕಟ್ಟದನಾರು. ಪುದರವೇ ಎರು ಮೇಡ್ಲದೇರ್ಲು. ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಸಿದ್ಧಕಟ್ಟೆದ ಪೊಡುಂಬದ ಎರ್ಲೇನೆ ಗಿಡಬೇರೆ. ಒಂದು ಹಿರಿಯ ಓಟಗಾರ ಅದು ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರಾತನಾರೆ ಸಿದ್ಧಕಟ್ಟೆ ಪೊಡುಂಬ ಸುರೇಶ್ ಎಂ ಶೆಟ್ರು. ಎಂಜಿನ ಬರಂದುಂಡು. ಅಂಚನೆ ನಮ್ಮಡಪ್ಪ ಕೌಡೂರು ಬೀಳು ತುಷಾರ ಮಾರಪ್ಪ ಬಂಡಾರು ವಯೋವೃದ್ಧರು. ಅಂಚನೆ ಒಂಜಿ ಪೈಬಳಿಕೆದ ಕಂಬಳಡ್ ಒಂಜಿ ಸೂತ್ರಧಾರಿಯಾದ ಕೆಲಸ ಮಲ್ತೊಂದು ಪುನಾರ್. ಆರ್ನ ಜವ ಜವನೆರೆಗೆ ಆರು ಮರೆ ಎಲ್ಲಿಯ ಬಗ್ಗೆ ಮುರಾಣಿ ಪರಿಚಯ ಮಲ್ತಾರೆ. ಯಾನ್ ಕೌಡೂರು ಬೀಡುದ ಬಿ ಇಂದ್ ಬಂಡೇರಿ. ಅವೆಂಚಿನ ಬಿ ಅಣ್ಣೆ ಏ ಯಾನ್ ಬಿ ಇಂದಿರಾರು. ಆರೆ ಪರಿಚಯ ಮಲ್ತುಕೊರ್ನಾಗ ಕೌಡೂರು ಬೀಡುದ ಬಿ ಇಂದ್ ಬಂಡೇರಿ. ಮುರಾಣಿದ ಕಂಬಳಡೆ ಅರೆಗಿತ್ತ ಪ್ರಾಯ 80 ವರ್ಷದ ಜವನಿ ಅರಿನಿ ಬತ್ತದೆ ನಮ್ಮಡಪ್ಪ ಕಂಬಳ ಕೂಟೋಡು ಪಾಲ್ಪಡೆ ಒಂದುಲ್ಲೇರು. ಅಣ್ಣ. ಇನಿ 8 ವರ್ಷದ ಯುವಕೆ ತುಷಾರ್ ಮಾರಪ್ಪ ಬಂಡಾರು ಮುರಾಣಿದ ಕಂಬ್ಲಡೆ ಎ ಬೊಕ್ಕ ಬಿ ನಾವಿರದ ಮಲ್ಲ ವಿಭಾಗಗಳು ರಡ್ಡ್ ಎರ್ಲುಲ ಫೈನಲ್ ಪ್ರವೇಶ ಮಲ್ತದೆ. ಕಂಬಳನ್ ಒಂಜಿ ಆಯ್ನಾದ್ ಬೇಗ ಮುದ ಸುದರ್ಪರ ಸಹಕಾರ ಕೊಡ್ತಾರೆ. ಇನಿ ಕಾಸರಗೋಡು ಜಿಲ್ಲೆ ಹಿಡ್ದು ಆರು ಪ್ರತಿನಿಧಿಸವನು ಮುಲ್ತಾರ್ ಹತ್ತಾರು. ಇನಿ ಏತ್ ವರ್ಷದ ಬೊಕ್ಕ ನಮ್ಮನ ಏತ್ ಕಟ್ಟೊಂದುಲ್ಲರೆ. ಒಂಜಿ 10 ವರ್ಷ, ಒಂಜಿ ದಶಕದ ಕಂಬಳದ ಇತಿಹಾಸ ಇತ್ತನಾರೆ ತುಷಾರ್ ಮಾರಪ್ಪ ಬಂಡಾರ್. ಎಂಗ್ಲಿಗೆ ಬಲತ್ತ ಪುಡೆಟ್ಟು ಇರುವಾಯಿಲ್ ಪಾಂಡಲದ ಬಾಡ ಪೂಜಾರ ಬತ್ತು ಕುಲ್ಲೇದೇರಿ. ಎಡತ್ತ ಪುಡೆಟ್ಟು ತು ಮೇರೆ ನಮ್ಮ ತುಷಾರ ಮಾರಪ್ಪ ಬಂಡಾರ ಕುಲ್ದೆ ಕುಲೊಂದಿತ್ತಾರೆ. ಎಂಗ್ಲಿಗೆ ಒಂಜಿ ಭಾರಿ ಧೈರ್ಯ. ರಡ್ಡು ಕಡೆಟ್ಟು ಭಾರಿ ಹಿರಿಯ ವ್ಯಕ್ತಿಗಳನ್ನ ಕಲಿತಾರೆ. ಅಂಚ ಐಡ್ದಲ ಮುಖ್ಯವಾದ ಈ ವಯಸ್ಸಿಡ್ಲ ಎಲ್ಲಿಯ ಕಾಸರಗೋಡು, ಎಲ್ಲಿಯ ಮಂಗಳೂರು, ಎಲ್ಲಿಯ ಭಟ್ಕಳ, ಎಲ್ಲಿಯ ಮಂಗಳೂರು, ಒಲ್ತು ಒಲ್ತು ಒಡೆ ಒಡೆಗೆ ಬರ್ಪಿರಿ ಜನಕುಲಿ ಕಂಬಳದ ಮರಲಿರನ್. ಯಾನ್ ಮರಲಿರನ್ ಪಂಡ ಇರಗೆ ಮೇರೆ ಟಿವಿ ಚಾನೆಲ್ ಸುರು ಕೇಂದನು ಇರಗೆ ಕಂಬಳದ ಮರಲಿ ಇಂಚ ಸುರಾತನ ಕೇನ್ ಬೇರೆ ಇಂಟ್ರಿ ಮಲ್ಪನಾಗ ಸುರೂಟು ಕೇಂದ್ರ ಮೇರೆ ನೀರೇ ಕಂಬಳದ ಮರಲು ಸುರಾತನ ಯಪ್ಪ. ಮರಲಂದು ಪಣ್ಣ ಈ ಕಣ್ಣ ವಿಶೇಷವಾಯಿನ ಆಸಕ್ತಿ ಇಂದ ಪಣದ ಪುದರ್ ಮರಲಂದ. ಆ ಮರಲತ್ ಒಂದು ಪೂರ ಈ ಮರಲು ಬಾರಿ ಪೊರ್ಲುದ ಮರಲೊಂದು ಒಂದು ಪೂರ ನಿಗಲು ಕುಳಿದು ನಗಲ ಒಂಜಿ ರೀತಿಯಲ್ಲಿ ಮರಲೇರೆ. ಈ ಜನ ಈ ಪೊರ್ತುಡು ನಿಗಲು ರಾತ್ರಿ ನಿದ್ರೆ ಬಿಡ್ದು ಕಾಂಡದ ತಿಂಡಿಲ ಆತಿಜಿ. ಕೆಲವು ದಾಖಲೆ ಲಕ್ಕದ ಜೇರಿ, ಕೆಲವು ದಾಖಲೆ ದಾಯ ಲಕ್ಕದ ಜೇರಿ. ಆ ಕುರ್ಚಿ ಲಕ್ಕಂಡ ಆ ಕೂಡ ಕೊರ್ಚಿ ತಿಕ್ಕು ಜೋ ಎದುರದ ಅಂಚಾದ ಲಕ್ಕದ ಜೇರಿ ಅಂದ ಅಂಚ. ಹಲೋ, ಬಿಡ್ಪೇರ? ಅಕಲ ಕತೆ ಅಂಡ. ಆ ಆಣ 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 ಬತ್ತಲೆ. ಹಲೋ. ಓ. ಇತ್ತ ಆ ಬರಿತ ಮರಲೇರಿನ ವಿಷಯ ಪಂಡಿಜೆ ಎಂಗಳು. ಅವು ಬೊಕ್ಕ ಅವು ಬೇತನೇ ನಮ್ಮಂದ ಮರಲೇರು. ಅಂದು. ಆಂಡ್ ಎಂಗ್ಳು ಗಾಡಿ ಆತ. ಆ ಬಲೆ ಬಲೆ ಬಲೆ. ಇಜ್ಜೆ ಒಂಜಿ ಮಿನಿಟಿಗೆ, ಒಂಜಿ ಮಿನಿಟ್ ಇಂಜ ಬೇಗ ಬನ್ನಿ ಅಂಡ ನಿಖಿಲೆ. ಸ್ಕೈಯು ಕಾರ್ಕಳ ಮೇರ್ನ ಭಾರೀ ಪೂರ್ವದ ಒಂಜಿ laser beam network system with electronic timings ಬರ್ಪನ ವರ್ಷ ದೇವರ ನಡಪುಂಡ ಆರೋಗ್ಯ ಕೊರಿಯರ್ಂಡ ಏರ್ಲೇನ್ ಬುಡುಪು ನಲ್ಪಲ ಆಟೋಮೆಟಿಕ್ ಒಂಜಿ ತಂತ್ರಜ್ಞಾನದ ಬಳಕೆ ಮಲ್ಪುವ. ಬೆಂಗಳೂರ್ದ ರೇಸ್ ಕೋರ್ಸ್ ಪೋದು, ಟರ್ಫ್ ಕ್ಲಬ್ ಪೋದು, ಅಲ್ತ ಇಂಜಿನಿಯರ್ನಕ್ಲ ರಡ್ಡ್ ಸರಿ ಚರ್ಚೆ ಮಲ್ತದ, ಫೋಟೋಗ್ರಾಫ್ ಪೂರ ಕಲೆಕ್ಟ್ ಮಲ್ತದ ಆತಂಡೆ. ಅಂಚನೆ ಎರ್ಲೆನಕಲ್ನ ಮಾತ ವಿಶ್ವಾಸ ವಿದ್ಯತ್ತೊಂದು ನಿಗಲಿಗೆ ತೂನ ಗೊತ್ತಾಪುಂಡು. ರಾಮ ಕರೆತ್ತ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರ ನೆರ್ಲಾಂಡ, ಲಕ್ಷ್ಮಣ ಕರೆಟ್ಟೆ ಸಿದ್ದಕಟ್ಟೆ ಕುಟುಂಬ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟಿನ ಒಂಜಿನ ನಂಬರ್ ದಿರ್ಲು ಯೂನಿಫಾರ್ಮ್ ಪನ್ಪುಂಡು. ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಪುದರ್ ಅಂದೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನೆಲ್ಲ ನೆಟ್ ಸಹಭಾಗಿತ್ವ ಉಂಡು ಅಂದ್ ಪಂಡ್ದಾರ್ನ ಸಮವಸ್ತ್ರ ಪನ್ಪುಂಡು ದಾಬಂಡ. ಮುನ್ನೆಲ ಕುಟುಂಬದ ಕಾಟಿಲ ಇಂಚಿಡ್ದು. ಅಣ್ಣ. ಕೌಡೂರು ಬೀಡ್ದ ರಾಜಪ್ಪೆಲ ಮಹಾಕಾಳಿ ಬೆಟ್ಟು ಒಂಟೋಳ ಮಹಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ಟರ್ನ ಬೊಲ್ಲೆಲ ರಡ್ಡಿ ಎರ್ಲುಲ್ಲ ಮೇಡ್ಲದಣ್ಣ. ಬಿಡ್ಪಾವ್ಲಿಯಾ? ಆ ಏರುಕೊಣ ಪುಂಡಲ್ಲ ತರಲಿ, ಎಂಗಲ್ಡ ಸ್ಪರ್ಧೆ ಕೊರ್ಲಿ, ನಿಕಟವಾಯಿನ ಸ್ಪರ್ಧೆ ಅವು ತೀರ್ಮಾನ ಕೊರ್ರ. ಸೆನ್ಸಾರ್ ಉಂಡು, ಟೈಮಿಂಗ್ಸ್ ಬಂದ್ರ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್ ಉಂಡು. ಆಂಡ ಸ್ಪರ್ಧೆ ಸ್ಪರ್ಧೆನೇ ಪನ್ಪ ಎರ್ಲುಲ್ಲ ಯಜಮಾನ್ರನ್ನಕಲ್ಲ. ಬೈಂದೂರು ವಿವೇಕ್ ಪೂಜಾರು, ಹಾಂ, ನವನೀಶ್ ಶೆಟ್ರು. ರತ್ನಾಕರ್ ಅಣ್ಣ. ಅಲೆ, ಹಾಂ, ಓಕೆ. ಓ, ಅವು ಒಂಚೂರು ಮಿತ್ತು ಪೋಡ್ಚ ಮೂರು ಸಮ ಉಂಡು. ಆ ಬಯರಿಟ್ಟು ಒಂಚೂರು ಅವು ಮತ್ತೆ ಪರತೆ ಹೋಯ್ತು ಕಟ್ಟದ ನಗಲು ಬೋಡೈಕ್. ಒಟ್ಟು ಈ ಸರಿ ಸುರುಕು ಬಲ್ದೆ ತನ್ನಗಲು ಆಪಜೈಕ್ ಬಲ್ ಪತ್ತದು ಒಂತ ಅಭ್ಯಾಸ ಬೋಡಗಿಲೆ. ಬೊಕ್ಕಪೂರ್ ರೆಡಿಯಾ? ಹಲೋ, ಒಂದು ರೆಡಿಯಾ? Okay, we are ready. ಅಂದ. ಹಾ. ಹಾ, ಬೆಲೆ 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 ಬೆಲೆ. On on on. ಬೆಲೆ. ಕಾಲೇಜಿಂದ ಎರು ಬರ್ನಾಗ ಒಂದು ದೆರ್ತಾಣ್ಲ ಬತ್ತಲ ಇನ್ ಬೊಕ್ಕ ದುಃಖ. ಅವು ಎರ್ಲು ನಿಜವಾದ ತಡ ಆಪುಂಡು. ಅಂಡ ಆಗಲಿ ಕಾರಣ ಕೊರ್ಪೇರು ನಿಗಲಿಡ್ದ ಹತ್ರ ಎಂಗಲ್ನ ತಡ ನೀನು ಒಡಿಲ್ ನಾಳ. ಬೆಲೆ ಬೆಲೆ. ದಮಣ್ಣ. ಬಿಡ್ರಿಗೆ ಬೆಲೆ. ಹಾಂ ಹಾಂ ರಾಮಕರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಪಂಡಾರಗಿ, ಲಕ್ಷ್ಮಣಕೆರೆ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ ಒಂಜಿನ ನಂಬರ್ ದೆರ್ಲೆಗೆ. ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಸಿದ್ದಕಟ್ಟೆ ಕುಟುಂಬದ ಎರ್ಲೆಲ್ನ, ಬೈಂದೂರು ವಿವೇಕ್ ಪೂಜಾರು ಕೌಡೂರು ಬೀಡ್ದ ಎರ್ಲೆಲ್ನ ಗಿಡಪೇರೆ. ಮುನ್ನಣಿದ ಕೂಟೋಡು ನಾವಿರ್ದ ಮಲ್ಲ ವಿಭಾಗಡು ಗೌರವ ಪ್ರಶಸ್ತಿನ ಪಡೆದನಾಗಲಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನಾಗಲಿ. ಈ ವರ್ಷದ ಕೂಟೋಡು ಅನೇಕ ದ್ವಿತೀಯ ಬಹುಮಾನ, ಒಂಜಿ ಪ್ರಥಮ ಬಹುಮಾನ ಪಡೆದ ನಂಚಿನ ಎಲ್ಲೂ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಲಕ್ಷ್ಮಣ ಕರೆಟ್ಟುಳ್ಳ. ಹಲೋ. ಓ. ಸಿದ್ದಕಟ್ಟೆದ ಕುಟುಂಬ ಹೊಸಮನೆ ಸಂಜೋಜಿನಿ ಸಂಜೀವ್ ಶೆಟ್ಟರ್ ನೇರ್ಲುಲ್ಲ ಒಂಜಿನ ನಂಬರ್ದ ಲಕ್ಷ್ಮಣ ಕರೆಟತಿ. ಹಾ. ಈ ಸಂಜೀವ ಶೆಟ್ರು ಜೀವಿತಾವಧಿದಾರನ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬೈಕೋಟೆ ಅಂಟ್ರನ ಇರ್ಲೇನ ಅಂದೆದ್ದಿನೊಟ್ಟು ಗಡ್ತದ ಬಾರಿ ಮೆಡಲ್ ಮಲ್ತು ಕೊಡ್తున్నారు. ಐದು ಬಕ್ಕ ಸಿದ್ಧ ಕಟ್ಟಿಡ ಉದ್ಯಮಿ ಯಾರು ಎರ್ಲೆಲ್ನ ಕಟ್ಟಿರು ಅಂಚಿನ ಬಿರ್ದದ ಕಂಬ್ಳೋಡು ಒಂದು ಮಾತ ಕತೆಕ್ಕುಲು ಪರೋಕ್ಷವಾದ ಬರೋದಿಲ್ಲ. ಆ ಬಾರಿ ಟಿತ್ತನಾಗಲ ಪೂರ ಈತ್ ಪೊರ್ತು ಸುಧಾರ್ತ ಕೊರ್ದು ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ರಡ್ಡು ಬಾಲ್ದ ಎಂಚ ಎಂಗಲ್ ಸುಧಾರ್ತನಂದು ಪನರ ಈಚೆ ಮೂಜಿ ಗಂಟೆ ಮುಟ್ಟದ ನಿಗಲ್ನ ಸಾಧನೆ ಭಾರಿ ಮಲ್ಲ ಐನ್ ಎಂಗಲು ಮೆಚ್ಚುವ ಅಂಡ ಕಂಬಳ ಬೇತೇನೆ. ಬುಡಕ್ಕೆ ರಡ್ಡು ಬಾಲ್ದ. ಐಟ ಒಂಜಿ ಮೆಷನರಿ ಬತ್ತದು ಆಟೋಮೆಟಿಕ್ ಬುಡ್ಪರ ವ್ಯವಸ್ಥೆದಲ್ಲ ಅಂಡ ಮಾತ್ರ ಸುಧಾರಣೆ ದಯಾನಂದ ಮನುಷ್ಯನ ಗುರ್ತಪ್ಪು ಜೊತೆ ಆ ಮಿಷನ್ಗೆ. ಉಂತಲೆ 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 ನಿಕುಲ್ಲ ಉಂತಲೆ ಉಂತಲೆ. ಹಲೋ. ಓ. ನನೋರಿ ಗಡ್ಡದಾರಿಲ್ ನಮ್ಮಡ ಪೊಲ್ಲಿರು. ಹಾ. ನಮ್ಮನ ದಾಖಲೆ ಮಲ್ಪ ರಿಜಿಸ್ಟ್ರಾರ್ ಉಡುಪಿರ ನೆತ್ತ ಮಧ್ಯೋಡು ಇಡೀ ಡೇಟ್ ನವನ ಶೆಟ್ರು ಆರನ ಬೇಲೆಲ್ಲ ಮಲ್ತೊಂದುಲ್ಲೇರು. ಮಲ್ಪಡಪ್ಪ. ಮಲ್ಪೊಲಿ ಅತೆ. ಬಲೆ ಮಲ್ಪಡ ಮಲ್ಪಡ. ಮಲ್ಪಡತೆ. ಬಲೆ ಬಲೆ ಗಂತಲು ಅಂತಲೆ ರಡ್ಡು ಬಾಲ್ದ ಕುಲ್ಲ. ಸಂಕಪ್ಪಣ್ಣನ ಒಂಜಿ ಪರಿಚಯ ಅವರಿಗೆ, ಸಂಕಪ್ಪಣ್ಣ. ಅದೇ ಬಂತನು ಬುಡ್ರ ಬಂತನು ಬುಡ್ರ ಬಂತನು ಏರಿಗೆ ಬ್ಯಾಂಡ್ ಇರ್ನ ಮೇರೆಗ. ಬಲೆ ಲೆತ್ತನಿ ಬಲೆ. ಮೇರೆ ಎಂಗಲ್ನ ನಗರಿ ಸಂಕಪ್ಪಣ್ಣೆ ಆರೆ ಪೂರ ದಾಖಲೆ ಮಲ್ಪನಾರು ಒಂದು ಸಜೀಪ ನಡುವ ಸಜೀಪ ನಡು ಸಜೀಪ ಮೂಡದಾರ ಬಂಟ್ವಾಳ ತಾಲೂಕುದಾರ. ಆ ನೀಡಿ ದಿನಿ ಮುಟ್ಟಲ ಬರೆತನು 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 ಮಾತ್ರನ ಜಾತಕಲ ಬರೀ ಮೇರು ಸಾಧಾರಣ ಅರೆಗಳು ಒಂಜಿ ನಾಲ್ಕು ವರ್ಷ ಕರಿಂಡಿ ನಮ್ಮಳ ಓ ಆ ನಲ್ಪತ್ತಾಜಿ ವರ್ಷ ನೆಟ್ಟುಳ್ಳರಿಗೆ ಮಾತೆರ್ನ ಜಾತಕಲ ಆರ್ನ ಚೀರ ಒಡೆಯಿಪ್ಪು ಆನ್ ಇತ್ತವಂತೆ ಗಡ್ಡಲ ಬಿಡ್ತೀರ ಒಂತೆ ಪ್ರಾಯಲ ಆತಂಡೆ ಪ್ರಾಯ ದೋಷನು ಎರ್ಲ ದಾಲ ಮಲ್ಪರಾಪ್ಚಿ ವಯೋ ಸಹಜವಾಯಿನ ಸಮಸ್ಯೆಲು ಒಂತೆ ಮದಪ್ಪುಂಡು ಆಂಡ ಆ ಪ್ರಾಯ ಆ ಅನುಭವ ನಮಕ್ ಗಂತಲು ಭಾರಿ ಮುಖ್ಯ. ಗಂತಲು ಅಂತಾರೆ ಬಲೆ. ಆರ್ಡಪ್ಪ ಬೊಕ್ಕ ಶ್ರೀಧರಾಚಾರ್ಯ ಸೇರುಂಡೆ. ಇನಿ ನಗರಿ ಶಂಕಪ್ ಶೆಟ್ರು ಪಂಡ ಭಾರೀ ಪೊರ್ಲುದ ಮೊತ್ತದ ಲೆಕ್ಕಂದನ ಅಕ್ಷರ. ಕೆಲವು ಅಕ್ಷರಲ್ಲಿ ಪುಂಡು ಡಾಕ್ಟರ್ ಕೊರಿನ ಮೆಡಿಕಲ್ ಶಾಪ್ದಾರೆ ಮಾತ್ರ ಅರ್ಥ ಆಪನು ಬೊಕ್ಕೈರೆಗ್ಲ ಅರ್ಥ ಆಪಚವು. ಹಲೋ, ಬುಡ್ಪೆರ ರಾಮಕರೆ ಕೌಡೂರು ಬೀಡು ತುಷಾರ ಮರಪ್ಪ ಭಂಡಾರ ನಿರ್ಲಗಿ ಲಕ್ಷ್ಮಣ ಕರೆ ಸಿದ್ದಕಟ್ಟೆ ಕುಟುಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜಿನ ನಂಬರ್ ದೆರ್ಲೆಗ್ ಒಕ್ಕಾಡಿಗೂಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಸಿದ್ದಕಟ್ಟೆ ಇರಲಿಲ್ಲ ಬೈಂದೂರು ವಿವೇಕ ಪೂಜಾರು ಕೌಡೂರು ಬೀಡ್ದ ಇರಲಿಲ್ಲ ನಾವೆರಡು ಗಿಡ್ಪೆರೆ. 80 ವರ್ಷದವರಿ ಯುವಕೆ ಕೌಡೂರು ಬಿಡಿದಾರೆ ಎಂಗಿಲ್ಲ ನವನೀಶ್ ಶೆಟ್ಟರನ್ನ ಬರೀಟ್ಟುಕೊಳ್ಳಿದ್ದಾರೆ. ಬಲೆ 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 ಬಲೆ. 80 ವರ್ಷದ ನಾನೂರು ಯುವಕೆ ಸಂಕಪ್ಪಣ್ಣೆ ನಗರಿ ಎನ್ನ ಬರೀಟ್ಟುಕೊಳ್ಳಿದ್ದಾರೆ. ಈ 8 ವರ್ಷದಾಗಲು ಯುವಕರು ನಾಚೋಡು ಅಗಲೇನು ತೂದು ಆ ನಮ್ಮನಿಡ್ಲ ಉಲ್ಲೇರು ಇಂಚಿನ ಇತ್ತಂಡಲ ಕಂಬಳ ಒಂಜಿ ಬಿಡುಪುಜೇರಾರು ಹೊರ ಅರೆಗೊಂಜಿ ಚಪ್ಪಾಳೆ ತಟ್ಟಗ ಅಂದೆ 80 ವರ್ಷಡು ಇನಿ ನನ್ನಲ ಹೊರ ಒಂಜಿ ಅಭಿನಂದನೆ ಕೊರ್ಲಿ ಜನಕ್ಕುಲೆಗಳ ಬಲೆ ಈ ಚಪ್ಪಾಳೆ ತಟ್ಟಿಯರು. ಬಲೆ ಬಲೆ. ಹಲೋ. ಲೆತ್ತನಿ ಬಲೆ. ಎಂಗ್ಲಿ 8 ವರ್ಷದಾಗಲೇನು ಯುವಕರೇನು ಮೂರ ಪರಿಚಯ ಮಲ್ತಾಂಡ್ ನಮಕ್ ಒಂಜತಿ ಎರ್ಲ ಬಚ್ಚ ಕಡೆಗೆ ಎಂಗ್ಲು ಪಾತೆರ್ ನೇಟ್ ನಿಕ್ಲು ಬಿಡಂದಿತ್ತನ ತಾತ. ಪೊಗದಾದ. ಹಾ ಬುಡಿಪು ಬುಡಿ ಬುಡಿ. ಉರ್ಪುನಣ್ಣನಿಗಲಿ ಏರ್ಲು ಬತ್ತಿ ಬೊಕ್ಕ ಒಂಜಿ ಉದಯರಾಗ ಉರ್ಪುಡು ಇತ್ತೆ ಬಡು ಚಾಂದ ಒಂಚೂರು ಉತ್ತಾರೆ ಏರ್ಲು ಬರಡೆ ದಾಬಂಡ. ಹಲೋ. ಇತ್ತೆ ಬ್ಯಾಂಡ್ ಬುಡ್ಚಿ ಬಣ್ಲೆ ದಾಬಂಡ ಲಡ್ಡು ವಿಷಯಗೂ ಬುಡ್ಚಿ ಲಡ್ಡು ವಿಷಯಗೂ ಇತ್ತೆ ಬುಡ್ಚಿ ಬಣ್ಣ. ಅವು ತಾನೆ ಆಯೆರು ಬತ್ತನದಾಗ ಮಾತ್ರ ಬ್ಯಾಂಡ್ ಉರ್ತುನು. ನಾ ಭಾರೀ ಮಲ್ಲ ಒಂಜಿ ಸಮಸ್ಯೆ ಮೂಡುಬಿದ್ರದ ಕಂಬಳಡ್ ಬತ್ತನು. ಅಗಲ ಅಗಲನಾತೆಗೆ ಉರ್ತೇರು. ಒಂಜೇರು ಗೆಂದನು, ಒಂಜೇರು ಗೆಂದರಾಯಿಜಿ. ಬೊಕ್ಕ ಸಬೆಟ್ಟು ಸ್ಟೇಜ್ ಯಾನ್ ಮಾತೆರ್ನ ಪರವಾದ ಕ್ಷಮೆ ಕೇಂಡೆ. ಬ್ಯಾಂಡ್ ಉರ್ತುನಗಲಾಗಲಿ ಉರ್ಪದನಗಲು ಮೊಗಲು ಅಂಡ ಕಂಬಳ ನಮ್ಮತೆ ಒಂಜಿ ಎಂಗ್ಲ ಉದ್ದೇಶಪೂರ್ವಕವಾದ ಮಲ್ದಿಜ. ನಿಕಲ್ನ ಮನಸ್ಸು ಬೇನೆ ಆದಿತ್ತಂಡ ಕ್ಷಮಿಸಲೆ ಪಂಡ ಅಡೆಗೆ ಮುಗ್ಗಿನ. ಅಂಚಾದಿತ್ತ ಉರ್ತೆರ್ನ ಮೊಗಲು ಹೌದಾನೆ? ಅಗಲ್ನ ಸಾಲು ಉತ್ತನದಾಗ ಮಾತ್ರ ಬ್ಯಾಂಡ್, ಎಂಗಲ್ನ ನಡೆದುಂಬದ ಸಾಲಿಗೆ ಬ್ಯಾಂಡ್ ಎತ್ತಿದ್ದಾನೆ. ಅದಕ್ಕೆ ಎಂಡೆರಡ ರವೀಂದ್ರಣ್ಣ ಉತ್ತರ ಉಂಡ ನಮ್ಮಡ ಎಜ್ಜಿ ಉತ್ತರ ಎಜ್ಜಿ ಉತ್ತರ ಎಜ್ಜಿ. ಅಂಚಾದೆ ಕಂಬಳದಾತ್ ಮಲ್ಲ ಸೂಕ್ಷ್ಮ ವಿಚಾರ ನಿಗಲ್ ಎನ್ನಿಲಕ್ಕೆ ಇಜ್ಜಣ್ಣ. ಹಲೋ. ಓ. ಕತೆ ಉಪಕತೆ ಪೂರ ಅಂಡ್ ಅಂಡ ನಮನ ಕತೆ ದಾದ? ಬಿಡ್ತಾರೆ. ಬಿಡ್ತಾರಾ? ಬಿಡ್ರಿಗೆ ಬರ್ತಾನೆ. ಹಾ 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 ಹಾ. ಬಲೆ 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 ಬಲೆ. ಪಾರಂಪರಿಕ ಪ್ರತಿಸ್ಪರ್ಧಿಲು ಈರ್ ಬಡುಪತ್ತೊಂದು ಆ ಬರೀಟ್ ಐಟೆ ಪೋಪುನ ಇತ್ತೆ ಅತಿ ಎಡ್ಡೆ ಲಕ್ಷಣ ಅತ್ತು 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 ಅತ್ತು. ಈರು ಬರ್ನಗ ಈರ್ನ ಮುಂಡಾಸಲ ಎರ್ಲೆಗ್ ಎಡ್ಡೆತ್ತವು. ಬೊಕ್ಕ ಕೈಟ್ ಬಡುಲ ಉಂಡು. ಈರು ಕುಲ್ಲೆ ಆ ಏರು ಬತ್ತಿ ಬೊಕ್ಕ ಪೋಲಿ ಏರೆಗ್ ದಾದ ಬಡು ತೋಜಪತ್ ಪಾ ಮಲ್ಪರ ಇತ್ತಂದ ಮಲ್ಪಲೆ. ಬೇಜಾರು ಮಲ್ಪಡೆಣ್ಣ. ಆತ ಯೋಚನೆ ಮಲ್ಪಲೆ ನಿಗಲೆ. ಈ ದೊಂಬುಗು ಈ ಮೋನೆ ಕೊರ್ದು ಬೇತ ಸಂದರ್ಭಡು 1000 ರೂಪಾಯಿ ಕೊರ್ಪೆನ್ ಪಂಡ್ಲ ಉತ್ತು ಬರಣ ನಿಗಲೆ ಇಜ್ಜಿ ಉತ್ತುಜೇರು. ಅಗಲ್ ನನ್ನ ಬರ್ರೌಲ್ಯರು ಸುಮಾರು ಜನ ತೂವರ. ಅಗಲ್ ಬರ್ನಗ ನಮ್ಮ ಒಂಜಿ ಕುರ್ಚಿ ಮರ್ತಾ ಆವಡು ಒಂದು ಆನ್ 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 ಲೇಟ್ ಲೇಟ್ ಅಂಡ್ರೆ. ಬೊಕ ಟಿವಿ ತೂದುಲ ಅಲ್ಪ ಸರಿಯವು ಜಾಗಲಿ ಬರ್ಪೇರು. ಮುರಾನೋರಿ ಬಂಟು ಹಿಡ್ದು ಬರ್ತಾರೆ. ದಾದ ಬರ್ತಾರೆ ಅಂದ್ಕಂಡೆ ಜಯಂತ್ ಶೆಟ್ರು ವೀರಕಮ್ಮ ತುಂಬ ಬಾರಿ ಗಿಡ್ದನಾರ. ಅವು ಟಿ ವಿ ತೂಯಣ್ಣ ಎಂಕ್ ಸರಿಯಾಯಿ ಅಂಚ ಸೀದಾ ಬತ್ತನಂದು ಕಂಬಳಗೆ ಬರ್ತಿರಾರು. ಅಂಚ ಈ ಕಂಬಳದ ವಿಷಯನೇ. ಏರ್ಲೇನು ಪತ್ತದ ನಾರು ಕೋಡ ಬಂತ ಇಡೀ ಚಪ್ಪರ ಪಾಡೋಡಿ ಬರ್ಪಿಯರ್ ಸಂದು. ಓ. ಚಪ್ಪರ ಪಾಡ ಇಂಚಿನ ಮಲ್ಪಾರ್ ನಿಕುಲು ಇತ್ತಗೇನು ಜಾರಿಗೆ. ಸುಧಾಕರ್ ಶೆಟ್ರೆ. ಓ. ಕೇಳು ಜನ ಮಕ್ಕಳು ಫ್ಲಾಗ್ದಾರಿಗೆ. ಎಂಚಿನಂದು ಪಕ್ಕಡೆ ಸರ್ತಿ ಸರ್ತಿ ದುಂಬು ಬಂದಿತ್ತಲ್ಲ. ದಾಬಣ್ಣ ಇನ್ನು ಎರುತ್ತ ಪುದರ್ ಬೇತ ಉಂಡು ಜನ ಕುಡೊಂಜಿ ಕ್ವಶನ್ ಪಾಡ್ರ ಇತ್ತಂಡೆ. ಇರೇ ಗೊತ್ತುಂಡು ಅವು ಎದ್ದಾಯದ ಗುಡ್ಚವು ಇತ್ತೆ ಇತ್ತೆ ಬಿಡ್ಪುನ ಅಂದಾಜಿ. ಉಂಟು ಉಂಟು. ಹಾ, ಎಲ್ಲೂ ಉಂತು ಬಲ ಈ ಕಡೆ ನಮ್ಮ ಉತ್ತವಡೆ. ಭಲೆ ಛ. ಪುರಾಣಿ ಪುತ್ತೂರ್ದ ಕಂಬಳಡೆ ಅವೇನು ಪ್ರಯೋಗ ಮಲ್ಪುನ ಐಟ್ ಇತ್ತ ಎಂಕು ಲೈಕ್ ಒಂದು ತಿಂಗಳದ ಟೈಮ್ಲ ಬೋಡು. ಬಲೆ. ಅಂತ ಪ್ರಯೋಗ ಮಲ್ಪರ ಅಂಡ ಟೈಮರ್ದು ಇದು ಭಾರಿ ಪೊರ್ಲುಡು. ಬಲೆ ಒಂಥರ ಬಣ್ಣ ಉಂಟು. ಮೊಗಲ್ನ ಪ್ರಯತ್ನ ನಡತ್ತನು ಭಾರಿ ಅಷ್ಟು 3 ಗಂಟೆ ರಾತ್ರಿ ಮುಟ್ಟ ಭಾರಿ ಪೊರ್ಲು ಪೋಣ ಕಂಬಳ ಭಾರಿ. ಉಂಟಲ್ಲಿ ಉಂಟಲ್ಲಿ ಉಂಟಲ್ಲಿ. ಆ ಬರೀಟ್ ಉತ್ತುದು ಬಾರಿ ಪೊರ್ಲುಡು ತೂದು ಬ್ರಿಜೇಶ್ ಚೌಟಿರು ಒಂಜಿ ನೆಮ್ಮದಿಯ ನಿಟ್ಟು ಸುರು ಒಂದು ಒಂದು ಧನ್ಯತಾ ಭಾವನೆ. ಬಂಡ ತಡಾಂಡಲ ಅಂತ ಬೇಗ ಒಂದುಂಡು ಅಣ್ಣ ಭಾರೀ ಬೇಜಾರು ಉಂಡರಿಗೆ ಇರ್ಲಿಗೆ ಹಾಕೋಣ ವಿಷಯ. ಕಂಬಳಡ್ ಒಂಜಿ ಶಿಸ್ತು ಬೋಡು. ಕಂಬಳ ಕೇವಲ ಒಂಜಿ ಕ್ರೀಡೆ ಆದ ಮಾತ್ರ ಅತ್ತು, ಒಂಜಿ ಸಾಂಸ್ಕೃತಿಕ ರಾಯಭಾರಿಯಾದ ನಮ್ಮನ್ನು ಪ್ರತಿನಿಧಿಸವನು ಒಂಜಿ ಕ್ರೀಡೆ ಬಲೆ ಆದ. ಮೊಗ್ಲಿನ ಬುಡಕ್ಕೆ ಬಲ್ಲದ ಮಲ್ಲೇರು ಬತ್ತ ಗೇಟ್ದೊಳ ಬಲೆ. ಓ. ಬಲೆ. ಹಲೋ. ಓ ಓ. ಹಾ. ಒಂಜೊಂಜಿ ವರ್ಷ ಒಂಜೊಂಜಿ ಪ್ರಯೋಗ ಉಂಟು. ಈ ಸರಿ ಛಾಯಾಚಿತ್ರದ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಒಂಜಿ ಕಡೆಟ್ ರೀಲ್ ಬುಡೋಡೆ ಅವು ತೂಪುಲೆಕ ಇಪ್ಪೊಡು. ಆ ರೀಲ್ ಬೊಕ್ಕೊಂಜಿ ರೀಲ್ ಕೇಂದ್ಪುಲೆಕ ಇಪ್ಪು ನಾವು ಅವತ್ತು ಆ ರೀಲ್ ಬಡ್ಚ್ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ಬಿಡ್ತಾರೆ. ರಾಮ ಕರೆಕ್ಟ್ ಕೌಡೂರು ಬುಡ್ದಾಗ ಲಕ್ಷ್ಮಣ ಕರೆಕ್ಟ್ ಸಿದ್ಧಕಟ್ಟ ಪಡ ಮೋಸ ತಗಲಿ. ಲಕ್ಷ್ಮಣ ಕರೆತ್ತ 12.76, 12.94. ಲಕ್ಷ್ಮಣ ಕರೆತ್ತ ಸಿದ್ಧಕಟ್ಟ ಪಡುಮ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಇರಲು ಭಾಗವಹಿಸೋದನ್ನ 27 ಜೊತೆ ನಾವರದ ಮಲ್ಲ ವಿಭಾಗದಲ್ಲಿಡಿ 5ನೇ ವರ್ಷದ ಕೂಳೂರದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬ್ಳಡಿ ಫೈನಲ್ ಪ್ರವೇಶ ಮಾಡ್ತಾರೆ. ಯಾವ ಐದು ಚಪ್ಪಾಳೆ ನಿಗಲಿನ ಬಗ್ಗೆ ಎಂಕ್ಲೆ ಕನಿಕರ ಆಪಣಮ್ಮ, ಕನಿಕರ ಆಪಣ. ಒಂಜಿ ಕ್ರೀಡೆಯನ್ನು ಪ್ರೋತ್ಸಾಹಿಸೋನಂಚಿನ ಒಂಜಿ ಮನೋಭಾವ ಬತ್ತಿದ ಅವಳ ಟಿಕೆಟ್ದ ಕಂಬಳನ ಬಜಗೋಳಿದ ಕಂಬಳ ಅಂದ್ರೆ ಟಿಕೆಟ್ ಕೊಡದು ಕುಲ್ದೋಡು. ಫೈನಲ್ ಪ್ರವೇಶ ಮಲ್ತನ ಸಿದ್ಧಕಟ್ಟ ಕುಟುಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಇರ್ಲೇನು ನಾನು ಗಿಡ್ತನಾರು ಒಕ್ಕಾಲಿಗೋಲಿ ಹಾಕ್ಯಾರಿ ಸುರೇಶ್ ಎಂ ಶೆಟ್ರು. ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿಲ ಪಡೆದನಾರು. ಹಲೋ. ಅಣ್ಣ, ಬಡವ ಕಾಲ ಕಡಕು ಬಲೆ ಬಲೆ ಬಲೆ. ಹಾ. ಎರ್ತರ ಗೊತ್ತದಕ್ಕು ಬಲೆ. ಪತ್ತರ ಜನ ಉಂಡ ತಣ್ಣ ಏರ್ನೆರ್ಲು ನನಗೆ ಗೊತ್ತಿತ್ತು. ಓಲಾನ ಮೇವೊಂದು ಗುಳ್ಳುವ ಹೋಗ್ಲೆ ಪಾಂಡ ಭಾಷೆ ಅರ್ಥ ಆಪುಜಿ ಒಂಜೇಕಲ. ನಾವರ್ದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನ ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ಒಂದೇ ನಂಬರ್ದಲ್ಲಿ ಪರವಾದ ಬೋಳಗುತ್ತು ಸತೀಶ್ ಶೆಟ್ಟರು. ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂದೇ ನಂಬರ್ದಲ್ಲಿ ಪರವಾದ ಸಿದ್ದಕಟ್ಟೆ ಪೊಡುಂಬದಾಗಲಿ. ದಯದೀದಿ ಫೈನಲ್ ಕರೆದಪ್ಪರ ಬರ್ಪರ. ಹಲೋ, ಇವತ್ತಿಗೆ ಯಾರು ಬರಬೇಕಿತ್ತು, ಯಾರು ಬರಲಿಲ್ಲ, ಯಾಕೆ ಬರಲಿಲ್ಲ ಯಾರಿಗೂ ಗೊತ್ತಿಲ್ಲ. ಹಲೋ, ಬಲ್ಲ ಮಲ್ಲ ಬರುತ್ತೆ. ಎರ್ಲು ರಡ್ಡು ಬತ್ತದ ಗೇಟ್ ದಲ್ಪ ಉಲ್ಲ ಬೊಕ್ಕ ರಡ್ಡು ಬತ್ತಜ. ಓ. ಪದವು ಕಾನಡ್ಕದಕುಲು ಮೂಡುಲ್ಲೇರು. ಹಾ. ಎರ್ತರ ಗೊತ್ತದಕುಲು ನಲ್ಲ ಬೈಜೇರು ಎಂಚಿನ ಏತ ಅರ್ಧ ಮುಕ್ಕಾಲು ಒಂಜಿ ಗಂಟೆ ಹಿಡ್ದು 12. ದಾಯ ಬಣ್ಣ ಎಡ್ತಾರೆ ಗೊತ್ತದಾಗಲಿ ಇನಿ ತಡ ಮಲ್ಪರ ದಾಯ ಪಲ್ಲೆ. ಬರ್ಪೇರು ಈ ಬುಡ್ನ. ಎಮ್ ಎಲ್ ಎನ ಪುದರ್ಡು ಎರ್ಲಿ ಪುನಗ ಎಮ್ ಎಲ್ ಎನೇ ತಡ ಇಲ್ಲ ಕಾಪಿ ಎರ್ಲು ತಡ ಆದ್ ಬತ್ತಂಡ. ಅವು ಮರೋಡಿದ ಮುನ್ನೆಲ. ಬಲೆ ನಿಕುಲ್ ಬಲೆ. ಏರಿಯ ಬೊಕ್ಕ ಪುದರ್ ಕುಟುಂಬದ ಕಾಟಿಲ ಅತೆ ಕರೆಕ್ಟಾ? ಓ. ಹುಟ್ಟ್ಯ ವರ ಬಲೆಣ್ಣ ದಯಾನಂದ ಕರೆಕ್ಟ್ ಪನ್ಕ ಬೆಳುವಾಯಿ ಕಂಡಿಗದ ಕುಟ್ಟಿಲ ಮರೋಡಿದ ಮುನ್ನೆಲ. ಆ ನಂದು ಎಂಗಲ್ ಸೆಮಿಫೈನಲ್ ಪ್ರವೇಶ ಮಲ್ತಲೆಕ್ಕ ಎರ್ಲಿನ ಪುದರ್ಲ ಪನ್ರ ಶುರು ಮಲ್ತಿತ್ತ ಒಂಜಿ ಕಂಬಳಾಡು ಅಲ್ತಿರ್ದೆ ಶುರು ಮಲ್ತ ಆವಣ್ಣ ಆತ ಜೂನಿಯರ್ ಓ ಇತ್ತೆಲ್ಲನ ನಾಲ್ ಪರುತ್ತ ಕಂಜಿ ಜೂನಿಯರ್ದ ಕುಟ್ಟಿ ಸೀನಿಯರ್ ಡಪ್ಪ ಪಾರ್ದು ಹಾ ಮಾತೆರ್ಲ ಬರ್ಪನಾಗಲು ಉಳ್ಳೇರು ಮೂಲೆ ಒಡೇಲ ಗೊತ್ತೇರು ಅಣ್ಣ. ಹಲೋ. ಹಲೋ. ಎರ್ತರ ಗೊತ್ತದಕುಲು ಒಂಜಿ ಕಡಪುಡು ಬರ. ಎಂಚ? ಎರ್ತರ ಗೊತ್ತದಕುಲು ಬೈಜೇರು. ಹಲೋ, ಮುಲ್ಕಿ ಏನ್ರ ಬುಡ್ಜೇರಿ ಸುಮಾರು ಜನ ಒಂಜಿ ಹಾಕೊಡು ನೆನ್ನೆ ಕರೆಕ್ಟ್ ಬರ್ತಾರೆ. ಎಡ್ತರ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಬ್ಲಡ್ ನಂಬರ್ ದೆಲ್ಲು. ಬತ್ತೈಜೇರು. ಬತ್ತಿಜೇರಾ? ಅಕುಲು ಬತ್ತೈಜೇರು. ಅಂಡ ಅರ್ನ ಪುದರ್ ಕುಡರ್ ಲೆಪ್ಪಲೆ ಕವರ್ ಬಲ್ಲಿ. ಯಾನ್ಲ ಇನ್ನೇ ಪನ್ನೊಂದು ಇಪ್ಪುನ ಮೂಲು ಅವು ಅಕುಲು ಆಲೋಚನೆ ಮಲ್ಪೊಡು. ವಿಜಯರಶ್ವತ್ತಪುರ ಶ್ರೀನಿವಾಸ ಗೌಡರು ಎಡ್ತಾರೆ ಗೊತ್ತದಿರಲಿಲ್ಲ. ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ಟರು ಪದವು ಕಾನಡ್ಕದ ಇರಲಿಲ್ಲ ಗಿಡಪೇರು. ಹಾ, ಅಲ್ಲಿ ಬರುಡಿತ್ತನಗಲ್ ಪೂರ ಇತ್ತೇ ಇದ್ರ ಬತ್ತೀರಿ ಆ ಬನಿಯಾನ್ ತೂನಗನೆ ಪಂಡನಮ್ಮ ಅಂದ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಇರ್ಲಿರಿ, ಅಂಚನೆ ಡಾಕ್ಟರ್ ಚಿಂತನ್ ಹೆಗ್ಡೆ ಇರ್ಲಿರಿ. ಮರುಡಿ ಕೃತೇಶಣ್ಣಿ ಪೂಜಾರರು ಉಲ್ಲೆರು ಒರಿಯೋರ್ಯ ದಯನ್ ಬಂಡ ಪೂರಾ ಶಕ್ತಿಲು ಒಟ್ಟಾದು. ನಮಸ್ಕಾರ ಬಲೆ. ಫೈನಲ್ ಪ್ರವೇಶ ಮಲ್ತನ ಅಗಳು ಕಟ್ಟನಾಗ ಮರೆ ಚೂರು ಬೆಂಡ 2 ಮಿನಿಟ್ ಬರ್ತಾ ದನಿಯೇ ಬರ್ತದೆ. ಭಾರತೀಯ ಜನತಾ ಪಾರ್ಟಿ ಮಂಜೇಶ್ವರ ಮಂಡಲದ ಮಾಜಿ ಅಧ್ಯಕ್ಷರಾದ ಮಣಿಕಂಠರೈ ಅವರು ಕೂಡ ಮಂಗಳೂರು ಕಂಬಳದ ಈ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಶ್ರೀಯುತರನ್ನು ಮಂಗಳೂರು ಕಂಬಳೋತ್ಸವದ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಾ, ಅದೇ ರೀತಿ ಪುತ್ತೂರಿನ ಚಂದ್ರಶೇಖರ್ ರಾವ್ ಬಪ್ಪಳಿಗೆ ಅವರಿದ್ದಾರೆ, ಅವರ ಉಪಸ್ಥಿತಿಯನ್ನು ಗುರುತಿಸುತ್ತಾ, ಪುತ್ತೂರಿನ ಭರತ್ ಅವರು ಮಂಗಳೂರು ಕಂಬಳದ ಈ ವೇದಿಕೆಯಲ್ಲಿದ್ದಾರೆ, ಅವರಿಗೂ ಕೂಡ ಆತ್ಮೀಯ ಸ್ವಾಗತವನ್ನು ಬಯಸುತ್ತಾ, ಅದೇ ರೀತಿ S C Shetty S C Z Mulki ಇದರ ಕಿಶೋರ್ ಶೆಟ್ಟಿ ಅವರು ಕೂಡ ಮಂಗಳೂರು ಕಂಬಳೋತ್ಸವದ ಈ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ, ಅವರಿಗೂ ಕೂಡ ಮಂಗಳೂರು ಕಂಬಳೋತ್ಸವದ ಪರವಾಗಿ ಆತ್ಮೀಯ ಸ್ವಾಗತವನ್ನು ಬಯಸುತ್ತಾ, ಹಲೋ ಓ ದಾನೆ ಅಂಡಿ ಸುಧಾಕರ್ ಶೆಟ್ರೆ. ತಂದತ್ತೆ 2 ನಿಮಿಷ ಒಂದು ಚೂರು ಮರ ಬೆಂಡಾತನೆ ಅಂಡ್ 2 ನಿಮಿಷ ಬರ್ತಾ ಉಂಡೇರು. ಮಧ್ಯಂತರ ಬಿಡುವ ಅಂಚಂದತ್ತೆ. ಬೊಕ ಬೊಕ ಇಂಚಿನ ಒಂದು ದಾಯಿ ಈ ಪೊರ್ತುಡು ಮಗಳು ಒಂಜಿ ಕಂಬಳ ಬೇಗ ಮುಗಿಪು ಅಂತ ಪನ್ನಾಗ ಬೇಗ ಮುಗಿಪರ ಬಲ್ಲಿಂದ ಮಗಳು ಆಟನ ಆ 12:90 ಹತ್ತತ್ತು ಮೂಲು ಮೂಲು ಅವಳು ಅವಳು ಉಂಟುಲೆ? ಆ? ಹಲೋ ಬಿಡು ಮಧ್ಯಂತರ ಬಿಡು. ಎಲ್ಲೂ ಬತ್ತೀರಾ? ಎರ್ಲು ಎರ್ತರ ಗೊತ್ತದ ಇತ್ತ 2 ಮಿನಿಟ್ ಗಣಪ ಅಂದ್ರೆ ದನಿಯ ಬಂಡದ ಮುಲ್ಪ. ನನ್ನ ಐನ ಬೆರಿಕು ಸಾಲೆ ಅಡ್ಡಬಲ ಆತ ನಾವಿರದಲ್ಲೇನ ಸುಧಾಕರ್ ಶೆಟ್ರೆ. ಓ ನಿನ್ನ ಬೆರೀತ ಸಾಲು ಒರಿತನ ಅಡ್ಡಫಲ ಇಲ್ಲ ಆತ ಒಂದೇನೇ ಕಂಟಿನ್ಯೂ ಮಲ್ಪನ ಒಂದೊಂಜತೆ ಒಂಜಿ ಫೈನಲ್ ಪೊಗುದಾತನತ ನಾವಿರ್ದೆ ಇಲ್ಲಿ ಮಲ್ಪನ ಅಡ್ಡಫಲ ಇದೆ ಮಲ್ಪನ ಆತ ಒಂಜೊಂಜಿ ಮಲ್ಪರ್ನ ಎಂಚಿನ ತೀರ್ಮಾನ ಒಂದೊಂದು ಮಲ್ಪ ನಂದು. ಒಂಜೊಂಜಿ ಮಲ್ಪ ಗತೆ. ಹೌದಾ? ಹಾ ಅಂಚಂಡ ನಿನ್ನೆ ಬೆರೀಕೆ ಕಾಂತಾವರ ಬೇರಾಡಿ ಬಾಬು ಅಶೋಕ್ ಶೆಟ್ಟಲ್ಲ ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರಿ ನಂಬರ್ ಬರಡು. ಹಾ ಬರಡು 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 ಬರಡು. ಅವ್ ನಂಬರ್ ಬಲ್ಲಕ್ಕೆ ಲಿಸ್ಟ್. ಹಾ. ಹಲೋ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಉಳಾಯಬೆಟ್ಟಿನ ಜಯರಾಮ ರೈ ಅವರು ಉಪಸ್ಥಿತರಿದ್ದಾರೆ, ಅವರ ಉಪಸ್ಥಿತಿಯನ್ನು ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದೇವೆ. ಹಲೋ ಓ ಓ ಈ ಪೊರ್ತು ಎರ್ಲೆನಗಲ ಆಲೋಚನೆ ಮಲ್ಪಡು ಕರೆ ಕಾಲಿ ದೀಪನ ಪೊರ್ತ ಜನಕುಲೇನ ಕಾಪಾವನ ಪೊರ್ತ ಆ? ಅಣ್ಣ ನಮ್ಮ ಮಾತ ನಿಗುಲು ರಪ್ಪ ರಪ್ಪ ಏರ್ಲ ಬಿಡೋರ್ಚಿ ಅವಳು ಹೆಚ್ಚಿನ ಕೋಪ ಆಂಡ ಬರ್ಪುನ ಕಾಲ್ಸ್ ಇಂಚ. ನಮಕ್ ಭಾರಿ ಮುಖ್ಯದ ವಿಚಾರಗಳು ಇನಿ ಕಂಬಳ ಕ್ಷೇತ್ರಡು ಮಸ್ತ್ ಜನಕ್ಕೂ ಗೌರವ ಕೋಡೆಲ ಆತನ ಮಸ್ತ್ ಜನ ವೇದಿಕೆ ಇತ್ತನಗಲ ಪನ್ಯ ಪಾತೆರನು ಕೇನು ಒಂದಿತ್ತ ನಮ್ಮ ಕಂಬಳದ ಬಗ್ಗೆ ತೊಂಜಿ ಗೌರವ ಆಯ್ನ ಈ ಕಂಬಳ ತುಳುನಾಡದ ಸಂಸ್ಕೃತಿ ಎಂಚಾದು ಉಂಡು ಉಂದಿನ ನನಲ ಮುಂದುವರ್ಪೋಡು ಪಣದು ಚೌಟೆರಿಗೆ ಆಯ್ನಾತ ಅಭಿನಂದನೆ ದೊಟ್ಟುಡು ಆರಿ ಪ್ರೋತ್ಸಾಹದ ಪಾತೆರನು ಪಂಡೇರು ಆಂಡ ಐಕ್ ಮಾತ ಈತು ಪೊರ್ಲದ ಒಂಜಿ ವ್ಯವಸ್ಥೆ ಮಲ್ಪನಾಗ ನಮ್ಮ ಸಮಯಕ್ಕೆ ಬತ್ತ ಸರಿಯಾದ ಸಹಕಾರ ಕೊರ್ಜರ್ಡ ಏರಾಂಡ ಎಂಚಿನ ಮಲ್ಪನಣ್ಣ ಲಡಾಯಿ ಮಲ್ಪರಾಪಣ ಪನ್ಲೆ ಇಜ್ಜಿ ಬತ್ತನ ಏರ್ಲೇನು ಬುಡಿಯರಂದಂಡ ಅಪವಾದ ಬರ್ಪುಣು ನಿಗಲ್ನ ಕಷ್ಟಲ ನಿಗಲ್ನ ಸಮಸ್ಯೆ ಎಂಕ್ಲೆಗ್ ಅರ್ಥ ಆಪುಣು ಅರ್ಥ ಆಪುಜಿಂದ ಆಂಡ ಒಂಜಿ ಹಂತೊಡ್ ನಮ್ಮ ರಾಜಿ ಮಲ್ತೊನುಡೆ ಐನು ಬುಡ್ರ ಬಲ್ಲಿ ನಮ್ಮ ಸಮಸ್ಯೆ ಆಪುಂಡು. ದಾಯೆ ಪಂಡ ಎರ್ಲ ಇನಿ ಏತ್ ಪೊರ್ಲ ದೂಜಾವಡ್ ಅತ್ತಂಡ ಪಾಂಡು ಆವಡ್ ಮೋಡೆ ಆವಡ್ ಈ ಮಾತ ಎರ್ಲು ಒಂಜಿ ಟೈಮುಡು ಬಜಗೋಳಿದ ಕಂಬಳದ ದಶಮಾನೋತ್ಸವದ ವರ್ಷ ನಿಡ್ಪಳಿದ ಜೀವಂದರಾರಿಗೆರ್ನ ಜಯಗೋಪಾಲ ಎರ್ಲೆಗೆ ಸುರೂತ ಸನ್ಮಾನ ನಡತ್ತಂಡು. ಆ ಎರ್ಲು ಕರೆಕ್ಟ್ ಪಾರ್ಬರ್ನಗ ಕಂಬಳ ತೂವಂದನ ಎಲ್ಲ ವರ ಲಕ್ಕದು ಚಪ್ಪಾಳೆ ತಟ್ಟೋಡು. ಇನಿ ತಲಕ ಚಪ್ಪಾಳೆ ತಟ್ಲೇನು ಬಂಡಲೆ ಎರ್ಲ ತಟ್ಟುಜೇರು. ಭಾರಿ ಅಪರೂಪೋಡು, ಭಾರಿ ಒತ್ತಾಯಡು, ಅಪರೂಪ ಒಂಜೊಂಜಿ ಅರ್ಧ ಚಪ್ಪಾಳೆ ತಟ್ಟುವೆರು. ಅವೇ ಸಬೆಟ್ಟು ಪೋಲಿಗೆ ಚಪ್ಪಾಳೆ ತಟ್ಟುಬೇರು. ದಾಯ ತಟ್ಟಿ ಅಂದವರ ಕೇಲ್ನಾರಡ ಆರೆ ಗೊತ್ತಿಜ್ಜಿ, ಎದುರುದಾರ ತಟ್ಟಿಯರು ಅಂಚೆ ಯಾನನ ತಟ್ಟಿ ಅಂದ್ ಮನ್ಪೇರಗಲು ಚಪ್ಪಾಳೆ ದಾಯ ತಟ್ಟುದ್ರ ಗೊತ್ತಿಜ್ಜಿ. ನಿಮಿಷ ಬಂತಾರೆ, ಆಜಿ ನಿಮಿಷ. ಇನಿ ಜಯಗೋಪಾಲ ಕರೆಕ್ಟ್ ಪಾರ್ದು ಬರ್ನಾಗ ಆ ದಿನತ್ತ ಕಂಬಳಡು ಜನಕುಲ್ನ ಪ್ರೋತ್ಸಾಹನೆ ಬೇತೆ ಬಹುಮಾನ ಪಡೆಯೋಡು ಪಡೆಯೊಂದಿಪ್ಪಡೆ ಬಜಗುಳಿದ ಕಂಬಳಡು ದಶಮಾನೋತ್ಸವದ ವರ್ಷಡು ಜಯಗೋಪಾಲಗೂ ಸನ್ಮಾನ. ಐದು ಬಕ್ಕ ಭಾರೀ ವರ್ಷದ ಬಕ್ಕ ಮೂಲ್ಕಿ ಪೈಯೊಟ್ಟು ಸದಾಶಿವ ಸಾಲಿಯಾನ್ರನ್ನ ನಾಗರಾಜಗೆ ಸನ್ಮಾನ. ನಾಗರ ಪಂಚಮಿ ದಾನಿ ಕಿದಕ್ಕೆ ಬಹುದು ನಡೆದಾತ್ರ ನಾಗರಾಜ ಎಂದು ಪುದರ್ದಿದೆ. ಅದ ಮುಟ್ಟ 16 ವರ್ಷ ಒಂಜೆ ಒಂಜಿ ಬಹುಮಾನ ಪಡೆಜಿಂಡಲ ಒಂಜಿ ಕಂಬಳಲ ಬುಡಂದ ಗಿಡ್ದಿನಾರು ಮೂಲ್ಕಿ ಪೈಯೊಟ್ಟು ಸದಾಶಿವ ಸಾಲಿಯಾನ್ರು. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಇರ್ಲಾರು. ಆರ್ನ ನಾಗರಾಜ ಎರುಕು 120 ಬಹುಮಾನ ಪಡ್ತದೆ. ಕಂಬಳಕೂಟದ ಗೌರವಗೋಸ್ಕೊಟ್ಟುಡೆ ಪೈಯೊಟ್ಟುದ ಸಾಲಿಯಾನ್ ನಗಲಿನ ಗೌರವನ ಕೊಣತನ ಕೇಂದ್ರ ಸರ್ಕಾರ ನಾಗರಾಜನ ಪುದಾರಡು ಸ್ಟ್ಯಾಂಪ್ ಸಮೇತ ಬಿಡುಗಡೆ ಮಲ್ದನ. ಇನ್ನು ನಮ್ಮ ನೆನತೊಡು ಒಂದು ಕಂಬಳಗೂ ತಿಕ್ಕಿನ, ಎರ್ಲೆಗೂ ತಿಕ್ಕಿನ, ಎರ್ಲಿನ ಯಜಮಾನ್ರೆ ತಿಕ್ಕಿನ, ಒಟ್ಟುಗು ತುಯಿ ತುಳುನಾಡದ ಸಂಸ್ಕೃತಿಗೆ ತಿಕ್ಕಿನಂಚಿನ ಒಂಜಿ ಗೌರವ. ಐದು ಬೊಕ್ಕ ಇನಿತ ದಿನೊಟ್ಟು ಮಲ್ಲ ಪುದಾರೆ ಚೆನ್ನನ ಕುಳಚೂರ್ದ ಕೊಂಡುಡ್ದ ಚೆನ್ನೆ ಸುಮಾರು ಎಲ್ಲಿ ಮಲ್ಲೆ 7 ವರ್ಷ man of the series ಅಂತ ಪನ್ಲೆಕ್ಕನೆ champion of the year ಪ್ರಶಸ್ತಿ ಪಡೆದನ. Junior D, senior D, Nair D ಬಲ್ಲುಡು ಪಣದು ಭಾರೀ ಕಡೆಟಿ ಸನ್ಮಾನ ಉಂಡು. ನವನೀಶ್ ಶೆಟ್ಟರ್ಲಯಲ್ನ ಆ ಚೆನ್ನನಗಲ್ನ ಮೊನ್ನ ಕುಳಚೂರ್ದ ಇಲ್ಲಡೆಗೆ ಪೋರ್ಸು ಮಾತು 53 ನಿಮಿಷದ ಭರತ್ ಶೆಟ್ಟರ್ ಒಂಜಿ, ನಂಬರ್ ಸಂದರ್ಶನ ಮಲ್ತದ್ದು ಕ್ಯಾಸೆಟ್ ಬಿಡುಗಡೆ ಚೆನ್ನನ ಬಗ್ಗೆ. ಅಡ್ಬಕ್ಕ ಸುಮಾರು ಕಡಿಟ್ ಮಕ್ಕಳು ನಮ್ಮನ ಸತೀಶರ್ನಗಲು ಹೊಸಮಾರ್ದು ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಆಗಲ್ನ ಅಂದಾಂಡು. ಐದು ಬಕ್ಕ ಬಜಪೇಟ್ ಸನ್ಮಾನ ಆಂಡು. ಐದು ಬಕ್ಕ ನಮ್ಮನ ಆಯ್ಕಳ ಭಾವದ ಕಂಬಳನ ಸನ್ಮಾನ ಆಂಡು. ಮುರಣಿ ಕಟ್ಪಾಡಿದ ಕಂಬಳಡ್ಲ ಬಾರಿ ಪೊರ್ಲು ಒಂಜಿ ಸನ್ಮಾನ. ಒಂಜಿ ಎರು ಯಜಮಾನಗ ನಿಷ್ಠೆ ತೋರಿಸದು ಕಂಬಳಡು ಮಾತೆರ್ನ ಮೆಚ್ಚುಗೆಯನ್ನ ಪಡೆದನಂಚಿನ ಒಂಜಿ ಎರು ಇಂಚಪ ದಿನ ಕೊಡು ಅವು ಕೊಳಚೂರ್ದ ಚೆನ್ನೆ. ನನ್ನ ಐತ ಬೆರೀಟೆ ಸುಮಾರು ಎರ್ಲು ನಗಲು ಉಳ್ಳೇರು. ಮುಖೇಶನ ಅಭಿಮಾನಿಲ್ನ ಕತೆನೇ ಬೇತೆ. ಬಜಗುಳಿದ ಕರೆಕ್ಟ್ ಕರೆಕ್ಟ್ ಇತ್ತರ ಕ್ಯಾಂಟೀನ್ದಾಗ 5 ರೂಪಾಯಿದ ಬ್ಯಾರಲ್ ವಾ ಅಂಗಡಿದಾಗಲೇ ಬ್ಯಾರೇಜ್ ಆ ಎರ್ಲು ಪಾಲಾನಟ. ಅಂಚನೆ ಪ್ರತಿ ಊರುಡ್ಲ ಒಂಜಿ ಕಡೆಟ್ ಪಾಂಡುನ ಅಭಿಮಾನಿಲಿಪ್ಪೆರು, ಒಂಜಿ ಕಡೆಟ್ ಮುನ್ನನ ಅಭಿಮಾನಿಲಿಪ್ಪೆರು, ಒಂಜಿ ಕಡೆಟ್ ಮುಖೇಶನ ಅಭಿಮಾನಿಲಿಪ್ಪೆರು. ಏರ ಪನ್ಪೆದೇರು ದನಿ ನಿಜವಾದ ಜೀವನದ ಸಡ್ಡೆ ಅಂತ ಆರು ಮಲ್ಲ ಉದ್ಯಮಿ, ಮಲ್ಲ ಕೃಷಿಕೆ. ಆಂಡ ಬಿರೆಲ್ ತೋಜಾಪದ ಬನ್ನು ಕಡಂಬೆರ ತುಲೆ ಆ ಡೆಂತೇರ್ನ ಬೆತ್ತಡ್ಡು ಇರಲ ಜನ ಪೋಪುಜೆರು. ಮುಖೇಶನ ಬೆತ್ತಡ್ಡು ತುಲೆ ಸಾಲ್ ಸಾಲ್ ಜನ ಪೋಪುನ ಪಂಡ ಆ ಎರ್ಲಿನ ಅಭಿಮಾನ ಜನಕುಳಿಗೆ ಏತುಂಡು ಒಂದು ಪಂಡ ಪ್ರಾಯಶಃ ಎರ್ಲು ಕರೆಕ್ಟ್ ಬರ್ನ ಕರೆಕ್ಟ್ ಉತ್ತುನ ಅವೇ ಒಂಜಿ ಪೊರ್ಲು. ಒಂಜಿ ಟೈಮ್ ಉಡು ಪನೊಂದು ಇತ್ತೇರಿ ಸುಕುಮಾರ್ ಶೆಟ್ಟರ್ ಹೆಂಗೆ ಪಂತನ ನೆನಪು ನಿಲುಂಡು. ಕಡಂಬೆರೆ ಈ ಕಂಬ್ಳದಾನಿ ಏರ್ನಾಂಡ್ಲ ಆಗಲ್ನ ಊರುಡು ಗುವೆಲು ಊರುಂಡ ಗುವೆಲುಡ್ದ ದೇಪಾರ ಜನ ಇಜ್ಜಿಗೆ. ಇಲ್ಲಿಗೆ ಸೂ ಊರುಂಡ ಸೂ ಎಕ್ಕವರ್ಲ ಜನ ಇಜ್ಜಿಗೆ. ದಯಾನ್ ಬಂಡ ಇಲ್ಲಿ ಖಾಲಿ ಮಲ್ತೊಂದು ಕಂಬಳ ಬರ್ಪಿದರಿಗೆ ಆ ನಮೂನಿದವಂಗೆಲ್ಲ ಊರ್ದ ಒಂಜಿ ಎರು ಉಂಡೊಂದು ಪಂಡ ಊರ್ದಗಲಿಗೆ ಭಾರೀ ಒಂಜಿ ಅಭಿಮಾನ ಇತ್ತನ ದಿನಕ್ಕುಲು ಇತ್ತನ ದುಡ್ಡುಗು ಬರ್ಪೇದನಗಲಿ ಜಣ್ಣ ಇರಲ ಒಂಜಿ ಗಂಜಿ ಸಹ ಚಟ್ನಿ ಅದಲ್ಲ ಒಂಚೂರು ಭಾರಿ ಪೊರ್ಲು ಎನ್ನ ಊರ್ದ ಇರ್ಲು ಆ ಜಾತಿದ ಈ ಜಾತಿದ ಅಂದಿಜ್ಜಿ. ಐಟ್ ಜಾತಿದ ಪ್ರಶ್ನೆನೇ ಇಜ್ಜಿ. ಮಾತಿರ್ಲ ಎಂಕಲ್ನ ಊರ್ದ ಇರು ಊರ್ದ ಮಿತ್ತದ ಅಭಿಮಾನ. ಪಡಿವಾಳ ಹೋಟೆಲ್ಡ್ ಒರಿ ಸಪ್ಲೈ ಮಲ್ಪನಾರ್ಲು ಲೇರು ಅರ್ನ ಪುದರ್ ಹಿಂಗೆ ಗೊತ್ತಿಜ್ಜಿ ಸತ್ಯಾಂಡ ಆರು ಕೊಡಿಂಜದಾರಂದೆಲ್ಲ ಗೊತ್ತಿಜ್ಜಿ ಅಂಕ್ ಮುರಾಣಿದ ಒಂಜಿ ಕಂಬ್ಳಾಡು ಕೊಡಿಂಜದ ಅಪ್ಪಣ್ಣ ಎರ್ಲಿ ಬುಡುಪನಾರನ ಪುದರ್ ಅನ್ ಪನ್ನಿ ಮನದಾನಿ ಪೋನಗಾರ ಒಂಜಿ ಎಂಕ್ ಕಾಪಿ ಚಾ ಕೊರ್ರ ಬರ್ನಗಾರನ ಕ್ರಮನೇ ವೇತೆತ್ತನ. ಅಣ್ಣ ಎಂಕ್ಲೆ ಭಾರಿ ಖುಷಿ ಆಣಿ. ಎಂಗಲ ಅಪ್ಪಣ್ಣನ ಪುದರ್ ಪಂಡಾರ ಇರು ಮೈಕ್ಡ್ ದಾಯನ ಆರ್ನ ಊರ್ದಾರಿಗೆ ಆರ್ನ ಊರ್ದಾರನ ಪುದರ್ನ ಎಂಕಲ್ ಕಂಬಳಾಡು ಪನ್ನೆರಡು ಆರ್ನ ಮನದಾನಿಯನ ಪಾತ್ರನ ಕ್ರಮನೇ ಬೇತೆ. ಆರ್ನ ಊರ್ದ ಅಪ್ಪಣ್ಣೆ ಮೇರ್ ಜೈನ ಜೈನ ಇಪ್ಪುಡು ಜೈನ ಬಣ್ಸ ಎರೆಪುಡು ಆರು ಪೂಜಾರ್ಲು ಜಾತಿ ಇಜ್ಜಿ ನೆಟ್ಟು ಆರ್ನ ಊರ್ದ ಅಪ್ಪಣ್ಣೆ ಎರು ಬುಡ್ಪುನಾರು ಪಣದು. ಈ ಕಂಬಳದು ಪುದರ್ ಪಣ್ಣು ಸುರುಕು ಊರ್ದಾವೆ ಐಡ್ದು ಬೊಕ್ಕ ಮನೆತನದ ಅಮ್ಮೆರ್ ನಾಯರ್ನಲ್ಲಿ ಇತ್ತಂಡ ಕಡೇ ಕಾಯನ ಪುದರ್ ಪಣ್ಣು ಒಂದು ಕಂಬಳದ ವಿಶಿಷ್ಟತೆ. ಅಂಚೆನೆ ಈ ಕಂಬಳ ಒಂಜಿ ಕಡೆಟ್ ಮಲ್ಪುನೊಂದು ಪಂಡ ಇದು ಭಾಗ್ಯವಯ್ಯ, ಇದು ಭಾಗ್ಯವಯ್ಯ, ಇದು ಭಾಗ್ಯವಯ್ಯ ಅನ್ಪಂತೇರು ಕವಿಕಲ್ನಗಲು. ಕುಡ್ಲದಂಚಿನ ಮಹಾನಗರ ಪಾಲಿಕೆದ ಹೃದಯ ಬಾಗೋಡು ಇನಿ ಗೋಲ್ಡ್ ಪಿಂಚ್ ಸಿಟಿತ ಪ್ರಕಾಶ್ ಶೆಟ್ಟರ್ನ ಗೌರವಾಧ್ಯಕ್ಷತೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಕ್ಯಾಪ್ಟನ್ ಬಂಡ ಮಿಲಿಟರಿದ ಏನ ಕೌಡರ ಬಂಡೆ credit and blame always goes to the captain only. ಆ ಯಶಸ್ಸಾಂಡಲ ಕೀರ್ತಿ ಆಗಲಿಗೆ ಐಟ್ ನಿಂದನೆ ಬತ್ತಂಡಲ್ಲ ಅಗಲಿಗೆ ಮೇರ್ನ ಆ ಕ್ಯಾಪ್ಟನ್ ಅತ್ತು ಮೇರ್ ಅಂಚಾತನ ಕ್ಯಾಪ್ಟನ್ ಅತ್ತು ಮಿಲಿಟರಿ ಪೋದು ಆರು ಮಲ್ಲ ಒಂಜಿ ಡಿಸಿಪ್ಲಿನ್ ಮನುಷ್ಯ. ಎಂಕಲೆಗಲ ದಾನ್ನ ಈ ಮಣ್ಣಿಡು ಪಿರಲ ಯೋಗ ಇತ್ತನ ದಾನ್ನ ಇಜ್ಜಂಡ ಎಂಕಲೆಗಲ ನೇರವಾದ ವಾ ಕಮಿಷನ್ಲ ಇಜ್ಜಂದ ಮಿಲಿಟರಿ ಪೋಪುನಂಚಿನ ಒಂಜಿ ಅರ್ಹತೆ ಇತ್ತನ. ದಾಯಬಂಡ 1969 ದೆಹಲಿದ ಗಣರಾಜ್ಯೋತ್ಸವಡು ಭಾಗ ಎನ್ ಸಿ ಸಿದ ಭಾಗವಹಿಸಾಯನ್ನ ಒಂದು ಯೋಗ ಭಾಗ್ಯ ನಮಕ್ಕಿತ್ತಂಡು. ಆ ಗಣರಾಜ್ಯೋತ್ಸವಡು ಭಾಗವಹಿಸಾಯನಾಗ್ಲಿಕ್ಕೆ ಮಿಲಿಟ್ರಿಗೆ ಡೈರೆಕ್ಟ್ ಕಮಿಷನ್ ಪೋಸ್ಟ್ಗೆ ಸೆಲೆಕ್ಷನ್ ಆಪೇದನು. ಆತಂಡ ಓಲಾಂಡಲ ಒಂಜಿ ಮಲ್ಲ ಪೊಲೀಸ್ ಅಧಿಕಾರಿ ಆದಿತ್ತದ ಅದು ಸುರುಟಿ ಗುಂಡು ಬೂರ್ದ ದಾದಾಳನ ಒಂಜಿ ಆತು. ಆ ಪ್ರಶ್ನೆ ಐತೆ ದೇಶಗೋಸ್ಕರ ಇಂಚಿನ ಅಂಡಲ ದೇಶಗೋಸ್ಕರ. ಅಂಚ ಒಂಜಿ ವರ್ಷ ಮುಲ್ಪ ಎಂಕಲೆಗ್ ಜನವರಿ 26 ದಾನಿ ಧ್ವಜಾರೋಹಣ ಮಲ್ಪುನ ಯೋಗಲ ಇತ್ತುಂಡು. ಆನಿ ಬಾರೀ ಪೊರ್ಲುದ ಒಂದು ಧ್ವಜಾರೋಹಣ ಕಾರ್ಯಕ್ರಮ ಬ್ರಿಜೇಶ್ ಚೌಟರ್ನ ನೇತೃತ್ವಡು ಮಲ್ತದನು ರಾಷ್ಟ್ರ ವಂದನೆ ಕೊರ್ನ. ಹಲೋ ಬನಿಯಾನು ತೋಜುಂಡು. ಕರೆಕ್ಟ್ ಬತ್ತೆರಾತೆ. ಬತ್ತನ ಆತೇನೆ. ಅಲ್ಲ ಅಲ್ಲ ಅಲ್ಲ, ಒಂಜಿ ಬಲ್ದಕ್ಲು ಒಂಜಿ ಬಲ್ದಕ್ಲು ಒಂದು ಕಾಡು ಬತ್ತೇರು. ಪದವಕಾರ ಫ್ಲೂಯಿಡ್ ಡಿಸೋಜರ್ ನಂಬರ್ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ್ ಎಡ್ತಾರೆ ಗೊತ್ತು ಡಾಕ್ಟರ್ ಭರತ್ ಶೆಟ್ಟರ್ನ ನಂಬರ್ ದರ್ಲು. ಹಲೋ. ವಾ. ಇತ್ತ ಹಿಂದೆತ್ತ ಬೆರಿಕಿ ಅಡ್ಡಬಲಾಯ್ದ ಒಂಜಿ ಸಾಲ ಬಲ್ಲುದ ಎಲ್ಲಿ ನಾವೆರ್ದ ಎಲ್ಲಿ ಎಂಚಲ ಬತ್ತಿನ ಕ್ಲೇನ್ ಬಿಡ್ಪ. ಅಂಚ ಬರಬರ ನೋಡ್ತಾನ ಮೈರನ್ನ ಐಟೋಡಿ ನೆಟ್ಟೋಡಿ ಬತ್ತನ ಬಿಡ್ಪಾರ. ಬಿಡ್ಪ ಕಡಪಡ್ಲಿ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನಲ ಸಾಣೂರು ಶೇಣರ ಭಟ್ಟು ಜಗದೀಶ ಪೂಜಾರನ ಒಂದೇ ನಂಬರ್ ತರಲು ನೆನ್ನೆ ಬೆರಿಗಿಡ್ಪಾರಣ್ಣ ಈಗಲೂ ಬರಡು. ರಾಮಕೆರೆಗೆ ಸಾಣೂರು ಶೇಣರ ಭಟ್ಟು ಜಗದೀಶ ಪೂಜಾರನೇರ್ಲು ಬರಡು. ಲಕ್ಷ್ಮಣಕೆರೆಗೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನೇರ್ಲು ಬರಡು. ಐನ ಬೆರಿಕಿ ಒಂಜಿ ಜೊತೆ ಮೂಲ ಬಾಪುದ ಪೆರಿಯ ಗೊತ್ತು ಬರಡುತ್ತೆ. ಓ. ಪೆರಿಯ ಗೊತ್ತು ಉಳ್ಳಾರ ಮುಕ್ಕ ಇಂಚಿನ ತೂಪುನ ಬೆಲೆ ಕರೆಕ್ ಹಂಗಾರೆ ಪೆರಿಯ ಗೊತ್ತಿಲ್ಲ. ಬೆಲೆ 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 ಬೆಲೆ. ನಮ್ಮನ ಈ ಪೊರ್ತುಡು ಫೈನಲ್ದ ಸೆಮಿಫೈನಲ್ದ ಸಾಲ್ ನಡಪುನ ಪೊರ್ತುಡು ನಮ್ಮ ಗೋಲ್ಡ್ ಪಿಂಚ್ ಪ್ರಕಾಶ್ ಶೆಟ್ಟರ್ನ ಸುಪುತ್ರೆ ಆ ಕೌಡು ಬುಡ್ದಾರ ಪೋಯಿರಿತ್ತಿದ್ದಾನೆ ಗೌತಮ್ ಶೆಟ್ಟಿ ಗೌರವ್ ಶೆಟ್ಟಿ ಇನಿ ನಮ್ಮಡಪ್ಪ ಬತ್ತದ ವೇದಿಕೆಡ್ ಉಪಸ್ಥಿತರು. ಗೌರವ್ ಶೆಟ್ರ್ ಎಂಗ್ಲೆ ಬಾರಿ ಅಗತ್ಯ ಅಲ್ಲ. ದಯಬಂಡ ಮಿತ್ತುಗುಂದೇನು ಮುಂದುವರ್ಪುನಿಯರು ಪಂಡ 20 ಎಕರೆ ಜಾಗ ಒಂದೊಂಜಿ ಸ್ಪೋರ್ಟ್ಸ್ ಸಿಟಿಯೇ ಮಲ್ಪ ಅನ್ಪಂಡದು ವೇದಿಕೆಡೆ ಪ್ರಕಾಶ್ ಶೆಟ್ರು ಪಂತೇರು ನಮ್ಮಡಲ್ಲ ಪಂತೇರು ನನಂಜಿ ಭಾರೀ ಪೊರ್ಲುಡು ಒಂಜಿ ಸ್ಪೋರ್ಟ್ಸ್ ಸಿಟಿ ಮಲ್ಪೊಡು 20 ಎಕರೆ ಜಾಗ. ಈ ಬಂಗ್ರೆ ಕೂಳೂರದ ಮಣ್ಣುದ ಗುಣನೆ ಅಂಚೆನೆ ಅಂತ ತೋಜುನಂಗೆ. ದಯಬಂಡ ಒಂಜಿ ಕಾಲಡು ಬಂಗೇರು ಬಂಗೇರಿನಕೆಲ್ಲ ಆಳ್ದನಂಚಿನ ಬಂಗರಕೂಳೂರು ಇತ್ತೆಲ ಮೂಲು ಕರ್ನಂತಾಯರ್ನಗಲುಲ್ಲೇರು ಅಕಲು ಈ ಕಂಬಳಡ್ ಬರ್ಪೇರು. ಏನ ಅವು ಮಾತ್ರ ಅತ್ತು ಪನ್ನ ಈ ಬಂಗ್ರೆ ಕೂಳೂರುಡು ಎಂಗ್ಲೆಗ್ ಜಿಲ್ಲಾ ಕಂಬಳ ಸಮಿತಿಗೆ ಆಜಿ ಎಕರೆ ಜಾಗ ಒಂಜಿ ಕಾಲಡು ಕರಾವಳಿ ಹೋಟೆಲ್ದ ಬರಿಟ್ ಮಂಜೂರಾದಿತ್ತನು. ಆಫ್ ಕರೋ ಐತ ಒಟ್ಟುಡು ಆ ಎಕರೆ ಜಾಗಲ R T C Kambala purpose ಆದಿತ್ತನು. ಭರತ್ನಾಲ್ ಮೀನಾ ಬತ್ತನಾರು ಚೇಂಬರ್ಲೆತ್ತು ಕೈ ಪತ್ತದು ಕಡಂಬರೆ ನಿಮಗೆ ಬೇಂಗ್ರೆಯಲ್ಲಿ ಕೇಳಿದರೂ ಕೊಡ್ತೇವೆ, ಎಲ್ಲಿ ಕೇಳಿದರೂ ಕೊಡ್ತೇವೆ 2 ಜಿಲ್ಲೆಯಲ್ಲಿ. ಈ ಜಾಗ ಒಂದು ಮಾತ್ರ ನಮಗೆ ಇಲ್ಲಿ M C F ಇದೆ, ಹಾರ್ಬರ್ ಇದೆ. ಏರ್ಪೋರ್ಟ್ ಇದೆ, ಸ್ಟಾಕ್ ಎಕ್ಸ್ಚೇಂಜಿಗೆ ಬಿಟ್ಟು ನೀವು ಕೊಡಲೇಬೇಕು ಪನ್ನಾಗ ಭಾರಿ ಆಲೋಚನೆ ಮಲ್ತ ನಮ್ಮ ಕೊರುಪುಜಿನ ಪಂಡ ಒಂಜಿ ದಸ್ಕತ್ ಬಾಡಿ ಎರಡು ಸಹಿ ಆಗಲಿ ದಾಲ ಮಲ್ಪರಾಬ್ಜಿ ಅಂಚಾದ ನಮ್ಮ ಕೊರಿಯ ಅನ್ಪನ್ನ ಅಂಡ್ಲ ಒಂಜಿ ಮನಸ್ಸು ತೃಪ್ತಿ ಪಡೋದು. ಇನಿ ಈ ಜಾಗಡ ಕಂಬಳಾಪನ ಯೋಗ ಇಪ್ಪುನಗ ಪದವು ಕನಕ ಪ್ಲೇವ್ ಎರಡು ನಂಬರ್ ಲಕ್ಷ್ಮಣ ಕರೆಕ್ಟ್. ಎತ್ತರ ಗೊಟ್ಟು ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಎರಡು ನಂಬರ್ ರಾಮ ಕರೆಕ್ಟ್. ಭಜಗಳ ನಿಶಾಂತ್ ಶೆಟ್ಟಿ ಪದವು ಕರ್ನಾಟಕ ಪ್ರೇವಿ ಡಿಸೋಜರ್ನ ಬಲದಮಲ್ಲ ಎರಡು ನಂಬರ್ ಗಿಡ ಬೇರೆ. ನಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಎತ್ತರ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟಿನ ಬಲದಮಲ್ಲ ಎರಡು ನಂಬರ್ ಗಿಡ ಬೇರೆ. ಆಯ್ತಾ, ಬೆರಿಕೆ ಅಂತರ್ಜಾಲ್ ಶ್ರೀನಿವಾಸ್ ಬ್ರಹ್ಮಣ್ ಶೆಟ್ಟನ ಪೆರಿಯ ಗುತ್ತದಕ್ಕ ತಾರಾದಿಪ್ಪಡು ಅಡ್ಡಪಳೆದ ಸಾಲದ. ಆಯ್ತಾ, ಬೆರಿಕೆ ನಾಯರ್ದಯ್ಯ ರಡ್ಡು ಸಾಲದಕ್ಕ ತಾರಾದಿಪ್ಪಡು. ಆಯ್ತಾ, ಬೆರಿಕೆ ಅಡ್ಡಪಳೆದಕ್ಕ ತಾರಾದಿಪ್ಪಡು. ಹಲೋ. ಓ. ಒಂಚೂರು ನಿಧಾನಡು ಪಾತೆರ್ನ ಪೊರ್ಲುಕೇನೋ ಅಂದೆ. ವರ ಮಾತ ಚಪ್ಪಾಳೆ ತಟ್ಟುಕಣ, ವರ ಮಾತ ಅಭಿನಂದನದ ಚಪ್ಪಾಳೆ ತಟ್ಟೋಡು. ಈ ಸಾಲಿಗೆ, ಈ ಗೌರವಗೂ, ಈ ಸ್ವಾಗತಗೂ ಬಾರಿ ಮಲ್ಲ ತೂಕೊಂಡು. ಬಲಿ ಬಲಿ ಎರಡು ಪದಕಲ್ ಬಲಿ ಪದವು ಕರ್ನಾಟಕದಲ್ಲಿ ಲಕ್ಷ್ಮಣ ಕರೆಕ್ಟ್, ರಾಮ ಕರೆಕ್ಟ್. ರಾಬಂಡ ಈ ಕ್ಯಾಪ್ಟನ್ ಪದಕ್ಕೂ ನನೊಂಜಿ ಅರ್ಥಲ ಉಂಡು. Captainship is nothing but preparing second line of leadership. ಈ ತಾನು ಲೀಡರ್ ಆದಿಪ್ಪನಾಗ ಆ ಲೀಡರ್ಶಿಪ್ದ ಗುಣವನ್ನು ನನ್ನ ಅನುಯಾಯಿ ಲೀಡರ್ ಬೆಳೆಸಾದೆ ಅನಾತು ಜನ ಕ್ಯಾಪ್ಟನ್ ನಗಲೇನು ತಯಾರು ಮಲ್ಪನ ಉಂಡತೆ. ಆ ಗುಣ ಇನಿ ವೇದಿಕೆಡೆ ಗೌರವ್ ಶೆಟ್ಟನ್ ಅತ್ಯಂತ ಗೌರವ ಭಾನ ಗೌರವಿಸೋರ ಮೂಲಕ ಮಿತ್ತಿಗೆ ಈರ್ನ ಸಾಕಾರ, ಈರ್ನ ಮಾರ್ಗದರ್ಶನ ಎಂಕ್ಲೆಗೆ ತಾರಿ ಅಗತ್ಯ ಅನ್ಪನ್ನೈನ್ ಕಂಬಳದ ಒಂಜಿ ಗೌರವದ ಸಾಲುಪಾಡಿನ ಮೂಲಕ ವ್ಯಕ್ತಪಡಿಸದಿರಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಬುಕಾರ್ನ ತಂಡ. ಹಲೋ, ಪನ್ಪುಜೆ ಪಾತೇರು ಜರ. ಪಾತೆರ್. ಪಾತೇರು ಬರತ್ತೆ. ರಾಮ ಕರೆಟಿ ಎಡ್ತಾರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ ಎರಡನೇ ನಂಬರ್ ದೆರ್ಲುಲ್ಲ. ಪುದರ್ ಬೇತಾಂಡಲ ಎರ್ಲು ಬಹುಮಾನ ಪಡೆದನ, ಕೂಟೋಡು ಭಾಗವಹಿಸದನ, ಕರಿನ ವರ್ಷದ ಕೂಟೋಡು ಬಲ್ಲುದ ಮಲ್ಲ ವಿಭಾಗಡು ಚಾಂಪಿಯನ್ ಆಫ್ the year ಪ್ರಶಸ್ತಿ ಪಡೆದನಾಗಲಿ. ಅಂಚ ಒಂಜಿ ಕಡೆಟಿ ಎಡ್ತಾರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಎರಡನೇ ನಂಬರ್ ದೇರ್ಲು ಕರೆಕ್ಟ್ ಇತ್ತನಲ್ಲ. ಮಿಜಾರಿ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದರನ್ನ ಈ ಸಂದರ್ಭಡು ಜೋಡುಕರೆ ಕಂಬಳದ ಈ ವೇದಿಕೆ ನೆನೆತ್ತ ನೋಡ ನಮ್ಮ ಗಿಡ್ಪೇರಿ ಮಿಜಾರ ಅಶ್ವತ್ಥಪುರ ಕಾಲೇಜಿನ ಶ್ರೀನಿವಾಸ ಗೌಡ ಪ್ರಾಂಶುಪಾಲರಾದ ಶ್ರೀಯುತ ಡಾಕ್ಟರ್ ದಿನೇಶ್ ಕುಮಾರ್ ಅವರ ಉಪಸ್ಥಿತಿ ಇದೆ. ಶ್ರೀಯುತರನ್ನು ಮಂಗಳೂರು ಕಂಬಳೋತ್ಸವಕ್ಕೆ ಆತ್ಮೀಯವಾಗಿ ಪದವು ಸ್ವಾಗತಿಸುತ್ತಾ ಕರ್ನಾಟಕ ಫ್ಲೇವಿಡಿ ಕ್ಯಾಪ್ಟನ್ ಬ್ರಿಜೇಶ್ ಸೋದರಿ ಚೌಟ ಇವರು ಶಾಲು ಹಾಕಿ ಭಾರಿ ಸ್ವಾಗತಿಸಬೇಕಾಗಿ ಅಭಿಮಾನ ಸಂಗತಿ. ಕೇಳಿಕೊಳ್ಳುತ್ತಿದ್ದೇವೆ. ಪಂಡ ರಡ್ಡ್ ರಡ್ಡ್ ಜತೆ ಇರ್ಲೇನು ಕಟ್ಟದಿಲ್ಲ. ಸೆಮಿಫೈನಲ್ ಹಿಡಿದು ಪ್ರವೇಶ, ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡು ಒಂಜಿ ಸ್ಪರ್ಧೆಡು ಪದವು ಕರ್ನಾಟಕ ಫ್ಲೇವಿಡಿ ಸೋದರ್ನಗಲಿ ಅದೇ ರೀತಿ ಫೈನಲ್ ಮಂಗಳೂರು ಪ್ರವೇಶ ಕಂಬಳೋತ್ಸವದ ಈ ಮಲ್ತ ವೇದಿಕೆಯಲ್ಲಿ ಸನಾತನ ನಾಟ್ಯಾಲಯದ ನಿರ್ದೇಶಕರಾದ ಇನಿತ್ತ ಚಂದ್ರಶೇಖರ್ ಕುಡ್ಲದ ಶೆಟ್ಟಿ ಅವರ ಕಂಬಳಡೆ ಉಪಸ್ಥಿತಿ ಇದೆ. ಎಂಕಲೆ ಶ್ರೀಯುತರನ್ನು ಮಂಗಳೂರು ಬಲ್ಲದ ಕಂಬಳೋತ್ಸವಕ್ಕೆ ಮಲ್ಲ ಆತ್ಮೀಯವಾಗಿ ವಿಭಾಗಡು ಎ ಬಿ ಸ್ವಾಗತಿಸುತ್ತಾ ಪನರ ಪ್ರಯತ್ನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಸ್ಪರ್ಧೆ ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ಪದವು ಕೇಳಿಕೊಳ್ಳುತ್ತಿದ್ದೇವೆ. ಕರ್ನಾಟಕದ ಕಡೆ ಹಿಡ್ದು ತರ್ಲೆ ಎಂಕಲ್ಲ ಉಲ್ಲ ನಿಖಿಲ್ ಪ್ರವೇಶ ಆತಾರೆ. ಎಂಗೆಲ್ಲ ಬಹುಮಾನ ಪಡೆದನಾಗಲಿ, A B A B series ಪಡೆದನಾಗಲಿ, ಎಂಕಿಲೆಗೆಲ್ಲ ಒಂಜಿ ಅವಕಾಶ ಉಂಡು. ನೇರವಾಯಿನ ಸ್ಪರ್ಧೆಡು ನಿರ್ಣಯ ಮಲ್ಪಡು. ಲೇನ್ಸ್ ಲೇಸರ್ ಬಜಗೋಳಿ ಜೋಗಿಬೆಟ್ಟು ನಿಶಾನ್ ಶೆಟ್ಟುಲ್ಲೆರಿ ಪದವು ಕನ್ನಡಕದ. 5ನೇ ವರ್ಷದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಮಂಗಳೂರು ಕಂಬಳದ ಗೌರವ ಸಲಹೆಗಾರರಾದ ಬುಡ್ಪನ? ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟಿ ಅವರ ಸುಪುತ್ರ ಕ್ಷಿತಿಜ್ ಶೆಟ್ಟಿ ಅವರು ವಿಚಾರ ಅಶ್ವತ್ಥಪುರ ಶ್ರೀನಿವಾಸ ಉಪಸ್ಥಿತರಿದ್ದಾರೆ. ಗೊತ್ತು ಡಾಕ್ಟರ್ ಅವರ ವೈ ಭರತ್ ಉಪಸ್ಥಿತಿಯನ್ನು ಶೆಟ್ಟರ್ ಆತ್ಮೀಯವಾಗಿ ಗೌರವಿಸುತ್ತಾ ಪದವು ಕನ್ನಡಕಲ ಎಡ್ತಾರೆ ಗೊತ್ತಲ್ಲ. ಬಜಗೋಳಿ ನಿಶಾನ್ ಶೆಟ್ಟರ್ಲ ಮಿಜಾರ ಮಂಗಳೂರು ಕಂಬಳ ಸಮಿತಿಯ ಕೋಶಾಧ್ಯಕ್ಷರಾದ ಶ್ರೀನಿವಾಸ ಪ್ರೀತಂ ಶೆಟ್ಟಿ ಅವರು ಗೌಡೆಲ್ಲ. ಅಶೋಕ್ ಶಾಲು ಶೆಟ್ಟರ್ ನೀಡಿ ಬರ್ತಾರೆ. ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದೆ. ಎಂಗ್ಲಗಿನಿ ಕಂಬಳಡಿನಿ ಬಾರಿ ಮಲ್ಲ ಒಂಜಿ. ಹಲೋ, ಬುಡ್ಪೇರಾ? ಬಿಡ್ತಾರೆ ಬಿಡ್ತಾರೆ ಬಿಡ್ತಾರೆ. ಅಂದ್ ಡಾಕ್ಟ್ರು ರಡ್ ಜನ ಒರಿ ಡಾಕ್ಟ್ರುಲ ಬತ್ತಾರೆ. ದಾಯಬಂಡ ಮೊಗಲ್ ಮತ ಎಲೆ ಮರತ್ತ ಕಾಯ್ದಲಕ ಬುಡ್ಪೇರ ಬುಡ್ಪೇರೆ. ಪದವು ಕರ್ನಾಟಕ ದಗಲುಲ್ಲೇರು ಲಕ್ಷ್ಮಣ ಎಡ್ತಾರೆ ದಗಲುಲ್ಲೇರು ರಾಮಡೆ ಬುಡೋಡು. ಬಲೆ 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 ಬಲೆ. ಸುಧಾಕರ್ ಶೆಟ್ರೆ, ಹಲೋ, ಇತ್ತ ಬುಡುಪನ ಅಂದಾಜು ಉಂಡತ? ಉಂಡು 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 ಉಂಡು. ಆ ಪಾತೆರು ಜಂಗಲ. ನಮ್ಮ ಮಾನ್ಯಾಡ ಮನೆ ಪೆರಜ್ಜಿ. ಓ. ಬಲೆ ಬಲೆ, ಬುಡ್ರಿಗೆ ಬುಡ್ರಿಗೆ ಬಲೆ. ಹಲೋ. ಬುಡ್ಪ ಬುಡ್ಪ. ಪಾತೆರು ಜಂಗಲ್, ಪಾತೆರು ಜ. ಲಕ್ಷಣ ಉಂಡು. ಹಲೋ. ಪೋ. ಬುಡ್ಪರ. ಬಿಡ್ತಾರೆ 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 ಬಿಡ್ತಾರೆ. ಈಜ. ಬಲೆ ಬಲೆ, ಬಿಡ್ತಾರೆ, ಬಿಟ್ರಿಗೆ ಬಿಟ್ರಿಗೆ ಬಲೆ. ಇನ್ನಿತ್ತ ಓ. ಬುಡ್ಪೇರಿ ಫ್ಲಾಗ್ ಡೇ ರೀ ಅಪ್ಪಣ್ಣ. ಬಲೆ ಬಲೆ ಬಲೆ, ದಾದ ಗಂಕಡು. ಆ. ಆತ್ ಆತ್ ಆತ್, ಬೇತ ಮುಲ್ತ ಸಂಗತಿ. ದಾಬಂಡ. ಓ. ಏಪಲ ದುಂಬುದ ಕಾಲಡು ಫೈನಲ್ ದಯರ್ಲು ಕರೆಕ್ ಜಪ್ಪನಗ ಹಾ. ಕಣಪಲಾಯದಾಗಲ ಇತ್ತನ್ನ ಕರೆಕ್ ಜಪ್ಪರ ಐದು ಬಕ್ಕ ಬಲ್ಲದ ಮಲ್ಲಾಗಲ ಎಲ್ಲಿ ಮತ್ತ ಜಪ್ಪರ ಇತ್ತನ. ಇನಿ ಬೆಲಾಡಿ ಬಾವ ಅಶೋಕ್ ಶೆಟ್ಟನ, ಕಾಂತಾವರ ಬೆಲಾಡಿ ಬಾವ ಅಶೋಕ್ ಶೆಟ್ಟನೆರ್ಲು ಫೈನಲ್ ದೆರ್ಲು ಜಪ್ಪನ ಕರೆಕ್ ಜಪ್ಪಬೇರು. ರಾಮಕರೆ ಎಡ್ತಾರೆ ಗೊತ್ತಗು, ಲಕ್ಷ್ಮಣಕರೆ ಪದವು ಕರ್ನಾಟಕ. ಹೋಯ್ತಾ ಪದವು ಕರ್ನಾಟಕದ. ಬಲೆ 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 ಬಲೆ, ನಿಗುಲ ಬಲೆ, ಲೆತ್ತು ನೀ ಬಲೆ. ಬುಡ್ರಿಗೆ ಬುಡ್ರಿಗೆ, ರೆಡ್ ಬಂದಕ್ಳು ಬಲೆ. ಹಲೋ. ಓ. ಬಿಡ್ಪೇರ. ಬಿಡ್ತಾರೆ ಬಿಡ್ತಾರೆ. ಪದವು ಆಲೆ. ಕರ್ನಾಟಕ ಆ. ಬೊಳ್ಳೆಲ ಮುನ್ನೆಲ ಪದವು ಕರ್ನಾಟಕಡುಲ್ಲೇರು, ಮುಖೇಶಲ ಅಪ್ಪುಲ ಎಡ್ತಾರೆ ಗೊತ್ತದೈಟು ಉಳ್ಳೇರು ಅದೇ ಬುಡ್ಪೇರು ಅಲ್ಲಿ. Hello ಸೋತುಂಡಿಯೇ ಬುಡ್ಪೆರಾ? ಬುಡ್ಪೇರು ಬುಡ್ರಿಗೆ ಬರ್ತೀನಿ. ಬಲೆ ಸರಿ ಮಲ್ತೋನಿ ಮಾರೋರು ಬಲೆ. ಸುಧಾಕರ್ ಶೆಟ್ರೆ. ಓ. ಆಗಲ್ ಬುಡುಪು ಎಂಗಲೆ ಬಹಳ ಸ್ಪಷ್ಟ ಗೊತ್ತು. ಬುಡ್ಪೇರು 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 ಇತ್ತೆ ಬುಡ್ಪೇನೆ ತೂಲೆ. ಬುಡ್ಪೆರ್ ಬಂಡ ಮೂಲು ಆ ಕೊಂಬುದಾರನೆಲ್ಲ ಕುರ್ಚಿಡ್ದಲ ಲಕ್ಕದ ಜೇರು. ಆರು ಕೊಂಬು ಎಂಗುಳು. ಆ ಬುಗ್ಗೆಲ್ಲ ದೀಪುಡುವರು ಐದು ಬಕ್ಕ ಗೊತ್ತಾಪುನಾರಿಗೆ ಎಪ್ಪು ಹೊರ್ತುಗೊಂದು ಸೋತೆರಾರಲ್ಲ ಉತ್ತು ಉತ್ತದ ಒಂಜಿ ಕುರ್ಚಿ ಹೋಯ್ತು ಕುಲ್ಲಿಯರಾರ ಎತ್ತು ಪೊರ್ಲುದ ಈ ಪೊರ್ತುಗುಲ ಒಂಜಿ ಸಭೆ ಆ. ಅಯ್ಯ ಬುಡ್ಕಾಲಿ ಒಂಜಿ ಎರೊಂಚೂರು ಮೆದ್ಕಡ್ರಿ ಮಾರ. ಹಲೋ. ಬುಡುಪು ಜರತೆ ಫೌಲ. ಪಿರ ಬರ್ತಿದ್ದೀರಿ ಬುಡ್ಪೇರು ಬುಡ್ಪೇರು ಬುಡ್ಪೇರು. ಬುಡ್ಪೇರ್ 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 ಎರೆಗ್ಲ ಒಂಜಿ ಗರ್ರ ಉಂಡಾಗ್ಲುಡ ಬುಡದೆ ಒಡೆವು ಪೇರ್ ತುಕಾನ್ ಆಂದ ಅಂದ. ಹ್ಮ್. ಹಲೋ. ಓ. ಈ ಜೋಕುಲಿನ ಕಂಟ್ರೋಲ್ ಮಲ್ಪರ ಕಷ್ಟ ಒಂದುಂಡು ಬಂಡ. ಆತುಲ್ಲನ. ಇಜ್ಜಪ್ಪ ಇಡೇಟ್ ನೂರ್ದು ಎದುರು ಬತ್ತ ಆತನ ಜೋಕುಲು. ಇಂದಿನ ಮಕ್ಕಳೇ. ಹಲೋ ಪಾತೇರು ಜರೀರು. ಓ ಪಾತ್ರ. ನೆಕ್ಸ್ಟ್ ಎಲ್ಲೂ ಬತ್ತಾತನ ಜಗ್ಗೆಟ್ ದೊಲೈ. ಗೇಟ್ ಅಲ್ಪ ಉಳ್ಳೇರು. ಕಾಂತಾವರ ಬೇಲಾಡಿ ಬಾವಲ. ಅಕುಲತ್ತು ಅಡ್ಡಬಲ ದಕ್ಲೆಲ್ಲ ಪೆರಿಯವಲ ಅಂಕರ್ಜಲ್ಲ. ಹಲೋ. ಓ. ಎಂಗ್ಲೆಗಿದ್ದಲ್ಲ ತಡ ಆತು ಜಾವೆ. ಇದ್ದಪ್ಪ. ಇಜ್ಜಿ ತಡ ಒಂಜಿ ಇಜ್ಜಿ ನಾನ ಕಂಬಳ ಮುಗಿತೇ ಮಾರಾಯ. ಮಧ್ಯೊಡೊಂಜಿ ಪೋಪುಜ ಪಶುಂದು ಪನ್ಪನಕ್ ಅಲೆ ಅಲೋ ಅಲ್ಲೇ ರಾಮ ಕರೆ ಇರ್ತಾರೆ ಗೊತ್ತುಗೋ ಲಕ್ಷ್ಮಣ ಕರೆ ಪದವು ಕನ್ನಡಕ್ಕಾಗಿ. ರಾಮ ಕರುತ್ತ ರಾಮ ಕರುತ್ತ 12 84 13 05 ರಾಮ ಕರುತ್ತ. ಎಡ್ತಾರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟನ ಎರಡನೇ ನಂಬರ್ದ ಭಾಗವಹಿಸಿದ 17 ಜೊತೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡು ಕರೆ ಬಲ್ಲದ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ತೇರಿ. ಎಡ್ತಾರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟನ ಎರಡನೇ ನಂಬರ್ ದೇರ್ಲು. ಏರ್ನಲ್ಲ ಚಪ್ಪಾಳೆ ಇಜ್ಜ ಮೇರೆಗೆ ಎಮ್ ಎಲ್ ಎರ್ನ ಇರ್ಲು ಪುದಾರ್ಡಿ ಪುನಃ ನಿಗಲ ಊರ್ದ ಸ್ವಾಭಿಮಾನದ ಸಂಕೇತ. ಫೈನಲ್ ಪ್ರವೇಶ ಮಲ್ತನ ಡಾಕ್ಟರ್ ವೈ ಭರತ್ ಶೆಟ್ಟರನ್ನ ಇರ್ಲಿನ ಬಲ್ಲುಡ್ಗಿರ್ತಾನೆ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡಿರಿ. ಮೇರೆ ಚಪ್ಪಾಳೆಜ. ಇನಿಮುಟ್ಟದ ಬಲ್ಲುದ ಹಲೋ. ಕಂಬಳ ಕ್ಷೇತ್ರಡು ಪಾರ್ದನ ಇತ್ತ ಜಾಗತಿಕ ಮಟ್ಟದ ದಾಖಲೆ ಇಪ್ಪುನು ಲಾಸ್ಟ್ 100 ಮೀಟರ್ಸ್ನೆ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡಿರಿ ಕಕ್ಕೆ ಪದವುದ ಕಂಬಳಡೆ ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಇರ್ಲೇನೆ 8.78 ಸೆಕೆಂಡ್ಸ್. ಇಂದು ಜಾಗತಿಕ ಮಟ್ಟದ ರೆಕಾರ್ಡ್. ನೆಕ್ಕೋರ ನಿಗಲಿ ಚಪ್ಪಾಳೆ ತಟ್ಟಿದ್ದನ್ನು ತೀರ ಸ್ವಾರ್ಥಿಲ್ಲ ಪರ್ ನಿಗಲಿ. ನಾವು ಎಲ್ಲಿ ಬಲ್ಲೆ ಒಂಜೊತ್ತ ತಪ್ಪಕೊಂಜೊತ್ತ. ಫೈನಲ್ ಪ್ರವೇಶ ಮಲ್ತನ ಪದವು ಕನ್ನಡಕ ಎಂಚಿನ ಪ್ಲೇಡಿ ಸೋಜರ್ನ ಒಂದೇ ನಂಬರ್ ದರ್ಲಿನ ಪರವಾದ್ಲ. ಹಲೋ. ಎಡ್ತಾರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ ಎರಡನೇ ನಂಬರ್ ದರ್ಲಿನ ಪರವಾದ್ಲ. ಪದವು ಕನ್ನಡಕದಾಗಲ್ಲ ಎಡ್ತಾರೆ ಗೊತ್ತಾಗಲ್ಲ ಕೂಡ್ಲೆ ಬಲ್ಲದ ಮಲ್ಲ ವಿಭಾಗದ ಮಿಸ್ಟೇಕ್ ಮಾಡ್ತಾರೆ. ಫೈನಲ್ ಕರೆದ ಪರಬರಡು ಒಂಚೂರು ಪಾತ್ರನ. ಒಂದೇ ಮಿಸ್ಟೇಕ್ ಮುಡ್ಪೇಟೆ ಅಂಕುಲು ಇದು ಪಾತ್ರದ ಮಿಸ್ಟೇಕ್ ಮಾಡ್ರ ಬಿಡಿ ಬಿಡಿ. ನನ್ನ ನೆಟ್ಟಿ ಹಲೋ ಬಾರಿ ಮಲ್ಲ ಅನ್ಪಂಡ. ತೂಲೈತೆ. ಎಡ್ತಾರೆ ಗೊತ್ತದೈತಿ ಮುಖೇಶ್. ಮುಖೇಶ್ ಅನ್ಪಂಡ ಕಾರ್ಕಳ ಜೀವನ್ದಾಸ್ ಅಡ್ಡೆ ಅಂತ ಇರ್ನ ಮುಖೇಶ್ ಮಾತ್ರ ಅತ್ ಕಾರ್ಕಳದ ಜನತೆದ ಬಾರಿ ಪ್ರೀತಿದ ವಿಶ್ವಾಸ ಪಡೆದ ನಂಚನ ಮುಖೇಶ್. ಹಂಕರ್ ಜಾಲ್ ಶ್ರೀನಿವಾಸ್ ಬಿರ್ಮಣ ಶೆಟ್ಟರ ಪೆರಿಯಾಗುತ್ತು ಸತೀಶ್ ಗಟ್ಟಿ ಅವರ ಸಾಲಿಗೆ ಬತ್ತಂದು ಅವರ ಅಂಕರ್ ಜಾಲ್ ಬಿರ್ಮಣ ಶೆಟ್ಟರು ಗಿಡ ವಿಚಾರದ ಅಪ್ಪುಲ ಭಾಗದ ಕಾರ್ಲದ ಮುಖೇಶ್. ಹಲೋ. ಹಲೋ. ಅಡ್ಡಬಲ ಇದೆ ಸುರುತ ಸೆಮಿಫೈನಲ್ ಅಂಕರ್ ಜಾಲ್ ಸಾಲಿಗೆ ಬತ್ತಂದ್ರೆ ಅವರ ಹಾ. ಅಂಕರ್ ಜಾಲ್ ಗಿಡ ಒಂಬತ್ತೇರು. ಹಾ ಹಾ ಮುಖೇಶ್ ಬೊಕ್ಕ ಅಪ್ಪು ಬಾರಿ ಎಡ್ಡೆನ್ನ ಕಾಂಬಿನೇಷನ್ ಇಟ್ಟು ಗಿಡ್ಪುನ ಇರ್ಲ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಹಲೋ. ಗೌಡರು ಹಾ. ಅಂಕರ್ ಜಾಲ್ ಫೈನಲ್ ಪ್ರವೇಶ ಮಾಡ್ತಾನೆ. ಓ. ಅಂಕರ್ ಜಾಲ್ ನಕಲ್ಡ ಪೆರಿಯಾವ್ದಕ್ಕಲು ಸಾಲಿಗೆ ಬತ್ತಂದ್ರೆ ಸುರುಕು ಗಿಡ ಒಂದು ಬತ್ತನ ಅಂಕರ್ ಜಾಲ್ ನಕಲು ಅವು ಫೈನಲ್ ಪ್ರವೇಶ ಮಾಡ್ತಾನೆ. ಆ ಭಾಗವಹಿಸೋದನ್ನ ಎಡಮ ಜೊತೆ ಅಡ್ಡಬಲ ಇದೆ ಇರ್ಲಿಡಿ. ಒಂಜಿ ಸೆಮಿಫೈನಲ್ ಸಾಲ್ ನಿರ್ಣಯ ಆತನ ಅಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ರೇಗಲ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಟಿಯರೆಗಲ ಫೈನಲ್ದ ಕರೆಕ್ಟ್ ಬತ್ತನ ಹಿಡಿದ ಬಕ್ಕ ಪೆರಿಯಾವು ಗೊತ್ತು ದಗಲ್ ಪಂಡಿರಿ ಅಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟೆಡಪ್ಪ ಎಂಗಲ್ ಕರೆ ಸಾಲು ಪತ್ತುಜ ಅಂದ್ ಪಣದು ಇರುವರ್ಲ ಗಿಡ್ತೊಂದು ಬತ್ತೇರು ಮುಳಿಕಾಲ ಕಿವುಡೆಯಲು ಅಣ್ಣಿ ದೇವಾಡಿಗರಿ ಪರ್ಯಾವು ಗೊತ್ತದೆ ಇರಲೇನು ಗಿಡ್ತನಾರೆ. ಫೈನಲ್ ಪ್ರವೇಶ ಮಲ್ತರಿ ಅಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟನ ಅಡ್ಡಬಲ ಇದೆ ಇರಲು ಹೊರ ಚಪ್ಪಾಳೆ ತಟ್ಟು ಜರನಿಗೆ. ಫೈನಲ್ ಪ್ರವೇಶ ಮಲ್ತರ ಅಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟನ ಇರ್ಲೇನು ಫಲ ಹಿಡಿಗಿರ್ತಾನೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗರು. ನನ್ನ ಕಷ್ಟೇ ಈ ಜನಕುಲೆಡ ಚಪ್ಪಾಳೆ ತಟ್ಟವನ ಕಷ್ಟ. ಒತ್ತಾಯದ ಚಪ್ಪಾಳೆ ಬುಡ್ಚೆ ಎಂಗ್ಲೆಗೆ ನನ್ನ ಎದುರದ ಸಾಲ್ಡ್ ಪೂರ ಚಪ್ಪಾಳೆ ತಟ್ಟುನಾಗ್ಲೇನೇ ಕುಲ್ಲ ಬೆಂಗಳು. ಆ ದಾಬಂಡ ಮುರಣಿ ಒಂಜಿ ಈ ಬಿರ್ದದ ಕಂಬಳ ಸಿನಿಮಾ ಶೂಟಿಂಗ್ ಆವೊಂದುಂಡು. ಒಂಜಿ 300 ಜನ ಉಲ್ಲೇರು. ಎಂಕೆ ಆಶ್ಚರ್ಯ ಅಣ್ತುದು ಒಲ್ತುಡ್ದುಂಡ ಅಗಲ್ ಕುಡ್ಲಾಡ್ದು ಬೋದುನು ಕಲ್ಲು ದಕ್ಕರ ಪೊಂಜೋ ಇತ್ತೇರಿ ಜೋಕುಲು ಇತ್ತೇರಿ ಪರಬ್ಬೇರು ಇತ್ತೇರಿ ವೇಸ್ಟ್ ದಾಗಲಿತ್ತೇರಿ ಪ್ಯಾಂಟ್ ದಾಗಲಿತ್ತೇರಿ ದಾದ ಕತೆ ಅಂದ್ಕೆಂಡ. ಕಲ್ಲು ದಕ್ಕರ ಆಗಲು ಜನ, ಬೊಬ್ಬೆ ಬಾಟ್ರ ಆಗಲು ಜನ. ಅಂಚ ಎದುರದ ಸಾಲು ನನ್ನ ಚಪ್ಪಾಳೆ ತಟ್ಟು ನಗಲನೇ ಕುಲ್ಲೋಡಾಪನ ದಿನ ಬರು. ಅಂಚ ಬಜಪೆ ಗಂಡೊಟ್ಟು ಗೊತ್ತು ಅರುಣ್ ಶೆಟ್ರು ಭಾರೀ ಒಂಜಿ ಖುಷಿಟುಲ್ಲೆರ್. ಆಂಡ್ಲ ಒಂಚೂರು ಬೇಗ ಆತೋಡು ಆಯ್ಜಿ ಎರ್ಲೆನಗಲು ಲೈಟ್ ಹಿಡ್ದು ಆತಂಡೆ. ಅಂಡ ಇರ್ನ ಪ್ರಯತ್ನ ಇನಿ ಜಗತ್ತು ಕೊಂಡಾಡ್ನು. ಬರೇ ಕುಡ್ಲದಗಲತ್ತು ಒಂಜಿ ಪೊಸಾತ್ ದಾಖಲೆ ನಿರ್ಮಾಣ ಆಪುನ ಅಂದಾಜು ಇತ್ತನು. ಸುಧಾಕರ್ ಶೆಟ್ಟಿ ಬಂತೇನೆ ಒಂಜಿ ಕ್ವಾರ್ಟರ್ ಫೈನಲ್ ಆನಗೆ ಇಂಕೊಂಜಿ ಫೋನ್ ಮಲ್ಪಲೇಂದು ಆರು ಮೂಜಿ ಗಂಟೆ ಲೆಕ್ಕ ಪೂರ ಬತ್ತದಾಂಡ್ ಕಡಂಬೆರೆ. ಅಪಗ ಕ್ವಾರ್ಟರ್ ಫೈನಲ್ ಸೆಮಿಕ್ ಬತ್ತದ ಆತನ ಅಪಗ ಇರೆಗ್ ಫೋನ್ ಮಲ್ಪುನ ಮುಜರಿಕ್. ಹಲೋ. ಓ. ಓ ಇರ್ಲು. ನವರದೆಲ್ಲ ಸುರೂತ ಸಾಲು ಕಾಂತಾವರ ಬೇಲಾಡಿ ಬಾಲ ಅಶೋಕ್ ಶೆಟ್ಟರ್ನವ್ರು ಲಕ್ಷ್ಮಣ ಕರೆಕ್ಟ್, ಸಾಣೂರು ಸೇನರ್ ಬಿಟ್ಟು ಜಗದೀಶ್ ಪೂಜಾರಿ ನಂಬರ್ ರಾಮ ಕರೆಕ್ಟ್. ಭಾರೀ ವರ್ಷದ ಬೊಕ್ಕ ಜೂನಿಯರ್ ದೆರ್ಲೆಡ್ ಪುರ ಮುಂದುಲ್ಲೇರು. ಅತ್ತೆ. ಸಾಣೂರು ಸೇನರ ಬೆಟ್ಟದಾಗಲಿ ಅನೇಕ ಬಹುಮಾನಲ ಪಡೆದನಾಗಲಿ ಮಿಯಾರ್ದ ಕಂಬಳಡ್ ಭಾರಿ ಜವಾಬ್ದಾರಿ ನಿರ್ವಹಣೆ ಮಲ್ತದ ಕಂಬಳದ ಯಶಸ್ಸುಗಳ ಕೈ ಜೋಡಿಸದನಾರು. ಅಂಚನೆ ಜೂನಿಯರ್ ವಿಭಾಗಡು ಅನೇಕ ಬಹುಮಾನಲ ಪಡೆದನಾರು. ನಕ್ಕರ ಗಿರೀಶರು ಸಾಣೂರು ಸೇನರ ಬೆಟ್ಟದ ಜಗದೀಶ್ ಪೂಜಾರನ ಇರ್ಲೇನು ಇಡ್ಪೇರು. ಲಕ್ಷ್ಮಣ ಕರೆಟುಳ್ಳರು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು. ದಾಯದಂಡ ಮೆರ್ನ ಒಂಜಿ ಉದ್ಯಮಿಯಾರು ಅರನ ತೀರ್ಥರೂಪ ಸ್ವರ್ಗೀಯ ತಿಮ್ಮಪ್ಪ ಶೆಟ್ರು ಒಂಜಿ ಕಂಬಳದ ಒಂಜಿ ಕಣಜವು. ಇನ್ನೋಳಿ ಬೀಡು ಸಂಕಪ್ಪ ಶೆಟ್, ಸಂಕಪ್ಪ ಇನ್ನೋಳು ಬೀಡು ಶಂಕು ಬಂಗೇರಿನ ಬಗ್ಗೆ ಡೀಟೇಲ್ ಆದ ಪಂಡತನ ಆರೆ ಎಂಕ್ ಅರೆಗೆ ರಡ್ಡು ಮದ್ಮ್ಯಾತಂಡು ಒಂಜಿ ಮೂಲ್ಕ್ಯದ ಒಂಜಿ ಇನ್ನೇಳು ಬೀಡುದ ಆ ಹುದೆ ದಾಂಟದ ಬರ್ಪೆದನಿ ಎಂಚಾರು ಇಂದೆನ ಮಾತ ಅವು ಮಾತ್ರ ಅವು ಪಂಡಲ ಆರಡ ಐಕ್ ಬೋಡಿತನ ಅಂಚಿನ ಮಾಹಿತಿ ಇತ್ತನೆ. ಏನೋ ಒಂದು ಗಂಟೆ ಮತ್ತೆ ಆರಡ ಚರ್ಚೆ ಮಲ್ಪರ ಇತ್ತನೆ. ಆರೆ ಎರು ಸಾಂಕುನ ಮೊಗಲು ಇನಿ ಉಲ್ಲೇರೆ ಮೊಗಲ ವಿಷಯ ಬುಡಿ ಆಂಡ ಎರು ಸಾಂಕರ ಆರಡ ಕಲ್ಪೊಡಿತ್ತನೆ. ಆ ಪ್ರಾಯೊಡ್ಲ ಅಕ್ಕಿದೆಟ್ಟ ಇರ್ಲಿ ನೆಂಚು ಸಾಂಕೊಡು ಒಂದು ಪಣದು ಬತ್ತನಗಲಿಗೆಲ್ಲ ಪಣದು ಒಂಜಿ ಈತು ಮಲ್ಲ ಬಾಟ್ಲಿಡ್ ಪೊಡಿ ಒಂತೆ ಮುಂಕುದಲೈ ಸೇರ್ಸ ಉಂಡಿರಿ ಕತೆ ಪೂರ ಪಂಡ್ರ ಶುರು ಮಲ್ತೇರು. ಅಂಚಿನ ಈ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು ಕಣಪ್ಪಲಾಯಿಡಿನಿ ಭಾರಿ ಪ್ರಸಿದ್ಧಿ ಪಡೆದು ಈ ವರ್ಷದ ಹೆಚ್ಚಿನ ಕಂಬಳಲ್ಲಡೆ ನಿಶಾನಿ ನೀರು ಹಾಕದ ನೀರು ತೂದ ಬಹುಮಾನಲಿನಿ ಪಡೆದಂಚಿನ ವ್ಯಕ್ತಿ. ಗೋವಾಡ್ ಉದ್ಯಮಿಯಾದಲ ಇಪ್ಪುನಾರ್ ಆರು ಮರೋಡಿ ಶ್ರೀಧರರು ಆರ್ನೆಲ್ಲ ಎನ್ಗಿಡ್ಪೇರು ಈ ಬಲೆ ಬಲೆ ರಡ್ಡು ಬಲ್ಲಕಲ ಬುಡ್ಲಗೆ ಬುಡ್ಲಗೆ ಬಲೆ. ಅಂದ ಈ ವರ್ಷದ ನಾವೆರಡು ಈ ವರ್ಷ ಮುರಾಣಿದ ಕಂಬ್ಳಡ್ ಒಂದೇ ಇರಲು ಫೈನಲ್ ಸಮ ಸಮವರ ಮಲ್ತೊಂದು ಫೈನಲ್ the ಪುತ್ತೂರ್ದ ಕಂಬಳಡ್ ನಾವೆರಡು ಎಲ್ಲಿ ವಿಭಾಗಡು ಒಂಜನೇ ಬಹುಮಾನದ ಗೌರವ ತೀರ್ಪಾಡಿದ ಮಗಳು ಮೇರ್ನ ಪನ್ನಗ ಬೆಳುವಾಯಿ ಸದಾನಂದ ಶೆಟ್ಟರನ್ನು ಬಿಡ್ರ ಆಬ್ಜಂಗ್ಲಿಗೆ ದಾಬಂಡ ಸದಾನಂದ ಶೆಟ್ಟರು ಮೇರ್ನ ಬಾವೆ ಒಂಜಿ ಬಲೆ ಬಲೆ. ಬಲ್ಲದ ಮಲ್ಲ ವಿಭಾಗಡು ಅಂಚಿನ ಎಲ್ಲಿ ವಿಭಾಗಡು ಇರ್ಲೇನು ಕಟ್ಟದು ಬುಡ್ಪೆರ್ನ ಪನ್ಲೆ ಎಂಗಲ್ನ ಕತೆ ಉತ್ತಬ ಸುಧಾಕರ್ ಶೆಟ್ರೆ. ಬಿಡ್ತಾನೆ ಬುಡ್ಲಗೆ ಬರ್ತದೆ. ಬುಡ್ಪೆರ. ಲಕ್ಷಣ ಉಂಟು ಹ. ಗೊಂಚಿಲು ಬಹುಮಾನ ಪಡೆದನಾರು. ಅಲ್ಲ ನೆತ್ತ ಒಳ್ಳೆಯದ ಖಡ್ಗಲ ಪಡೆದನ. ಹೆಜಮಾಡಿ ಪಡೀಲ್ ಕಬತ್ತಾರೆ. ಬಲ್ಲದ ಎಲ್ಲಿ ವಿಭಾಗಡು ನಿರಂತರವಾದ 13 ಕಂಬಳಡ್ ಪ್ರಥಮ ಬಹುಮಾನ ಪಡೆದು ಒಂಜಿ ದಾಖಲೆ ನಿರ್ಮಾಣ ಮಲ್ದೀತಿರಾರು. ಅಂಡ ಆ ದಾಖಲೆನ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರು ಸಮಗಟ್ಟಿನಿ ಮಾತ್ರ ತಂದೆ ಬತ್ತ ಪದವು ಕಾನಡ್ಕ ಫ್ಲೇವಿಡ್ ಸೋಲ್ಜರ್ನ ಪರವಾದ ನಾ ಬಲ್ಲುದ ಮಲ್ಲ ವಿಭಾಗದ ಫೈನಲ್ದ ಕರೆದೆಪ್ಪರ ಕೂಡಲೇ ಬರೋಡ ತನ್ನ ಪದವು ಕಾನಡ್ಕದಾಗಲಿ. ಅಂಚಿನೆ ಬೆಳುವಾಯಿ ಸದಾನಂದ ಶೆಟ್ಟರು ಐನೆ ಕಕ್ಕೆ ಬದವದ ಕಂಬ್ಲಡು 14ನೇದ ಬಹುಮಾನನ್ನು ಪಡೆಯೋಡು ಒಂದು ಪ್ರಯತ್ನ ಮಲ್ತೊಂದಿಪ್ಪನಗ ಮಿಜಾರ್ ತಗಲಿಗೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರು ಒಂದು ಜರ್ಕ್ ಕೊರಿಯರ್. ಉಪ್ಪಿನಂಗಡದ ಕಂಬ್ಲಾಡು ಒಂಜಿ ಸೆಕೆಂಡ್ ಆಂಡ್ ಪ್ರಥಮ ಬಹುಮಾನದಲ್ಲಿ ಭಾಗವಹಿಸನಲ್ತು ಸಮ ರೆಕಾರ್ಡ್ ಈಕ್ವಲ್ ಆಂಡ್ ಒಂಜಿ ಸೆಕೆಂಡ್ ಬತ್ತಂಡು. ಅಂಡ ಎಂಗಲ್ನ ಎದುರುಡು ಕುಲ್ದಿರ್ತುಲೆ ರವೀಂದ್ರ ಕುಮಾರ್ ನಾವೆರ್ದು ಎಲ್ಲಿ ಇರಲಿ ಪನಗ 18 ಕಂಬ್ಲಾಡು 17 ಕಂಬ್ಲಾಡು ಒಂಜಿನ ಬಹುಮಾನ ಪಡೆದನಾಗಲಾಗಲಿ. ಮೂಲ್ಕ್ಯದ ಕಂಬ್ಲಾಡು ಒಂಜಿ ಕರೆಕ್ಟ್ ಮುಡಾಯದ ಕರೆ ಒಂಚೂರು ಅಸ್ತವ್ಯಸ್ತ ಇಪ್ಪುನಗ ಕರೆಕ್ಟ್ ಒಂಚೂರು ಸಮಸ್ಯೆ ಆಂಡ್. ಇಜ್ಜಿಂಡ ಆರ್ನ ದಾಖಲೆ ಒಂಜಿ ಸಾರ್ವಕಾಲಿಕ ದಾಖಲೆ ಅದು ಬರಿದು ಅವಲ ಎರುಕು ಒಂಜಿ ಪೆಟ್ಟು ಕರೆಕ್ಟ್ ಹಾಕಂದ ಗಿಡ್ಪೆತ್ನಾಗ್ಲಿ. ಹಲೋ, ಬುಡ್ಪುನ ಗ್ಯಾರಂಟಿಯಿಂದ ಅಂಡ ಎಂಗಲ್ ಪಾತೆರ್ನ ಉತ್ತಪ. ಬಿಡ್ಪುನ ಲಕ್ಷಣ ಇತ್ತು ಪಾತೆ ಹಿಡಿದು ಒಂಚೂರು ತತ್ರ ಲಕ್ಷಣನೇ ಇಜ್ಜ. ಇದ್ರಪ್ಪ. ಹಾ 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 ಅಂಚ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು ಅರಡಪ್ಪ, ನಾನು ಡಾಕ್ಟ್ರುಲೇ ನರ್ವದಿ ದಯಾಗ ಬಣ್ಣ ಒಂಜಿ ಡಾಕ್ಟ್ರುಲ ಒಂಜಿ ವಕೀಲರ್ಲ ಸೇರ್ದು ಒಂಜಿ ಜೊತೆ ಇರ್ಲು. ಬಿಡ್ತಾರೆ ಬಿಡ್ತಾರೆ ಬಿಡ್ತಾರೆ. ಪುದರ್ವನ್ ಬಿಜರಾಗಲ್ಲ ಓಲ್ಲ. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ರು ಲಕ್ಷ್ಮಣ ಕರೆಟುಳ್ಳೇರಿ. ಸಾಣೂರು ಶೇಣರ ಬೆಟ್ಟು ಜಗದೀಶ್ ಪೂಜಾರ್ ಒಂಜಿ ನಂಬರ್ ದಿರಲು ರಾಮ ಕರೆಟ್. ಅದು ಜೂನಿಯರ್. ಅಲ್ಲ, ಮತ್ತೆ ಬರುತ್ತಾ? ಗಿಡಪ್ಪನಾಗ್ಲಿ ಇರುವಲ್ಲ. ಕರೆಕ್ಟ್ ಬಲೆ ಮಾರ್ರೆ, ಒಂದು ತಂಪ ಅಲ್ಲ ಹೊಡಿರ್ಲಿಕ್ಕೆ ಬಲೆ. ಹಲೋ, ಚಾಣೂರು ಶೇಣರ ಬೆಟ್ಟದಾಗಲಿ ರಾಮ ಕರೆಟುಲ್ಲ, ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ರು ಲಕ್ಷ್ಮಣ ಕರೆಟುಲ್ಲ. ನೋಡ್ತಾರೆ. ಹಲೋ, ರಾಮಕರೆ ಸಾಣೂರು ಶೇಣರ ಬೆಟ್ಟಿಗೂ ಲಕ್ಷ್ಮಣ ಕರೆ ಕಾಂತಾವರ ಬೇಲಾಡಿ ಬಾವಾಗ. ಲಕ್ಷ್ಮಣ ಕರತ, ಲಕ್ಷ್ಮಣ ಕರತ 12.76, ಲಕ್ಷ್ಮಣ ಕರತ 13.86. ಭಾಗವಹಿಸದನ ಲಕ್ಷ್ಮಣ ಕರತ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ. ಬಲೆ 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 ಬಲೆ. 5ನೇ ವರ್ಷದ ಬಂಗ್ರೆಗಳೂರದ ರಾಮಲಕ್ಷ್ಮಣ ಜೋಡು ಕರೆ ಕಂಬ್ಲಾಡು ಭಾಗವಹಿಸದನ ಅಜಿಪತ್ತ ಆಜಿ ಜೊತೆ ನಾವಿರ್ದೇಲಿಯೋ ಭಾಗದಿರ್ಲೆಡೆ ಫೈನಲ್ ಪ್ರವೇಶ ಮಾಡ್ತಾರೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು. ಅಲ್ಲ. ಆ ಪಲ್ಲೆ. ಆ ಫೋಟೋಗ್ರಾಫರ್ಸ್ ಮತ್ತೆ ಎದುರು ಮತ್ತೊಂದು ಆ ಬೇಲಿಯ ಕೈತಲ್ಲಿ ಎಲ್ಲೂ ಬಾರ್ನಾಗ ಎಲ್ಲೆಲ್ಲ ಇವತ್ತು ಬೊಬ್ಬೆ ಮಾಡಿ ಬರ್ಬೋದು. ಟೈಮಿಂಗ್ಸ್ ಮಾಡಿ, ಟೈಮಿಂಗ್ಸ್. ಹಲೋ. ಓ. ಜನಕ್ಕುಲು ಎದುರು ಬರಂದೆ ತೊಂದರೆ ಇಜ್ಜಂದೆ ಇಪ್ಪೊಡಂಡ ಒಂಜೇ ಪರಿಹಾರ ಆಗಲಿ ಎದುರು ಬರಡೊಂದು ಆಲೋಚನೆ ಮಲ್ಪಲ ನಮ್ಮ ಮನೆ ಇರ್ಲಿನ ಬಿಡ್ದವರು ಅಲ್ಲಿ ಮುಲ್ಪ ಮತ್ತ ಪಿದಾರ್ದನ ಪೊಡಿ ಜೋಕುಲ್ನ ಕತೆ ತೂಲೆ. ಒಂಚೂರು ಬಿಡ ಅಂತ ಬಲ್ಲ. ಆ, ಕೋಡೆ ಅಣ್ಣ ಅವೆಂಜರ್ಸ್ ಒಂದು ನಾಲ್ಕು ಒಂದು ಜನ ಭಾಷಣ ನೋಡ್ಲ ಪಂಡರು. ಒತ್ತು ಕೊಡ್ಲಿಕ್ಕಲು. ಒಂಜಿ ಮೇಡಮ್ ಯಾರ ಬಾರಿ ಪೊರ್ಲು ಪಾತೇರಿ ರಾರ್ ಪಂಡೇರು ದುಮ್ಮದ ಕಾಲೋಡು ಪೊಂಜೋವು ಕಂಬಳ ತೂಪುಲೆ ಕೈಜಾಣಿಗೆ ಪೊಂಜೋವು ಕಂಬಳ ಬತ್ತೆರಡ ಕಂಬಳ ತೂಯರಡ ಆಗಲಿ ಜೋಡು ರಂಗ ಪೂಜೆ ಮಲ್ಪವಡಿತ್ತನಿಗೆ ಒಂಜತ್ತು ರಡ್ಡು ಇತ್ತೆ ಮಹಿಳೆಯರಿಗಾಗಿ ಪ್ರತ್ಯೇಕವಾಗಿ ಕಾದಿರಿಸಿದ ಸ್ಥಳ ಯಾವುಜಿ ಜಾಗ ಯಾವುಜಿ ಮುರಣಂಜಿ ಕಂಬಳ. ಅಣ್ಣ ಅಡ್ಡ ಬಲ ಬಲೆ. ಒಂಜಿ ಪೊಣ್ಣು ಒಂಜಿ ಬಾಳೆನೆ ಕಿತ್ ಕಿಲ್ಡ ಆಟೊಂದು ಬೊಕ್ಕೊಂಜಿ ಗಾಲೆನ್ ಕೈಟ್ ಆಂಡಲ ಕಂಬಳದ ಮರಲು ಪಲ್ಲೆ. ಆ ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಇನಿ ಒಂಜಿ ಜೂನಿಯರ್ದ ವಿಭಾಗಡ್ಲ ಇವಡೊಂಜಿ ಬಾರಿ ಮುರಾಣಿದ ಕೂಟೋಡು ಫೈನಲ್ ಬಹುದನ ಒಂಜಿ ಏರುವಾರನ ಗಣಪಲಾಯದ ವಿಭಾಗಡು ಈ ವರ್ಷ ನಿರಂತರವಾದ ಬಹುಮಾನ ಪಡೆಯೊಂದು ಬತ್ನಾರೆ. ಆರ್ನ ಜೂನಿಯರ್ ವಿಭಾಗಡ್ಲ ಇರ್ಲು ಇನಿ ಫೈನಲ್ ಪ್ರವೇಶ ಮಲ್ತೇರಿ. ಬೇಲಾಡಿ ಬಾವ ಗೋಬಡಿ ಪನಿ. ಮಂಜುಳ ಮೋಡಿಲ್ಲ. ಮಂಜುಳ ಮೋಡೆಲ ಒಲ್ತ ಮಂಜು ಮೋಡೆ ಒಲ್ತ ಪನ್ನೊಡತ್ತ ಒಬ್ಬಕ ಹೌದಾ ಗುಟ್ಟು ಮಲ್ಪನೀರಿ ಮೋಡೆ ಬೆಳ್ಳಾರದ ಮೋಡೆಲ ಬೇಲಾಡಿದ ಮಂಜುಳ ದಾಯಬಂಡ ಮುರಾಣಿದ ಕೂಟೋಡು ಒಂದೇ ಇರಲು ಫಸ್ಟ್ ಬಹುದನ. ನಿಮಗೆ ತುಳು ಬರುತ್ತಾ? ಕನ್ನಡ ಸ್ವಲ್ಪ ಸ್ವಲ್ಪ. ಮೊನ್ನೆಯ ಕಂಬಳದಲ್ಲಿ ಇದೇ ವಿಭಾಗದಲ್ಲಿ ಪ್ರಥಮ ಸ್ಥಾನಿಯಾದವರು ಇವತ್ತು ಮತ್ತೆ ಅಂತಿಮ ಸುತ್ತಿನ ಸ್ಪರ್ಧೆಗೆ ಉಪಾಂತ್ಯ ಪಂದ್ಯದಿಂದ ಅಂತಿಮ ಸುತ್ತಿನ ಸ್ಪರ್ಧೆಗೆ ಆಯ್ಕೆ ಪಡೆದಿದ್ದಾರೆ ಸಮರ್ಥ ಓಟದ ಮೂಲಕ. ನಿನ್ನೆ ದಿನ ನಡೆದಂಥ ಕಣಹೆಲಗೆಯ ಸ್ಪರ್ಧೆಯಲ್ಲಿ ನೀರು ನೋಡೋದ್ರ ಮೂಲಕ ಅತ್ಯಂತ ಎತ್ತರಕ್ಕೆ ನೀರನ್ನು ಹಾಯಿಸಿ ಈ ಕೂಟದ ಬಹುಮಾನವನ್ನು ಪಡೆದಂತಹ ಗೌರವ ಪುರಸ್ಕಾರಕ್ಕೆ ಪಾತ್ರರಾದವರು ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು. ಮೂಲತಃ ಬಲೆ ಬಲೆ ಬಲೆ. ಗೋವಾದಲ್ಲಿ ಉದ್ಯಮಿಯಾಗಿದ್ದು ಕಂಬಳದಲ್ಲಿ ಆಸಕ್ತಿ, ಅವರ ಪೂರ್ವಜರ ಪರಂಪರೆಯಿಂದ ಆಸಕ್ತಿ ಪಡೆದು ಕಂಬಳಕೂಟದಲ್ಲಿ ಅವರು ಪಾಲು ಪಡೆಯುವುದರ ಮೂಲಕ ಅವರಿಗೆ ಒಂದು ಪ್ರಸಿದ್ಧಿ, ಕಂಬಳಕ್ಕೆ ಒಂದು ವಿಶಿಷ್ಟವಾದ ಸೇವೆ ಸಲ್ಲಿಸ್ತಾ ಬಂದವರು ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ರು. ಅದರೊಟ್ಟಿಗೆ ಅವರು ನಮ್ಮ ಸ್ಟೂಡೆಂಟ್ ಕೂಡ, ವಿದ್ಯಾರ್ಥಿ ಕೂಡ ಅಂತ ಹೇಳುವುದಕ್ಕೆ ಭಾಳ ಸಂತೋಷ ಆಗ್ತಾ ಇದೆ. ಈಗ ಇತ್ ರಾಜು ಬಲೆ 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 ರಾಜು ಬಲೆ. ಹಲೋ. ಓ. ಸೆಮಿಫೈನಲ್ ಮತ್ತೆ ಮುಗಿಡ. ದಾದನಪ್ಪ ಎರ್ಲು ಗೇಟ್ ದಲ್ಪ ಬತ್ತು ಉಂಟೊಂದ. ಒರಲ್ಲ ಎತ್ತು ಬಂಡ ಮುಲ್ಪನೆ ಬಲೆ ಉಲ ಇಂದೆ ಬತ್ತು ಜರಿ ಎಂಕಲ್ಲ ಅದಕ್ಕೆ ಕುಲ ಉಂಡ ಎಂಕುಲ್ಲ. ಅತ್ ಏರಣ್ಣದಲ್ಲ ಪಂಡೊಂದಿರ ಮಧ್ಯಾಹ್ನ ದುಂಬು ಕಂಬಳ ಮುಗಿಪೇರೆ ಬಲ್ಲಿಂದಲ್ಲ ಪರಕೆ ಪಂಡೊಂದಿರ ಅಂತ ಲೆಕ್ಕ ಉಂಡು. ಕೋಡೆ ರಾತ್ರಿ 3:30 ಗಂಟೆ ಮುಟ್ಟ ಇನ್ನು ಪುಲ್ಲೆಕಾಂಡೆ ಎಡ್ಮ ಗಂಟೆ ತುಲೈ ಕಂಬಳ ಮುಗಿಪು ಪರಿಸ್ಥಿತಿ ಇತ್ತು ನಮ್ಮ. ಅಡ್ಡಪಲ ಇದೆ ಸೆಮಿಫೈನಲ್ ಕೂಡ ಒಂಜಿ ಬೋಳಾರ ತ್ರಿಶಾಲ್ಕಿ ಬೋಜಾರನ ಒಂದು ನಂಬರ್ ರಾಮಕರ ಲಕ್ಷ್ಮಣಕರ ವಾಲ್ಪಾಡಿ ಹಾಳಾಜ ಲೂವಿಸ್ ಲಾರೆನ್ಸ್ ಅಲ್ದಾಂಡ್ರನ್ನಲ್ಲದೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಒಂದಿನ ನಂಬರ್ ತೆರಲು ರಾಮ ಕರೆಟುಲ್ಲ ಲಕ್ಷ್ಮಣ ಕರೆಟೆ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರ ನೆರಲುಲ್ಲ. ಸಾವ್ಯಗಂಗೆ ಪೂಜಾರರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಒಂದನೇ ನಂಬರ್ದ ಅಡ್ಡ ಪಲಾಯ್ದಿರ್ಲೇನು ಪಲಾಯ್ ಮುಟ್ಟುವಿರು. ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರರು ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ ಇರ್ಲೇನು ಪಲಾಯ್ ಮುಟ್ಟುವಿರು. ಕೋರಿಂಜರು ರೋಜ್ಬಾರು ಅಲ್ಲ. ಹಲೋ. ಓ. ನಾನು ರಡ್ಡು ಸಾಲ ಅಣ್ಣ ಬೊಕ್ಕ ಪೂರ ಫೈನಲ್ ತಗೊಳತ್ತ. ಓದನೆ. ಒಂದು ರಡ್ಡು ಸಾಲ ಅಣ್ಣ ಬೊಕ್ಕ ಪೂರ ಫೈನಲ್ ಜಪ್ಪುನತ್ತ. ಜಾಪುಣ್ಯ ಬಗ್ಗೈಜಿರ. ಅತಿ ಕಾಂಡಾಯ ಬೊಕ್ಕ ಕುಡ ಆಮೈತ ಬೈಕ ಕುಡ ಇದೆ ಕೇಳುಂದೇ ಇಜ್ಜತಿ. ಅದನಪ್ಪ ಮೈಕದೊಂಜಿ ಕೋಡೆಡ್ದಿಂಚಿ ಕಂಪ್ಲೇಂಟ್ ಕಂಪ್ಲೇಂಟ್ ರಾಶಿ ಅಂಡ್ರು. ಓ. ಕೋಡೆಡ್ ಬೊಕ್ಕ ಕಂಪ್ಲೇಂಟ್ ರಾಶಿ ಅಂಡು. ಪುತ್ತೂರು ಕಂಬಳಡ್ಲು ಅಂಚನ ಮೈಕದನೇ ಸುದ್ದಿ, ಮುಲ್ತ ಕಂಬಳಡ್ಲು ಮೈಕದನೇ ಸುದ್ದಿ ಇತ್ತೆ. ಕಾಂಡೆ ಒಂದು ರಾತ್ರಿ ಒಂತೇಂಡ್ಲ ಕೇಳುಂದಿತ್ತು ನಿತ್ಯ ದಾಲ ಕೇಳುಂದಿಜ್ಜಿ ಅನ್ನ ಪರಿಸ್ಥಿತಿ ಉಂಟು ದಾಯಗಂದು ಗೊತ್ತಾಪಜವು. ಸೆಮಿಫೈನಲ್ the ರಡ್ಡು ಸಾಲು ಬಾಕಿ ಉಂಡಂಡ. ಫೈನಲ್ ಪ್ರವೇಶ ಮಲ್ದನ ಬಲ್ಲದ ಮಲ್ಲೆ ಇರಲಿ ನಕಲು ಬಲ್ಲದ ಎಲ್ಲೇ ಇರಲಿ ನಕಲು ಮರ ಸುತ್ತು ತಯಾರಾದ final the correct ಜಪ್ಪರೆ ಫೈನಲ್ಗೆ ತಯಾರಾದ ಬರಡು ಬಲ್ಲದ ಮಲ್ಲೆ ಇರಲಿ ನಕಲು ಬಲ್ಲದ ಎಲ್ಲಿ ಇರಲಿ ನಕಲು. ಬಲೆ ಬಲೆ ತೇರ ಕರೆಕ್ಟ್ ಬಲ್ದಕುಲ್ಲ ಬಲೆ. ಕರೆ ಕರೆಕ್ ಜಪ್ಪನಗ ತಡ ಎರಕ್ ಬಲ್ಲಿ. ಫೈನಲ್ ಪ್ರವೇಶ ಮಲ್ದನ ಬಲ್ಲದ ಮಲ್ಲೆ ಇರಲಿ ನಕಲು ಬಲ್ಲದ ಎಲ್ಲಿ ಇರಲಿ ನಕಲು ಮರ ಸುತ್ತರೆ ಸುರು ಮಲ್ಪಡು. ಸೆಮಿಫೈನಲ್ the ರಡ್ಡು ಸಾಲು ಮಾತ್ರ ಬಾಕಿ ಉಂಡು. ಆಯ್ತು ಬೇರೆ ಫೈನಲ್ ಪ್ರವೇಶ ಮಲ್ದನ ಇರಲು ಕರೆಕ್ಟ್ ಜಪ್ಪರೆ ತಯಾರಾದ ಬರಡು. ಪದ್ನೊರಂಬ ಹಾರ್ನ್ ಕಟ್ಟದೇರಿಗೆ ಆಯ್ತು. ಏತ ಕೇಂಡು ಏತ ಕೇಂಡು ಜಿಂದಿ ಏರೇ ಗೊತ್ತುಂಡು ಅತ್ತೆ. ಓ. ದಾಲೈ ದಾಲೈ ಸೂಂಬೆ ಮುಲ್ತು ಪಾತೇರ ಇದೇ ಕೇಂಡ. ದಾನಿಗೆ ಏನಂದೆ? ಕೇಂಡ ಬೊಕ ದಾದೆ ಎಂದು ಕೂಡ ಕೇಂದ್ರ ಅಂಚೆ ಆಮೈತ. ನಮ್ಮ ಬೇತೆ ವ್ಯವಸ್ಥೆ ಇತ್ತ. ಆಮೈತ ಪೇಲೆಲ್ಲ ಪೋತು ನಂದಿ ಎಣ್ಣೆ. ಆಮೈತ ಪೇಲೆನ. ಅವಲೊಂಜಿ ಮಧ್ಯಡು ಕರೆತ ಮಧ್ಯಡು ಇತ್ತಿನ ಒಂಜಿ ಪೇಲೆ ಸೈಲೆಂಟ್ ಆತನಿಗೆ. ಅಂಚೆ ಇಮೇಲ್ ಬರ್ಪಿನಲ್ಲ ಒಲ್ಲ ಆತನ ದನ್ನಂದು ಅಂಚೆ ಏನು ಸೂಪಿ. ಪಣ್ಣನಕ್ಕೆ ಬಿತ್ತಲೆಕನೆ. ದಾನೆ ಕತೆ ಪಲ್ಲೆ ಉಂದು ಬತ್ತೇರಾ? ಬರೋಂದುಲ್ಲೇರು. ಮೊಕ್ಕಲು ಪಿರ ಪೋಂದುಲ್ಲೇರೋಡು. ಅವು ಆಪೆದಕುಲು. ಬಲೆ ಹೊರ ಪಲ ಇಡುಂತು, ಬಲೆ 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 ಬಲೆ. ಮಾರ್ಚ್ ತಿಂಗೊಳ್ದ ಒಂಜಿ ರಡ್ಡ್ ಶನಿವಾರ ಕಂಬಳ ದುಂಬ ಆನಗ ಭಾರಿ ಸೆಕೆ ಎರ್ಲು ಬಾರುಜ. ಹೊಸರೋಮ ಬುಡಂಡು. ಪೊಸರೋಮ ಪುಡವುನ ಟೈಮ್ ಇಂಚ ಮಾತ ಇತ್ತುಂಡು. ಇತ್ತೆ. ತಂಪು ಇತೊರ್ತು ಕೊರಡಿತ್ತುಂಡು. ಆಂಡ ಒಂಜಿ ರಡ್ಡ್ ಕಂಬಳ ಸುಧಾರ್ತಿ ಕೋರ್ಕ ಅಂದ್ ಪನ್ಪುನ ಕಾಲ ಇತ್ತುಂಡು. ಈ ಇತ್ತೆ ಏಪ್ರಿಲ್ ತಿಂಗಳು ಮುಗ್ಗಿನಟಲ್ಲ ಬರ್ಪಿನಿ. ಏಳು ಮಾರ್ಚ್ ಬಿಡ್ಲಿ, ಏಪ್ರಿಲ್ ಲಾಸ್ಟ್ ಮುಟ್ಟಲ ಕಂಬಳ ಮಲ್ಪುನಕುಲ್ಲ ತಯಾರು ಉಳ್ಳೇರು, ಇರು ಗಿಡವನಕುಲ್ಲ ತಯಾರು ಉಳ್ಳೇರು. ತಯಾರುಳ್ಳೇರು. ತೂಪುನಕ್ಲಿಗೆ ಬೇತೆ ವಿಷಯ ರೀತಿದೆ ಬರುಳ್ಳಿ. ಬರೋಲಿ. ಅಂಡ ಏಪ್ರಿಲ್ ಅಂತಲ್ಲ ರಜೆ ಇದೆ. ಈ ಕಾಲ ಸ್ಥಿತಿಕುಲ್ ಮತ್ತೆ ಎಂಚ ಬದಲಾವಣೆ ಉಂಡು ಒಂದು ಪಂಡ. ಪಳ್ಳ ಪೊಸರಮು ಪುಡನಗ ಇರುಕು ಮೇಯ್ಬೇನೆಲ್ಲ ಇಜ್ಜಿ. 2022ನೇ ಇಸುಗಾನಗ ಇಕ್ ಮೇಯ್ಬೇನೆಲ್ಲ ಇಜ್ಜಿ. ಅತ. ರೇಸ್ ಎಲ್ಲ ಕಮ್ಮಿ ಆಪುಜಿ. ಪೊಸತ್ ಕಂಬಳ ಸಂಘಟನೆ ಎಲ್ಲ ಕಮ್ಮಿ ಆತುಜಿ. ಆತಜಿ. ತುಂಬಾ ಅತ್ತೆ ಯಾನ್ ಕೋಡೆ ಬಂಟೇನು 16 ತಿಂಗುಳ್ಳ ಕಂಬಳ ಅಂತ. ನನ್ನಂತ ತೂಲ ಅಂಚನೆ ಆಪುಂಡು. ಕಾವಲುಕಟ್ಟೆ the ಕಂಬಳದ ಬಗ್ಗೆ ಇನಿ ನಾವೂರು ಒಂದು ಪಂಪನ ಊರುಡು. ಕರೆ ನಿರ್ಮಾಣ ಒಂದುಂಡು. 14ಕ್ಕೆ ಕಂಬಳ ಮಲ್ಪನೊಂದುಲ ಉಳ್ಳೇರು. ಉಳ್ಳೇರು ಐಜಿಂದ ಐದು ಬೊಕ್ಕ ಮುರಣಿ ಈಶ್ವರ ಮಂಗಲ ಒಂದು ಜನ ಜಾಗೆ ತೂಯರ ಪೋಯಿರ ಅವಲ್ಲೊಂಜಿ ಕರೆ ನಿರ್ಮಾಣ ಆಪುನ ಲಕ್ಷಣ ಉಲ್ಲ. ಲಕ್ಷಣ ಉಂಡು. ಇಮೇಟ್ ಬೋಳಿಯಾರ್ಡ್ ಸಂತೋಷ್ ಕುಮಾರ್ ರೈಕಲ್ನ ನೇತೃತ್ವದ ಒಂಜಿ ಕರೆ ನಿರ್ಮಾಣ ಆಪುನ ಒಂಜಿ ಅಂದಾಜು ಉಂಡು. ಆಯ್ತಾ ಬರೀಟ ಕುಡಂಜುಂಡು ಅಂದು. ಐತ ಬರೀಟ್ ಅವು ಶುರುವಾಯಿ ಕೂಡಲೇ ಪಜೀರ್ದಕ್ಲೆಗೆಲ್ಲ ಕಂಬಳ ಮಲ್ಪೊಡುದು ಒಂಜಿ ಉಮೇದುಂಡು. ಐತ ಬರೀಟ ಕುಡಂಜಿ ಅಲ್ಪ ನೀರುಂಡಿಗೆ. ಸ್ವಲ್ಪ. ಐತೇನೆ ಹೊಸ ಕಂಬಳಲ್ಲೇ ಅಡ್ಡೆ ಬೋಳಿಯಾರ್ದಾಗ ಐತಲ್ಲ. ಅಂದ. ಅಂದಿಗೆ. ಅಂತ ಅವೇ ಒಂದು ಎಂಚ ಅಂದ್ ಪಂಡ ನವೆಂಬರ್ ಶುರುವಾಂಡ ಕಂಬಳ. ಹೆಚ್ಚು ಕಮ್ಮಿ ಬರ್ಸದ ನೀರು ಬೂರ್ನೇಟ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ನೇತೃತ್ವದಲ್ಲಿ ಒಂಜಿ ಕಂಬಳ ಆಪಣೊಂದು ಸುದ್ದಿ. ಅಂದ. ಮಣಿಪಾಲದ ಮೈಟ್. ಹಾ ಹಾ ಅವೇ ಮುಣಕೂರ್ದಕಲ ಮೈಟ್ಲ ಒಂಜಿ ಕಂಬಳ ಆಪಣೊಂದು ಸುದ್ದಿಲು. ಇದು ಪೊಕ್ಕಡೆ ಪಾತಿರ್ದು ಹಾಳು ಮಲ್ಪೊಡ್ಚಿ ಇಂಜಿ. ಅಗಳು ಪಣೊಂದಿತ್ತೀರಿ ಮುರಣಿ. ಅಂದ ಅತ್ತೆ ಅತ್ತೆ ಇರು ಆ ಸುದ್ದಿ ಪಣ್ಣೆ ಕತ್ತಿ ಅನ್ಪಣ್ಣ ನೀರು ಪಣ್ಣ ಸ್ಪಷ್ಟವಾದ ಇಂಚಿ ಕೇಣೊಂದಿಜ್ಜಿ ಇಂದ್ ಪಣ್ಣೆ. ಹಲೋ. ಓ. 5ನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡ್ಕರೆ ಕಂಬಳ ಕೂಟಡು ನಾಯಿರದ ಇಲ್ಲಿ ವಿಭಾಗಗಳು 56 ಜೊತೆ, ನಾಯಿರದ ಮಲ್ಲ ವಿಭಾಗಗಳು 27 ಜೊತೆ. ಬಲೆ ಬಲೆ ಬಲೆ. ಉಡ್ಪೆರ. ಭಟ್ರಿಗೆ ಬರ್ಪಣ. ಬಲ್ಲದ ಮಲ್ಲ ವಿಭಾಗ 17 ಜೊತೆ, 28 ಜೊತೆ, ಅಡ್ಡಪಲ 5 ವಿಭಾಗಗಳು 2 ಜೊತೆ, ಕಣಪಲ 5 ವಿಭಾಗಗಳು 3 ಜೊತೆ, 142 ಜೊತೆ ಇರಲಿನ ಭಾಗವಹಿಸುವಿಕೆ 5ನೇ ವರ್ಷದ ಕಂಬಳ ನಡತೊಂದುಂಡು. 2 ಸೆಮಿಫೈನಲ್ ಬಾಕಿ ಉಂಡು. ಒಂಜಿ ಅಡ್ಡಪಲ ಐದು, ಒಂಜಿ ನಾಯರ್ದ ಎಲ್ಲಿಯ ಅಡ್ಡಪಲ ಐದು ಇರಲು ಕರೆಕ್ಟ್ ತಯಾರಾವೊಂದುಲ್ಲ. ಅವು ಆದ ಬೊಕ್ಕ ಫೈನಲ್ ಇರಲು ಕರೆಕ್ಟ್ ಜೊತೆ ಫೈನಲ್ the ಸ್ಪರ್ಧೆಯಲ್ಲಿ ಶುರುವಾಪ. ನಾನೊಂಜಿ 20 ನಿಮಿಷಡು ಫೈನಲ್ ಇರಲು ಕರೆಕ್ಟ್ ಜಪ್ಪರ್ ತಯಾರಾದ ಬರ್ಪೇರು. ನೀವು ದಾಯಕ ಪಣೊಂದುಲ್ಲ ಅನ್ಪಂಡ ಈ ಆಸುಪಾಸುಡು ಮತ್ತ ಈ ಒಂದೊಂಜಿ ಪೇಟೆದ ಮಧ್ಯೆ ಆಪನ ಕಂಬಳತೆ ಆಸುಪಾಸುಡು ಮತ್ತ ಅವರ ಇದೇಗೆ ಬರ್ಕಂದ ಆಲೋಚನೆ ಮಲ್ತೊಂದಿತ್ತಿನ ನಕಲಿಗೆ ಪಣೊಂದಿಪ್ಪನೊಂದು. ಒಂದು 20 ನಿಮಿಷಗಳು ಫೈನಲ್ the ಇರಲು ಕರೆಕ್ಟ್ ಜಪ್ಪರೆ ತಯಾರಾಪ. ಅಡ್ಡಪಲ ವಿಭಾಗದ ಸೆಮಿಫೈನಲ್ the ಸಾಲ್ದಿರಲು ಕರೆಕ್ಟ್ ಉಳ್ಳೇರು ಬೋಳಾರದ ಕುಲ್ಲ ವಾಲ್ಪಾಡಿದ ಕುಲ್ಲ ಎದು ಬೆರಿಕೆ ನಾಯರದ ಒಂಜಿ ಸೆಮಿಫೈನಲ್ ಆಂಡ ಐದು ಬೊಕ್ಕ ಫೈನಲ್ the ಸ್ಪರ್ಧೆಲು ಪ್ರಾರಂಭ ಅಪ್ಪ. ಹಲೋ. ಓ. ಮಿತ್ತು ಮಿರಿಲೋಕೋಡು ಆಕಾಶೋಡು ಮದ್ಮೆ ಆತಿನ ಕುಲುಳ್ಳೇರು. ನೀರ್ದವುಲ ಐದು ಮದ್ಮೆ ಆತಿನ ಕುಲುಳ್ಳೇರು. ಬೇತೆ ಬೇತೆ ಒಂಜಿ ವಿಚಿತ್ರ ಒಂಜಿ ಸಂಗತಿಲ್ ಮಾತ. ಅಂಚನೆ ಮದ್ಮೆ ಅದು ಈ ನಮ್ಮೊಂಜಿ ಭಾಷೆ ಪನ್ಪದ ಮಧುಚಂದ್ರ ಹನಿಮೂನ್ ಐನ ಆಚರಣೆ ಮಲ್ಪನಕ್ಲು ಬ್ಯಾಂಗ್ಳೂರ್ದ ಒಂಜಿ ಜೋಡಿಲು ಬೈದರು ಕಂಬಳ ತೂದು ಮಧುಚಂದ್ರ ಆಚರಣೆ ಮಲ್ಪನಕ್ಲು. ಬಾಚಾವ್. ನಿಮ್ಮ ಹೆಸರು ಹೇಳಿ. ಎರ್ಲೇನ ಮೋಹನ್ ಮತ್ತೆ? ತಗಲು. ಜ್ಯೋತ್ಸ್ನಾ. ಮೋಹನ್ ಮತ್ತೆ ಜ್ಯೋತ್ಸ್ನಾ ಅವರು ಇತ್ತೀಚೆಗೆ ಮದುವೆಯಾಗಿ ಮಧುಚಂದ್ರ ಆಚರಣೆಗಾಗಿ ಈ ಕಂಬಳದ ಉತ್ಸವದಲ್ಲಿ ಪಾಲ್ಪಡಿತಾ ಇದ್ದಾರೆ. ಒಮ್ಮೆ ಅಭಿನಂದನೆಯ ಚಪ್ಪಾಳೆಗಳನ್ನು ಅವರಿಗೆ ಅರ್ಪಿಸಬೇಕು. ಬಹುಶಃ ಈ ಪ್ರಪಂಚದಲ್ಲಿ ಬೇರೆ ಬೇರೆ ರೀತಿಯ ಅದಕ್ಕೆ ಏನು ಹೇಳ್ತಾರೆ, ಕ್ರೇಜ್ ಅಂತಾರೆ. ಆ ಕ್ರೇಜ್ ಇದೆ. ಆ ಕ್ರೇಜಲ್ಲಿ ಮದುವೆ ಮಾಡಿಕೊಳ್ಳೋದು ಒಂದು ಕ್ರೇಜು. ಆಕಾಶದಲ್ಲಿ ಮದುವೆ ಮಾಡಿಕೊಂಡ್ರೆ ಹೇಗೆ, ನೀರಿನ ಒಳಗೆ ಮದುವೆ ಮಾಡಿಕೊಂಡ್ರೆ ಹೋಗೆ ಹೇಗೆ, ಮದುವೆ ಮಾಡಿಕೊಂಡು ಆದ್ಮೇಲೆ ಇಂಥ ಒಂದು ಈವೆಂಟ್ ಅಲ್ಲಿ ಪಾಲ್ಪಡೆಯುವುದು ಹೇಗೆ ಅಂತ ಇವರು ನಮ್ಮ ಬೆಂಗಳೂರಿನ ನವ ದಂಪತಿಗಳು ಈ ಕಂಬಳೋತ್ಸವದಲ್ಲಿ ಪಾಲ್ಪಡಿತಾ ಇದ್ದಾರೆ. ನಿಜವಾಗಿ ಪ್ರಪಂಚ ಅನ್ನೋದು ವಿಸ್ತಾರವಾಗಿದೆ. ಇಲ್ಲಿ ಬೇರೆ ಬೇರೆ ವಿಚಾರಗಳನ್ನ, ಬೇರೆ ಬೇರೆ ವಿಷಯಗಳನ್ನ ಪ್ರತಿಯೊಬ್ಬ ಮನುಷ್ಯನಿಂದ ಕೂಡ ಕಲಿಯುವಂಥದ್ದಿದೆ, ಕಲಿಸುವುದಕ್ಕೆ ಇದೆ, ಕೇಳಿಸಿಕೊಳ್ಳುವಂಥದ್ದಿದೆ, ಹೇಳುವಂಥದ್ದಿದೆ. ಅದಕ್ಕಾಗಿ ಎಲ್ಲ ಮನುಷ್ಯ ಜನ್ಮದಲ್ಲಿರುವಂಥ ಎಲ್ಲರೂ ಕೂಡ ವಿದ್ಯಾರ್ಥಿಗಳು, ಯಾರು ಕೂಡ ಪರಿಪೂರ್ಣರಲ್ಲ. ಒಂದಲ್ಲ ಒಂದು ವಿಚಾರಕ್ಕೆ ನಾವು ಕಲಿಯುವಂಥದ್ದು ಅನೇಕ ಇದೆ ಅನ್ನೋದನ್ನು ಕೆಲವೊಂದು ನಿದರ್ಶನಗಳು ನಮಗೆ ಈ ಒಂದು ಸಂದರ್ಭದಲ್ಲಿ ಹೇಳುವಂಥ ಅವಕಾಶಗಳನ್ನು ಮಾಡಿಕೊಟ್ಟಿದೆ. ಮುಕುಲ್ ಬತ್ತೇರೆ ಮಧುಚಂದ್ರ ನಿಗಲ್ನ ಕತೆ ಇಂಜಿನ. ಹಲೋ. ಓ. ಬಿಡ್ತೀರಾ? ಬಿಡ್ತಾರೆ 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 ಬಿಡ್ತಾರೆ. ಹಲೋ. ಉಡುಪಿನ ವ್ಯವಸ್ಥೆನೇ ಉಂಡು ನನ್ನ. ಅಂದು ಬೊಕ್ಕ ದಾನೆ ಐತೆ ಐತೆ ಮತ್ತ. ಅಲ್ಲಿ ಕೇಂದ್ರ ಇದೀಗ. ಹಲೋ. ಓ. ಇರ್ಲು ಕಾರ್ಯಕ್ರಮ ಬಾರಿ ಬೊರ್ತಾತನು ಮಾತ್ರ. ಸುಮಾರು ಅಂಡು. ಸುಮಾರು ಅಂಡು. ಬೊಕ್ಕ ಬೋಳಾರ ಎ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ವಾಲ್ಪಾಡಿ ಹಾಲಾಜೆ ಸುಧಾಕರ್ ಶೆಟ್ರೆ. ಅಲ್ಲೇ. ಇತ್ತೆ ಬುಡ್ರಿಗೆ ಬುಡ್ರಿಗೆ ಇರ್ಲಿ ತೊಗೊಂಡು. ಬುಡ್ರಿಗೆ ಬಲೆ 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 ಬುಡ್ರಿಗೆ ಬಲೆ ರೆಡ್ ಬಲ್ ಬಲೆ. ಐದನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಗಂಜಿಮಠ ಗ್ರಾಮ ಪಂಚಾಯತ್ನ ಸದಸ್ಯರಾದ ಜಯಾನಂದ ಕುಲಾಲ್ರವರು ಉಪಸ್ಥಿತರಿದ್ದಾರೆ. ಅವರನ್ನು ಮಂಗಳೂರು ಕಂಬಳೋತ್ಸವಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಾ ಅನಿಲ್ ಮೇಂಡಾ ಅವರು ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೆ. ಹಲೋ. ಬಿಡ್ತಾರೆ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಒಂದನೇ ನಂಬರ್ ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ನೆರಳು ಅಡ್ಡಪಲ ಇದೆ. ಸೆಮಿಫೈನಲ್ the ಸ್ಪರ್ಧೆ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ನೆರಳು ಅಡ್ಡಪಲಾಯ್ದ ವಿಭಾಗಗಳು ಭಾಗವಹಿಸಾದ ಎಣ್ಮ ಜೊತೆ ಇರಲಿ. ಐದನೇ ವರ್ಷದ ಮಂಗಳೂರದ ರಾಮ ಲಕ್ಷ್ಮಣ ಜೋಡುಕರೆ ಕಮಲಕೋಟಳು ಅಡ್ಡಪಲಾಯ್ದ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ದಿರಿ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ 12.99 13.18. ಫೈನಲ್ ಪ್ರವೇಶ ಮಲ್ದಿನ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ ಎಲ್ಲನ್ಗಿಡೇನಾರೆ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರಿ ಅವರು. ಬಲೆ ಹೆಜ ಮಾಡುವ ಬಡವರಿಗೆ ಬರ್ತಾರೆ ಗೊತ್ತಿಲ್ಲ ನಿಗುಳಿ ಯಾರು ಮಾರಾಜ ಹೊರ ಬಿಡ್ಲ ಅಂಜನ ಪಕ್ಕಡ ಇದ್ದೀನಲ್ಲ ಪೊರ್ತಾಳ ಅಲ್ಲ ಎರಡು ಬರ್ರೆಗೆ ಏನೊಂದಿಜ್ಜ. ಕಾಂಪ್ಲಿಮೆಂಟ್ಸ್. ಅಡ್ಡಪ್ಪಲ ಇದು ಮಹೇಶ್, ಆ ಕೋಣಗಳ ಹೆಸರು ಹೇಳಬೇಕು, ಒಂದು ಮಾಹಿತಿ ಕೊಡ್ಬೇಕು ಯಾರಾದ್ರೂ ಬೇಕಿಲ್ಲಿ. ಬಾಬು ಮತ್ತು ಕೊಡ್ಯ. ಬಾಬು ಕೋಟಗಿಳಿಯರು, ಕೊಡ್ಯ ವಾಲ್ಪಾಡಿಯ ಜೊತೆ. ಆ ಕೋಣಗಳನ್ನು ಓಡಿಸ್ತಾ ಇರುವವರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರಿ ಅವರು. ಬಹಳ ವಿಶೇಷ ಅಂತ ಕೇಳಿದ್ರೆ, ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರಿ ಅವರು ರಿಷಬ್ ಶೆಟ್ಟಿ ನಿರ್ದೇಶನದ ಕಾಂತಾರ ಸಿನಿಮಾದಲ್ಲಿ ಕೂಡ ನಟನೆ ಮಾಡಿದ್ದಾರೆ. ತುಂಬಾ ಹೆಮ್ಮೆ ಪಡುವಂತ ವಿಚಾರ ಇದು. ಒಬ್ಬ ಕಂಬಳದ ಸಾಧಕ ಮತ್ತೆ ಸಿನಿಮಾದಲ್ಲಿ ಕೂಡ ನಟಿಸುತ್ತಿರುವಂತದ್ದು ಈ ಕಂಬಳ ಕ್ಷೇತ್ರಕ್ಕೆ ಸಂದ ಗೌರವ ಅಂತ ನಾವು ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಇಚ್ಛೆ ಪಡ್ತೇವೆ. 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಉದ್ಯಮಿಗಳಾದ ರಾಜೇಶ್ ಶೆಟ್ಟಿ ಅವರು ಉಪಸ್ಥಿತರಿದ್ದಾರೆ. ಅವರನ್ನು ಅತ್ಯಂತ ಪ್ರೀತಿ ಪೂರ್ವಕವಾಗಿ 8 ಜೊತೆ ಮಹೋತ್ಸವಕ್ಕೆ ಸ್ವಾಗತಿಸ್ತಾ ಅಡ್ಡಹಲಗೆ ವಿಭಾಗದಲ್ಲಿ ಫೈನಲ್ ಪ್ರೀತಂ ಪ್ರವೇಶ ರೈ ಅವರು ಮಾಡಿದವರು ಶಾಲು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದೆ. ವಾಲ್ಪಾಡಿ ಹಾಲಾಜೆ ಮತ್ತು ಅಂಕರ್ಜಾಲು ಅಡ್ಡಹಲಗೆಯ ಕೋಣಗಳು. ಅಡ್ಡಪಲದೆರನ್ನು ಫೈನಲ್ ಕರೆದಿದ್ದಾರೆ. ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟಲ, ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರಲ್ಲ ಬರೋಡಣ್ಣ. ಹೆಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜೀವ ಪೂಜಾರಿ ನೆರಳು ಲಕ್ಷ್ಮಣ ಕರೆಟ್. ಪಡೀಲ್ ಕಬತ್ತಾರ್ ಗೊತ್ತು ದಿನಕರ್ ಜಯರಾಮ್ ಶೆಟ್ಟರ್ ನೆರಳು ರಾಮ ಕರೆಟ್. ನಾವರ್ದ ನಾಕೆ ಇದ ಸೆಮಿಫೈನಲ್. ಹಲೋ ಓ ಹಲೋ. ಹಾಕರ ಇಜ್ಜಿಗಂತಡು ಎರುಗಿಡವನಾರು ಇರೇ ಬಂದ್ಪುಣ್ಯಾನ ಹಾಕಿರಿ ಇಜ್ಜು ಹಾಕಿರಿಜ್ಜಪ್ಪ ಏನಿಗಿಲ್ಲ. ಯಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜೀವ್ ಪೂಜಾರ್ ನೆರಳು ಲಕ್ಷ್ಮಣ ಕರೆಟುಲ್ಲ. ರಾಮ ಕರೆಟ್ ಪಡೀಲ್ ಕಬತ್ತಾರ್ ಗೊತ್ತು ದಿನಕರ್ ಜಯರಾಮ್ ಶೆಟ್ಟರ್ ನೆರಳುಲ್ಲ. ನಾಯರ್ದ ಈ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಮಕ್ಕಳು ಹೆಜಮಾಡಿ ಶ್ರೀಕಮಲ್ ಪಡೀಲ್ ಕಬತ್ತಾರ್ ಗೊತ್ತು ಮಾತಾಡಿಲ್ಲ ಹಾಕರ ಇಜ್ಜಿ. ಪಿರಿಂಜಿ ಪ್ರಮೋದ್ ಕೋಟ್ಯಾನ್ರಿ ಹೆಜ್ಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜೀವ್ ಪೂಜಾರ್ ನೆರಳಿನ ಗಿಡವೇರು. ಪಣಪಿಲ್ ಪ್ರವೀಣ್ ಕೋಟ್ಯಾನ್ರಿ ಪಡೀಲ್ ಕಬತ್ತಾರ್ ಗೊತ್ತು ದಿನಕರ್ ಜಯರಾಮ್ ಶೆಟ್ಟರ್ನ ಎರ್ಲನ್ ಗಿಡವೇರು. ಈ ಒಂಜಿ ಸಾಲ್ ಬತ್ತಂಡ ಫೈನಲ್ ಪ್ರವೇಶ ಮಾಡಿದ ಕರೆಕ್ಟ್ ತಯಾರಾದ ಬರೋಣ. ಬಲ್ಲದ ಮಲ್ಲೇರ ನಕಲು, ಬಲ್ಲದ ಎಲ್ಲೇರ ನಕಲು. ನಿಖಿಲ್ ದಾಯಿ ಕೊಣದುಲ್ಲ ಬಣ್ಣ ನಿಖಿಲ್ ಬಲ್ಲ ಸುತ್ತ ಸುಮಾರು ಕೆಲಸ ಉಂಟು. ಬೊಕ್ಕದ ಪಕ್ಕ ಬರ್ರೆ ಹಾಕೊಂಡು. ನಮ್ಮ ಹೆಂಚಿನ ಮಾಡ್ಬೇಡ ಐನ್ ಮಾಡ್ಬೇಡ ಧೈರ್ಯದ ಮನ್ಸಾನೆ. ಬಲ್ಲ ಮಲ್ಲೇರ ನಕಲು, ಬಲ್ಲದ ಎಲ್ಲೇರ ನಕಲು. ಇರ್ಲಿಕ್ಕೆ ಮರ ಸುತ್ತಿರ ಶುರು ಮಲ್ಪಡು. ಫೈನಲ್ ಜಪನಗಲ ತಡ ಮಲ್ಪಡಿಸಿ ಒಂಜಿ ಎರಡು ಮೂಜಿ ಕಂಬಳ ಬೊಕ್ಕ ಒಂಜಿ ಹೊಸ ಇತಿಹಾಸ ಅಂತ ಪಣೊಲ್ಲಿ. ಕುಡ್ಲದ ಕಂಬಳ ಬಾರಿ ಬೇಗ ಆತಂಡ್ಲ ಮಸ್ತ್ ತಡ ಒಂದೇ ಮುಗಿಯರ ಕಾರಣ ಇಂಚ ನನ್ನ ಕೆಂಡ ಮಾತ ಇರಲಿ ನಕಲ ಪೊರ್ಲುದು ಸಾಕಾರ ಕೂಡ. ರಾತ್ರಿ 3.5 ಗಂಟೆ ಬೊಕ್ಕ ಕಂಬಳ ಒಂತೆ ನಿಧಾನಗತಿ ಇಟ್ಟು ಪೋಯರು ಶುರು ಅದ ಮುಟ್ಟ ಕಂಬಳ ಬಾರಿ ಸ್ಪೀಡ್ ಇತ್ತು. ಕೋಡಿದ ಪರಿಸ್ಥಿತಿ ಉಂಡ ಪುಲ್ಯಕಾಂಡ ಆಜು 7 ಗಂಟೆಗೆ ಬಹುಮಾನ ಕೊರ್ಪುನ ಅಂಚಿತ್ತನ ವ್ಯವಸ್ಥೆ ಆತ್ವ ದಾನ್ನ ಅಂತ ಪಣ್ಪುನಾಡೆ ಮುಟ್ಟ ಕಂಬಳ ಸ್ಪೀಡ್ ಇತ್ತು. ಕೆಲವು ಸರ್ತಿ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ದೂರದ ನವದೆಹಲಿಯ ಪತ್ರಕರ್ತೆ ಮಂಗಳೂರಿನ ಹರ್ಷ ಭಟ್ ಅವರು ನಮ್ಮೊಂದಿಗೆ ಉಪಸ್ಥಿತರಿದ್ದಾರೆ. ಅವರನ್ನು ಪ್ರೀತಿಪೂರ್ವಕವಾಗಿ ಮಂಗಳೂರು ಕಂಬಳಕ್ಕೆ ಸ್ವಾಗತಿಸುತ್ತಾ ಶ್ರೀ ಈಶ್ವರ್ ಪ್ರಸಾದ್ ಶೆಟ್ಟಿ ಅವರು ಶಾಲು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ. ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಲ್ಲಿ ಡಾಕ್ಟರ್ ಮನೀಶ್ ಶೆಟ್ಟಿ ಹಾಗೂ ಸಮೀಕ್ಷಾ ಶೆಟ್ಟಿ ಅವರು ಉಪಸ್ಥಿತರಿದ್ದಾರೆ. ಅವರನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಮಂಗಳೂರು ಕಂಬಳೋತ್ಸವಕ್ಕೆ ಸ್ವಾಗತಿಸುತ್ತಾ ಈಶ್ವರ್ ಪ್ರಸಾದ್ ಶೆಟ್ಟಿ ಅವರು ಶಾಲು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಹಲೋ, ಉಡುಪಿರ ಯಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜೀವ್ ಪೂಜಾರ್ ನೆರಳು ಲಕ್ಷ್ಮಣ ಕರೇಟ್ ರಾಮ ಕರೇಟ್ ಪಡೀಲ್ ಕಬತ್ತಾರ ಗುತ್ತು ದಿನಕರ್ ಜಯರಾಮ್ ಶೆಟ್ಟರ್ ನೆರಳು. 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ಪತ್ರಕರ್ತರಾಗಿರುವ ಶ್ರೀಯುತ ಗಿರಿಧರ್ ಶೆಟ್ಟಿ ಅವರು ಉಪಸ್ಥಿತರಿದ್ದಾರೆ. ಅವರನ್ನು ಮಂಗಳೂರು ಕಂಬಳೋತ್ಸವಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಾ ಶ್ರೀ ಈಶ್ವರ್ ಪ್ರಸಾದ್ ಶೆಟ್ಟಿ ಅವರು ಶಾಲು ನೀಡಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ರಡ್ಡ ಪಾದಕ್ಲ ಜಾಗ್ರತೆ ಮಂತು, ರಡ್ಡ ಪಾದಕ್ಲ ಬುಡ್ಡನ ಬೇಡ, ಯಾವ ಚೂರು ಜಾಗ್ರತೆ ಮಂತಲ್ಲಿ ಗಂತ ಗಂತಲಿ ರಡ್ಡ ಪಾದಕ್ಲ. ಉಡುಪಿರ ಸರಿ ಮಂತುನ್ಲಿ ಅಡಿಗೆ ದಾತಂದು ಮಂಗಳೂರು ಕಂಬಳೋತ್ಸವದ ವೇದಿಕೆಯಲ್ಲಿ ಪಟನ್ ಬೆಳತ್ತೆ. ಮೆಸ್ಕಾಮಿನ ಮಾಜಿ ನಿರ್ದೇಶಕರಾದ ಶ್ರೀಯುತ ರಾಮ ಅಮೀನ್ ಪಚ್ಚನಾಡಿ ಅವರು ಉಪಸ್ಥಿತರಿದ್ದಾರೆ. ಅವರನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಮಂಗಳೂರು ಕಂಬಳೋತ್ಸವಕ್ಕೆ ಸ್ವಾಗತಿಸುತ್ತಾ ಅನಿಲ್ ಹಲೋ. ಬೇಂಡ ಅವರು ಶಾಲು ಹಾಕಿ ನಿಘಂಟು ಮಧ್ಯಾಹ್ನ ಸ್ವಾಗತಿಸಿ ಅವಳು ಮತ್ತೆ ಲೆಕ್ಕಾಚಾರ ಉಡ್ಲಿರಾಕ್ಲು. G G G G G G. ಅಂಚೆಜ್ಜದೆ ಇತ್ತು ಬಿಟ್ರೆ ಬೇಗ ಮುಗಿಡಲ್ಲ, ಆ ಒಂದು ಉಂಡತಿ. ಬೇಗ ಮುಗ್ಗಿಡತ್ತೆ ಅತ್ತೆ ಪ್ರಯತ್ನ. ಒಂದುವ ಯಜು ಮಾಡಿದ್ದಕ್ಕಲು ಲಕ್ಷ್ಮಣ ಕರೇಟ್ ರಾಮ ಕರೇಟ್ ಪಡೀಲ್ ಕಬತ್ತಾರ ಗೊತ್ತದಕ್ಕಲು. ಬಿಡ್ತೀರಿ. ಯಜಮಾಡಿ ಶ್ರೀಕಮಲ್ ರಾಹುಲ್ ಸಂಜೀವ್ ಪೂಜಾರ್ ನೆಲ್ಲು ಲಕ್ಷ್ಮಣ ಕರೆಟ್ ಪಡೀಲ್ ಕಬತ್ತಾರ ಗೊತ್ತು ದಿನಕರ್ ಜಯರಾಮ್ ಶೆಟ್ಟರ್ ಎಲ್ಲು ರಾಮ ಕರೆಟ್ ಬಲ್ಲ ನಾಯರ್ದಲ್ಲಿ ವಿಭಾಗದ ಅಕೇರಿದ ಸೆಮಿಫೈನಲ್ ಸಾಲ್ದಿರ್ಲು. ರಾಮ ಕರೆತ, ರಾಮ ಕರೆತ, ರಾಮ ಕರೆತ ಪಡೀಲ್ ಕಬತ್ತಾರ ಗೊತ್ತು ದಿನಕರ ಜಯರಾಮ್ ಶೆಟ್ಟರ್ನೆರ್ಲು ನಾಯರ್ದ ಎಲ್ಲಿ ವಿಭಾಗಡು ಭಾಗವಹಿಸದನ ಅಜಿಪ್ಪತ್ತ ಆದ್ಯತೆ ಇರಲಿಡಿ. ನನು ಸೆಮಿಫೈನಲ್ 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೋಟಡು ನಾಯರ್ದಲ್ಲಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ದಿರೆ. ಪಡೀಲ್ ಕಬತ್ತಾರ ಗೊತ್ತು ದಿನಕರ ಜಯರಾಮ್ ಶೆಟ್ಟರ್ನೆರ್ಲು 13:30, 13:55 ಫೈನಲ್ ಪ್ರವೇಶ ಮಲ್ದಿನ ಪಡೀಲ್ ಕಬತ್ತಾರ ಗೊತ್ತು ದಿನಕರ್ ಜಯರಾಮ್ ಶೆಟ್ಟರ್ನೆರ್ ಗಿಡೈನಾರು ಪಡಪಿಲು ಪ್ರವೀಣ್ ಕೋಟ್ಯಾನ್ರು. ನಾಯರ್ದಲ್ಲಿ ಒಳಗಡೆ ಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿನ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ಲ ಪಡೀಲ್ ಕಬತ್ತಾರ್ ಗೊತ್ತು ದಿನಕರ್ ಜಯರಾಮ್ ಶೆಟ್ಟರ್ಲ ಫೈನಲ್ ಕರೆದೆ ಪೆರಬಾರ್ಡಣ್ಣ. ಕಾಲಿಲ್ಲ ಬೊಲ್ಲಿಲ್ಲ ಪಡೀಲಿ ಸಂಗಪ್ಪನವ್ರು ಕೊಡ್ರಿ. ಓ ಸಂಗಪ್ಪ. ಪಡೇಲ್ ಕಬತ್ತಾರ ಗೊತ್ತದ ಕಾಲಿಲ್ಲ ಬೊಲ್ಲಿಲ್ಲ ಎರ್ಲಿನ ಗಿಡ ಏನಾರು ಪಣಪಿಲು ಪ್ರವೀಣ್ ಕೋಟ್ಯಾನ್ರ. ಫೈನಲ್ ಪ್ರವೇಶ ಮಲ್ದರ ಎರಡನೇ ನಕಲು ದಯದಿದ್ದು ಒಂದು ಜಲ್ದಿ ಮಲ್ಪಲಿ ಬಲಿ. ಕಡಪಲಾದಿ ಬಾಗೋಡು ಒಂಜನೇ ಬಹುಮಾನದ ತೀರ್ಪು ಪಡೆಯಿನ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರಿ, ಬಾರಕೂರು ಶಾಂತಾನಂ ಶೆಟ್ರಿ ಎಲ್ಲೂ ಇತ್ತಂಡ ಕರೆಕ್ಟ್ ಜಬ್ಬರ್ ತಯಾರಾದ ಬಾರುಡು. ಅಂಚನೆ ಬಲ್ಲದ ಮಲೂರು ಬಾಗೋಡು ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜನ್ ಒಂಜನೇ ನಂಬರ್ ದೆಲ್ಲು ರಾಮ ಕರೆಕ್ಟ್, ಲಕ್ಷ್ಮಣ ಕರೆಕ್ಟ್, ಎಡ್ತರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಒಂಜನೇ ನಂಬರ್ ದೆಲ್ಲು. ಬಲ್ಲದಲ್ಲೇ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂತನೇರು ಲಕ್ಷ್ಮಣ ಕರೆಕ್ಟ್, ರಾಮ ಕರೆಕ್ಟ್, ಗುರುಪುರ ಕಾರಮುಗಿರು ಗೊತ್ತು ಎಸ್ ಜಗದೀಶ್ ಶಾಳ್ವೇರ್ನೇರ್ಲು. ಅಡ್ಡಪಾಯದ ಹಂಕರಜಾಲ ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟಿನೇರ್ಲು ಲಕ್ಷ್ಮಣ ಕರೆಕ್ಟ್, ರಾಮ ಕರೆಕ್ಟ್, ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಹಲ್ದಾಂತ್ರನೇರ್ಲು. ನಾಯರದಮಲ್ಲ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ಒಂದೇ ನಂಬರ್ದಲ್ಲೂ ರಾಮ ಕರೆಕ್ಟ್, ಲಕ್ಷ್ಮಣ ಕರೆಕ್ಟ್, ಸಿದ್ದಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂದೇ ನಂಬರ್ದಲ್ಲೂ. ನಾಯರದಲ್ಯ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನೇರ್ಲು ಲಕ್ಷ್ಮಣ ಕರೆಕ್ಟ್, ರಾಮ ಕರೆಕ್ಟ್, ಗುರುಪುರ ಕಬತ್ತಾರ ಗೊತ್ತು ದಿನಕರ್ ಜಯರಾಮ್ ಶೆಟ್ಟರ್ನೇರ್ಲು. ఆయన ಬೇಗ ತಡಮಲ್ಪಂದೆ ಕರೆಕ್ಟ್ చెప్పారు ತಯಾರಾದ ಬರೋಡು. ಓ ಅಂಚನ ಐದನೇ ವರ್ಷದ ಕಂಬಳೋತ್ಸವಡು ಕಂಬಳದ ಉದ್ಘೋಷಕರಾದ ತೀರ್ಪುಗಾರರಾದ ಹಿರಿಯರಾಯನ ಕೆ ಗುಣಪಾಲ್ ಕಡಂಬೇರು, ಮುಗಿರೋಡಿ ಸುಧಾಕರ್ ಶೆಟ್ರು, ಕಂಗಿನಮನೆ ವಿಜಯಕುಮಾರ್ ಜೈನ್ರು, ಕುಕ್ಕುಂದೂರು ರವೀಂದ್ರ ಕುಮಾರ್, ರೆಂಜಾಳ ವಿದ್ಯಾಧರ್ ಜೈನ್ರು, ಸುದೀಪ್ ಹೆಗ್ಡೇರ್, ಶಿರ್ಲಾಲ್ ಸುದೀಪ್ ಹೆಗ್ಡೇರು, ಹೊಸ್ಮಾರ್ ಸತೀಶರು, ಕಜಕಾರು ಪ್ರಕಾಶರು, ವೇಣೂರು ಕಜ ಮಹಾವೀರ್ ಜೈನ್ರು, ಯಶವಂತ್ ಕಟ್ಪಾಡಿ, ಬರವಣಿಗೆಗಾರರಾದ ಸಂಕಪ್ ಶೆಟ್ಟಿ ನಗರಿ, ಶ್ರೀಧರಾಚಾರ್ಯ ಸಾಣೂರು ಮೆಕಲ ಮಾತ ಒಂಜಿ ಸಹಕಾರದ ಒಟ್ಟುಗು ಫೈನಲ್ದ ಹಂತಗು ನಮ್ಮ ಬೈದ ಎರ್ಲೇನೆ ಬಾರಿ ಪೊರ್ಲುಡು ಬುಡುದು ಕಂಬಳಗ ಸಾಕಾರ ಮಲ್ತನಕ್ಲು ಅಪ್ಪು ಯಾನೆ ಒಲಿರೆನ್ ದೇಶ ಅಲ್ಲಿಪದೆ ಸಿದ್ದಕಟ್ಟೆಕರ್ಪೆ ಜನಾರ್ದನ್ ನಾಯ್ಕ್, ವಿಶ್ವನಾಥ್ ಪ್ರಭು, ಸುಧೀಶ್ ಕುಮಾರ್ ಅರಿಗ, ಅಜಿತ್ ಕುಮಾರ್ ಈದುಪಡ್ಡಿಯಾರ ಮನೆ ಮೆಕಲ ಮಾತ ಒಂಜಿ ಪೊರ್ಲದ ಸಾಕಾರುಡು 5ನೇ ವರ್ಷದ ಕಂಬಳ ಫೈನಲ್ದ ಒಂಜಿ ಹಂತಗು ನಮ್ಮ ಬೈದ ಫೈನಲ್ ಪ್ರವೇಶ ಮಲ್ತನ ಇರ್ಲಿನ ಯಜಮಾನ್ರಕ್ಕೂ ದಯದೀದು ಗಮನಿಸಲೆಣ್ಣ ತಡ ಮಲ್ಪಂದೆ ಫೈನಲ್ದ ಇರ್ಲಿನ ಕರೆಕ್ಟ್ ಜಪ್ಪಿರ ತಯಾರಾದ ಬರೋಡ್ನಿಕ್ಲು. ಕುಡ್ಡದ ಹೃದಯ ಬಾಗೋಡಿ ಪುನಃ ಗೋಲ್ಡ್ ಪಿಂಚ್ ಚೀಟಿತ್ತ ಒಂಜಿ ಭಾಗ ನಡತೊಂದಿ ಪುನಂಚನ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಗಿ 5ನೇ ವರ್ಷಗಳು 142 ಜತೆಯರು ಸೇರಿದ ವಿಶೇಷತೆ ಪಂಡ ನಮ್ಮನ ರಾಮಲಕ್ಷ್ಮಣ ಕರೆತ್ತ ನಿಜವಾಹಿನಿ ಉದ್ದ 142 ಮೀಟರ್. ಇನ್ನು ಭಾಗವಹಿಸೋದನ್ನ ಇರಲಿನ ಸಂಖ್ಯೆ 142. 142 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ 5ನೇ ವರ್ಷದಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿರುವಂತಹ ಮಂಗಳೂರಿನ ಹೃದಯ ಭಾಗದ ಗೋಲ್ಡ್ ಪಿನ್ ಸಿಟಿಯ ರಾಮಲಕ್ಷ್ಮಣ ಜೋಡುಕರೆಯಲ್ಲಿ 6 ವಿಭಾಗಗಳ 142 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿಯಾಗಿ ಮುನ್ನಡೆಯಲ್ಲಿದೆ. ಅಂತಿಮ ಸುತ್ತಿನ ಸ್ಪರ್ಧೆಗೆ ಆಯ್ಕೆಯಾದ ಕೋಣಗಳನ್ನು ನಡೆದು ಬಂದ ಕಂಬಳದ ಸಂಪ್ರದಾಯದಂತೆ ಅತ್ಯಂತ ಗೌರವಯುತವಾಗಿ ಮಂಜೊಟ್ಟಿ ಅಂದರೆ ಕಂಬಳ ಕರೆಗೆ ಇಳಿಯುವಾಗ ಮಾತ್ರ ಒಂದು ಗೌರವ, ನಂತರ ಇಲ್ಲಿಂದ ಇಳಿಯುವುದಕ್ಕೆ ಅವಕಾಶ ಮತ್ತು ಗೌರವ ಕೇವಲ ಅಂತಿಮ ಸುತ್ತಿನ ಸ್ಪರ್ಧೆಗೆ ಆಯ್ಕೆಯಾದ ಕೋಣಗಳಿಗೆ ಮಾತ್ರ. ಅಂಥ ಗೌರವಕ್ಕೆ ಪಾತ್ರರಾದಂಥ ಕೋಣಗಳು ಕಣಹಳಿಗೆ ವಿಭಾಗದಲ್ಲಿ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ಕೋಣಗಳು, ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ ಕೋಣಗಳು. ಹಲಿಗೆಯಲ್ಲಿ ಓಡಿಸಿದವರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ ಅವರು, ಮಂದಾರ್ಥ ಶಿರೂರು ಗೋಪಾಲ್ ನಾಯ್ಕ ಅವರು. ಸುಮಾರು 10 ಗಂಟೆಯ ಒಳಗೆ ಬಹುಮಾನ ವಿತರಣೆಯನ್ನು ಕಾರ್ಯಕ್ರಮವನ್ನು ಮುಗಿಸಿ ಒಂದು ಇತ್ತೀಚಿನ ವರ್ಷಗಳಲ್ಲಿ ಜಡ್ಡು ಕಟ್ಟಿದಂತಹ ಈ ವಾತಾವರಣವನ್ನು ತಿಳಿಗೊಳಿಸಿ ಇದಕ್ಕೆ ಮತ್ತೆ ಚುರುಕು ಮುಟ್ಟಿಸುವಂತಹ ಒಂದು ಪ್ರಯತ್ನ ಮಂಗಳೂರಿನ ಕೂಳೂರಿನ ಈ ಗೋಲ್ಡ್ ಪಿನ್ ಸಿಟಿಯ ಕಂಬಳದಲ್ಲಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಾರ ನೇತೃತ್ವದಲ್ಲಿ ಒಂದು ಪ್ರಯತ್ನ ನಡೆಯಿತು. ಬಜಪೆ ಗಂಡಬೆಟ್ಟುಗುತ್ತು ಅರುಣ್ ಶೆಟ್ಟಿ ಅವರ ನೇತೃತ್ವದಲ್ಲಿ ಹಿರಿತನದಲ್ಲಿ ಎಲ್ಲ ಯುವಕರ ತಂಡ ಕಂಬಳಾಭಿಮಾನಿ ಬಂಧುಗಳು ಒಂದು ದಾಖಲೆ ಮಾಡಬೇಕು ಅನ್ನುವಂಥ ಒಂದು ಪ್ರಯತ್ನದೊಂದಿಗೆ ಯಶಸ್ವಿಯಾಗಿ ಮುನ್ನಡೆಯುತ್ತಿರುವಂಥ ಹೊತ್ತಿನಲ್ಲಿ ಕಂಬಳದಲ್ಲಿ ಯಾರೆಲ್ಲ ಮುಖ್ಯ ಅನ್ನುವಂಥ ಪ್ರಶ್ನೆಗಳು ಈ ಸಂದರ್ಭದಲ್ಲಿ ನಾವು ಗಂಭೀರವಾಗಿ ಯೋಚನೆ ಮಾಡಬೇಕು. ಕಂಬಳ ವ್ಯವಸ್ಥಾಪಕರು ಮುಖ್ಯವೇ, ಓಟದ ಕೋಣಗಳ ಯಜಮಾನರುಗಳು ಮುಖ್ಯವೇ, ಅಥವಾ ಕೋಣಗಳನ್ನು ತಿರುಗಿಸಿ ಬಿಡುವವರು ಮುಖ್ಯವೇ, ತೀರ್ಪುಗಾರರ ಮಂಡಳಿಯ ಅವಿರತ ಪ್ರಯತ್ನ ಹಾಗೂ ಆ ಉದ್ಘೋಷಣೆಗಳು ಯಾವುದು ಮುಖ್ಯ? ನೋಡಿ, ಇದು ನಿಜವಾಗಿ ಸ್ವಚ್ಛ ಭಾರತದ ಸಂಕಲ್ಪದೊಂದಿಗೆ ನಾವಿದ್ದೇವೆ. ಎರಡು ಕಾರಣಕ್ಕೆ ಇದು ಬಹಳ ಮುಖ್ಯ. ಈಗ ಒಂದು ತಿಂದು ತಿಂದು ಬಿಸಾಡಿದಂಥ ಪ್ಲಾಸ್ಟಿಕ್ಕಿನ ತೊಟ್ಟೆಗಳು ಗಾಳಿ ಬೀಸುವಾಗ ಕರೆಗೆ ಬಂದು ಬೀಳ್ತವೆ. ಈ ನಮ್ಮ ಯಶಸ್ಸಿನ ಹಿಂದೆ ಈ ಪ್ರಯತ್ನಕ್ಕೆ ಸಂಚಾಲಕರಾಗಿರುವಂತಹ ಸುರೇಶ್ ಪೂಜಾರಿ ಅವರು, ಗಂಡಬೆಟ್ಟು ಬಜಪೆ ಗಂಡಬೆಟ್ಟು ಅರುಣ್ ಶೆಟ್ಟಿ ಮತ್ತು ಅವರ ತಂಡದವರು ಇದಕ್ಕೆ ಮುಖ್ಯ ಕಾರಣ. ಕೌಡೂರು ಬೀಡು ಯತೀಶ್ ಶೆಟ್ಟರು, ಸತೀಶ್ ಭಂಡಾರಿ ಅವರು, ಆಯಿತು, ಯತೀಶ್ ಭಂಡಾರಿ ಅವರು, ಹಾಗೆ ನಮ್ಮ ಸುಧಾಕರ್ ಶೆಟ್ಟರ ಹೆಸರು ನಾವು ಬಿಡೋ ಹಾಗಿಲ್ಲ. ಇಷ್ಟೆಲ್ಲ ಜನರ ಸಂಘಟಿತ ಪ್ರಯತ್ನದಿಂದಾಗಿ ಈ ಕಂಬಳ ಈ ಹಂತಕ್ಕೆ ಈ ಹೊತ್ತಿನಲ್ಲಿ ಬಂದು ನಿಂತಿದೆ. ಮುಗಿಬೇಕಿತ್ತು ಬೇಗ. ಎಲ್ಲ ನಂಬಿಕೆಗಳನ್ನು ಸುಳ್ಳು ಮಾಡುವಂಥದ್ದು ಎರಡು ಮೂರು ನಾಲ್ಕು ಜನರ ಬಾಯಲ್ಲಿ ಏನು ಬರ್ತಾ ಇತ್ತು ಅಂದರೆ, ಮುಂದೆ ಕಂಬಳ ಹೇಗಾಗ್ಬೋದು, 2 ದಿವಸ ಹೋಗಿ 3 ದಿವಸ ಆಗ್ಬೋದು. ಕಾರಣ 2. ಒಂದು, ನೇಗಿಲಿನ ಕಿರಿಯ ವಿಭಾಗದಲ್ಲಿ ಭಾಗವಹಿಸಿದ ಕೋಣಗಳ ಸಂಖ್ಯೆ 66, 120, 110, 115ರವರೆಗೆ ಹೋಗ್ತಾ ಇತ್ತು. ಯಾಕಂದರೆ ಕಂಬಳದಲ್ಲಿ ಒಂದು ನಿಯಮ ಹೇಗೆ ಅಂದರೆ, 100 ಜೊತೆ ಕೋಣಗಳು ಭಾಗವಹಿಸಿದರೆ, ನೀವು ಪೆನ್ ಕಾಗದ ಎಲ್ಲ ಕ್ಯಾಲ್ಕುಲೇಟರ್ ಇದ್ದರೆ ಕೂಡಿಸಿ ಗುಡಿಸಿ ಭಾಗಿಸಿ ಕಳೆದು ನೋಡಿ, 100 ಜೊತೆ ಕೋಣಗಳಿದ್ದರೆ 99 ಸಾಲುಗಳಿಗೆ, ಒಂದು ಸಾಲಿಗೆ ಮಿನಿಮಮ್ 5 ನಿಮಿಷ ಅಂತ ಹೇಳಿದ್ರು, ಈ 99 ಸಾಲಿಗೆ ಎಷ್ಟು ಗಂಟೆ ಹೋಗ್ತದೆ. ಹಾಗೆ ಈ 66ರ ಸಂಖ್ಯೆ ಕಡಿಮೆ ಆಯ್ತ ವಿನಃ ಬರಬೇಕಾದವರು ಯಾರೂ ಬಾರದೆ ಉಳಿಲಿಲ್ಲ. The quality ಎಲ್ಲವೂ ಬಂದಿದ್ರು. ಕಂಬಳ ಯಶಸ್ವಿಯಾಗಿ ಮುನ್ನಡೆಯುವಾಗ ಕಂಬಳ ಯಾವ ರೀತಿ ಬೇಗ ಆಗಲಿಕ್ಕೆ ಕೋಣಗಳ ಯಜಮಾನರುಗಳ ಸಹಕಾರ ಮುಖ್ಯವೋ, ಇವತ್ತವರು ಜ್ಞಾನೋದಯ ಮಾಡಿಕೊಳ್ಬೇಕು, ಕೂತಲ್ಲಿ ಯೋಚನೆ ಮಾಡಬೇಕು. ಅಷ್ಟವರೆಗೆ ಅತ್ಯಂತ ವೇಗವಾಗಿ ಹೋಗ್ತಾ ಇದ್ದಂತಹ ಕಂಬಳ ಯಾಕೆ ತಡ ಆಯಿತು? ಒಬ್ಬ ಓಟಕೋಣದ ಕೋಣಗಳ ಯಜಮಾನರಾಗಿದ್ದುಕೊಂಡು ನಾವು ಏನು ಆತ್ಮಾವಲೋಕನ ಈ ಹಂತದಲ್ಲಿ ಮಾಡಿಕೊಳ್ಬೇಕು ಅನ್ನೋದನ್ನು ಯೋಚನೆ ಮಾಡುವಾಗ ಒಂದು ಹಂತದಲ್ಲಿ ಕೋಣಗಳ ಯಜಮಾನರುಗಳ ಸಹಕಾರ ಕಡಿಮೆ ಆಯಿತು. ಕೋಣಗಳ ಯಜಮಾನರುಗಳನ್ನುವಾಗ ನಾವು ಒಟ್ಟು ಸಮಷ್ಟಿಯಾಗಿ ಚಿಂತನೆ ಮಾಡುವಾಗ ಕೋಣಗಳನ್ನು ಓಡಿಸುವವರು, ಕೋಣಗಳನ್ನು ಬಿಡಿಸುವವರು, ಕೋಣಗಳ ಯಜಮಾನರು, ಅದರ ಉಸ್ತುವಾರಿ ನೋಡಿಕೊಳ್ಳುವವರು ಎಲ್ಲರೂ ಕೂಡ ಒಂದು ಹಂತದಲ್ಲಿ ತಪ್ಪಿದ್ದೇವೆ ಅನ್ನುವಂತಹ ಆತ್ಮಾವಲೋಕನ ಬಹಳ ಮುಖ್ಯ. ಯಾಕಂದರೆ ತಪ್ಪಾಗುವುದು, ತಪ್ಪು ಮಾಡುವುದು ಮನುಷ್ಯನ ಸಹಜ ಗುಣ. ಆದರೆ ತಪ್ಪನ್ನು ಒಪ್ಪಿಕೊಂಡು ಅದನ್ನು ತಿದ್ದಿಕೊಂಡು ಮುಂದೆ ಅಂಥ ತಪ್ಪಾಗದ ಹಾಗೆ ನೋಡಿದಾಗ ಗಂಟೆಗಟ್ಟಲೆ 55 ನಿಮಿಷ 45 ನಿಮಿಷ ತಿರುಗಿಸಿದ ನೀವು ಗಂಭೀರ ಚಿಂತನೆ ಮಾಡಿಕೊಳ್ಳಬೇಕು. ಕಂಬಳದಲ್ಲಿ ಭಾಗವಹಿಸುವುದು ಎಷ್ಟು ಮುಖ್ಯವೋ, ಎಷ್ಟು ಕೋಣಗಳು ಭಾಗವಹಿಸುವೆ ಅನ್ನೋದು ಎಷ್ಟು ಮುಖ್ಯವೋ ಅಷ್ಟೇ ಮುಖ್ಯ ಅತ್ಯಂತ ಯಶಸ್ವಿಯಾಗಿ ಹಾಗೆ ಕಂಬಳ ಸಂಘಟಿಸಲ್ಪಟ್ಟು ಸಮಯದ ಒಳಗೆ ಮುಗ್ದಿದೆ ಅಂತ. ವ್ಯವಸ್ಥಾಪಕರು ಬೇಕಾದಂಥ ಅನುಕೂಲಗಳನ್ನು ಮಾಡಿಕೊಡ್ಬೋದು, ಆದರೆ ನಾವು ಗಂಭೀರವಾಗಿ ಯೋಚನೆ ಮಾಡಬೇಕಾದಂಥ ಕಾಲ. ನೀವೆಲ್ಲ ಇಷ್ಟೊತ್ತು ಕೂತಿದ್ದೀರಿ. ನಾವು ಮೊದಲನೇದಾಗಿ ಇವತ್ತು ಅಭಿನಂದನೆ ಸಲ್ಲಿಸಬೇಕಾದ್ದು, ಇಷ್ಟು ಸಾವಿರ ಸಾವಿರ ಸಂಖ್ಯೆಯಲ್ಲಿ ಇಷ್ಟು ಹೊತ್ತಾದರೂ ಕೂಡ ಕಂಬಳವನ್ನು ನೋಡಿಯೇ ಫೈನಲ್ ಮುಗಿಸಿಯೇ ಹೋಗ್ತೇವೆ ಅಂತ ಕೂತಿದ್ದೀರಲ್ಲ ನೀವು, ಈ ಅಭಿಮಾನಿ ಬಳಗ ಏನಿದೆ ನಿಮಗೆ ನಮ್ಮ ಒಂದು ಕರತಾಳದ ಅಭಿನಂದನೆ. ನಮಗೆ ಯಾರು ಚಟ್ಟಾಳೆ ತಟ್ಟುವವರಿಲ್ಲ, ನಾವೇ ತಟ್ಟಿಕೊಳ್ಳುವ. ಯಾಕಂದರೆ ಪ್ರೇಕ್ಷಕರಿಲ್ಲದಿದ್ದರೆ ಕಂಬಳ ಯಾರಿಗೆ? ಕುದಿಗಂಬಳ ನಮ್ಮದು 10 ಸಾವಿರ ಸಾವಿರ ಸಂಖ್ಯೆಯಲ್ಲಿ ಇರುವಾಗ, ಅವರ ಮಧ್ಯೆ ಓಡುವಾಗ, ಅವರ ಹೆಸರು 4 ಸಾರಿ ಬರುವಾಗ ಕಂಬಳ ಸಂಘಟಕರಿಗೂ ಒಂದು ತೃಪ್ತಿ ಆಗ್ತದೆ, ವ್ಯವಸ್ಥಾಪಕರಿಗೂ. ಅದರಲ್ಲಿ ಬೆವರು ಸಿಳಿಸಿ ತಿಂಗಳು ತಿಂಗಳ ಕಟ್ಟೆ ದುಡ್ದಂಥವರಿದ್ದಾರಲ್ಲ, ಅವರು ಒಬ್ಬ ಶಿಲ್ಚಿನ ಸಿಪಾಯಿಯಾಗಿ ಗಂಭೀರ ಚಿಂತನೆ. ಕಂಬಳ ಕೇವಲ ಒಂದು ಕೋಣಗಳ ಓಟದ ಸ್ಪರ್ಧೆ ಮಾತ್ರ ಆಗಬಾರ್ದು, ಅದರಲ್ಲಿ ನಮ್ಮ ಸಂಸ್ಕೃತಿ ಉಳಿಬೇಕು, ಅದರಲ್ಲಿ ಜನ ಅರ್ಥ ಮಾಡಿಕೊಳ್ಳುವಂಥ ರೀತಿ ಇರಬೇಕು, ಅದರಲ್ಲಿ ಸಮಾಜ ಸೇವೆಗೆ ಸಮಾಜಮುಖಿಯಾದಂಥ ಜನ ಎಲ್ಲ ಸೇರಿದಾಗ ಹೂವಿಗೆ ಪರಿಮಳ ಬರ್ತದೆ. ಇಲ್ಲದಿದ್ದರೆ ಅದು ಪ್ಲಾಸ್ಟಿಕ್ಕಿನ ಹೂವು ಆಗ್ತದೆ. ಆ ಹೂವಿಗೆ ಒಂದು ಪರಿಮಳ ಬರಬೇಕು ಅಂತಾದರೆ, ಆ ಸಾರ್ಥಕತೆಯ ದೈನ್ಯತೆಯ ಭಾವನೆ ಬರಬೇಕು ಅಂತಾದರೆ, ಈ ರೀತಿಯ ತಮ್ಮನ್ನು ತೊಡಗಿಸಿಕೊಳ್ಳುವ ಕಂಬಳ ಕೇವಲ ಕಂಬಳವಾಗಿಯೇ ಉಳಿಬಾರದು. ಒಂದು 20 ಎಕರೆ ಜಾಗದಲ್ಲಿ ಯಾವುದೋ ಸಂದರ್ಭಗಳಲ್ಲಿ ಅನೇಕ ಬಾರಿ ಗೋಲ್ಡ್ ಸಿಟಿಯ ನಮ್ಮ ಗೌರವಾನ್ವಿತ ಪ್ರಕಾಶ್ ಶೆಟ್ಟಿಯವರು ಹೇಳಿದ ಮಾತು ನೆನಪಿಗೆ ಬರ್ತದೆ. ಈ ಗೋಲ್ಡ್ ಪಿಂಚ್ ಸಿಟಿಯ ಹೃದಯ ಭಾಗದಲ್ಲಿ ಇದ್ದರೂ ಕೂಡ ಸುಮಾರು 20 ಎಕರೆ ಜಾಗದಲ್ಲಿ ಕ್ರೀಡಾ ಗ್ರಾಮವಾಗಿ ಪರಿವರ್ತಿಸುವಂಥದ್ದು, ಇಲ್ಲಿ ಎಲ್ಲ ಕ್ರೀಡಾ ಚಟುವಟಿಕೆಗಳೇ ಇರಬೇಕು ಅನ್ನುವುದು ಅವರ ಒಂದು ಕನಸಿನ ಕಲ್ಪನೆ ಇದೆ. ಆ ಕನಸು ನನಸಾಗಬೇಕು ಅಂತಾದರೆ ಒಂದೊಂದೇ ಕ್ರೀಡೆಗಳು ಅತ್ಯಂತ ಯಶಸ್ವಿಯಾಗಿ ಸಂಘಟಿಸಲ್ಪಟ್ಟಾಗ ಮಾತ್ರ ಅದು ಸಾಧ್ಯ ಆಗ್ತದೆ. ಕೋಣಗಳ ಯಜಮಾನರು ವರ್ಷಗಟ್ಟಲೆ ನೀವು ಸಾಕ್ತೀರಿ, ನಾವು ಅದನ್ನು ಒಪ್ತೇವೆ. ಹಲೋ. ಹಾ. ಫೈನಲ್ ಪ್ರವೇಶ ಮಂತ್ರಗಳ ಕತ್ತದಾನೆ. ಓ. ಫೈನಲ್ ಪ್ರವೇಶ ಮಂತ್ರಗಳ ಕತ್ತದಾನೆ ಅಂದು. ಕಾಂತಾವರ ಬಾಲ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಇರಲು ಕಣಪಲಾಯದಾಗಲ ಬರಡು, ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಆತನ ಬರಡು, ಪದವು ಕರ್ನಾಟಕ ಫ್ಲೋವಿಡಿ ಸೋದರ್ನ ಒಂದೇ ನಂಬರ್ ದರಲ್ಲ, ಎಡ್ತಾರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಒಂದೇ ನಂಬರ್ ದರಲ್ಲ ಕೂಡ್ಲೆ ಬರಡಣ್ಣ. ನನದಾರ ಮಲ್ಪರಿಜಿ ಈತ ಮಾತ ಕತ್ತ ಬನ್ನಿ ಇಡ್ಬೇಕಲ್ಲ ನಲ್ಲ ನಿಗಿಲು ಬತ್ತಿಜರ ನನ್ನ ಕರೆಗೆ ಜಪ್ಪರ ದಾದಾರ್ಥ ದೊಂಬ ಅವರು ನಿಗಿಲ ಅಂದಾಜ. ಅವೇ. ಅದು ಬೇಗ ಮುಗಿಪನ ಇಟ್ಟಿಗೆ ಮನಸ್ಸಿಜ್ಜ ಓಲ್ಲರ್ ಏರಿ ಬೇಲಾಡಿ ಬಾವದಾಗಿಲ್ ಬಲೆ ಒಂಚೂರು ನೀರೇಳ್ಡುತ್ತಲೆ ರಡ್ಲ ಬರಡಿ ದೊಮ್ಮುಂಡು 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 ಆ ಇತ್ತನೆಟ ಶಾಮ್ಯಾನದ ಅಲ್ಪನೆ ಉತ್ತಲೆ ನಿಗಲ ಲೆಪ್ಪುಗ ದಯನಂದ ಸುರೂತ ಮರ್ಯಾದೆ ಜಪ್ಪನ ದೊಂಬು ಮಾತ ಬಹುಮಾನ ವಿತರಣೆ ಆಗುವಾಗ ಅಥವಾ ಅಂತಿಮ ಸುತ್ತಿನ ಸ್ಪರ್ಧೆಗೆ ಇಳಿಯುವಾಗ ಆ? ಅವರ ಬ್ಯಾಂಡ್ ಮಾತ ಉರುಪುಗಣ್ಣ ಎದುರು ಬತ್ತದೊಂಜಿ ಬಾರಿ ಪೊರ್ಲುಡು ಉರುಪುಲೆ. ಈ ಸರಿದ ಭಾರೀ ಪೊರ್ಲುದ ಒಂಜಿ ಪದ್ಯ ಆ ಮಾತಿರ್ಲ ಹೆಜ್ಜೆ ಪಾಡ್ಲಿಕ್ಕ ಹಾಗೆ ಆ ಕನ್ನಡದಲ್ಲಿ ಕನ್ನಡದವರ ಒಂದು ಒಳ್ಳೆಯ ಇತ್ತೀಚಿನ ಎಲ್ಲರೂ ಮೆಚ್ಚುವಂತ ಒಂದು ಶಬ್ದವನ್ನು ಸ್ವಲ್ಪ ನೆರಳಿನ ಆಶ್ರಯ ಉಂಟು, ಎದುರುಗಡೆ ಬನ್ನಿ. ಹಾಗೆ ಬ್ರಜೇಶ್ ಚೌಟ್ರೆ, ಒಂದು ಕ್ರಮ ಉಂಟು. ಫೈನಲ್ ಸುತ್ತಿಗೂ ಆಯ್ಕೆ ಆದ ಕರೆಕ್ ಜಪ್ಪನಾಗ ಈ ಏರ್ ಮಾತ ನೆಟ್ಟು ಕಂಬಳದ ಯಶಸ್ಸಿಗೆ ಬೆಂತರ ಅಗಲ ಮಾತ ಎದುರು ಕರೆಕ್ಟ್ ಜಪ್ಪನ ಒಂಜಿ ಗೌರವ ಸಂತೋಷಡು ಅವು ಒಂಜಿ ಕ್ರಮ ಉಂಡು. ಇರ್ನ ಸ್ವಯಂ ಸೇವಕರನ ತಂಡ ತಯಾರಾದ ಬತ್ತೆರಡೆ ಕರೆಕ್ಟ್ ಸುರುಕು ಜಪ್ಪರ ಪ್ರಾಣಿ ಪುತ್ತೂರು ತೂತೋಡು ಒಂದು 250 ಕೆಂಪು ಮುಂಡಾಸಲು ಕರೆಕ್ಟ್ ಜಪ್ದೇರು ಫೈನಲ್ ದೇರ್ಲು ಜಪ್ಪನಾಗ. ಹಾ ಆ, ಅಣ್ಣ, ಸ್ವಯಂ ಸೇವಕರನಾಗಲಿ ಈ ಕೋಟಿ ಚಂದ್ ನಮ್ಮ ರಾಮ ಲಕ್ಷ್ಮಣ ಜೋಡುಕರೆ ಕಂಬಳದ ಯಶಸ್ಸಿಗೆ ಕಾರಣಕರ್ತರ ಆತನ ಆನಿರ್ದಿನಿ ಮುಟ್ಟ ಬೆಗರ್ ಸೆಂಟ್ರದ ಕೆಲಸ ಮಲ್ದನ ನಾನಾ ರೀತಿಯ ಸಹಕಾರ ಕೊಡ್ತಾನ. ಆ ಜವನಿಯರ್ ಮಾತವರ ಕರಕ್ಕೆ ಜತ್ತೆರಡ ಪೊರ್ಲು ಪೀಠದ ಜವನಿಯರ ಹಳ್ಳಿದ ವಾತಾವರಣ ನಿರ್ಮಾಣ ಅವಡು. ಪದವು ಕರ್ನಾಟಕ ಫ್ಲೋವಿಡಿ ಸೋದರನ ಇರಲು ಬತ್ತಿಜ, ಎಡ್ತರ ಗೊತ್ತು ಡಾಕ್ಟರ್ ವೈ ಭರತ ಶೆಟ್ಟರ್ನ ಇರಲು ಬತ್ತಿಜ. ಅಣ್ಣ ಮಾತರು ಒಟ್ಟಿಗೆ ಬತ್ತಂದ ಎಡ್ಡೆ ದಾಯನ ಮುಲ್ಪ ದುಮ್ಮದ ಪೆಟ್ಟುಂಡು. ಕೊಳಕೇರು ಹೊತ್ತವರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತ ಬರಡು, ಗುರುಪುರ ಕಾರಮಗರ ಗುತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ಇರಲು ಬರಡು, ಹಂಕರ್ಜಾಲು ಶ್ರೀನಿವಾಸ ವರ್ಮಣ ಶೆಟ್ಟರ್ನ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ಡಾನ್ ಇರಲು ಬರಡು, ನಾವರದ ಮಗಳು ಬೋರದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂದೇ ನಂಬರ್ದಲ್ಲಿ ಬರಡು, ಸಿದ್ದಕಟ್ಟೆ ಪಡುಮೋಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂದೇ ನಂಬರ್ದಲ್ಲಿ ಬರಡು, ಅಂಚನೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನಲ್ಲ ಗುರುಪುರ ಕಾಲ್ ಕಾರಮೊಗರು ಗುತ್ತು ದಿನಕ ಜಯರಾಮ್ ಶೆಟ್ಟರ್ನ ಇರಲು ಬರಡು. ಆ ಕಬತ್ತ ಓ ಯಾರಾದ್ರೂ ಮಾತಾಡ್ಲಿಕ್ಕೆ ಬರೋದು. ಮತ್ತೆ ಬಗಗುಡಿದ ಕಂಬಳಿ ಕುಪ್ಪತ್ತೂರು ಪುರಂದರ ವಿಠ್ಠಲ ದಾಸೆರ್ನ ಕಡಪಲ ಇದಿರ್ಲು ಕರಗಿ ಗಪ್ಪ ಜತ್ತುದು ಬರ್ನಗ ನಿಶಾನಿಗೆ ನೀರು. ಬಡಿಯ ಮಲ್ಲೈಕ್ ಕೊರ್ರಾಬುಡೆ ಅಗಲ್ನ ಪೈಕಿದಗಲ್ ಕೇಂಡಿರಿ. ಎಂಗಲ್ ನೇರ್ಲು ನಿಶಾನಿಗೆ ನೀರು ಪಾಡ್ದ ಪಾಡ್ದನೈತ ಬಗ್ಗೆ ಎಂಗ್ಲೆ ಬಹಳ ಸಂತೋಷ ಉಂಡು. ಸ್ಪರ್ಧೆ ಮುಗ್ಗಿದ ಆತಂಡು ಕಣಪಲಾಯ್ದ ಅನ್ಪಂಡ ಬೊಕ್ಕೊಂಜಿ ಮಾತೆರೆಗಳ ಅನ್ವಯ ಬರೋಂದು ಸೂತ್ರ ತಯಾರು ಮಾಡ್ತದೆ. ನೀರು ಪಾಡದನ ಐಕ್ಕೊಂದೋಸ್ಕರ ವಿಶೇಷವಾದ ಗೌರವಲ್ಲ ಕೊರಿಯ. ಪದವು ಕರ್ನಾಟಕದಾಗ ಬರ್ತಾರ. ಹಾ, ಕೊಳಚೂರು ಒತ್ತೂರು ಬರ್ತಾರೆ. ಬನ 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 ಎಲ್ಲ ನಗಲ್ ಬಲಿ ನಿಗಲಿ ಅಂಚನೆ ಸ್ವಯಂ ಸೇವಕರ ಕರಕಿ ಜಪ್ಪರು. ಭಾರಿ ಚಂದದ ಒಂದು ವಾದ್ಯ ವಿಶೇಷ. ಯಾಕಂದ್ರೆ ಸಂಗೀತ ಅಂದರೆ ಅದಕ್ಕೆ ಅರ್ಥ ಇರುವಂಥದ್ದು. ಗೀತಂ ವಾದ್ಯಂ ಚ ನೃತ್ಯಂ ಚ ಸಂಗೀತಂ ಅಂತ ಬರೇ ಒಂದು ಪದ್ಯ ಅಲ್ಲ. ಹಾಗೆಯೇ music is the language of sounds. ಸಂಗೀತ ಅಂದರೆ ಒಂದು ಶಬ್ದದ ಪರಿಭಾಷೆ. ಅದು ಬಾಯಲ್ಲಿ ಹೇಳುವುದಿರ್ಬೋದು, ಇನ್ಸ್ಟ್ರುಮೆಂಟ್ನ ಮೂಲಕ ನುಡಿಸ್ಬೋದು ಇರ್ಬೋದು, ಚರ್ಮವಾದ್ಯದ ಮೂಲಕ ಬರುವಂಥದ್ದು ಇರ್ಬೋದು. ಈ ಕಂಬಳದಲ್ಲಿ ಒಂದು ಕಡೆಯಲ್ಲಿ ಕೊಂಬಿನ ವಿಶೇಷತೆ, ಡೋಲ್ನ ವಿಶೇಷತೆ, ಮಂಗಳವಾದ್ಯಗಳ ವಿಶೇಷತೆ, ಎಲ್ಲ ಕೋಣಗಳವರು ನೀವು ಗಮನಿಸಿ. ಆ ಬಣ್ಣ ಬಣ್ಣದ ಅಂಗಿ, ಆ ಬಣ್ಣ ಬಣ್ಣದ ಲುಂಗಿ, ಆ ಬಣ್ಣ ಬಣ್ಣದ ಮುಂಡಾಸು ಓಡಿಸುವವರಿಗೆ ಮಾತ್ರ ಪ್ರತ್ಯೇಕವಾದ್ದು. ಯಜಮಾನರಿಗೆ ಮಾತ್ರ ಇನ್ನೊಂದು ಪ್ರತ್ಯೇಕವಾದಂಥ ವ್ಯವಸ್ಥೆ ಇದೆ. ಮೊದಲಿಗೆ ಇಳಿಯುವಾಗ ಕಣಹಲಿಗೆ ಕೋಣಗಳು ಬರಬೇಕು. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ಕೋಣಗಳು, ಹಾಗೆ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ ಕೋಣಗಳಿದ್ರೆ ದಯವಿಟ್ಟು ಮುಂದಕ್ಕೆ ಬನ್ನಿ. ಅಣ್ಣ, ಸ್ವಯಂ ಸೇವಕರನಾಗಲಿ ಕರಕೆ ಜಪ್ಪನಾಗಲಿ ತಂದು ನಿಖಲಿ ಸುರುಕು ತಯಾರವಡು. ಹೆಚ್ಚು ಪೊರ್ತು ಮಂಜೊಟ್ಟಿಡು ಉತ್ತರಾಬಿಜಿ ದೊಂಬುದ ಪೆಟ್ಟುಂಡು. ಅಣ್ಣ, ಎಂಚ? ಹಲೋ. ಓ ಓ. ಎಲ್ಲ ಸೇರಿದ ಅಭಿಮಾನಿ ಬಳಗ ಸಹಸ್ರಾರು ಸಂಖ್ಯೆಯಲ್ಲಿ ವಾದ್ಯ ವಿಶೇಷವಾದ ನುಡಿಸಿ ಅವರನ್ನು ಸ್ವಾಗತಿಸ್ತಾರೆ. ಸೇರಿದ ಸಹಸ್ರ ಸಹಸ್ರ ಸಂಖ್ಯೆಯ ಜನ ಒಂದು ಸಲ ಚಪ್ಪಾಳೆ ತಟ್ಟಿ ಅಂತಿಮ ಸುತ್ತಿಗೆ ಪ್ರವೇಶ ಪಡೆದಂತಹ ಕೋಣಗಳಿಗೆ ಚಪ್ಪಾಳೆ ತಟ್ಟಿ ಸ್ವಾಗತಿಸೋಣ ಅವರನ್ನು. ಬಲೆ ಅಣ್ಣ, ಬಲೆ ಬಲೆ ಬಲೆ. ಯಾಕಂದ್ರೆ ಈ ಹೊತ್ತಿನಲ್ಲಿ ವಿಶೇಷ ಗೌರವ ಕರೆಗೆ ಇಳಿಯುವಂಥದ್ದು ಅಂತಿಮ ಸುತ್ತಿನ ಪ್ರವೇಶ ಪಡೆದ ಕೋಣಗಳಿಗೆ ಮಾತ್ರ. ಎರಡನೇದಾಗಿ, ಈ ಹೊತ್ತಿನಲ್ಲಿ ಇಷ್ಟೊಂದು ಸಹಸ್ರ ಸಂಖ್ಯೆಯಲ್ಲಿ ಸೇರಿದ್ದರಿಂದ ಅದರ ವಿಶೇಷತೆ ಬೇರೆ. ಇವತ್ತು ಕಂಬಳ ಕೇವಲ ಮಂಗಳೂರಿನಲ್ಲೇ ಉಳಿಲಿಲ್ಲ, ನಮ್ಮ ಜಿಲ್ಲೆಯಲ್ಲೇ ಉಳಿಲಿಲ್ಲ, ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಖ್ಯಾತಿಯನ್ನು ಪಡೆಯುತ್ತಾ ಇದೆ. ಈ ಮಣ್ಣಿನ ಮಕ್ಕಳು, ಈ ಕಂಬಳದ ಬಗ್ಗೆ ಆಸಕ್ತಿ ಇರುವಂತಹ, ಜಗತ್ತಿನಾದ್ಯಂತ ಇರುವಂತಹ ಅಭಿಮಾನಿ ಬಳಗ, ಪ್ರೇಕ್ಷಕ ವರ್ಗದವರು ನಿಮ್ಮನ್ನೆಲ್ಲ ಅವರವರ ಮಾಧ್ಯಮದ ಮೂಲಕ ವೀಕ್ಷಿಸ್ತಾ ಇದ್ದಾರೆ. ಪ್ರಾಯಶಃ ಭಾಳ ಸಂತೋಷ ಪಡ್ತಾ ಇರಬಹುದು. ಮಂಗಳೂರಿನ ಕಂಬಳ ಆದರೂ ಒಂದು ಸಮಯಕ್ಕೆ ಸರಿಯಾಗಿ ಮುಗಿಯುವಂಥ ಒಂದು ವ್ಯವಸ್ಥೆ ಆಯಿತು. ಮತ್ತೊಮ್ಮೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಹಾಗೂ ಅವರ ತಂಡಕ್ಕೂ ಕೂಡ ಒಂದು ಚಪ್ಪಾಳೆಯ ಅಭಿನಂದನೆಯನ್ನು ಸಲ್ಲಿಸೋಣ ನಾವೆಲ್ಲ ಸೇರಿ. ಇದರಲ್ಲಿ ಜುಜುಬಿ ಆಸೆ ಮಾಡಬೇಡಿ ಚಪ್ಪಾಳೆ ತಗೊಳ್ಳೋದಕ್ಕೆ. ಹೌದು, ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರು ಬಂದ್ರ ಕೋಣಗಳನ್ನೊಂದು ಗೌರವದಲ್ಲಿ ಇಳಿಸಿಕೊಡ್ಬೇಕು. 7957 ಈಕೋ ಮಾರುತಿ, ದಯವಿಟ್ಟು ಅಲ್ಲಿ ಕೋಣಗಳಿಗೆ ಯಾರು ನೀರು ಅಣ್ಣ? ಹಾಕೋ ಜಾಗದ ಹತ್ರ ಬನ್ನಿ. ಸಮಸ್ಯೆ ಆಗ್ತಾ ಉಂಟು. K 19 MF 7957. ಅಲ್ಲ, ಬಲೆ ಬಲೆ. ಹಾ ಬಂತು. ಹಾ, ಕಾಂತಾವರ ಬೇಲಾಡಿ ಭಾವದವರು ಇದ್ರೆ ಕೈ ಎತ್ತಬೇಕು. ಕೈ ಅಂದ್ರೆ ಬಡು, ಒಂದು ಒಂದು ಬಡು ಅಲ್ಲಿಯ ಮೇಲೆ ಮಾಡಿದ್ರೆ ಸಾಕು. ಹಾ, ಎದುರು ಬಲೆ ಅಣ್ಣನಿಗೆ, ಎದುರು ಬಲೆ. ಪದವು ಕನ್ನಡಕ ಫ್ಲೋವಿಡಿ ಸೋಜರ್. ಹಾ, ಎಡ್ತಾರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಎಡ್ತಾರೆ ಗೊತ್ತು. ಹೊರ ಅಲ್ಪಡ್ದ ಕೈದರ್ಪೋಡ್ ನಿಗಲಿ ಎಡ್ತಾರೆ ಗೊತ್ತು. ಹಾ, ನಿಗಲೇನಾ? ಅವು ಕೊಳಕೇರು ಒತ್ತೂರು ರಥ ಎಡ್ತಾರೆ ಗೊತ್ತಾ? ರಡ್ಲ ಆಂಡ ಆಂಡ್ ಎಟ್ಸ್ ಕೊಳಕೇರು ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರನ. ಆ ಅಲ್ಪಲ ಉಂಡು. ಗುರುಪುರ ಕಾರಮೊಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವರ್ನ. ಅಣ್ಣ, ನಿಖಿಲ್ ಜಪ್ಪಲೆ, ಸುರುಕು ನಿಖಿಲ್ ಜಪ್ಪಲೆ, ಕರೆಕ್ಟ್, ನಿಖಿಲ್ ಜಾಪ್ಲೆ. ಮೆಲ್ಲ ಮೆಲ್ಲಮ್ಮ. ಗುರುಪುರ ಕಾರಮೊಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವರ್ನ ಜನಕ್ಕೆ ಉಳ್ಳರು. ಎಸ್, ಹಾ, ಕಣಪರಾಯದ ವಿಭಾಗಡನ್ನ ಬಾರಿ ಮಲ್ಲ ವಿಶೇಷ ಪಂಡ ಫೈನಲ್ಗೆ ಜಪ್ಪುನ ಬೊಕ್ಕ ಮೆಡ್ಲ್ ಬತ್ತೊಂದು ಬೊಕ್ಕ ಜಪ್ಪುನ ಒಂಜಿ ಕ್ರಮ ಉಂಡು. ಅಂಚನೆ ಬಲೆ ಗಿಡವನಾರು ತೆಕ್ಕಟ್ಟೆ ಸೂದಿರ್ ದೇವಾಡಿಗೆರೆ ಬಲ್ವಮಲ್ಲ ಪದವು ಕಾನಡ್ಕ ಫ್ಲೋವಿಡಿ ಸೋಜರ್ನ ಇರಲು ರಾಮಕರಕ್ಕೆ ಎಡ್ತಾರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಒಂಜಿ ನಂಬರ್ ದಿರ್ಲು ಲಕ್ಷ್ಮಣ ಕರಕ್ಕೆ ಎಡ್ತಾರೆ ಗೊತ್ತುದಾಗ್ಲಿ ಬಲೆ ಆನತೆ ಪದವು ಕಾನಡ್ಕದಾಗ್ಲಿ ಬಲೆಣ್ಣ. ಆ ಗೊತ್ತಿರ್ತು ಪದವು ಕಾನಡ್ಕ. ಆ ಆ ಒಂತ ದುಂಪಾಡೆ ಅಣ್ಣ, ಒಂತ ದುಂಪಾಡೆ. ಒಂತ ದುಂಪಾಡು. ವೇಡ್ತಾರೆ ಗೊತ್ತು, ಅಡ್ಕರ ಗೊತ್ತು. ಡಾಕ್ಟರ್ ವೈ ಭರತ್ ಶೆಟ್ಟನ ದಾಬಂಡ ಇನಿ ಶಾಸಕರನ್ನ ಪುದರಡ್ಲ ಇನಿ ಎರಲು ಜತ್ತನ ಮಾತ್ರತ್ತೆ ಫೈನಲ್ ಎತ್ತದ ಫೈನಲ್ ಕರೆಗೆ ಜತ್ತೊಂದು ಇಪ್ಪನಲ್ಲ ಒಂಜಿ ಮಲ್ಲ ಗೌರವ. ಕೊಳಕೆ ಇರುವತ್ತೂರು ಜತ್ತೇರೆ ಗುರುಪುರ ಕಾರಮಗರು ಗೊತ್ತಾಗಲಿ ಜತ್ತೇರ ಗುರುಪುರ ಕಾರಮಗರು ಗೊತ್ತು ಬಲ್ಲಣ್ಣ. ಒಂತ ದುಂಪೋಯ್ ಅಣ್ಣ, ಒಂತ ದುಂಪೋಯ್ ದುಮ್ಮದಾಗ ಒಂತ ದುಂಪೋಲೆ. ಪ್ರಾಯಶಃ ಜಗತ್ತಿನ ಒಲಿಂಪಿಕ್ ಪೋನಾಗ ಅಗಲಗಲ್ನ ಒಂಜಿ ಫ್ಲಾಗ್ ಬತ್ತೊಂದು ಪೂಪೇರಿಗೆ ಅಗಲಗಲ್ನ ದೇಶದ ಫ್ಲಾಗ್ ದೊಟ್ಟುಗ ಅಗಲಗಲ್ನ ಒಂಜಿ ಸಮವಸ್ತ್ರ ಇಪ್ಪುನು. ಒಂದು ಜಗತ್ತದ ಒಲಿಂಪಿಕ್ಸ್ ನಮನ ಈ ಕಂಬಳ ಬಂಡ ತೂಲೆ ಒರಿಯೊರಿಯನ ಸಮವಸ್ತ್ರ ತೂಲೆ ಎಂಚೆಂಚ ಉಂಡು. ಕೆಲವು ದೈಟ್ ಮಾತ್ರ ಮುಜಿನಾಲ್ ಮಿಕ್ಸ್ ಉಂಟು ಬಣ್ಣ ಅಂದ ಬರಡಣ್ಣ. ದುಂಪಾಡು ದುಂಪಾಡು ಪದವು ಕರ್ನಾಟಕದಾಗ ಒಂತ ದುಂಪೋಲೆ ಅಣ್ಣ. ಪಾಡ. ಹಾ, ಗುರುಪ್ರಕಾರ ಗುರು ಗೊತ್ತಾಂಡು. ಅಂಕರ್ಜಾಲೂರು ಶ್ರೀನಿವಾಸ ಬ್ರಹ್ಮಣ್ಣ ಶೆಟ್ರು, ಲಕ್ಷ್ಮಣ ಕೆರೆಕ್ಕೆ ವಾಲ್ಪಾಡು ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಡಾನೆರ್ನ ಬಲೆ. ಅಂಕರ್ಜಾಲ ತಗಲ್ ಬಲೆ, ಓ ವಾಲ್ಪಾಡು ತಗಲ್ ಬರ್ತಾರೆ. ಒಂತ ದುಂಪೊಯಿ. ರಾಮಕರಕ್ಕೆ ಬೋಳದ ಗೊತ್ತು ತಗಲು. ಲಕ್ಷ್ಮಣ ಕೆರೆಗೆ ಸಿದ್ಧಕಟ್ಟೆ ಪುಡುಮೋಸ ಮನೆ ತಗಲು. ಬೋಳದ ಗೊತ್ತು ತಗಲು ಅಲ್ಲ, ಸಿದ್ಧಕಟ್ಟೆ ಪುಡುಮೋಸ ಮನೆ ತಗಲು. ಹಾ, ನಾನು ಬಲೆ ಬಲೆ, ಬೋಳದ ಗೊತ್ತಾಗಲು ಬಲೆ. ಹಾ, ಒಂಚೂರು ತುಂಪಾಡೋಣ. ಹಲೋ, ಒಂತ ದುಂಪೊಲೆ ಪಾರ್ದ ಬರ್ಪೆರಗಲು, ಪಾರ್ದ ಬತ್ತು ಜಪ್ಪಣ. ಹಾ, ಬೋಳದ ಗೊತ್ತು. ಅಲ್ಲ ಅಲ್ಲ ಅಲ್ಲ, ಉತ್ತಲೆ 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 ಉತ್ತಲೆ. ಅಜ್ಪತ್ತಾಜಿ ಜತೆ ಭಾಗವಹಿಸೋದನ್ನ ಇರಲಿಡಿ ಫೈನಲ್ ಪ್ರವೇಶ ಮಲ್ತನಾಗಿಲ್ಲ. ನಾವರ್ದಲ್ಲಿ ವಿಭಾಗಡು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರಲ, ಪಡೀಲು ಕಬತ್ತಾರು ಗೊತ್ತು ದಿನಕರ ಜಯರಾಮ್ ಶೆಟ್ರನಲ್ಲ. ರಾಮಕರೆ ಪಡೀಲ್ಗೆ, ಲಕ್ಷ್ಮಣಕೆರೆ ಕಾಂತಾವರ ಬೇಲಾಡಿ ಬಾವಗೆ. ಸ್ವಲ್ಪ ಮುಂದೆ ಹೋಗ್ಲಿ, ಸ್ವಲ್ಪ ಮುಂದೆ ಹೋಗ್ಲಿ. ಹೊರ ಪುರತು ಓಡ್ನಿಗಲೆ. ಸಂಘಟಿತ ಪ್ರಯತ್ನ. ಅಲ್ಲ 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 ಅಲ್ಲ, ಉತ್ಲ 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 ಉತ್ಲ. ಲಕ್ಷ್ಮಣ ಕೆರೆಗೆ ಜತ್ತರಿ, ಕಾಂತಾವರ ಬೇಲಾಡಿ ಭಾವದ. ರಮ ಕೆರೆಗೆ ಬಲಣ್ಣ ಪಡೀಲು, ಕಬತ್ತಾರ ಗೊತ್ತು ದಿನಕರ ಜಯರಾಮ ಚೇತನ. ಬಂಗುಲ ಕರೆ ರಿಪೇರಿ ಮಲ್ಪಲೆ ಮಲ್ಪಲೆ. 5ನೇ ವರ್ಷದ ಕುಡ್ಲದ ಹೃದಯ ಬಾಗೊಡಿಪನಂಚಿನ ಗೋಲ್ಡ್ ಪಿಂಚ್ ಸಿಟಿತ್ತ ಪ್ರಕಾಶ್ ಶೆಟ್ಟನ, ಗೌರವಾನ್ವಿತ ಪ್ರಕಾಶ್ ಶೆಟ್ಟನ ಅಧ್ಯಕ್ಷತೆದ, ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಸಾರಥ್ಯದ ಕಂಬಳ. 142 ಮೀಟರ್ ಉದ್ದದ ಕಂಬಳ. 142 ಜತೆಯರಲು ಭಾಗವಹಿಸಿದ ಇನ್ನಿತ ಈ ಕಂಬಳ ಯಶಸ್ವಿ ಮುನ್ನಡೆಟುಂಡು. ಭಾರಿ ಸಂತೋಷ. ಇರ್ಲೇನು ಬಾರಿ ಪೊರ್ಲೂರು ಕಡಪಡ್ದು ಕೊರಿಯಾರೆ. ಒಲ್ಪಡ್ದು ಬೌದ್ಧರ ನಿಗಲ ಅಡಿಗೆ ಬೋಡ್ಪಿರ. ಬೇಜಾರು ಮಲ್ಪರಜ್ಜಿ ನಿಗಲಿ, ಯಾಕಂದ್ರೆ ಕಡಪುಡ್ರೆ ಬತ್ತಾಳ್ತೆ ಇರ್ಲೇನು ತಿರ್ತೆ. ಅವು ಭಾರಿ ಸಂತೋಷ. ಆಂಡ ನಿಗಲಿ ಮುಲ್ಪ ಉತ್ತರ ಆಪು ಜತೆ. ಬೇಜಾರು ಮಲ್ಪರಜ್ಜಿ. ಅನ್ ನೆಟ ಉತ್ತರ ಅಜ್ಜಿ. ಅಣ್ಣ, ನಿನ್ನಲ್ಲ ಬಾರ್ಸವು ಇಂದ ಬಾರ್ಸವು ಎರ್ಲು ಜಪ್ಪನಾಗ ಬಾರ್ಸವು. ಭಾರಿ ಒಂಜಿ ಅಚ್ಚು ಕಟ್ಟಡೆ. ಅಣ್ಣ ಸುಧಾಕರ್ ಶೆಟ್ರೆ, ಹಲೋ, ಸುರುಕು ನಾವಿರದ ಎಲ್ಲಿ ಇರ್ಲೇನು ಬಿಡ್ಪವ್ರ. ಭಾರಿ ಮಲ್ಲ ಒಂಜಿ ಅಕಲ್ನ ಬೇಡಿಕೆಲ್ಲ ಆಕ್ಷೇಪಲ ಉಂಡು. ನಾವಿರ್ದ ಎಲ್ಲಿ ಇರ್ಲೇನಾಗ ದಯచేసి ಗಮನಿಸೋಡು. ಸುರುಕು ನಾವಿರ್ದ ಎಲ್ಲಿ ಇರ್ಲೇನ್ ಬಿಡ್ರ. ಹಾ, ಪಂಡ್ ಪಂಡ್. ಹಲೋ, 142 ಜೊತೆ ಇರಲು ಅಜುಪತ್ತ ಆಜಿ ಜೊತೆ ನಾವರ್ದ ಎಲ್ಲಿ ವಿಭಾಗಡು ಪಾಲ್ ಪಡೆದನ ಇರ್ಲಿನ ಸುರುತ ಸಾಲ್ ದಾಬಂಡ ಮನೋಣಂಜಿ. ನಾವಿರ್ದ ಎಲ್ಲೇ ಇರ್ಲಿ ನಗಲು ಬತ್ತದ ಕೇಂದಿರ ಎಂಗಲ್ಡ ಪುತ್ತೂರು ಸಮ ಸಮ ಬತ್ತನದಾಗ. ಅಣ್ಣ, ನಾವಿರ್ದ ಎಲ್ಲಿ ಇರ್ಲಿನ ಸುರುಕು ಬಿಡ್ಪದಾರೆ, ಇತ್ತ ತಡ ಮಲ್ತಾರೆ. ಕೋಡೆ ಸುರುಕು ಜೌದನ ಇರ್ಲಿ ಎಂಗಲ್ನ ಎಂಗಲ ಸುರುಕು ಸುಧಾರ್ಥ ಕಡಪುಡಿ ಅಲ್ಲ. ಕೊಂಜಿ ಎಂಚ ಚೇಂಜ್ ಮಲ್ತನ ದುಂಬುತ್ತನ ಕ್ರಮನೋ. Hello ಭಾರಿ ಪೊರ್ಲು ಚಪ್ಪಾಳೆ ತಟ್ಟದ ಮೊಗಲಿಗೆ ಅಭಿನಂದಿಸಾಗ ಮೊಗಲ್ನ ಸಾಧನೆ ಮಾತ ಸ್ವಯಂ ಸೇವಕರು ಬರಂದುಲಿರತ್ತೆ ಅಗಲ್ನ ಒಂಜಿ ಅಭಿನಂದನೆ ಮಲ್ಪುಗ ನಮ್ಮ ಬ್ಯಾಂಡ್. ಪದ್ಯ ಮುಗ್ಯಂದು ಓದ್ತಾವ್ ಜರಗಲು, ಪದ್ಯ ಮುಗ್ಯಂದು ಓದ್ತಾವ್ ರಾಬ್ ಜೊತೆ ಅಂಚ. ನಾವರ್ಧ ಎಲ್ಲಿ ಇರಲು ಸುರುಕು ಬಿಟ್ರ ಬ್ರಜೇಶ್ ಚೌಟ್ರೆ. ಒಂಜಿ ನಮನ ಕಮ್ಲಡಿ ಒಂಜಿ ಅಮೆಂಡ್ಮೆಂಟ್ ಉಂಡು. ಫೈನಲ್ ಸಮ ಸಮ ಬತ್ತಿರಡ ಮುಲ್ತುರ್ದಿ ಜಾರಿ ಮಲ್ಪುಗ ಸುಧಾಕರ್ ಶೆಟ್ರೆ. ಫೈನಲ್ ಸಮ ಸಮ ಬತ್ತಿಂದ ಕೊಡೋರ ಸಾಲಿ ಜಾಗ್ಲಿಗೆ ಸಮಾನ ಬಹುಮಾನ. ನಿಗಲವಿನ ಫಸ್ಟ್ ಎಂಚ ಸೆಕೆಂಡ್ ಎಂಚ ಅಂದಕೇನ್ರಚ್ಚಿ ಸಮಾನ ಬಹುಮಾನ ಕೊರ್ದು ಕಡಪಡುಬ. ಫೈನಲ್ ಡೇ ಬತ್ತಂಡ ಒಂಜಿ ಪವನ್ ಅರ್ಧ ಪವನ್ ಇತ್ತನ ಸ್ಪಷ್ಟ ಪನ್ಪ್ಯಾನ್ ನಿಗಲೆಗೆ ಮುಕ್ಕಾಲ್ ಮುಕ್ಕಾಲ್ ಪವನ್ ಮಲ್ತು ಕೊರ್ಬನು. ಫೈನಲ್ ಡೇ ಸಮ ಸಮ ಬತ್ತಂಡ ಕುಡರ ಸಾಲ್ ಬುಡ್ಚಿ ಒಂಜರೆ ಪವನ್ ಮುಕ್ಕಾಲ್ ಮುಕ್ಕಾಲ್ ಮಲ್ತದೆ ಸಮಾನ ಬಹುಮಾನ ಕೊರ್ದು ಅನ್ ದಯಾನಂದ ಮುರಾಣಿ ಪುತ್ತೂರುಡು ಬಾರಿ ಮಲ್ಲ ಚರ್ಚೆ ಬತ್ತನಂಗಿಲೆಗೆ ಲೈಟ್ ಪಾಡ್ದು ಗಿಟ್ ಪಾರ ಶುರು ಮಲ್ತನ ಬೊಕ್ಕ ಅಂಚಾದೆ ಸುರೂಕು ನಾವೆರ್ದು ಎಲ್ಲಿ ಏನ್ ಬಿಡ್ಪಲೆ ಓ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ಕಣಪ್ಪಳ ಇದ್ದಿರ್ಲು. ಕಣಪ್ಪಳ ಇದ್ದಿರ್ಲು. ತಾರನ್ನುಳ್ಳಿರ್ ಕೋಡ ಆಚರೆ ಕೋಳು ನಿಶಾನೆಗೆ ನೀರು ಪಾರ್ದು ನೀರು ತೋದು ನೀರು ತೋದು. ಹಲೋ. ಹಲೋ. ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರಿಗೆ ಒಂಜಿ ಕಿವಿ ಮಾತು. ಹಾಕಂಡೆ ಹೇಳರ ಕೋಲು ನಿಶಾನೆ ಹಾಕೊಡಾರಿತ. ಅದೇ. ಅನ್ನ ಅನ್ನ ಆಜರತ್ತ ಉಲಾಯ್ದೀಪ ಏಳರತ್ತ ಕೊರ್ಪ ಅಂದ್ ಒಂಜೇ ಬಹುಮಾನ ರಡ್ಲಜ್ಜಿ ಕೋಡ ಆಜರಕ್ಕೆ ಹಾಕಿದ್ರೆ ಇನ್ನು ಏಳರಕ್ಕೆ ಹಾಕೊಂಡ್ರೆ ರಡ್ಲ ಕೊರಡು. ಮುಟ್ಟುನಾರು. ಹಲೋ. ಸುಧೀರ್ ದೇವಾಡಿಗೇರ್ ಬಿಡ್ತಾರೆ. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ ಕಣಪ್ಪಳ ಇದ್ದಿರ್ಲು. ಆ ಕಾಂತಾವರ ಕಾಂತಾವರ ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾವ ವರ ಚಪ್ಪಾಳೆ ತಟ್ಟದ ಅಭಿನಂದಿಸ. ಕೋಡಿದ ದಿನೊಟ್ಟು ಆಜರಿಕೋಳು ನಿಶಾನಿದ ಬಹುಮಾನ ಆರೈಗೆ ತೀರ್ಮಾನ ಮಲ್ದೇರಿ ಕಮಿಟಿ ದಾಖಲೆ. ಒಂದನೇ ಬಹುಮಾನ ಕಾಂತಾವರ ಬೇಲಾಡಿ ಬಾಬಾಗೆ, ಎರಡನೇ ಬಹುಮಾನ ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟರಿಗೆ. ಒಂದನೇ ಬಹುಮಾನ ಅಂದ್ರೆ ನಿಶಾನಿಗೆ ನೀರು ಹಾಕಿದ ಕೊರನ ಬಹುಮಾನ ಬೇತೆ, ನೀರು ತೂದು ಕೊರನ ಬಹುಮಾನ ಬೇತೆ. ನೀರು ತೂದು ಕೊರನ ಬಹುಮಾನ ಒಂದು ಪವನ ಅರ್ಧ ಪವನ. ನಿಶಾನೆ ನೀರು ಹಾಕೊಂಡ್ರೆ ಅಡ್ಡ ಪವನ ಅಂಡ ಐನ್ ಜೊತೆ ಹಾಕಿರಲ್ಲ ಐನ್ ಜೊತೆಗೆಲ್ಲ ಕೊರಡು ಕಂಬಳದ ನಿಯಮ ಕಣಪಲ ಇದೆ. ಇನಿತ ಕೂಟುಡು ಬಲದಲ್ಲಿ ವಿಭಾಗದ ಅಜ್ಪತ್ತಾಜಿ ಜತೆಯರು ಸೇರ್ದ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ನಾವರ್ದಿರ್ಲಿ ಇರಲು ಲಕ್ಷ್ಮಣ ಕೆರೆಟುಲ್ಲ. ರಾಮ ಕೆರೆಟು ಪಡೀಲ್ ಕಬತ್ನವರು ಗೊತ್ತು ದಿನಕರ್ ಜಯರಾಮ್ ಶೆಟ್ಟರ್ನ ನಾವರ್ದಲ್ಲಿ ಇರಲಿಲ್ಲ. ರಾಮಕೆರೆ ಪಡೀಲು ಕಬತ್ತಾರ ಗೊತ್ತುಗು ಲಕ್ಷ್ಮಣಕೆರೆ ಕಾಂತಾವರ ಬೇಲಾಡಿ ಬಾವಗೆ. ನಾವರ್ದಿಯಲ್ಲಿ ಬೋಡು ಅಚ್ಪತ್ತ ಆಜು ಜೊತೆಯಲ್ಲೂ ಕೂಟರು ಭಾಗವಹಿಸದು. ಓ. ರದ್ದು ಜೊತೆಯಲ್ಲೂ ಫೈನಲ್ ಪ್ರವೇಶ ಮಲ್ತದ್ದು ಒಂದನೇ ಎರಡನೇ ಬಹುಮಾನದ ಸ್ಪರ್ಧೆಯಲ್ಲಿ ಲಕ್ಷ್ಮಣಕೆರೆ ಕಾಂತವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ನಾವರ್ದಿಯಲ್ಲಿ ಇರಲು. ಹಲೋ. ಹಲೋ. ಒಂಚೂರು ಮೈಕ್ ದೂರ ಬತ್ತು ಪಾತೇರಿ ತುಕ ಬಾರಿ ಪೊರ್ಲು ಕೇನು ನಿಧಾನಡು ಪಾತೇರ್ಲೆ. ರಾಮ ಕೆರೆಟು ಪಡೀಲ್ ಕಬತ್ತಾರು ಗುತ್ತು ದಿನಕರ್ ಜಯರಾಮ್ ಶೆಟ್ಟರ್ನ ನಾವರ್ದಿಯಲ್ಲಿ ಇರಲಿಲ್ಲ. ಲಕ್ಷ್ಮಣ ಕೆರೆ ತರಪುನ ಕಾಂತವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ನಾವರ್ದಲ್ಲಿ ಇರ್ಲಿಂಗವರೇ. ಲಕ್ಷ್ಮಣ ಕೆರೆತ್ತ ಕಾಂತಾವರ ಬೇಲಾಡಿ ಬಾವದೇರ್ಲೇನ್ ಗಿಡಪುವೇರು ಮರೋಡು ಶ್ರೀಧರು. ರಾಮ ಕೆರೆತ್ತ ಪಡೀಲು ಕಬತ್ತಾರ ಗುದ್ದೇರ್ಲೇನ್ ಗಿಡಪುವೇರು ಪಣಪ್ಪೀಲು ಪ್ರವೀಣ್ ಕೋಟ್ಯಾನ್ರು. ಅಜ್ಪತ್ತಾಜಿ ಜತೆ ಇರಲು ಭಾಗವಹಿಸಾದ ನೈಟಿ ಬಲ್ಲದ ಎಲ್ಲಿ ವಿಭಾಗಡಣ್ಣ 131 ಜತೆ ಮುಟ್ಟ ದಾಖಲೆ ಬಹುತನೋಡು. ಈ ವರ್ಷದ ಕೂಟಡು ಅತ್ಯಂತ ಹೆಚ್ಚು ಎರ್ಲು ಸೇರ್ನಿ ಮೂಡುಬಿದ್ರದ ಕಂಬಳಾಡಿ 221 ಜತೆ, 221 ಜತೆ. ನಾವಿರುದ್ಧ 131, 131 ಜತೆ ನಾವಿರ್ದನೆ ಇತ್ತನ ಅಂಚ. Hello. Hello hello hello. ನಿನ್ನ ಬೆರೀತ ಏರಿಂದು ತೀರ್ಮಾನ ಆಂಡ್ ಬತ್ತಲಕನೇನ ಕೇನಿಗೆ. ಬಲ್ಲದ ಓ. ಬಲ್ಲದ ಎಲ್ಲಿ ಇರ್ಲು. ಬಲ್ಲು ಬಲ್ಲುದ ಎಲ್ಲಿಯ. ಬಲ್ಲುದ ಇಲ್ಲ ಜತ್ಲಕನೆ ಬರಡೆ. ಗಿಡ ಇದ್ದಲ್ಲ ರಿಪಿಟೇಷನ್ ಇಜ್ಜಿ ಅಂಚ ತೊಂದರೆ ಇಜ್ಜಿ. ಅದೇ. ಅಂದ ಅಂದ. ಹಲೋ. ಫೈನಲ್ ಅಂದ್ ಪಣದ ತಡಮಲ್ಪರಜ್ಜಿ. G G G G G G. ಇಜ್ಜತೆ. ಇಜ್ಜಪ್ಪ. ತುಲೆ ಇರ್ನ ಸಬೆಟ್ಟು ತುಯರ್ಡ. ಈ ಪಗೆಲ್ದ ಸಭೆನೆ ಬತ್ತಂದು ಪೊಂಜವು ಜೋಕುಲು ಏತ್ ಸಂಖ್ಯೆಡ್ ಉಲ್ಲೇರು. ಅಂದ್ ಕಂಬಳವಲ್ಲ ಕಾಲೇಜ್ ಇಪ್ಪು ನಾನು ಇದ್ದೀನಿ ಅಂಡ ಕಾಲೇಜಿಗೆ ಸುಮಾರು ಜನ ಚಕ್ಕರ್ ಪಾಡಿರು. ನನ್ನ ಮಿತ್ತದ ದಿನೊತ್ತ ಕಂಬಳಲೆಡೆ ಲೇಡೀಸ್ ಫ್ಲಾಗ್ ಇಪ್ಪುವೇರು, ಲೇಡೀಸ್ ಮೈಕ್ ಇಪ್ಪುವೇರು, ಸಂದರ್ಭ ಬರ್ನ ladies correct life ಬೇರೆ. ಅಂದ್ ಆರು ಒರ್ತಿ ಚಪ್ಪಾಳೆ ತಟ್ಟಿಯರು, ಒರಿನಗಲು ಚಪ್ಪಾಳೆ ತಟ್ಟಾರ. ಈತ್ ಜನ ಪುಂಜೆ ಉಲ್ಲರ ನನಗೆ ಆ ದಾಯನಗಿಲಿ ಏತ್ ಚಪ್ಪಾಳೆ ತಟ್ಟ್ಯಾರ ಆತಿ ಎಂಕ್ ಬಲ ಬರ್ಪುಂಡು ಇಜಿಂದ. ಮಹಿಳೆಯರ್ಲ ಭಾಗವಹಿಸೋರ ಅವಕಾಶ ಕೊರ್ಪ ಅಂತ ಪನ್ನಗ ಸುರೂಕು ಬತ್ತನೆ ಎಂಕ್ ಫಾರಿನ್ ಹಿಡಿದು ಇಂಟರ್ನೆಟ್ ಕಾಲ್, ಥ್ರೆಟನಿಂಗ್ ಕಾಲ್ ಅಂಜನ ಬರ್ಪುಂಡು. ಎಂಗ್ಲಿಗೆ ಬಾರಿ ಪ್ರೀತಿ ಇದ್ದಾಗಲಿ ಎಂಗ್ಲಿಗೆ ಅಂಚ ಅದ್ ಮಲ್ಪ ಬೇರೆ ಇನ್ನೊಂದು ನಮ್ಮ ಆಗದವರ ಅಡಿಗುಂಬುದೆ ಆಶೀರ್ವಾದ ಒಂದು ಪಣೊಂದು ಐನ್ ಮಾತ ಸ್ವಾಗತಿಸದ ಜೀರ್ಣಿಸವನ ಇಂಚ ಅಂದ್ ನಮ್ಮ ಕಲ್ಪೊಡು. ಅಗಲಿಗೆ ಮನದಟ್ಟು ಮಲ್ತು ಕೊರಣ ಮಾತಿರ್ಲ ಒಪ್ಪು ಬೇರೆ ಆ ಪ್ರಯತ್ನ ಇತ್ತೆ ಎಂಗೆಲ್ಲ ಬಿರ್ದಿದ ಕಂಬಳ ನಡತ್ತೊಂದು ಉಂಟು. ಹಲೋ, ಆ ಎಂಕತ್ತದೆ ಬೊಬ್ಬೆ ಬಣ್ಣಿ ಅತ್ತ ಭಾರೀ ಮಲ್ಲ. ನಾವೆಲ್ಲರಿಗೆ ಅಭಿನಂದನೆ ಕೊಟ್ಟಿದ್ದೇವೆ. ದೂರ ದೂರದ ಊರಿನಿಂದ ಛಾಯಾಗ್ರಹಣ ಎಲ್ಲಕ್ಕೆ ಛಾಯಾಗ್ರಾಹಕರು ಬಂದಿದ್ದೀರಿ ನೀವು. ಪ್ರಾಯಶಃ ಮೊದಲು ಸಲ ಇದನ್ನು ನೋಡ್ತಾ ಇದ್ದೀರಿ. ನಿಮ್ಮ ಕ್ಯಾಮರಾದಲ್ಲಿ ಸೆರೆ ಹಿಡಿತಾ ಇದ್ದೀರಿ. ಎದ್ದು ಬಿದ್ದು ಮಲಗಿ ಎಲ್ಲ ತೆಗಿತಾ ಇದ್ದೀರಿ. ಯಾಕಂದ್ರೆ ಹೆಜ್ಜೆ ಬರಬೇಕಲ್ಲ, ಹಾಗೆ ಅಲ್ಲ. ರಿಯಲ್ ಫೋಟೋಗ್ರಾಫರ್ ನಮಗೆ ಬೇಕಾದ್ದು ಕೊನೆಯಲ್ಲಿ photo speaks. Photo ಮಾತಾಡಬೇಕು. ಮಾತಾಡಬೇಕು ಅಂದ್ರೆ ಅದು ಅಷ್ಟು ಜೀವಂತಿಕೆಯಿಂದ ಕೂಡಿರ್ಬೇಕು. ಬುಡ್ಪರ ಅಣ್ಣ ರಾಮ ಕರೆಟ್ಟಿ ಪಡೀಲು ಕಬತ್ತಾರು ಗೊತ್ತು ದಿನಕರ ಜಯರಾಮ್ ಶೆಟ್ಟರ್ನಿರಲಿಲ್ಲ. ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರು ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರು. ಅಂಚನೆ ಲಕ್ಷ್ಮಣ ಕರಜ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು, ಮರೋಡಿ ಶ್ರೀಧರ್ರು ಕಾಂತಾವರ ಬೇಲಾಡಿ ಬಾವದಲ ಪಣಪೀಲ್ ಪ್ರವೀಣ್ ಕೋಟ್ಯಾನ್ರು ಪಡೀಲು ಬತ್ತಾರು ಗೊತ್ತದ ಇರಲಿಲ್ಲ ಗಿಡ್ಪು ಬೇರೆ. ಇನಿ ಅಡಿಗೆ ಸರಿ ಮಲ್ಪ್ಲಿ ಪಿರಮಲ್ಪ್ಲಿ ತುಕ ಆಪೋಸಿಟ್ ಅಡಿಗೆ ಪಿರಮಲ್ಪ್ಲಿ ಮರೋಡಿ ಶ್ರೀಧರ್ ಕಾಂತವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ನಾವಡದಲ್ಲಿ ಇರ್ಲಿಂಗಿಡವಿರಿ. ಯಲಂಜಿ ಬರ್ಪುನ ವಾರ ಪಡೀಲು ಉಪ್ಪಿನಂಗಡಿದ ಕಂಬಳ ಇನ್ನು ಬೆರಿತ ವಾರ ವೇಣೂರ್ದ ಕಂಬಳ ಸಾಧ್ಯ ಅಂಡ ಕೂಡ ರಮಾನಾಥ ರೈಕುಲ್ ಬಾರಿಯಾರನ ಮನಸ್ಸದ ಆಳದ ಅಭಿಪ್ರಾಯವನ್ನು ವ್ಯಕ್ತಪಡಿಸದಿರಿ. ಬುಡ್ಪವ 14ನೇ ತಾರೀಕಿಗೆ ಏಪ್ರಿಲ್. ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ. ಹಲೋ, ಏತು ಪೊರ್ಲುದ ಸಭೆ, ಏತು ಪೊರ್ಲುದ ಸಭೆ. ಅದೇ ಎಕಡೋರ ಪಂಡ ಇದು ಭಾಗ್ಯವಯ್ಯ, ಇದು ಭಾಗ್ಯವಯ್ಯ, ಇದು ಭಾಗ್ಯ. ಯಾರಿಗೆ? ನೋಡುವವರಿಗೆ, ಓಡುವವರಿಗೆ, ಓಡಿಸುವವರಿಗೆ, ಎಲ್ಲಕ್ಕಿಂತ ಹೆಚ್ಚಾಗಿ ಕಂಬಳ ವ್ಯವಸ್ಥಾಪನೆ ಮಾಡಿದವರು. ರಾಮ ಕರೆಕ್ಟ್ ಪಡೆಯಲದಾಗಲಿ, ಲಕ್ಷ್ಮಣ ಕರೆಕ್ಟ್ ಕಾಂತಾವರ ಬೇಲಾಡಿದಾಗಲಿ. ಲಕ್ಷ್ಮಣ ಕರೆತ್ತ 13.039. ಲಕ್ಷ್ಮಣ ಕರೆತ್ತ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಭಾಗವಹಿಸದ್ರ ಆಜಿ ಜತೆ ಇರಲಿಡೆ. ಫೈನಲ್ ಡೇ ನಾವರ್ದೇಲಿ ವಿಭಾಗಡು ಪ್ರಥಮ ಬಹುಮಾನ ಪಡೆನಗಲಿ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರು. ಪ್ರಥಮ ಬಹುಮಾನದ ತೀರ್ಪಡಿನ ಅವು ಟೈಮಿಂಗ್ಸ್ 13.3, 13.22, 13.3, 13.22. ಓಡಿಸಿದವರು ಪ್ರಥಮ ಬಹುಮಾನದ ತೀರ್ಪಡಿನ ಕಾಂತಾವರ ಬೇಲಾಡಿದ ಎಲ್ಲಿನ್ ಗಿಡ್ತನಾರ್ ಮರೋಡಿ ಶ್ರೀಧರ್ರು. ಕೂಟದ ನಾವರದೇಲಿ ವಿಭಾಗದ ಎರಡನೇ ಬಹುಮಾನ ಪಡೀಲು ಕಬತ್ತಾರು ಗೊತ್ತು ದಿನಕರ ಜಯರಾಮ ಶೆಟ್ಟರ್ನೆರ್ಲೆಗೆ ನೆಕ್ಕಲ ಚಪ್ಪಾಳೆ ಬೋಡಣ್ಣ ದಯನ್ ಬಂಡ ಸ್ಪರ್ಧೆ ಚೇತನ ಗೊತ್ತುಂಡು ನೆಗಿಲೆಗೆ. ಎರಡನೇ ಬಹುಮಾನದ ತೀರ್ಪಡಿನ ಪಡೀಲು ಕಬತ್ತಾರು ಗೊತ್ತು ದಿನಕರ ಜಯರಾಮ್ ಶೆಟ್ಟರ್ನ ಇರ್ಲೇನೆ ನಾವೆರಡು ಗಿಡ್ತನಾರೆ ಪಣಪ್ಪೀಲಿ ಪ್ರವೀಣ್ ಕೋಟ್ಯಾನ್ మీరు ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರು. ಕರೆಕ್ಟ್ ಬರ್ತಾರೆ. ಕೊಳಕ್ಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರ ಲಕ್ಷ್ಮಣ ಕೆರೆಟುಲ್ಲ. ರಾಮಕೆರೆ ಗುರುಪುರ ಕಾರಮಗರ ಗೊತ್ತು ಎಸ್ ಜಗದೀಶ್ ಆಳ್ವೆರೆಗೆ. ಲಕ್ಷ್ಮಣಕೆರೆ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ. ಕೊಳಕೆ ಇರುವತ್ತೂರು ಆನಂದರಿ. ಕೊಳಕೆ ಇರುವತ್ತೂರು ಇರಲಿಲ್ಲ ಬೈಂದು ವಿವೇಕ ಪೂಜಾರು ಗುರುಪುರ ಕಾರಮಗರ ಗೊತ್ತದ ಇರಲಿಲ್ಲ ಗಿಡಪು ಬಂದಲೆ. ಇನಿ ಕಂಬಳ ಕ್ಷೇತ್ರಗಳು ಅತ್ಯಂತ ಹಿರಿಯ ವ್ಯಕ್ತಿ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರು. ಸುಮಾರು 52 ವರ್ಷದ ಕಂಬಳ ಇತಿಹಾಸ. ನಿರಂತರವಾದ ಒಂಜಿ ವರ್ಷಲ ಇರಲೇನು ಬುಡಂದ ಕಟ್ಟದ ಕಂಬಳಡೆ ಬಹುಮಾನ ಪಡೆದನಗಲಿ. ಅವು ನಾವಿರದ ವಿಭಾಗ ಇಪ್ಪು, ಬಲದ ವಿಭಾಗ ಇಪ್ಪು, ಅಡ್ಡಪಲಾಯದ ವಿಭಾಗ ಇಪ್ಪು. ಇದೆಲ್ಲ ಮುಖ್ಯವಾದ ಕಂಬಳಗೆ ಆತಂಕ ಬರ್ತನಾಗ ತೂಗುಗತ್ತಿ ನೇತಾಡ್ನಿಪುರ ಸಂದರ್ಭಡು ಅಧ್ಯಕ್ಷರಾದ ಕಂಬಳ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದಿತ್ನಾರು ಪೇ ನಮ್ಮ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರು. ಆರ್ನ ಹಿರಿತನ ಹಿರಿಯೇ ಸುಬ್ಬಯ್ಯ ಕೋಟ್ಯಾನ್ನ ಪರಂಪರೆನ ಮುಂದುವರ್ಸೋ ಬತ್ತದನ್ನು ಮಾತ್ರ ತಂದೆ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದಿಪುನ ಕುಡ್ಲಡೊಂಜಿ ಬಾರಿಮಲ್ಲ ಪ್ರತಿಭಟನಾ ಸಭೆ ನಡತದೆ. ಆಯ್ತ ನೇತೃತ್ವ ವಹಿಸೊಂದು ಮಾತ್ರ ಸಂಘಟನೆ ಮಲ್ತದೆ. ಆ ಯಶಸ್ವಿ ಸುಮಾರು 25,000 ಜವನಿಯರನ್ನು ಒಟ್ಟು ಮಲ್ತದೆ, ಮೆರವಣಿಗೆ ಮಲ್ತದನ ಒಂಜಿ ಯಶಸ್ಸು. ಐದು ಬೊಕ್ಕ ಕಾನೂನು ಹೋರಾಟ ದೃಷ್ಟಿ ಇಡ್ಲ ಒಂಜಿ ಕಂಬಳಾಟ ಶಿಸ್ತು ಕಣಪ್ಪನಲ್ಪಲ ಭಾಸ್ಕರ ಕೋಟ್ಯಾನ್ರನ ಪಾತ್ರ ಬಾರಿ ಮಲ್ಲ. ಇನಿ ಈ ವರ್ಷದ ಆ ಕೊಳಕ್ಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಲ್ಲದ ಲಕ್ಷ್ಮಣ ಕಿರಿಟುಲ್ಲ. ಆಜಿ ಕಂಬಳಡೆ ಒಂಜಿ ಕಂಬಳ ಅಂಚಿಂಚೋಲ ಇತ್ತಂದ್ರೆ ಸರಿ ಮಲ್ತೊಲ್ ನಿನಗಲೇ. ಬಲದ ಎಲ್ಲ ವಿಭಾಗಡು ಒಂಜನೇ ಬಹುಮಾನದ ಗೌರವದ ತೀರ್ಪು ಪಡೆದೀನಿ. ಫೈನಲ್ ಗ್ಲಾ ರಾಮಲಕ್ಷ್ಮಣ ಜೋಡುಕರ ಕಂಬಳಡ್ಲ ಫೈನಲ್ ಸ್ಪರ್ಧೆ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ ನಾವೇ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲು ಆರ್ ಗಿಡಪನಾರು ಇರುವತ್ತೂರು ಆನಂದಿರು. ಈ ಹುಸೇನ್ ಬೋಲ್ಟ್ನ ಮತ್ತು ಪುದರ್ ಬರೋಡಣ್ಣ ದುಂಬು ಎಂಕಲ್ ಪನೊಂದಿತ್ತನು ಕಂಬಳದ ಹುಸೇನ್ ಬೋಲ್ಟ್ ಬಂಡಾರ್ ಕೊಳಕೆ ಇರುವತ್ತೂರು ಆನಂದಿರು. ಐದು ಬೊಕ್ಕ ಈ ಸೆನ್ಸಾರ್ ಮತ್ತು ಬತ್ತನ ಹಿಡಿದ ಬೊಕ್ಕ ದಾಖಲೆಯಲ್ಲಿ ನಿರ್ಮಾಣ ಅಂಡಿ ಸುಮಾರು ಜನ ಹುಸೇನ್ ಬೋಲ್ಟ್ನಾಗ್ಲಿ ಬತ್ತಾರೆ. ಸಾರ್ವಕಾಲಿಕ ದಾಖಲೆ 8.78 ಇಡೀ ಲಾಸ್ಟ್ 100 ಮೀಟರ್ಸ್ನು ವಿಚಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರಿಗೆ ಕಕ್ಕೆ ಪದವುದ ಕಂಬಳಡು ದಾಖಲೆ ನಿರ್ಮಾಣ ಮಲ್ತೇರು. ಇನಿ ಕೊಳಕೆ ಇರುವತ್ತೂರು ಆನಂದಿರ್ಲ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ಪನ್ನೈನ್ ಈ ಸಂದರ್ಭ ನೆನಪು ಮಲ್ತೊಂದು ಆರ್ನ ಎದುರುಡುಪುನ ರಾಮ ಕರೆಕ್ಟ್ ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ ಈ ಉಡ್ದ ಕಂಬಳಡ್ಲ ಉಂಜ ರಡ್ಡ ಬಹುಮಾನ ಪಡೆದರ ರಡ್ನೇ ಬಹುಮಾನ ನೆನಪೆಂಕೆ. ಆ ಆನೆಗಿಡದನ ಜವನ್ಯ ಬೇತೆ ಇನಿ ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ ಆಳ್ವೇರ್ನ ಇರಲಿಲ್ಲ ರಾಮ ಕರೆಟ್ಟಿ ಬೈಂದೂರು ವಿವೇಕ ಪೂಜಾರರು ಭರವಸೆದ ಓಟಗಾರ ಅದು ಮಸ್ತ್ ಯಜಮಾನರನ್ನಗಳಿಗೆ ನ್ಯಾಯ ಒದಗಿಸೋದು ಕೊಡ್తున్నారు ಜಗದೀಶ ಆಳ್ವೇರ್ನ ಓಟಗಾರ ವಿವೇಕ್ ಪೂಜಾರರು. ರಾಮ ಕರೆಟ್ಟುಲೇರು ಗುರುಪುರ ರಾಮ ಕಾಮ ಕಾರಮಗರು ಗೊತ್ತು ಎಸ್ ಜಗದೀಶ್ ಆಳ್ವರು ಲಕ್ಷ್ಮಣ ಕರೆಟ್ಟುಲೇರು ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್. ಹಲೋ, ನಿನ್ನ ಬೆರೀತ ಸಾಲು ನಾವರ್ದ ಬಲ್ಲದ ಮಲ್ಲ. ಅಡ್ಡ ಬಲಯ. ಬಲ್ಲದ ಮಲ್ಲಗಲು. ಬಲ್ಲುದ ಮಲ್ಲನಾ? ಹಾ, ಸರಿ ಸರಿ ಸರಿ. ಬಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಬುಡ್ಡನೆ. ನಮ್ಮನ ಕಂಬಳ ಕ್ಷೇತ್ರುಡೆ ಸದಾ ನೆನಪುಡಿತನ ನಾಲ್ಕು ವಿಭಾಗట్లో ಇರ್ಲೇನು ಕಟ್ಟದಿನಾರು ಗಿಡ್ತದಿನಾರು ಬಹುಮಾನೆಲ್ಲ ಪಡೆದಿನಾರು. ಸುರತ್ಕಲ್ ಗೋಪಾಲಕೃಷ್ಣ ಪ್ರಭುಕುಲನಾಗಲಿ ಸರ್ವ ಸುರತ್ಕಲ್ ಸರ್ವೋತ್ತಮ ಮಾಧವ ಪ್ರಭುಕುಲನಾಗಲಿ ನಾವಿರದ ಒಂಜಿ ಎಲ್ಲಿ ವಿಭಾಗಡು ಒಂಜಿ ಬಹುಮಾನ ಪಡೆಯವರ ಅಂದ್ರೆ ಸೆಮಿಫೈನಲ್ ಮುಟ್ಟ ಪೋತನಾಗಲಾಗಲಿ. ನಾಲ್ ವಿಭಾಗಡ್ಲ ಎರ್ಲೇನು ಗಿರ್ತು ಆ ಕಾಲೋಡು ಪುದರ್ ಪಡೆದಿನಾರು ಗುರುವಾನ್ ಕೆರೆ ರಂಬ್ಲಾನ್. ಇನಿ ಆ ಗುರುವಾನ್ ಕೆರೆ ರಂಬ್ಲಾನ್ ಲೆಕ್ಕನೆ ಭಟ್ಕಳ ಶಂಕರ್ ನಾಯಕ್ ಅವು ನಾವೆರ್ಗ್ಲಾವು ಬಲ್ಲಗ್ಲಾವು ಅಡ್ಡಬಲಾಯಿಗಳಾವು ಕಣಪಲಾಯಿಗಳಾವು ಈ ನಾಲ್ಕು ವಿಭಾಗಡ್ಲ ಇನಿ ಸ್ಪರ್ಧಕರು ನಿಪುಣ ಭಟ್ಕಳ ಶಂಕರ್ ನಾಯಕ್. ಅಂಚನೆ ನಾನು ಒಂಜೇ ಜಾತಿ ಎರ್ಲೆಡ್ ಗೆಡ್ಪುನು ಏನ್ ಗೆಡ್ತನ ಎರ್ಲು ಗೆಂದೋಡು ಯಜಮಾನ್ರಿಗೆ ನ್ಯಾಯ ಕೊರಡು ಪನ್ಪುನಾರು ಬಜಗೋಳಿ ಜೋಗಿ ಬೆಟ್ಟು ಬಲೆ ಬಲೆ ನಿಶಾಂತ್ ಲೆತ್ತು ಲೆತ್ತು ಶೆಟ್ರು. ಬಿಡ್ರನೆ ಉಂತಲೆ ಉಂತಲೆ ಅಡಿಗೆ ಅಂಚೆ ಉಂತಲೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರು ಮಾತ ಇರ್ಲಿ ನಾನು ಗಿಡಿಪುಜಿ ಎಂಕ್ ಎನ್ನ ದನಿ ಒಂಜೆ ಯಾವು ಕಂಬಳ ಬಣ್ಣ ಅಂಚೆನೆ ಅವು. ಮಾತ ಇಟ್ಲ ಪಾರ್ನಗ್ಲುಲ್ಲೇರು ಈ ಜಿಂಕ್ ಒಂಜೆ ಯಾವು ಕಕ್ಕೆ ಪದವು ಜಯ ಶೆಟ್ರು ಇತ್ತೇರು ಕಿಂಜಾಲು ಜಯ ಶೆಟ್ರು ನಂಚಿನಾಗಲೆ ಪೇಜಾವರ ಭಾಸ್ಕರ್ ಶೆಟ್ರು ಇನಿ ತೋಜ್ಜೇರು ಮೂಲ. ಬಲೆ ಬಲೆ ಲೆತ್ತು ಲೆತ್ತು ಲೆತ್ತು. ಅಂಚನೆ ವೀರಕಂಬ ಜಯಂತ್ ಶೆಟ್ರನಾಗಲಿ ಬೇತೆ ಬೇತೆ ಮಲಮಲ್ಲ ಪುದರ್ಲು ಒಕ್ಕಾಡಿಗೋಳಿ ಅಕ್ ಕುಟ್ಟಿ ಶೆಟ್ರು ಮಲ್ಪಲೆ ಅಡಿಗೆ ಮಾಣಿ ಸರಿ ಸಂಜೀವ್ ಮಲ್ಪಲೆ. ಶೆಟ್ರು, ಮಾಣಿ ಶಶಿನಂದ್ ಶೆಟ್ರು, ಮಾಣಿ ಬೇತೆ ಬೇತೆ ಮಸ್ತ್ ಜನ ಇರ್ಲೇನು ಗಿಡದ ಪುದರ್ ಪಡೆದನಾಗಲ ಆ ಕಾಲ ಹೊಡಿತೇರೆ. ಬಲದ ಈತ ಎಲ್ಲಿ ವಿಭಾಗದ ಎಲ್ಲೋ ಗುರುಪುರ ಕೆದಿ ಬರಿ ಗುರುವಪ್ಪ ಪೂಜಾರಿ ಒಂಜಿ ಬಂತು ನಮಕ್ಕೆ ಬಂದಾಗ ಫಲ. ರಡ್ಡ್ ಪಾಲ್ದಗ್ಲ ಜಾಗ್ರತೆ ಮಲ್ತು ನೋಡು. ಆ ಕಾಲುಡ್ಲ ಆ ಮೀಸೆ ತಿರ್ಗಾದ ಜವನಿಲೆಕ್ಕ ಏರು ಕಟ್ಟಿದ ಬಹುಮಾನ ಪಡೆಯೊಂದಿತ್ತೇರೆ, ಪ್ರೋತ್ಸಾಹ ಕೊರೊಂದಿತ್ತೇರೆ. ಕಾಲ ನಿರ್ಣಯನು ಎಲ್ಲ ತೀರ್ಮಾನ ಬದಲಾವಣೆ ಮಲ್ಪರಾಪಚಿ ಇನಿ. ಬಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ. ಬಲ್ಲದ ಎಲ್ಲಿಯ ವಿಚಾರ ಬರ್ನಾಗ ಪದ್ಮೂಜಿ ಕಂಬಳಾಡು ಫಸ್ಟ್ ಬೌದ್ಧನಾಗಲಿ ಬೆಳವಾಯಿ ಸದಾನಂದ ಶೆಟ್ಟನಾಗಲಿ ಪದ್ಮೂಜಿ ಕಂಬಳಾಡು ಫಸ್ಟ್, ಒಂಜಿ ಕಂಬಳಾಡು ಸೆಕೆಂಡ್ ಬೌದ್ಧನಾಗಲಿ. ಹಲೋ. ಹಾ. ಬುಡ್ರಿ ಬಡೊಂದುಲ್ಲೇರಿ. ಕೇನುಜ ಬುಡ್ಪ ಗೊತ್ತಾಗ ಮಿಜಾರ ಪ್ರಸಾದ್ ನಲೆ ಶಕ್ತಿ ಪ್ರಸಾದ್ ನಗಲೆ. ಅಣ್ಣ ಅಲ್ಲೇ ಆತ್ ಪನ್ಪೇರತ್ತ ಒಂಚೂರು ಕೇನ್ಲೆ ಕೇನ್ಲೆ ಪಿರವುತ್ತದು ಆನ್ ಒಂಚೂರು ಕುಲ್ಲಾಡವಳು ಸ್ಟೇಜ್ ಇತ್ತನಾಗಲ್ ನಿಗಲ ಮುಂಡಾ ಸ್ತೂಪನಾತ್. ಬಲೆ ಬಲೆ ಲೆತ್ತು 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 ಬುಡ್ಪೇರೆ. ಬುಡ್ಪೇರನ್ನು ಗೊತ್ತಾಪಣ ಮೆರ್ನೈತ ಕೊಂಬು ಅರ್ಧ ಮಿತ್ತು ಪೋತುಂಡು. ಅಂದ. ಅನ್ನಲ್ಲಿ. ಹ್ಮ್. ಬಲದ ಎಲೆ ವಿಭಾಗಡು ಪಾರ್ನಾಗ ಮುನ್ಕೂರು ಜಯರಾಮ್ ಶೆಟ್ನ ಕಾಜಿಯೆಲ್ಲ ಬೊಳ್ಳೆಲ್ಲ. ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಸೀನಿಯರ್ ಮಲ್ಪಲೆ. ಇರ್ಲಿಕ್ಕೆ ಹೆಚ್ಚು ಪಾರ್ದು ಜೂನಿಯರ್ಲ ಮೆಡಲ್ ಮಲ್ತನಾಗಲ್ಲ, ಸೀನಿಯರ್ಲ ಮೆಡಲ್ ಮಲ್ತನಾಗಲ್ಲ. ಈ ಜೂನಿಯರ್ ಬಾರಿ ವರ್ಷ ಪಾರ್ನಾಗಲು ಬಾರಿ ಕಡಿಮೆ. ಅದೇ ದಾರಿ ಒಂದು ಬಲದ ಎಲೆ ವಿಭಾಗಡು 3 ವರ್ಷ ನಿರಂತರವಾದ ಚಾಂಪಿಯನ್ ಆಫ್ the year ಪ್ರಶಸ್ತಿ ಪಡೆದನಾರು ಬಾರ್ಕೂರು ಶಾಂತಾರಾಮ್ ಶೆಟ್ರು ಚೆನ್ನೈ. ಏರ ಉಪನ್ಯಾಸ ಓ. ಏತು ಬರ್ತಾನೆ ನಿಖಿಲ್ ಬರ್ತದೆ ಗಂಟೆಗೆ ರಟ್ಟ ಪದಕ್ಕೆ ಬಲ್ಲೆ ಬುಡ್ಡಣ್ಣ ಬಲ್ಲಿ ಜಾಗ್ರತೆ ಬಲ್ಲಿ. ಅಣ್ಣ ಒಂಚೂರು ಪನ್ನಕ್ಕೇನು ಈ ಮಧ್ಯಾಹ್ನದ ದೊಂಬುದ ಪೊರ್ತು ಮೋನೆಗೆ ದೊಂಬು ಹಾಕಂಡಲ ಕಂಟೆಯಲ್ಲಿ ಉದ್ದ ಮಲ್ತು ಮಲ್ತು ಬಗ್ಗ ಬಗ್ಗ ಬಗ್ಗದ ತೂವೊಂದುಲ್ಲೇರು ಪಾಪ ಭಾರಿ ಜನ. ಆನ್ ಮೂಡು ಎರಡು ಜನ ಕೊಡೆಲ ಬತ್ತ ಮತ್ತಿತ್ತೇರು ಅಗಲಿಜ್ಜೇರಿ ಓಡ್ ಬಹುಶಃ ಬುತ್ತಿಜಾನ. ಈತ್ ಪೊರ್ತು ದಾಯಗಂದು ಎಂಕ ಆಶ್ಚರ್ಯ. ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಈ ಮಲ್ಪಲೆ. ತಿಂಗಳು ತಿರ್ಗಾಯಿಜಿಡಿ ಎಂಗಲ್ ಸ್ಟ್ಯಾಂಡರ್ಡ್ ಇಜ್ಜ ಅಂತಿರ್ಪೇರೆ ಬನ್ ಜನಕುಲು ದಾದಣ್ಣ. ಹಲೋ. ಬುಡ್ಪವ. ತೂಲೆ ಸಭೆ ತೂರಣ್ಣ ಸಭೆ ತೂರೆ ಎಂಚ ಉಂಡು ಎತ್ತು ಪೊರ್ಲುದ ಸಭೆ. ನಮ್ಮ ತುಳುವ ಸಂಸ್ಕೃತಿದ ಒಂದು ಪ್ರತಿ ಸರ್ತಿ ಲಂಚ ರಾಯಭಾರಿ. ಪತ್ತಂಪೊಂಡ ಹಾಪುನ ಬುಡ್ರೆಗೆ. ಆ? ಪ್ರತಿ ಸರ್ತಿಲ ದುಮ್ಮು ಪತ್ತಂಪೊಂಡ ಬುಡ್ರೆಗೆ ಹಾಪುಂಡ. ಏರೋ ಬಲ್ಲೆ. ರಡ್ಡ್ ಪತ್ತು ನಗಲತೆ. ಹ್ಮ್. ಅಗಲ ಒಂಚೂರು ಪುದಾರ್ ಮತ್ತೆ ಅನೌನ್ಸ್ ಮಲ್ಪುಲೆ ಅಗಲೆ ಗೊತ್ತಾಡು. ಕೊಳಕೇರುತ್ತೂರು ಆನಂದಿರಿ ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರನ ಬಲ್ಲದಲ್ಲಿ ಇರ್ಲಿಂಗಡವಿರಿ. ಹಾ. ಬೈಂದೂರು ವಿವೇಕ್ ಪೂಜಾರು ಗುರುಪುರ ಕರಮಗುರುಗುತ್ತು ಎಸ್ ಜಗದೀಶ್ ಅಲ್ವೇರ್ನ ಬಲದಲ್ಲಿ ಇರ್ಲಿಂಗಡವಿರಿ. ಬಲ್ಲುಡು ಎಲೈಟ್ ಪಾರ್ದು ಬಲ್ಲುಡು ಮಲ್ಲೈಟ್ಲ ಪಾರ್ದು ಮಿತ್ ಕನಪಲಾಯ ಮುಟ್ಟ ಪೋತುನಂಚಿನ ಅನೇಕ ಇರ್ಲುಲ್ಲ ಬಿಡ್ಪೇರು. ಬಲೆ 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 ಬಲೆ. ಬುಡುಪರ ಅಲ್ಪ ಬುಡುಪುನ ಅಲ್ಪದಲ್ಲ ಶೇಡ್ ಲಜ್ಜೆ ಎರ್ಲೆಗ್ ದುಮ್ಮು ಬಾರಿ ಉಂಟಲ್ಲ, ಆಪುಂಡು. ಅಡಿಗೆ ಜಲ್ದಿ ಉಂಟಲ್ಲ. ಬುಡಿಯರ್ನ ಬಾರಿ ಅನುಕೂಲ ಮಾತೆರೆಗ್ಲ ಅನುಕೂಲ ಜಲ್ದಿ ಬುಡಿಯರ್ಡ ತು ಗಂಟೆ ಅಂತ ಕರೆಕ್ಟ್ ಪಲ್ದಾಗಲ್ಲ. ಬುಡುಪರ ಉಂಟಲ್ಲ ಉಂಟಲ್ಲ ಅಡಿಗೆ ಉಂಟಲೆ ಸರಿ ಮಲ್ತು. ಓಡೇ ಬುಡುಪು ಬಂಟ್ವಾಳಡು ನಾವೂರದಲ್ಪ ಒಂಜಿ ರಮಾನಾಥ್ ರೈಕಲ್ ನಕಲ ಹಿರಿತನಟ್ಟು ಒಂಜಿ ಕಂಬಳ ಆಪುಂಡು. ತಲಪಾಡಿದಲ್ಪ ಬರೀಟಿ ಬೋಳದ ಪದವುದಲ್ಪ ಸನ್ಮಾನ್ಯ ಯು ಟಿ ಖಾದರ್ ನಗಲ್ನ ನೇತೃತ್ವಡು ಒಂಜಿ ಸುಮಾರು 12 ಎಕರೆ ಜಾಗ ತೂತ ಆಯ್ಕೆ ಆತಂದು ಫೈನಲ್ ಕಂಬಳ ಅವಳು ಮಿತ್ತಗ ಆಪುಂಡು. ಐದು ಬೊಕ್ಕ ಬುಡ್ಪೇರ. ಬುಡ್ಪವ. ಆ 20, 21, 22, 23 ಎಲ್ಲಂಜಿ 18 19ಗೂ ಅಲ್ಲ ಬಿಡ್ತಾರೆ. ಕೊಳಕೆ ಹೊತ್ತೂರು ಭಾಸ್ಕರ ರೂಪಾಯಿ ಕೋಟ್ಯಾಂತರ ಲಕ್ಷ್ಮಣ ಕೆರಡು ರಾಮ ಕೆರಡು ಗುರುಪುರಕಾರ ಬಗರು ಗೊತ್ತದಾಗಲೇ ಲಕ್ಷ್ಮಣ ಕರೆತ್ತ ಲಕ್ಷ್ಮಣ ಕರೆತ 12:51 13:18 ಲಕ್ಷ್ಮಣ ಕರೆತ ಕೊಳಕೇರು ಹೊತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ನೇರ್ಲಿಗೆ ಭಾಗವಹಿಸದ 21 ಜೊತೆ ಬಲುದೆಯಲ್ಲಿ ವಿಭಾಗದಲ್ಲಿಡಿ 5ನೇ ವರ್ಷದ ಬಲುದೆಯಲ್ಲಿ ವಿಭಾಗದ 1ನೇ ಬಹುಮಾನ ರಾಮಕರಟ ಬತ್ತನ ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ ಅವರ ನೇರ್ಲಿಗೆ ಬಲುದೇಲು ವಿಭಾಗದ 2ನೇ ಬಹುಮಾನ. ಲೆಕ್ಕ ಚಪ್ಪಾಳೆ ಜನಗಿಲ್ಲ. 1ನೇ ಬಹುಮಾನದ ತೀರ್ಪಡಿನ ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ನೇರ್ಲೇನ್ ಗಿಡ್ತಿನಾರು ಕೊಳಕೆ ಇರುವತ್ತೂರು ಆನಂದರು ಹುಸೇನ್ ಬೋರ್ಡ್ ಖ್ಯಾತಿದಾರಲ್ಲ ಅತ್ತಂದೆ ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು. ಅಂಚನೆ ಬೈಂದೂರು ವಿವೇಕ್ ಪೂಜಾರ್ ಭರವಸೆದ ಓಟಗಾರೆ ಮಸ್ತ್ ಬಹುಮಾನ ಪಡೆದಿನಾರು. ಅರೆಗಳ ಒಂದು ಚಪ್ಪಾಳಿ ಎಲ್ಲಿ ಬುಣ್ಣಿಗಳು ದಾದಣ್ಣ. ಹಾ ಕೊಳಕೆ ಇರುವತ್ತೂರುದ ಏರುಲೇರಲ್ಲ ಜವಣಿಯರು. ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜರ್ ಒಂಜ ನಂಬರ್ ದಿರ್ಲು ರಾಮ ಕೆರೆಟುಲ್ಲ ಲಕ್ಷ್ಮಣ ಕೆರೆಟ್ಟೆ ಎಡ್ತೆರ ಅಣ್ಣ ಗೊತ್ತು ಡಾಕ್ಟರ್ ಒರಿಯರ್ಲ ವೈ ಇತ್ತನ್ನ ಒಂಚೂರು ಎರುತ್ತ ಒಂಜ ಪುದಾರ್ ನಂಬರ್ ಗೊತ್ತಿತ್ತ ದಿರ್ಲು. ಇತ್ತಿನ ಪನ್ನಡ ಅಂತ ಕಡಪುಡಿಯರಲ್ಲ. ಓ ರಾಜೆಲ ಚಿನ್ನುಲ ರಾಜೆಲ ಚಿನ್ನುಲ ಆವಡ ಇಂದು ಮುರಾಣಿ ಮುರಾಣಿ ನಮ್ಮನ ನೆನಪು ಮಲ್ಪೋಡು ನಮ್ಮನ ಕಡಂದಲೆ ಮುಡಾಯ ಬಿಟ್ಟು ಕಾಳು ಪಾಣಾರನ ಒಂಜಿ ಮೂಲ ದಯನನ್ನ ಆರು ಚೆನ್ನನ್ಲ ಸಂಕದ ಕೊರ್ತಲಾರು ಇಪ್ಪಡು ಇತ್ತನಕಲ್ನ ಕೈಟ್ ಇತ್ತಂಡ ಇಪ್ಪನ ವ್ಯವಸ್ಥೆಯಲ್ಲಿ ಪೂರ ಪೊರ್ಲು ಇತ್ತಂಡ ಎಂಚ ಆಪಣೊಂದು ಪನ್ನೈಕಿ ಇನಿ ಗಿಡವನಾರು ಸಾಂಕುನಗಲು ಮಾತೆರ್ಲ ಸಮರ್ಥರಾನಗ ಬಹುಮಾನಲು ಎಂಚ ಬರ್ಪುಣ ಪನ್ನೈಕಿ ಈ ಕೊಳಕೆ ಇರುವತ್ತೂರ್ದ ಆ ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ ಎರ್ಲು ಐಕ್ ಸಾಕ್ಷಿ ಸಮರ್ಥವಾಯಿನ ಯಜಮಾನರು ಸಮರ್ಥವಾಯಿನ ಗಿಡವನಾಗಲಿ ಅಂಚನೆ ಅನುಭವಿ ಮಾತ ಆಯ್ತಾ ತಿರ್ಗಾದ ಬಡಪನಾಗಲಿ ಮಾತ ಪತ್ತುನಾಗಲಿ ಮಾತೇರಗಲ ಈ ಯಶಸ್ಸಲ್ಲುಂಡು. ಆನಂದ ಸುಮಾರು 25 25 ವರ್ಷದ ಬಕ್ಕ ಆನ ಇರುವತ್ತೂರು ಆನಂದರ್ನ ಒಂದು ಜೀವನ ಚರಿತ್ರೆಲ್ಲ ಎಂಗಲ್ನ ಬಿರ್ದದ ಕಂಬ್ಲಡ್ ಬರ್ಪುಣು ಒಂಜಿ ಕಾಲಡು ಭಾರೀ ಮಂದ ಪ್ರಥಮ ದರ್ಜದ ಓಟಗಾರ ಅದು ಪುದಾರ್ ಪಡೆದು ಆನಂದರ್ಲ ಒಪ್ಪುನ ಪ್ರಕಾರ ಮದ್ಯೊಡು ಒಂಜಿ ಚೂರು ಪಿರಬೂರಿಯರಾರು ದಾಯಬೂರಿಯರ್ ಪನ್ನ ಎಂಗಲ್ ಪನ್ರನ ಸರಿಯತ್ತೆ ಆಂಡ ಐನ ತಪ್ಪುನು ಸರಿಮಲ್ತೊಂದು ಕೂಡ ದುಂಬುಡ್ದಲ ಜಾಸ್ತಿ ಫಾರ್ಮಿಗೆ ಬತ್ತದೀನಿ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರಾದ ಉಲ್ಲೇರಿ ಎಂಗಲ ರಾಜೇಂದ್ರ ಸಿಂಗ್ ಬಾಬುನಾಗಲಿ ಭಾಸ್ಕರ್ ಕೋಟೆ ಅಂದ್ರೆ ಇಲ್ಲಡೆ ಪೋಯಿನ ಸುರುಕು ಬೇರೆ ತೋಟೋಲೆ ತಂದು ಪೋಯರು ಪಿರಬತ್ತನಾರ ಎನ್ನಡ ಪಂಡಿರಿ ಕಡಂಬರೆ ಅವ್ರದ್ದೊಂದು ಕ್ಯಾರೆಕ್ಟರ್ ಈ ಕಂಬಳದಲ್ಲಿ ಬರಬೇಕು. ಆನಂದಿರ್ ತೋಜಿ ಬರೆಜ್ಜ ಆನಂದಿರ್ನ ಕ್ಯಾರೆಕ್ಟರ್ ಕಂಬಳಡೊಂಜಿ ಉಂಡು ಹೊರ ಚಪ್ಪಳ ತಟ್ಟಕ್ಕೆ ದಯಮಂಡ ಇನಿ ನಮನ ಜವನಿಯರ್ನ ಒಂಜಿ ಕ್ಯಾರೆಕ್ಟರ್ ಕಲಾವಿದರ್ನಗಲ್ ಮಲ್ಪ. ಹಲೋ ಹಲೋ ಎಂಗಲ್ ಇಂಚೆ ಬುರಿ ಅಂಚೆ ಇಂಚೆ ಉಳ್ಳಾರ ನಿಗಲಿ ಏರುಳ್ಳರಿ. ಪದವು ಕರ್ನಾಟಕ ಪ್ಲೇವಿ ಡಿಸೋಜ ಒಂಜಿ ನಂಬರ್ಲು ರಾಮ ಕರೆಕ್ಟ್. ಹಾ. ಎತ್ತರ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ನ ಒಂಜಿ ನಂಬರ್ ಲಕ್ಷ್ಮಣ ಕರೆಕ್ಟ್. ಹಲೋ. ಹೋಗಿಬಿಟ್ಟು ನಿಶಾಂತ್ ಶೆಟ್ಟಿ ಪದವು ಕರ್ನಾಟಕದ ಗಿಡ ಬೇರೆ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಎತ್ತರ ಗೊತ್ತದ ಡಾಕ್ಟರ್ ವೈ ಭರತ್ ಶೆಟ್ಟನ ಬಲದ ಒಂಜಿ ನಂಬರ್ ಗಿಡ ಇತ್ತಗಾನೆ ಡಾಕ್ಟರ್ ಭರತ್ ಶೆಟ್ರು ಬಲ್ಲಿ ಕೊಡ್ತಾತನ್. ಹಲೋ. ಓ. ರೂಪಾ ಧರ್ಮ ಪದವು ಕರ್ನಾಟಕ ಫ್ಲೋರಿಡಿ ಸೋಜರ್ ಒಂಜಿ ನಂಬರ್ದಲ್ಲಿ ಇವರದ ಬಲ್ಲದ ಮಲ್ಲ ವಿಭಾಗಗಳು ಬಹುಶಃ ಒಂಜಿ ಕಂಬಳಾಡೆ ಬುಡಿದು ಕೊಡ್ತಾ ಇರ್ತಾರನ್ನ. ಹೆಚ್ಚಿನ ಕೂಟುಡು ಪೂರ ಬಲದ ಮಲ್ಲ ವಿಭಾಗಗಳು ಪ್ರಥಮ, ಒಂಜಿ ಐಟು ದ್ವಿತೀಯ ಬಹುಮಾನ ಪಡೆದನಾಗಲಿ. ಅಂಚನೆ ಕರಿನೇ ವರ್ಷ, ದುಮದ ವರ್ಷ ಮತ್ತು ಚಾಂಪಿಯನ್ ಆಫ್ the year ಪ್ರಶಸ್ತಿ ಮುಟ್ಟ ಪೋತನಗಲ್ಲಾಗಲಿ, ಪ್ರಶಸ್ತಿ ಗೌರವ ಪಡೆದನಗಲ್ಲಾಗಲಿ. ಈ ಏಪಲ ನೆನಪು ಮಲ್ಪಂಗಳು ಅಗಲ ಹಿರಿಯಾಗಲ್ನ ಅಗಲ್ನ ಒತ್ತುದ ಇಲ್ಲದಗಲ ದೂರ ಸಂಬಂಧಿಕರ ಏರ್ನಾಳ್ ಒಂಜಿ ಪ್ರಭಾವ ಐಟಿ ಪುಣು. ಪದವು ಕರ್ನಾಟಕ ಜಾನ್ ಗಾನ್ಸಾಲ್ವಿಸ್ ಇನಿ ಉದ್ಯಮಿಲಾದ ಪಿದಾಯ ದೇಶ ಹೊಡಿತದಲ್ಲ, ಊರುಡ್ಲ ಉದ್ಯಮಿಲಾಗಿತ್ತದ. ಕಂಬಳಡಿ ಒಂಜಿ ಸಮರ್ಥೆ ದೂಜೆಲ ಹೆರ್ಮುಂಡೆದ ಮೋಡೆ, ಹೆರ್ಮುಂಡೆದ ಮೋಡೆ ಇರ್ಲು ಭರವಸೆದ ಓಟಗಾರನಗಲಿ. ರಡ್ಡು ಮೂಜಿ ಕಂಬಳಡೆ ಬಲೆ. ದೂಜೆ ಕಡೇ ತಕ್ಷಣ ಒಟ್ಟು ಮರ್ಯಾದೆ ಹೊರ್ತು ಕೊಡ್ತಾನೆ. ಬಲೆ ಬಲೆ ಬಲೆ. ಒಂಜಿ ಕಡೆಟಿ ಪದವು ಕನ್ನಡಕ ಫ್ಲೇವಿಡಿ ಸೋಜರ್ನಿರ್ಲಿತ್ತಂಡ, ಬೊಕ್ಕೊಂಜಿ ಕಡೆಟಿ ಆ ಪದವು ಕನ್ನಡಕದಿರ್ಲೇನೆ ಬಜಗೋಳಿ ಜೋಗು ಬಿಟ್ಟು ನಿಶಾಂತ್ ಶೆಟ್ರು ಗಿಟ್ಟು ತಂದಿತ್ತೆರಡ. ಲಕ್ಷ್ಮಣ ಕರಟೆ ಎಡ್ತಾರೆ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಒಂಜಿ ನಂಬರ್ ದೆರಲಿಲ್ಲ. ಪುದರ್ ಬೇತೆ. ಈ ಕ್ಷೇತ್ರಡು ಶಾಸಕರಾದಿ ಪುನಃ ಆರಿನ ಒಂದು ಗೌರವಾರ್ಥವಾದ ಆರು ಪಂಡಿರಿ ಆರನೇ ಪುದಾರ್ಗಿಡ್ತಂಡಲ್ಲ. ಕಂಬಳ ಕೂಟುಡು ಮಲ್ಲ ಬಹುಮಾನలను ಪಡೆದ ನಂಚಿನ ಇರ್ಲು. ಐಟ್ ಒಂಜಿ ಮುಕೇಶೆ, ಬೊಕ್ಕೊಂಜಿ ಅಪ್. ಈ ಎರ್ಲೇನ ಅಭಿಮಾನ ಜನಕುಲ್ನ ಅಭಿಮಾನಿಲಡ್ಲೆ ಎರ್ಲೇನ ಅಭಿಮಾನಿನಾಗಲಿ ಜಾಸ್ತಿ ಉಳ್ಳೇರು. ಅಂಚಾದೆ ಒಂಜಿ ಕಡೆಟ್ ಮುಕೇಶೇ, ಬೊಕ್ಕೊಂಜಿ ಕಡೆ ಅಪ್ಪು. ಯಜಮಾನ್ರ ಮೇರೆ ಇನಿ ರೆಕಾರ್ಡ್ ಇತ್ತಂಡ ಎರ್ಲೇನ ಬುಡ್ಲೆ. ತುಕ ಹೊರ ಅಂತಲೆ, ತುಕ ಹೊರವಂತಲೆ ಎರಡು ಪಾಲ್ದಾಗಲ್ಲ. ಮಿಜಾರಿ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಇರಲೇಡು ಆರೆಗೆ 8.78 ಸೆಕೆಂಡ್ದ ದಾಖಲೆ ಪುನಾರ್ನ ಪುದರ್ಡು ಅವರಿಗೆ ಎಡ್ತನಾರು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಇರುವೆರ್ಲ. ಇನಿ ಪ್ರಥಮ ದರ್ಜದ ಓಟಗಾರನಾದುಲ್ಲೆರಿ. ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರಿ ಕರೆಕ್ಟ್ ಉಲ್ಲೆರಿ. ರಾಮ ಕರೆಕ್ಟ್ ಪದವು ಕರ್ನಾಟಕದಾಗಲಿ, ಲಕ್ಷ್ಮಣ ಕರೆಕ್ಟ್ ಎಡ್ತಾರೆ ಗೊತ್ತದಾಗಲಿ. ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರಿ ಲಕ್ಷ್ಮಣ ಕರೆಟ್ಲ, ಬಜಗೋಳಿ ಶಾಂತ್ ಶೆಟ್ರು ರಾಮ ಕರೆಟ್ಲ. ಒಂಜಿ ಕಡೆಟ್ ದೂಜೆ, ಬೊಕ್ಕೊಂಜಿ ಕಡೆಟ್ ಅಪ್ ಅತ್. ಒಂಜಿ ಕಡೆ ದೂಜೆಲ ಹೆರ್ಮುಂಡದ ಕಾಟಿಲ, ಬೊಕ್ಕೊಂಜಿ ಕಡೆಟ್ ಅಪ್ಪುಲ ಮುಖೇಶಿಲ. ಎರ್ಲು ಮುರಾಣಿ ಒಂಜಿ ಕಡೆಟ್ ಪುದರ್ ಪಂಡ್ರಾಯ್ ಜನ ಒಂಚೂರು ಬರ್ನಾತ್ತಾಡ ಅಂಡ್ ಮೆಲ್ಲ ಬತ್ತಿರ ರಡ್ಡ್ ಜನ ಕೇಳಿರ್ ಅಣ್ಣ. ಬಲೆ ಬಲೆ ಒತ್ತು ಬಲೆ, ಪುಟ್ರನೆ ಪುಟ್ರನೆ. ಪುದರ್ ಒಂಜಿ ಪನುಡತ್ತೆ ಯಾನ್ ಪಂಡಾಗಲಿಗೆ ಇದಮುಟ್ಟ ಪಂತಿ ಜಣ್ಣ ಕಡೇಕ್ ದನ ಪಂಡ ಉದಾನೆ ಮೊಗಲ ಮಾತ್ರ ಪಂಡಿರನ್ನ ಒಂಜಿ ಭಾವನೆ ಬರ್ಪುಂಡು, ಮಿತ್ತದ ಕಂಬಳಡ್ ಪನ್ಕ ಅನ್ ಪಂಡ. ಬಲೆ ಬಲೆ. ಹಲೋ. ಓ ಓ. ಕತೆ ಮಾತ ಮುಗ್ಗಿನೆಂಗಲ್ನ. ಇತ್ತ ಬುಟ್ರೆ ಬರಂದುಲ್ಲೇರಿ. ಓ. ಬುಟ್ರಿಗೆ ಬರಂದುಲ್ಲೇರಿ. ಬರಂದುಲ್ಲೇರಾ? ಅಂದ್. ಹಾ ಹಾ, ಬುಡ್ಪೇರತ ಬರಂದಿಪ್ಪುನ ಮಲ್ಲತ್ತೆ, ಸುಮಾರು ಸಾರಿ ಬರ್ಪೇರಂಚ. ಒಂಜಿ ಪಾಲ್ದಾಗಲ ಸಂದರ್ಭ ಅಂದ್. ಇರುತ್ತೆ. ಅಂದ ನಿಗಲ್ ಎದುರೆದುರು ಪೋದು ಎಂಗ್ಲೆ ಅಡ್ಡ ಉತ್ತುಂಡ. ಅಂದ ನಿಗಲ್ನ ಜೀವಡಂಡಲ ಸಾಧಾರಣ ಇಪ್ಪು, ನಿಗಲ್ನ ಭಾರಿ ಅಡ್ಡ ಆಪಿಜಿ ಅಂಡ್ ಐಟೆ ಉತ್ತರ ಆಪಿಜಿ ನಿಗಲ್. ಬಜುಗೋಲಿ ಜೋಗು ಬಿಟ್ಟು ನಿಶಾಂತ್ ಅಲ್ಲಿ ಶೆಟ್ಟಿ ನಿಲ್ಲುವ ಪದವು ಹಾಗೆ ಇಲ್ಲ. ಕರ್ನಾಟಕ ಫ್ಲೇಟ್ ಡಿಸೋಜರ್ನ ಉಜ್ಜ ನಂಬರದ ಬಲದ ಮಲ್ಲೆರ್ಲಿಂಗಿಡವರೆ. ವಿಚಾರ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಎಡ್ತೆರೆ ಗುತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ವಿಜಯ ನಂಬರದ ಬಲದ ಮಲ್ಲೆರ್ಲಿಂಗಿಡವರೆ. ಕಡೇತ 2 ಮಿನಿಟ್ ಪುರುಷೋತ್ತವೇ. ಬೋಡ 2 ಮಿನಿಟ್. ಸಂದರ್ಭ ಉಲ್ಲೇರಿ. ತುಕ ಪೆರುಮಲ್ ಪ್ಲೇ, ತುಕ ಪೆರುಮಲ್ ಪ್ಲೇ. ಪದವು ಕರ್ನಾಟಕ ಪ್ಲೇ ಡಿಸೋಜರ್ ವಿಜಯ ನಂಬರದ ಬಲದ ಮಲ್ಲೇರ್ಲು ರಾಮ ಕಿರೆಟ್ಟುಲ್ಲ. ಲಕ್ಷ್ಮಣ ಕಿರೆಟ್ಟು ಎಡ್ತೆರೆ ಗುತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ವಿಜಯ ಇನ್ನೇ ನಂಬರದ ಬರ್ಪಣ 21 ಬಲದ ಮಲ್ಲೇರ್ಲು. 22, 23, 24ನೇ ತಾರೀಕು ದಾನಿ ಬಿರ್ದದ ಕಂಬಳದ ಮಲ್ಲ ಶೂಟಿಂಗ್ ಬೊಕ್ಕ ಒಂಜಿ ಇಲ್ಯ ಮಟ್ಟದ ಕಂಬಳ ಬೆದ್ರದ ಕರೆಕ್ಟ್ ಆಪುಂಡು. ಅವು ಕ್ಲೈಮ್ಯಾಕ್ಸ್. ಬುಡ್ರನೆ ಬುಡ್ರನೆ ಎರಡು ಪಲ್ದಗಲ. ಒಟ್ಟು ಬಲೆ ಒಟ್ಟು ಬಲೆ. 18-19ಗೂ ಮಣಿಪಾಲಡು ಶ್ರೀಕಾಂತ ಭಟ್ರನ ಒಂಜಿ ವ್ಯವಸ್ಥೆಡ್ ಸಾಂಪ್ರದಾಯಿಕ ಕಂಬಳದ ಶೂಟಿಂಗ್ ನಡಪುಂಡು. ಇಕ್ಕಲ್ ಮಾತ ಪುರುಷೋತ್ತಿತ್ತನ ಒಂಜಿಗಳಿಗೆ ಬರೋಲಿ ಎರ್ಲಿನ ಕೊಣತಡ ಸಂತೋಷ. ಹಲೋ. ಓ ಓ. ನನಗ ಪರ ಪುರುಷ ತಾಳ್ಮೆ ಜಂಗಲ್. ಇಚ್ಚಪ್ಪ ಬುಡ್ಡೆಗೆ ಬರೋಂದುಲ್ಲೇರಿ. ಇತ ಆ ಬಾಲಿನ ಒಂಜಿ ದಾಯಗಂದು ಲೆತ್ತನ್ಬೋದು ನಮ್ಮ. ಅಲ್ಪ ಅಲ್ಪವು ತುಂಡ ತೊಂದರೆ ಅಲ್ಲೇ ವಿಡಿಯೋಗೂ ಅಡ್ಡ ಬರ್ಪಾರಿ ರೀ. ಅಲ್ಪ ಆಗಲ್ ಬಿಡ ಇರುತ್ತಾರ ಅರೆ ಒಂದು ಜಾಗ ಕೊರ್ಲಿ ಆರು ಬಿಡೆ ಬಾಬು ಬಾಲೇನು ಪತ್ತೊಂದು ದುಮ್ಮತ ಬುಪ್ಪರ ಬಸ್ ಜೋಕುಲೇನು ಪತ್ತೊಂದು ಬಾಲೇನು ಪತ್ತೊಂದು ಬತ್ತಂಡ ಜಾಗ ಬಿಡ್ದು ಕೊರ್ಪಿದ್ದೀರಿ. ಆಂಜೋ ಮಾತ್ರ ಅತ್ತ ಪೊಂಜೋಕುಲೆಲ್ಲ ಕದುತ್ತಿದ್ದೀರಿ ಕೊರ್ಪಿದ್ದೀರಿ ಜಾಗ. ಪಿರಮಲ್ಪಲೆ ಪಿರಮಲ್ಪಲೆ. ಇತ್ತ ಪೊಂಜೋ ಕೊರ್ಪಿಜೇರಿ ಪೊಂಜೋಕುಲೆ ಕೊರ್ಪಿಜೇರಿ ದಯನ್ ಬಂಡ. ಪಿರಂತ್ಲೆ. ಮಹಿಳೆಯರಿಗಾಗಿ ಕಾದಿರಿಸಿದ ಸ್ಥಳ ಅಂದಿತ್ತಂಡ ಆ ಇಟ್ಟು ಮಾತ್ರ ಕುಲ್ಲು ಜರಗಲು ಒಡ್ಲ ಬುಲ್ಲು ಬೇರೆ ಬಸ್ ಸಾಲಿಗೆ ಮೂಜಿ ಸೀಟ್ ಇಪ್ಪುಣು ಮಹಿಳೆಯರಿಗೆ ಅಂದ ನಾಲ್ಕು ಜನ ಪೋಯರ್ಡ ಆ ಮೂಜಿ ಸೀಟನ್ನ ಅಡ್ಜಸ್ಟ್ ಮಲ್ತು ಕುಲ್ಲು ಜರಗಲು ನಾಲ್ನೇ ಸೀಟ್ ಇಡ್ಲ ಬರಿಟೆ ಕುಲ್ಲು ಬೇರೆ ಆಗಲು. ಹಲೋ. ಓ ಓ ಓ. ದಾಲಜ್ಜಿ ಬುಡುಪನಂದ ಮುರಾಣಂಜಿ ಕಡೆಟಿ ಅಂತೂನಿ ಒಂಜಿ ಸ್ಕೂಟಿ ಆ. ಐನು ಜನ ಪೊಂಜೋಕುಲು ಐನು ಜನ ಜೋಕುಲು ಬಾಲೆಲ ಒಂದು ಲೆತ್ತೊಂಬ ಒಂದು ಪೋಪುನ ಸ್ಪೀಡ್ಗೆ ಅಂದಾರ ನಿಗಲೆ. ಏತ್. ಯಾನ್ ದೂರ್ನಿ ಅತ್ತಮ್ಮ ಎರಲ್ನ ಪೊಂಜೋನ್ ದೂರ್ನಿ ಅತ್ತ ಪೊಂಜೋಕುಲೆನ್ ದೂರ್ನಿ ಅತ್ತು ಆಂಡ ಐನು ಜನ ಪಾಡ್ದು ಪೋಂಡ ಎಂಚಾವು ಪನ್ನೆ ಒಂಜಿ ಎಲ್ಯ ಕಲ್ಲು ತಿಕ್ಕಂಡ ದಾದಾವು. ಬಲೆ ಬಲೆ ಲೆತ್ತುನ್ ಲೆತ್ತುನ್. ಅಂಚಂದು ಕಂಬ್ಳಗಲ ಪೊಂಜೋ ಬೋಡು ರಾಜೀವ್ ಶೆಟ್ರೆ ಎಲ್ಲಂಜಿದ ವ್ಯವಸ್ಥೆಡ್ ಪೊಂಜೋವೇನು ರಡ್ಡು ಬರಿಟ್ಲ ಕುಲ್ನ ವ್ಯವಸ್ಥೆ ಮಲ್ಪ ಹೊಡೀರಿ ತಾಯಿ ಗೊತ್ತುಂಡೆ ಕಾವಲುಗಟ್ಟದ ಕತೆ ದೆತ್ತೆ ಹಿಸ್ಟ್ರಿ ಒಂಜಿ ಕಡೆ ಇಟ್ಟು ಪೊಂಜೋವೆ ಅರ್ಧಾಂಶ ಆ ಕರೆ ತೀರ್ಲು ಸೋಪುನೆ ತಾಂದ್ರೆ ಅಗಲು ಬೊಬ್ಬೆ ಆಡುಜೇರಿ ತೂನಗ ಆ ಕರೆ ತೀರ್ಲು ದಾಯ ಸೋತ ಅಂದನ್ನ ಪೊಂಜೋವೆ ಪುನಃ ಕರೆತ ಬರಿಟ್ಟು. ಬಲೆ ಬಲೆ. ಆಂಜೋವು ಬೊಬ್ಬೆ ಬಾಡ್ಬೇರೆ ಅಗಲ ಕಾರಣಲ ಉಂಡು ಬೇತೆ ಬೊಬ್ಬೆ ಬಾಡ್ರ ಅವಿನ ಪನ್ನತ್ತು ಮೈಕಿಡೆ ಈ ಬೊಬ್ಬೆಡ್ ಅಗಲು ಮಿತ್ತು ಬೋಪೇರು. ಹಲೋ. ಓ ಓ. ನಾನಲ್ಲ ಐಜ ಅಣ್ಣ ನಿಗಲ್ನ ಇರ್ಲು. ಇದ ಮುಟ್ಟ ಸಂದರ್ಭ ಬಿಡುತ್ತೀರಿ ಒಂಜಿ ಪಾಲ್ದಾಗಲೆ. ಎಂಚ? ಸಂದರ್ಭ ಬಿಡುತ್ತೀರಿ ಒಂಜಿ ಪಾಲ್ದಾಗಲೆ ಇತ ಬಿಡ್ರಿನೆ. ಅಪ್ಪಣ್ಣ. ಬಲೆ ಬಲೆ ಬಲೆ. ಬಲೆ. ಒಟ್ಟು ಬಲೆ ಒಟ್ಟು ಬಲೆ ನಿಖಿಲ ಬಲೆ ಲೆತ್ತು ಲೆತ್ತುನಿ. ಮೇರ್ನ ಒಂಜಿ ಸ್ಕೈಯುದಾರ್ನ ಒಂಜಿ ಆರ್ನ ಉಪಕರಣಗಳು ಬೋಡ ಅದು ಎಂಗಲ್ನ ಮಂಡೆಗಳ ಒಂಜಿ ನೀರಲ್ಲಿ ಬತ್ತಂಡು ಇಜಿನ ಯಾಕಡೆ ಕೊದ್ದು ಒಂಜಿ ಇತ್ತು ಬಲೆ. ಹಲೋ. ದಾಯಿ ಪೊರ್ತು ಮಲ್ಪೋರ್ ಬಲೆ ಲೆತ್ತುನಿ ರಡ್ಡು ಪಾಲ್ದಾಗಲ್ಲ. ಹಾ. ಲೆತ್ತು ಲೆತ್ತುನಿ. ನೆನಪಿಪ್ಪಡು. ಆ. ಬೇಜಾರ್ ಮಲ್ಪರ ಬಲ್ಲಿ ಇರ್ಲ. ಹ್ಮ್. ಇನಿ ಕಂಬಳ ಸುರೂಕು ತಡ ಇನಿ ಮಗು ರಡ್ಡಿಲ್ಲದಾಗಲಿಡ್ದಿ. ಅತ. ಅಂದ್ ಒಂಜಿ 55 ಗಂಟೆ ತಿರ್ಗಾದನ ಮಗುಲೆ ಎರ್ಲು ಬೇತೈಪು ದನಿಕ್ಕಲ್ ನಗಲು ಮಗುಲೆ ಪತ್ತು ನಗಲು ತಿರ್ಗಾದ ಬುಡ್ ನಗಲು ಮಗುಲೆ ಬೇಜಾರ್ ಮಲ್ಪಡ ಅಣ್ಣ. ಬಲೆ ಬಲೆ. ದಾಯಗಾವು ಈ ದೊಂಬುಡು ಆ. ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ. ಏನೇ ನಮ್ಮ ಕುಡ್ಲದಾಗಲಿ. ಬಲೆ ಬಲೆ ಲೆತ್ತುನಿ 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 ಬಿಡ್ರಿನೆ. ನೇರ ಪ್ರಸಾರದ ಒಂಜಿ ಯೂಟ್ಯೂಬ್ದ ಮೂಲಕನ ಸಾಮಾಜಿಕ ಜಾಲತಾಣ ನೋಡಿ ನೀ ನೇರ ಪ್ರಸಾರದ. ಉಂತಲೆ ಲೆತ್ತು ಉಂತಲೆ. ಮುರಾಣಿ ಒಂಜಿ ಕರೆಕ್ಟ್ ನೀರು ಅಂತ ಕಮ್ಮಿ ಇತ್ತು ಪುತ್ತೂರ್ದ ಐಟ್ ಸುರುಕು. ಹ್ಮ್. ದೂರು ಪೋಯಿನಿ ಒಡೆ ಗೊತ್ತುಂಡೆ ಸುರುಕು. ಹುಡುಗಿ. ನಮ್ಮ ಗುಡ್ಡದಲ್ಲಿ ಇಲಾಕ್ಷ ಕರ್ಕೆರ್ರಿ ಇಂಕ್ ಫೋನ್ ಮಲ್ತು ಪನೊಂದುಲ್ಲೇರು ಅಣ್ಣ. ಎಂಚ? ನಾಲ್ನಾಜಿ ಕಾಲ್ ವತ್ತು ನೀಡಿಯಾಗಿ ಕರೆಕ್ಟ್ ನೀರು ಕಮ್ಮಿ ಉಂಡುಗೆ ಬೆ ಫೋನ್ ಮಲ್ದನ ಮೇರು ಅಡೆಗೆ ಎಂಗಲ್ನ ಏರ್ನೆಲ್ಲ ಗುರ್ತಜ್ಜಾರೆ ಆರು ಅಲ್ಲಿ ಫೋನ್ ಮಲ್ಪೇರು ರಡು ಮುಂಚೆ ನಾಲ್ಕು ಕಾಲ್ ಬತ್ತನ ಅವಳು ಕರೆಕ್ಟ್ ನೀರು ಖಾಲಿ ಉಂಡಿಗೆ ಖಾಲಿ ಆತನಿಗೆ ಅಂದ್ ಅಂದ್ ಅಂಚಾದ್ ಈ ನಮ್ಮ ಕುಡ್ಲ ನಂಬರ್ ಅಗಲ್ಟ ಪರ್ಮನೆಂಟ್ ಉಂಡು ಅಂದಾಂಡ್. ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ ಒಟ್ಟು ಬಲೆ ಒಟ್ಟು ಬಲೆ. ಉಂಡು ಉಂಡು ಉಂಡು. ಬುಡ್ರಿನಿ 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 ರಡ್ಡು ಬಾಲ್ದಾಗಲ್ಲ ಗಂತಿಡ ಅಂತ ತುಕ. ಹಲೋ. ಹಲೋ. ನನ್ನ ಚಾನ್ಸ್ ಇಜ್ಜಿನ ಬಲ್ಲಪ್ಪ, ನಾ ತಿರ್ಗಾ ಇಜ್ಜಿನ ಬಲ್ಲೆ. ಇದು ಹೊರ್ತು ಇರೋದು ಎಷ್ಟು ಆತಾರ ನನ್ನ ಇರೋದು ಎಷ್ಟು ಆಡಗಲಿ ಬಿಡ್ಬರತ್ತಾ? ಆ, ಬಿಡ್ಪೆ ಬಿಡ್ಪೆ ಬಿಡ್ಪೆ. ಬಿಡ್ರಿನಿ ರಡ್ಡು ಬಾಲ್ದಾಗಲ್ಲ. ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಮಲ್ಪ್ಲಿ. ಎರಾಂಡಲ ದಾಖಲೆ ಮಲ್ಪೆರ ತೋಡು 12.34 ಸೆಕೆಂಡ್ಸ್. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಡಾರ್ನ ಇನಿ ಮುಟ್ಟ ಇನಿತ ಕೂಟೋಡಿದ ದಾಖಲೆ ಪುನಾರ್ನ ಟೈಮಿಂಗ್ಸ್. ನಿಖಲ್ ಸುಲಭ ಅಂಡ ಮುಲ್ ಪಂಡಿರ ಏತ್ ಟೈಮಿಂಗ್ಸ್ ಇಂದ ನೆನಪಿದಿ ಒಂದ್ರ ಬಂಗ ಅಂಡ ಮುಲ್ ಪಂಡಿರ 1 2 3 4ಗೆ. ಆ ಆಪಿನಕ್ಕಿನ ಬಲಿ ಪ್ರತಿ ಸರ್ತಿಲ ಆಜಾಜಿ ಪಂಡ ಆಪಂಡ ಕರೆಗೆ ಬತ್ತು ಪೊರ್ತಾಜ ಎರಡು ಬಂದಾಗಲ್ಲ. ರಾಮ ಕಿರೆಟ್ ಪದವು ಕರ್ನಾಟಕ ಫ್ಲೀ ಡಿಸೀಜರ್ ವಿಜಯ ನಂಬರದ ಬಲದ ಮಲ್ಲ ಇರಲಿಲ್ಲ. ಲಕ್ಷ್ಮಣ ಕಿರೆಟ್ಟಿ ಎಡ್ತರು ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ವಿಜಯ ನಂಬರದ ಬಲದ ಮಲ್ಲ ಇರಲಿಲ್ಲ. ಇತ್ತ ದಾದ ಸಮಸ್ಯೆ ಬಲ್ಲೆ ಕೆಲವು ಸರಿ. ಹಲೋ, ಬಿಡ್ಪೇರ. ಸಂದರ್ಭ ಇಡುತ್ತೀರಿ. ಅತ್ ಕೆಲವು ಸಾರಿ ಸಮಸ್ಯೆ ಇಜ್ಜಂದೆ ಪುನಃ ಒಂದು ಸಮಸ್ಯೆ ಅಂಚಿನದಾದ ಉಂಡ ಅಲ್ಲಿ ಕುಡೂರಿ ಜತ್ತೀರಿ. ಬಲೆ ಬಲೆ ಬಿಡ್ರಿನೆ ಬಿಡ್ರಿನೆ ಬಿಡ್ರಿನೆ. ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ. ಸರಿ ಮಲ್ಪ್ಲಿ ಸರಿ ಮಲ್ಪ್ಲಿ. ಕಂಬಳದ ವಿಷಯ ಮುರಾಣಿ ವಿಧಾನ ಪರಿಷತ್ತು ಬಾರಿ ಗಂಭೀರ ಚರ್ಚೆ ನಡತ್ತೆ. ನೇರವಾದ ಬರೆದು ಕಡಪುಡ್ದು. ಉಂತಲೆ ಉಂತಲೆ ರಡ್ಡು ಉಂತಲೆ. ವಿಷಯ ಬಾರಿ ಮುಖ್ಯ. ಒಂಜಿ ಇನ್ಶೂರೆನ್ಸ್ ಆವಡೆ ಮಾತೆರೆಗಲ ಎರ್ಲೆನಗಲೆ ಗಿಡ್ಪುನಗಲೆ ಪತ್ತುನಗಲೆ ಮಾತೆರೆಗಲ ಸರ್ಕಾರದ ವತಿಡ್ದು ಇನ್ಶೂರೆನ್ಸ್ ಆವಡು. ರಡ್ಡನೇ ಒಂಜಿ ಮ್ಯೂಸಿಯಮ್ಗೆ ಒಂಜಿ ಮಲ್ಲ ಕೊಡುಗೆ ಕೊರಡು ಕಂಬಳದ ಮ್ಯೂಸಿಯಂ. ಬೊಕ್ಕ ಎದಾಗ ಆಪುಂಡು ರಡ್ಡು ಪಾಲ್ದಕ್ಲೆಗ್ಲೆ ಎದ ಆಪುಂಡು ಬೊಕ್ಕ. ಹಲೋ. ಸರ್ ಓ. ದಾದ ಬನ್ ಪೇರ್ ಬನ್ಲೆ ಇತ್ತೆ ಏರೆಡ್ದ ಸಮಸ್ಯೆ ಬನ್ಲೆ. ರಡ್ಡು ಪಾಲ್ದಾಗಲ. ಇರ್ಬರ್ನಾಳ ಸಮಸ್ಯೆನೇನಾ? ಆ. ಆ ವಾಂಡ ಒಂಜಿ ಅಡ್ಡೆ ಒರಿಯನ ಸಮಸ್ಯೆ ಮುಗ್ಗಿನ ಬೊಕ್ಕರಿ ಕೂಡ ಒಂಜಿ ಸಮಸ್ಯೆ ಶುರು ಮಲ್ತಂಡ ಒಟ್ಟು ಕೂಡ ಸಮಸ್ಯೆ ಮಲ್ಪಡಾಗಲಿ ಒಟ್ಟು ತಿರ್ಗಾವಾಡ ಆತನ ಎಂಚಿನ ಒಟ್ಟು ದುಂಪಿರ ಗುಣಪನ ಆಡೋರ. ಶುಭ್ರ ಶ್ವೇತವಸನದಾರಿಲು ಬೊಲ್ದು ವೇಷ್ಟಿ ಬೊಲ್ದು ಶರ್ಟ್ ದನಿಕಲ್ ನಗಲು. ಬಲೆ ಬಲೆ ಲೆತ್ತು. ಅಂದಪ್ಪ. ಲೆತ್ತು ನೀ. ಅಲೆಊರು ಐತುದೇವ ಅಡಿಗೆರು ಒರಿ ಮಾತ್ರ ಸಿಲ್ಕದ ಶರ್ಟ್ ಸಿಲ್ಕದ ಜುಬ್ಬ ಸಿಲ್ಕದ ಮುಂಡಾಸರು ಜಪ್ಪು ನಿನ್ನಿಲ್ಲ. ದುಡ್ಡು ಬೊಂಬಾಯ್ದ ಶೇಟ್ನಾಗಲಿ ಜಪ್ಪಿದ್ದೀರ ಅಂಚ. ಉಂತಲೆ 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 ಅಣ್ಣ ನಿಗ್ಲೆತ್ತನೆ ನಿಗ್ಲೆತ್ತನೆ. ಅಲ್ಲ ಎಂಕೆಲ್ನ ಕರ್ಬದ ಒಂದು ಎತ್ತ ಮಿತ್ತು ಕುಲ್ಲುದು ನಗಲು ಒಂಚೂರು ಸರಿ ಲಕ್ಕದ ಉತ್ತೋಲಿ ಅಣ್ಣ ದಾಲ ಸಮಸ್ಯೆ ಉಂಡ ಕುಲ್ಲೊಡ ದುಂಬು. ಅಲ್ಲೇ ಕುಡೊಂಜಿ ಪ್ಲಾಸ್ಟಿಕ್ ಬತ್ತನು. ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ. ನಿಗಲೊಂಜಿ ಉಪಕಾರ ಮಲ್ಪೊಲಿ. ಓ ಒಂಜಿ ಪ್ಲಾಸ್ಟಿಕ್ ಇತ್ತೆ ತಡ ಮಲ್ತೆರಡ ಕೂಡ ನಿಗಲ್ ಕರಕಿ ಜಪ್ಪಡಾಪುನು ಆ ಬೂರುಡ ದುಂಬೆ ಪೆಜ್ಜು ನೆಡ್ಡೆ. ಅಂಚ ಇತ್ತೆ ಪೂರ ಪಿಜ್ಜೊಂದು ಪೋಯಿನತೆ ಸ್ವಯಂ ಸೇವಕರ್ನಕಲ್ ಪೂರ. ಹಾ ಅತ್ತಿ ಇರ್ಲಿ. ಪ್ರತಿ ಸರ್ತಿ ಆಜಾಜಿ ಬಂದು ಆಪುಂಡ ರಡ್ಡ್ ಪಲ್ದಾಗಲ್ಲ. ಆ? ಸಾಕರ ಕುಲುಡ್ಚೆ. ಒಂಜಿ ಸೆಕೆಂಡ್ ಅಂತ ತಿಳ್ಕೊಳ್ಳಿ ರಡ್ಡ್ ಪಲ್ದಾಗಲ್ಲ. ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ ಒಟ್ಟು ಬಲೆ ಒಟ್ಟು ಬಲೆ. ಅಡೆಗೊಂತಲೆ ಅಡೆಗೊಂತಲೆ. ಕೊಡ್ತಾರೆ. ಕೊಡ್ತಾರೆ. ಆ ರಾಮಕೆರೆ ಪದವು ಕನ್ನಡಕ್ಕಾಗಿ ಲಕ್ಷ್ಮಣ ಕೆರೆ. ಲಕ್ಷ್ಮಣ ಕೆರೆತ್ತ, ಲಕ್ಷ್ಮಣ ಕೆರೆತ್ತ 12.84. ಲಕ್ಷ್ಮಣ ಕೆರೆತ್ತ ಎತ್ತರ ಗೊತ್ತು ಡಾಕ್ಟರ್ ವೈ ಭರತ್ ಶೆಟ್ನ ಒಂದನೇ ನಂಬರ್ ದಲ್ಲಿಗೆ ಬಲದ ಮಲ್ಲ ವಿಭಾಗದ ಇನಿತ ಕೂಟದ ಒಂದನೇ ಬಹುಮಾನ 12.84, 13.82. ವರ ಚಪ್ಪಾಳೆ ತಟ್ಟಿದ್ದಾರೆ ನಿಗಲಿ. ಇನಿತ ಕೂಟದ ಪ್ರಥಮ ಬಹುಮಾನ ಪಡೆಯನ ಇರ್ಲೇನ ಈ ಗಿಡ ಏನಾರು ಮಿಜಾರ ಸ್ವತ್ತಪುರ ಶ್ರೀನಿವಾಸ ಗೌಡರು. 02 13.02, 13.02 ಬರೆಯರ, 13.02 ನಿಟ್ಟು ಬರಲಿ. ಒಂದನೇ ಬಹುಮಾನದ ತೀರ್ಪಡೆಯ ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ ಮಿಜಾರ ಸ್ವತ್ತಪುರ ಶ್ರೀನಿವಾಸ ಗೌಡರು. ಎರಡನೇ ಬಹುಮಾನದ ತೀರ್ಪು ಇನಿ ಪದವು ಕರ್ನಾಟಕ ವೈ ಡಿಸೋಜರ್ ನೇರ್ಲಿಗೆ ಚಪ್ಪಾಳೆ ಬೊಡ್ಚಾನಕ್ಕೆ. ಎರಡನೇ ಬಹುಮಾನದ ತೀರ್ಪಡೆಯನ್ನ ಪದವು ಕರ್ನಾಟಕ ಫೇವರಿಸೋರ ಇಲ್ಲಿನ ಬಲ್ಲುಡ್ಗಡೆಯಾರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು. ಒಂದು ಚಪ್ಪಾಳೆ ತಟ್ಟುಕೊಂಡು ನೆಕ್ಕಲ. ಒಂದನೇ ಬಹುಮಾನದ ತೀರ್ಪಡೆಯನ್ನ ಇನಿ ಡಾಕ್ಟರ್ ವೈ ಭರತ್ ಶೆಟ್ಟರ್ನ ಪುದಾಡಿತನ ಇರಲು ಮುದ ಅವೆಟ್ಟು ಒಂಜಿ ಅಪ್ಪುಲ ಮುಖೇಶಲ ಮಿಜಾರದ ಅಪ್ಪುಲ ಕಾರ್ಲದ ಮುಖೇಶಲ ಅಂದ ಅಂದ ಅಂಚನೆ ನಮ್ಮನ ಪದವು ಕಾರಣಕದೈತಿ ದೂಜೆಲ ಹೆರ್ಮುಂಡೆದ ಮೋಡೆಲ. ಅಂಕರ್ಜಲ್ ಶ್ರೀನಿವಾಸ್ ಬಿರ್ಮನ್ನ ಶೆಟ್ಟರ್ನ ಅಡ್ಡಪ್ಪಲ. ಮಿಜಾರಿ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಸಹವಾಗಿತ್ತು ಅದ ಗಿಡನಾರು ಮಿಜಾರ ಶ್ವತ್ತಪುರ ಶ್ರೀನಿವಾಸ ಗೌಡ್ರು ಬಲೆ. ರಾಮಕರೆಟ್ಟು ವಾಲ್ಪಾಡಿ ಆಲಾಜ ಲೂಯಿಸ್ ಲಾರೆನ್ಸ್. ಹಾಗೆ ಜೋಡಿ. ತೆಕ್ಕಟ್ಟ ಸುಧೀರ್ ದೇವಡಿಗೆರೆ ಹಂಕರ್ಜಲ್ ಶ್ರೀನಿವಾಸ್ ಬಿರ್ಮನ್ನ ಶೆಟ್ಟರ್ನ ಅಡ್ಡಪ್ಪಲ ಪಲಾಯಿ ಮುಟ್ಟುವಿರೆ. ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರು ವಾಲ್ಪಾಡಿ ಆಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾರ್ನೇರ್ನ ಅಡ್ಡಪ್ಪಲ ಪಲಾಯಿ ಮುಟ್ಟುವಿರೆ. ಹಲೋ. ಹಲೋ. 14 ಕಡೆಟ್ ಮುಖೇಶ್ ಪಾರ್ದೆ. ಅದೇ. 14 ಕಡೆಟ್ಲ ನ್ಯಾಯ ಒದಗಿಸಿ ಕೊರ್ತೆ ಮೆಟ್ಲು ಮಲ್ದೆ 17 ಇರ್ಲೇಡಪ್ಪ. ಇನಿ ನಮ್ಮೊಟ್ಟಿಗೆ ವೇದಿಕೆಡುಲ್ಲೆರು ಸಂಗೀತ ಆರ್ ನಾಯಕ್ ಕಾರ್ಪೊರೇಟರ್ ಮಾನಗರ ಪಾಲಿಕೆ ಮಂಗಳೂರು, ಅಂಚೆನೆ ಶಕೀಲ ಕಾವ ಕಾರ್ಪೊರೇಟರ್ ಮಂಗಳೂರು ಮಹಾನಗರ ಪಾಲಿಕೆ, ಲೀಲಾವತಿ ಕಾರ್ಪೊರೇಟರ್ ಮಂಗಳೂರು ಮಹಾನಗರ ಪಾಲಿಕೆ, ಬೊಕ್ಕ ಕಿಶೋರ್ ಹಲೋ. ಮಂಗಳೂರು ಮಹಾನಗರ ಪಾಲಿಕೆ. ಏರ್ ಬಿಡ್ಪೇರಿತ್ತೆ. ಮಂಗಳೂರು ಕಂಬಳ ಸಮಿತಿ ಪರವಾದ ಓ. ಯಾನ್ ಹಾರ್ದಿಕವಾದ ಅಂಕರ್ಜಾಲ್ ಸ್ವಾಗತ ಶ್ರೀನಿವಾಸ್ ಮಲ್ತೊಂದುಲ್ಲೆ. ಬಿರ್ಮಣ್ಣ ಶೆಟ್ಟರ್ನ ಅಡ್ಡಪ್ಪಲ ಇದಿರ್ಲು ಲಕ್ಷ್ಮಣ ಕೆರೆಟ್ ಅಡ್ಡಪಲ್ಲ ಶಾಲ್ದ ಮಾನಾದಿಗೆ ಮಲ್ಪೊಡು. ರಾಮಕೆರೆಟ್ ವಾಲ್ಪಾಡಿ ಆಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ಅಂಚನೆ ಅಡ್ಡಪ್ಪಲ ಇದಿರ್ಲು ಈ ವೇದಿಕೆಡು ಪೂಜಾ ಪೈ ತೆಕ್ಕಟ್ಟ ಸುಧೀರ್ ಜಿಲ್ಲಾ ದೇವಡಿಗೆರೆ ಮಹಿಳಾ ಮೋರ್ಚಾದ ಅಂಕರ್ಜಾಲ್ ಕಾರ್ಯದರ್ಶಿಲ ಶ್ರೀನಿವಾಸ್ ಈ ಬಿರ್ಮಣ್ಣ ವೇದಿಕೆಡು ಉಲ್ಲೆರ್. ಪಲೈ ಮುಟ್ಟುವೆರೆ. ಅರೆಗ್ಲ ಬೈಂದೂರು ಹೊಸಕೋಟೆ ಮಂಗಳೂರು ಮಹೇಶ್ ಕಂಬಳದ ಪೂಜಾರು ಪರವಾದ ಯಾನ್ ವಾಲ್ಪಾಡಿ ಹಾರ್ದಿಕವಾದ ಆಲಾಜೆ ಸ್ವಾಗತ ಲೂಯಿಸ್ ಮಲ್ತೊಂದುಲ್ಲೆ. ಲಾರೆನ್ಸ್ ಸಲ್ದಾನ್ ಅಡ್ಡಪ್ಪಲ ಇದಿರ್ಲಿನ ಪಲೈ ಮುಟ್ಟುವೆರ್. ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್ರಿ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ ಅಡ್ಡಪಲಾಯ್ದಿರ್ಲಿನ ಪಲಾಯ್ಡ್ ಮುಟ್ಟುವೇರು. ಕಂಬಳ ಕೋಡೆ ಶುರುವಾಯಿನ ಲೆಕ್ಕೊಡು ಒಂಜಿ ರಾತ್ರಿ ಮೂಜಿ ಗಂಟೆ ಮುಟ್ಟ ಆಯಿನ ಸ್ಪೀಡ್ ಇನ್ನು ಎಡಮ ಗಂಟೆ ದುಲ ಈ ಬಹುಮಾನ ವಿತರಣೆ ಆದ್ರೆ ನಮ್ಮ ಮುಲ್ಪಡ್ದು ಅಗತ್ತು ಪೋಪನಂಚಿನ ಸ್ಪೀಡ್ ಇತ್ತು ಕೋಡೆ. ಅದೇ. ಸಾಧಾರಣ ಒಂದು ಮೂಜಿ ಗಂಟೆ ರಾತ್ರಿ ಹಿಡ್ಬೊಕ್ಕ ಜರ್ಕ್ ಹಾಕ್ಯಾರ ಶುರುವಾಯಿನ ಕಂಬಳ ನಲ್ಲ ಹಿಡಿದು ಬಿದೈ ಬೈಜ್ ಜೇಂಕ್ ಪಣ್ಪೆರೈಕ್. ಅದೇ. ಮಂಗಳೂರದ ರಾಮಲಕ್ಷ್ಮಣ ಜೋಡ್ಕರೆ ಕಂಬಳಕೂಟದ ಗುರುಕಾರೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ನ ಒಂದು ನೇತೃತ್ವದ ತಂಡ ಕಂಬಳ ಬೇಗ ಮುಗಿಪೆರೆ ಸರ್ವ ಪ್ರಯತ್ನ ಬರ್ತದೆ. ವಾ ನೀತಿ ವಾ ರೀತಿ ಅಂಡ್ಲ ಕಂಬಳ 24 ಗಂಟೆ ಹಿಡ್ದು ಮಿತ್ತು ಪೋಯರೆ ಬಲ್ಲಿನ್ ಪನ್ಪುನ ದೃಷ್ಟಿಡ್ ಬಾರಿಯಾತ ಜವಳಿನ ಶ್ರಮನ ಉಪಯೋಗ ಮಲ್ತೊಂದು ಕಂಬಳನ ಬೇಗ ಮುಗಿಪೆರ ಪ್ರಯತ್ನ ಬತ್ತೀರು. ಅದೇ. ಕಂಬಳಲ್ಲಿ ಮಾತ ಕೆಲವು ಸರ್ತಿ ನಮ್ಮ ಲೆಕ್ಕಾಚಾರలు ಮತ್ತ ತಪ್ಪುನೊಂದುಂಡು. ಅದೇ. ಅವು ಕಂಬಳದ ಇರ್ಲು ಕರೆಕ್ ಬತ್ತಿ ಬೊಕ್ಕ ಒಂಚೂರು ವ್ಯತ್ಯಾಸ ಆಪ ಆಪುಜಿಂದತ್ತು. ಅವನ್. ಅಂಡ ನೇತ ದುಮ್ಮು ನಡತನ ಎರಡು ಮೂಜಿ ವಾರದ ಕಂಬಳದ ಒಂಜಿ ಸಂಗತಿ ತುಂಡ ಮಸ್ತ್ ಆ ಮೂಜಿ ಕಂಬಳಲ್ಲ ಬಯ್ಯ ಮುಟ್ಟ ರಾತ್ರಿ 10 ಗಂಟೆ ಮುಟ್ಟ ಆತಿನ ಕಂಬಳಲ್ಲ ಉಲ್ಲ. ಉಲ್ಲ ಉಲ್ಲ ಉಲ್ಲ. ಆ ಲೆಕ್ಕಾಚಾರ ಪಂಡ ಕುಡ್ಲದ ಕಂಬಳ ಬಾರಿ ಬೇಗ ಅನ್ನೋದು ನಮ್ಮ ಏರ ಬೇರಿ ಬೊಟ್ಟು ಜಿನ್ಲ ನಮ್ಮ ನಮ್ಮ ಬೇರಿ ಬೊಟ್ಟು ನುಲ್ಲಿ ಅದೇ. ಅಂತ ಎರ್ಲಿನ ಸಹಕಾರ ಇತ್ತುಂಡ ಕಂಬಳ ಸಮಿತಿದ ಒಂಜಿ ಉಮೇದ್ ಇತ್ತುಂಡ ಕಂಬಳನ್ನು 24 ಗಂಟೆ ಮುಗಿಪೋನ ಸಂಗತಿ ಅತ್ತು. ಅದೇ. 186 ಜೊತೆ ಭಾಗವಹಿಸೋದನ್ನ ಕೂಟೊಂಡ್ಲ 17 ಗಂಟೆ ಮುಗಿತ್ತನ ಚರಿತ್ರೆ ಉಂಡು. ಖಂಡಿತ. ಅಪಗ ಮುಗಿಪೇರೆ ಆಪುಜಿದಾನೆ ಆಪುಡು. ಆಪುಂಡು. ಐಕೆ ಎಂಚ ಪಂಡ್ ಪೇರು ಪಂಡ. ಎಂಚ? ಎಂಚ ಪಂಡ್ ಪೇರು ಹೆಂಗ್ ಗೊತ್ತಾಯಿ? ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ. ಇಚ್ಛಾಶಕ್ತಿ ಇಂದ್ ಪಂಡ್ಪುನು ಮನುಷ್ಯಡ ಬೋಡು. ಇಚ್ಛಾಶಕ್ತಿ ಇತ್ತಿಂಡ ಆ ಕೆಲಸನ್ಲ ನಮ್ಮ ಪಣ್ಣಿನ ಪೊರ್ತುಡು ಪಣ್ಣಿನ ಟೈಮುಡು ಮಲ್ಪೆರೆಗ ಅನುಕೂಲ ಆಪುಂಡು. ಅದೇ. ಕೋಡೆವರ ಉಲ್ಲೇಖ ಮಲ್ತ ಇನ್ಲೈನ್ ನೆನಪು ಮಲ್ಪೊಡು ದಾಯಕೆಂಡ ದಾಯಿಗ್ ಮಾರ್ಚ್ 2ನೇ ವಾರದ ಬೊಕ್ಕ ಇರ್ಲಿನ ಹೆಚ್ಚಿನ ಕುಲು ಮಲ್ಲೆ ಐಟ್ಲ ಪ್ರಾಮುಖ್ಯವಾದ ಮಲ್ಲೆ ಇರ್ಲಿನ ಗಿಡವುಜಿರ್ ದಾಯಕಂದು ಪಂಡ ಪೊಸರೋಮ ಪುಟ್ಟುನ ಒಂಜಿ ಸಂದರ್ಭ ಇರ್ಲಿಗೆ ಮೈಕೈ ಬೇನೆ ಜಾಸ್ತಿ ಇಪ್ಪುಂಡು. ಅಪ್ಪ ಗಿಡವನ್ನ ಸರಿ ಅತ್ತು ಪಂಡ್ಪುನ ಒಂಜಿ ಪ್ರತೀತಿ ಹಿರಿಯಾಕುಲು ಮಾತ್ರ ಪಂಡು ಪಂತಿನ ವಿಷಯ. ಅದೇ. ಅಂಡ ಇನ್ನಿದ ಪರಿಸ್ಥಿತಿ ಎಂಚಂಡು ಪಂಡ ಬಹುಶಃ ಏಪ್ರಿಲ್ 14ನೇ ತಾರೀಕು ಮುಟ್ಟಲ ಈ ಕಂಬಳ ನಡಪುನಂಚಿತ್ತನ ಒಂದು ವ್ಯವಸ್ಥೆಯಲ್ಲಿ ಯಾವ ಒಂದುಂಡು. ಅವನ್ನೊಂದು. ಬರ್ಪುನ ಶನಿವಾರ 2ನೇ ತಾರೀಕು ದಾನಿ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ. ಐತ ಮಿತ್ತ ಶನಿವಾರ 1ನೇ ತಾರೀಕು ದಾನಿ ವೇಣೂರ್ದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ. ಐತ ಮಿತ್ತ ಶನಿವಾರ 14ನೇ ತಾರೀಕು ದಾನಿ ಕರೆತ ಬೆಲೆ ಒಂದುಂಡು. ಬಂಟ್ವಾಳ ತಾಲೂಕು ಕೂಡ ಮಾಜಿ ಸಚಿವರಾಯನ ಶ್ರೀ ಬಿ ರಮಾನಾಥ ರೈಕಲ್ನ ಗೌರವಾಧ್ಯಕ್ಷತೆ ನಡಪುನ ಒಂಜಿ ಕಂಬಳ ಮಲ್ಪುನ ಒಂದು ಪಂಪುನ ಸಂಕಲ್ಪ ಮಲ್ತೊಂದು ಕರೆತ ಬೇಲೆಯಲ್ಲಿ ಮಾತ ಆವೊಂದುಲ್ಲ. ಪರಿಪೂರ್ಣವಾದ ಕರೆತ ಬೇಲೆ ಅಂಡ 14ನೇ ತಾರೀಕಿಗೆ ಕಂಬಳ ಆಯರ ಸಾಧ್ಯತೆ ಉಂಡು. ಬರ್ಪಿ ವರ್ಷಡು ಒಂಜಿ ನಾಲೈನ್ ಕಂಬಳಲು ಸೇರ್ಪಡೆ ಆಪನ ಒಂಜಿ ಸಂಗತಿಲ ಉಂಡು. ಅದೇ. ಬಲೆ ಬಲೆ ಒಟ್ಟು ಬಲೆ ಬುಡ್ಡಿನೆ ಬುಡ್ಡಿನೆ ಲೆತ್ತುನಿ ಲೆತ್ತುನಿ. ಬಲೆ ಬಲೆ ಲೆತ್ತುನಿ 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 ನಿನಗೆ ಲೆತ್ತುನಿ. ಹಲೋ. ಹಲೋ. ದಾದಾ. ಬುಟ್ರೆ ಬರೊಂದುಲ್ಲೇರು. ಎಕಡೆ ದಿಂಜಿಲ್ಲ ಐನೇ ಮಲ್ತೊಂತಿನ? ವರ ಪನ್ಪುಜಿಂದು ಪಂಡೇರು. ಅಂಚೆ. ಅವರ ಪಣ್ಪುಜಿನವರ ಪಣ್ಪುಂದಾಯ್ ಎಂಚಿನಾತನ ಬಣ್ಣ ಒಂಜಿ ಅಭ್ಯಾಸ ಸೇರ್ತದೆ. ನಾವು ಪಣ್ಪುಜಿನವರ ಪಣ್ಪುನು ಪಣ್ಪೆಂದವರ ಪಣ್ಪುನು ಅವು ಸೇನೆ ಪೆರವಲ್ಲಿ ಏಪ ಪಣ್ಪ ಅಂದ ಅಕ್ಲೆಗೆಲ್ಲ ಗೊತ್ತಾಯಿರವಲ್ಲಿ. ಅವನ್. ಒಂದು ಫ್ಲಾಗ್ ದಕಲ ಪೂರಾ ಕತೆ ಅಕ್ಲೆ ಗೊತ್ತಾತನ ಮಗಳು ಏತು ಬರ್ತುకు ದಾನೆ ಮಲ್ಪಿರಂದ ಅಕ್ಲೆ ಅಕಲ ನಾಡಿ ನರಮು ಪೂರ ತೆಗೆದುಂಡು. ಐಕ್ ಸರಿಯಾದ ನಮ್ಮಲ್ಲ ಉಲ್ಲ ಐತೆ ಪಣ್ಪುಜಿ ದಾಯ ಪಣ್ಪುಜಿ ಪಂಡ್ರೆ ಉಂತಿನವಳು. ಅದೇ. ನಟ ಮಧ್ಯೆ ನಾವೊಂದು ಬತ್ತನ ಪಣ್ಪುಜಿ ಅಂಚ ಪಂಡ್ರೆ ಆ ಒಂದೇ ಏಪ ಪಣ್ ಬಂದು ಗೊತ್ತಾಯಿರಬಲ್ಲಿ ಅಗಲೆ. ಒಂಜಿ ವಿಶೇಷ ದಾದಪನ ಕಂಬಳ ಒಂಜಿ ಸ್ಪೀಡ್ ನಡತುಂಡ. ಜನಲ ಬರ್ಪಿರತಿ. ಅವನ್. ಕಂಬಳ ಸ್ಲೋ ಉಂಡ. ಕರಿ ವರ್ಷ ಮತ್ತೆ ಇದು ಪೊರ್ತುಗು ಜನನೇ ಇತ್ತು ಸಂತೆದ ಕುಳ್ಳ ಎಂಕುಳ್ಳ ಮಾತ್ರ ಇತ್ತೀನಿ. ಅದೇ. ಬೊಕ್ಕ ಈ ಸಮಿತಿ ಹಿಡಿಯರು ಮತ್ತೆ ಉಲ್ಲೇರ ಕುಳಿತೀನಿ. ಈ ವರ್ಷ ಕಂಬಳ ಕೋಡೆಡು ಬೊಕ್ಕ ಬಾರಿ ಸ್ಪೀಡ್ ನಡತೊಂದು ಮಣ್ಪುನೇಕ್ ಮಸ್ತ್ ಜನ ಬತ್ತೀರು. ಅದೇ. ಬಲೆ ಬಲೆ ಬುಡ್ಡನೆ ದೊಡ್ಡ ಬಲ್ದಾಗಲ್ಲ. ಅಂಕರ್ ಜಾಲದಕ್ಕಲು ಲಕ್ಷ್ಮಣ ಕರೆಟ್, ರಾಮ ಕರೆಟ್, ವಾಲ್ಪಾಡಿ ಹಾಲಾಜದಕ್ಕಲು ಒಂದು ಬೋರ್ಡ್ ಐತೆ. ಬಯಸಿದೆ ಬಳಿ ಬಂದು. ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ. ಹಲೋ. ಮಲ್ಪಲೆ. ಇತ್ತೆ ಪಣ್ಪುಜಿನ ಬಂಟಾರೆ ಪಣ್ಪೇಂದ ಬಂಟಾರೆ ದಾಗೈತೆ ಪಿರಗೊಂಡಿಂದ. ಅಗಲಿಗೆ ಆಪುಜಿಗತ್ತ ಅಣ್ಣ ರಡ್ಡು ಬಲ್ದಾಗಲ್ಲ ಆಪಿನಕ್ಕನೆ ಬರೋಡು. ಬಲೆ ಬಲೆ ಲೆತ್ತು ಲೆತ್ತುನಿ. ಬುಟ್ಟಾಗೈತೆ ರಡ್ಡು ಬಾಲ್ದಕ್ಕಲು ಬುಟ್ಟಾಗೆ ಬರೋಡೈತೆ. ಬುಡ್ಡನೆ. ಹಾ. ಈ ದೊಂಬು ಈ ಸೆಕೆ ಬರ್ಪನ ವಾರುಡ ಎರ್ಲು ಕೂಡ ಕಂಬಳಾಡು ಪಾರೋಡು. ಅದೇ. ಗಿಡವನಕ್ಲು ಗಿಡವಡು ಮಾದಾ ಬುಡುಪನಕ್ಲು ಮಾದಾ ಬುಡೋಡು. ಈ ನಿದ್ರೆ ಕಜ್ಜೇರಿದು ಈ ದೊಂಬು ಇಂಚ ಮಾತ ಅದು ಮನುಷ್ಯನ ಆರೋಗ್ಯಲ ಹಾಳು. ಎರ್ಲಿಗೆ ಬಲೆ, ಬಲೆ, ಪಂಡ್ರೆ ಅಗ್ಲು ಗೊತ್ತುಜಿ ಉಂಟು ದಾದಾ ಬಲೆ. ಆಪುಂಡೊಂದು ಅಂಚಾದ ಐಕುಲು ಪಾಟ್ ನಿನ್ ತಿನ್ನದು ಪಾರುವ ನಮ್ಮ ಮತ ಪಣ್ಪ ಮೇಕಾಯಿ ಮೇನೆ ದಾಲ ತೀರು ಜಿಂದು. ಅದೇ. ಎರ್ಲಿಗೆ ಪಂಡ್ರೆ ಗೊತ್ತುಂಡೈನು ಬುಡ್ಬರ. ಬಿಟ್ರೆ ಬರೋಂದುಲ್ಲೇರಿ. ಚೂರು ಗಟ್ಟಿ ಮಲ್ಪ್ಲಿ ಗಂತೆ ಬನ್ನಾಗ. ಒಂದು ಕೂಡ ಅವೇರ್ ಆಗನ. ಏ ದುಂಡುಪುರ ಕೊಡೊಂದು ಎಪ್ಪುನ ದಾದಾ ಬಿಟ್ರಿಜ್ಜ ರಡ್ಡು ಬಲ್ದಾಗಲ್ಲ. ಒಟ್ಟು ಬಲೆ ಒಟ್ಟು ಬಲೆ ತುಗ ಒಟ್ಟು ಬಲೆ ಒಟ್ಟು ಬಲೆ. ಒಂಜಿ ಕಾಲೋಡು ಮಾತ ಪ್ರಚಾರ ಐತಂದ್ರು. ಎಂಚ? ಬೇರೆ ದಕ್ಕಲಿಗೋಸ್ಕರ ಕಂಬಳ ತಡ ಮಲ್ಪು ಇರಂದು. ಅದೇ. ಇನ್ನು ಅವು ಮಾತ ಪೋದು ಸುಧಾರಣೆಲ್ ಮಾತ ಅದು. ಇನ್ನು ಬೇರೆದ ಕುಲ್ಲ ಕಂಬಳ ತಡ ಮಲ್ಪುನತ್ತು ಓ. ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ ನಿಗ್ಲ ಲೆತ್ತು ನಿಗ್ಲ ಲೆತ್ತುನಿ ಒಟ್ಟು ಬಲೆ. ಹೇ ಹೇ ಹೇ. ದಾದನಿಗೆ ಕ್ಯಾ ಹೈ? ಈ ಪೊರ್ತುಡು ಚೂರು ಗಟ್ಟಿ ಮಲ್ಪಲಿ ಇರ್ಲೇನು ಗಂಟೆ ಬಂದಾಗ. ಬುಡ್ರ ಬಂದಾಗ ಅಲ್ಪ ಗಂತ ಅಂಚ ಮಲ್ತಾನೆ ಬುಡ್ಪುರಕುಲು ಎಂಚ ಬುಡ್ಪುನಿ. ಅದೇ. ಹೇ. 5ನೇ ವರ್ಷದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕ್ಕೆ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಾದ ಶ್ರೀಯುತ ಕೃಷ್ಣಾಜೆ ಪಾಲೆಮಾರ್ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಮಂಗಳೂರು ಕಂಬಳೋತ್ಸವದ ಪರವಾಗಿ ಬಲೆ, ಬಲೆ, ಆತ್ಮೀಯವಾಗಿ ಬಲೆ, ಸ್ವಾಗತಿಸಿದ ಬಲೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಶಾಲು ಹಾಕಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಅದೇ ರೀತಿ ಮಂಗಳೂರಿನ ಈ ಕಂಬಳೋತ್ಸವಕ್ಕೆ ಶ್ರೀಯುತ ಸೂರಜ್ ಕಲ್ಯಾಣ್ ಮಂಗಳೂರಿನ ಉದ್ಯಮಿಗಳು ಆಗಮಿಸಿದ್ದಾರೆ. ಹಂಕರ್ಜಾಲ್ ದಕಲು ಲಕ್ಷ್ಮಣ ಕರೆಟ್, ರಾಮ ಕರೆಟ್ ವಾಲ್ಪಾಡಿ ಹಾಲಾಜ ದಕಲು ಅಡ್ಡಪಲಾಯದ ಫೈನಲ್ the ಸ್ಪರ್ಧೆ. ಒಂದಿನ ಎರಡನೇ ಬಹುಮಾನಕ ಸ್ಪರ್ಧೆ ಇಡಲಿರು ವಾಲ್ಪಾಡಿ ಹಾಲಾಜ ದಕುಲ್ಲ, ಅಂಕರ್ಜಾಲ್ ದಕುಲ್ಲ, ರಾಮ ಕರೆತ್ತ, ರಾಮ ಕರೆತ್ತ, ರಾಮ ಕರೆತ್ತ, ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನೇರ್ಲು. 5ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಮಲಕೊಟ್ಟಡು ಅಡ್ಡಪಲಾಯದ ವಿಭಾಗಗಳು ಭಾಗವಹಿಸಾದ ಎಣ್ಮ ಜೊತೆ ಇರಲಿ. ಮಂಗಳೂರಿನ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ ಜಾದ ನಿಕುಲ್ದಲ್ಲ ಬೇತೆ ಬೇಲಿಡುಲ್ಲರ ಏಕಾಡ ಚಾರ್ ಪಣೊಂದಿತ್ತೀರ ಪಾಪ ಯಾನ್ ಪಣಪೂಜಿ ಬೋರ್ಡ್ ಅಂಡ ಬೊಟ್ಲಿ ಇಷ್ಟ ಐತಂದ ಬೊಟ್ಲಿ ಇನ್ನ ಮಣಿಪಂದ ಕುಳ್ಳೆ. ಅಡ್ಡಪಲಾಯದ ವಿಭಾಗದ 2ನೇ ಬಹುಮಾನ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ ಶೆಟ್ಟನರ್ಲಿಗೆ. ಏತಿ ಎಡ್ಡೆಂತ ನಕುಲು ಪಣ್ಣಲೆ ಕೀಣು. 1ನೇ ಬಹುಮಾನದ ತೀರ್ಪು ಪಡೆದ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ ಎರಲನ್ ಪಲಾಡಿ ಮುಟ್ನಾರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್. 2ನೇ ಬಹುಮಾನದ ತೀರ್ಪು ಪಡೆದ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ ಶೆಟ್ಟರ್ ಎರಲನ್ ಗಿಡನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರು. 12:53, 13:05. ಹಲೋ. ವಾಲ್ಪಾಡಿ ಹಾಲಾಜೆ ಇರ್ಲನ್ನ ಪುದರ್ ಬಂಡ್ಲೆ ಒಂಜಿ ವಾಲ್ಪಾಡಿ ದೊಕ್ಕಲು ಬಲ್ಲಿ ಉರಿ ಬಲ್ಲಿ. ಕೊಡ್ಡಿಯಲ ಬಾಬುಲ. ವಾಲ್ಪಾಡಿದ ಕೊಡ್ಡಿಲ ಕೋಟದ ಬಾಬುಲ ಹಂಕರ್ ಜಲ್ದ ಇರ್ಲಿನ ಗಿಡ ಏನಾರು ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್. ಹಂಕರ್ ಜಾಲ್ದ ಇರ್ಲಿನ ಒಂಜಿ ಪುದರ್ ಬಂಡ್ಲೆ ನೇರಣ ಒಂಜಿ ಬಲ್ಲಿ. ನೋಜುಬೈಲ್ ಮುನ್ಕೂರು. ಒಂಜಿ ನೂಜಿಪಾಡಿ. ನೋಜುಬೈಲ್. ಮುನ್ನೆಲ್ಲ ಕಾಟಿಲ್ಲ. ಹಲೋ. ನೂಜುಬೈಲ್ ಮುನ್ನೆಲ ಕಾಟಿಲ ಹಂಕರ್ ಜಾಲ್ದ 2ನೇ ಬಹುಮಾನದ ತೀರ್ಪು ಪಡೆ ನೇರಲು ಎರ್ಲಿನ ಗಿಡ ನರತೆಕಟ್ಟೆ ಸುಧೀರ್ ದೇವಾಡಿಗೇರ್. ನಾವರ್ದ ಮಲ್ಲ ವಿಭಾಗದ ಭಾಗವಹಿಸೋದನ್ನ 27 ಜೊತೆ ಇರಲೇಡು ಫೈನಲ್ ಪ್ರವೇಶ ಮಲ್ತದ್ದು. ಒಂಜನ ಎರಡನೇ ಬಹುಮಾನದ ಸ್ಪರ್ಧೆ ಕರೆಟ್ ತಯಾರೊಂದಿಲ್ಲ. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜನ ನಂಬರ್ದಿರಲು ರಾಮ ಕರೆಟ್. ಸಿದ್ದಕಟ್ಟೆ ಪೊಡಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜನ ನಂಬರ್ದ ನಾವರ್ದ ಮಲ್ಲರು ಲಕ್ಷ್ಮಣ ಕರೆಟ್. ಮರೋಡಿ ಶ್ರೀಧರ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂಜನ ನಂಬರ್ ನವರ್ದ ಮಲ್ಲರಂಗಿಡವಿರು. ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಸಿದ್ದಕಟ್ಟೆ ಪೊಡಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜನ ನಂಬರ್ದ ನಾವರ್ದ ಮಲ್ಲರು ಲೆಂಗಿಡವಿರು. ಬುಡಕಾಯ್ದ ಮೇಟ್ ಅಂಚು ಮಾತ ಈ ಸಾಂಪ್ರದಾಯಿಕ ಕಂಬಳಲ್ ಮಾತ ಅಪ್ಪ ಅವಳು ಕಣಪಲೈ ಇಡು ಅಭ್ಯಾಸ ಮಲ್ತದ ಜವಣಿರ್ ಮಾತ ಇನಿ ಇನಿ ತೆಕ್ಕಟ್ಟೆ ಬೈಂದೂರು ಇಂಚ ಆ ಬಡಕಾಯ್ದ ಪುದರ್ಲು ಮಾತ ಬರ್ರೆ ಕಾರಣ ಆ ಮೇಟು ಸುಮಾರು ಸಾಂಪ್ರದಾಯಿಕ ಕಂಬಳಲ್ಲಪ್ಪ ಇಟ್ಟು ಕಣಪಲಾಯ್ದ ಸ್ಪರ್ಧೆಯಲ್ಲಿ ನಡಪುಂಡವಳು. ಎಲ್ಲೆ ಪ್ರಾಯದ ಜವಣಿರ್ ಮಾತ ಕಣಪಲಾಯ್ಡು ಅಂತದ್ದು ಅಭ್ಯಾಸ ಅದು. ಅಣ್ಣ ಬಲೆ ಪಿರಮಲ್ ಪ್ಲೇ. ಇನಿ ನಮ್ಮ ಮೇಟ್ ಅಡ್ಡಪಲಾಯಿ ಅತನ ಕಣಪಲಾಯಿ ಮುಟ್ಟುನಕುಲು ಕಮ್ಮಿ. ಆ ಒಂದು ಬರ್ಪನ ಸಂದರ್ಭ ನಮ್ಮವ್ಲು ಕಮ್ಮಿ ಆಯಿ ನಿಂಚ ಬಂಡ ಸಾಗುವಳಿ ಮಾತ ಕಮ್ಮಿ ಆದು ಇರ್ಲಿನ ದಪ್ಪನವಡು ಪಲಾಯಿ ಪಾಡಿನವಡು ವ್ಯವಸ್ಥೆ ಇಜ್ಜಾಂಡು. ಅಂಚಾದ ಅಭ್ಯಾಸ ಮಲ್ಪಿರದ ಅಲ್ಲಿ ವ್ಯವಸ್ಥೆಯಲ್ಲಿ ಇಜ್ಜ. ಇನಿ ಟಿಲ್ಲರ ಟ್ರ್ಯಾಕ್ಟರ್ ಇತ್ತು ಸಾಗುವಳಿ ಇತ್ತಿನಕುಲು ಮಲ್ತೊಂದು ಇತ್ಪುನ ಬುಂಡ ದುಮ್ಮದ ಕಾಲಡು ಒಂಜೊಂಜಿ ಇಲ್ಲಡ್ ಮಸ್ತ್ ಸಾಗುವಳಿ ಇತ್ತಿನ ಆಜ್ ಜೊತೆ ನಾಲ್ ಜೊತೆ ಇರ್ಲು ಮತ್ತೆ ಇಪ್ಪೆದ ಅಪಗ ಇರ್ಲಿನ ದತ್ತದು ಪಲಾಯಿ ಮುಟ್ಟುದು ಮತ್ತೆ ಅಭ್ಯಾಸ ಒಂದಿತ್ತನು. ಇನಿ ಆ ಮೀಟ್ ಬರಿಯಾತಿ ಸಾಂಪ್ರದಾಯಿಕ ಕಂಬಳಲ್ಲಿ ಇತ್ತು ಹಿಡ್ದಾದು ಪ್ರತಿ ಇಲ್ಲೆಲ್ಲ ರೆಡ್ಡಿ ಇರ್ಲಿನ ಕಟ್ಟದು ತಾಂಕದ ಇನ್ನು ಆ ಕಂಬಳಡು ಪಾಲು ಪಡೆಪುನ ಸಂಪ್ರದಾಯಲು ಇನ್ನಿಲ್ಲ. ಬಡಕಾಯ್ದ ಮೇಟಿ ಇತ್ತು ಹಿಡ್ದಾದು ಸುಮಾರು ಜನ ಜವಣಿರು ಇನ್ನು ಕಂಬಳ ಕ್ಷೇತ್ರಡು ಬರ್ಪುನ ಬಲೆ, ಬಲೆ, ಒಂದು ವ್ಯವಸ್ಥೆ ಆಂಡ್. ಒಟ್ಟು ಬಲೆ ರೆಡ್ ಬಾಲ್ ಒಟ್ಟಿಗೆ ಬಲೆ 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 ಅಣ್ಣ ಬಲೆ ರೆಡ್ ಬಾಲ್ ಹೊರ ಉಂಟಲ್ಲಿ ಬಲೆ ಬಲೆ. ಅಣ್ಣ ಬಲೆ ನಿಖಲ್ ತೊಲೆ ಬಲೆ ಬಲೆ. ಕರೆಕ್ಟ್ ತಯಾರಾವೊಂದುಲ್ಲೆರ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂಜನೇ ನಂಬರ್ ದೆರ್ಲು ರಾಮ ಕರೆಟುಲ್ಲ ಲಕ್ಷ್ಮಣ ಕರೆಟ್ ಸಿದ್ದಕಟ್ಟೆ ಪೊಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜನೇ ನಂಬರ್ ದೆರ್ಲುಲ್ಲ ಮರೋಡ ಶ್ರೀಧರ್ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾಯರದ ಮಲ್ಲೇರಿನ ಗಿಡವಿರು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಸಿದ್ದಕಟ್ಟೆ ಪೊಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜನೇ ನಂಬರ್ ದೆರ್ಲನ್ ಗಿಡವಿರು. ಈ ವರ್ಷದ ಕಂಬಳಲೇಡು ಫೈನಲ್ ಪ್ರವೇಶ ಮಲ್ತದು ಒಂಜನೇ ಎರಡನೇ ಬಹುಮಾನ ಪಡೆಯನ ಎರಲೆನಕುಲು ಬೋಳದ ಗುತ್ತುದಕುಲ್ಲ ಸಿದ್ದಕಟ್ಟೆ ಪೊಡಂಬದಕುಲ್ಲ ಜವಣೀರ್ನ ಮಾತ ಈ ವಾಟ್ಸಪ್ದ ವರದಿ ಪ್ರಕಾರ ಬಲೆ ಪಿರ ಮಲ್ಪಲೆ ಪಿರ ಈ ವರ್ಷ ರಡ್ಡ್ ಪಾಲ್ದಕ್ಲ ಪಿರ ಎರ್ಲೆನ ಗಿಡದ ಮಲ್ಪಲೆ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ಟರ್. ಇನಿ ಕಂಬಳಡಿ ನಮ್ಮ ಏತಿ ಮಾಹಿತಿ ಕೊರ್ಪನ ಐಡ್ದು ಜಾಸ್ತಿ ಮಾಹಿತಿಲು ಈ ವಾಟ್ಸಪ್ದ ಚಾಟಿಂಗ್ ಜನ ಜವಣೀರ್ ಮಲ್ತೊಂದುಲ್ಲೇರು ವಾವಾ ಇರ್ಲು ಏತು ಏತು ಸೆಕೆಂಡ್ ಪಾರಿಯ ಏರೇರಿ ಏತು ಪಾರಿಯರು ರಡ್ಡ್ ಪಾಲ್ದಕ್ಲ ಒಟ್ಟಿಗೆ ಬಲೆ ಏತು ಜೊತೆ ಗಿಡ ಇರಂದು ಪಣ್ಪುನು. ಇನಿ ಯುವ ಯುವ ಸಮಾಜ ಕಂಬಳದ ಬಗ್ಗೆ ಆಸಕ್ತಿ ಇಡು ಚರ್ಚೆ ಮಲ್ಪನಂಚಿನ ನಮ್ಮ ತೂಪ. ಒಂಜಿ ಕಾಲೋಡು ಈತ ಪೊರ್ತದ ಸಭೆ ತೂನಗ ಒಂಜಿ 50 ವರ್ಷದ ಮಿತ್ತದಕ್ಲು ಒಂಜಿ 80 ವರ್ಷದ ಮುಟ್ಟದಕ್ಲು ಮಾತ್ರ ನಮ್ಮ ತೂ ಒಂದಿತ್ತ. ಇನ್ನು ಪೇಟದಕ್ಲ ಪ್ರವೇಶ ಆಯಿ ಬೊಕ್ಕ 50 ವರ್ಷದ ಮಿತ್ತದಕ್ಲು ಕಮ್ಮಿ ತೋಜುವೆರು, 18 ವರ್ಷದ 40 ವರ್ಷದಕ್ಲು ಜಾಸ್ತಿ ತೋಜೊಂದುಲ್ಲೇರು. ಅದೇ. ಕಾರಣ ಈತೆ ಕಂಬಳ ಪಂಡ ದಾದ ಒಂದು ಗೊತ್ತದಂತನ ಜವಣೇರು ಮತ್ತೆ ಇತ್ತೇರು. ಬಡಪ. ಉಡುಪರ ಹಾ. ಉಡುಪು ಜರ್ನಿಗಳು ಪಣ್ಪುನು ಮಾತ್ರ. ಸಂದರ್ಭ. ಕಂಬಳ ಕುಡ್ಲಡೊಂಜಿ ಬೃಹತ್ ಮೆರವಣಿಗೆ ಆಂಡ್ ಇರ್ಲೇನ್ ಮಾತ ಸೇರ್ಸ ಒಂದು ಸುಮಾರು ಒಂಜಿ 25,000 ಜನ ಸೇರ್ದು ಭಾರಿ ಪೊರುಲ್ದ ಶಿಸ್ತದ ಒಂಜಿ ಮೆರವಣಿಗೆ ಆಂಡ್. ಅವು ಭಾರಿ ಎಂಕಲ್ನ ಮಾಧ್ಯಮದ ಸ್ನೇಹಿತರು ಭಾರಿ ಪ್ರಚಾರ ಕೊರಿಯರು ಯುವ ಜನತೆ ಒಂಜಿ ಆಕರ್ಷಣೆ ಆಪುನಂಚ ಆಂಡ್ ಕಂಬಳದ ಮಿತ್ತು. ಐದು ಬೊಕ್ಕದ ಕಂಬಳಲಿಡ್ ಬಹುಶಃ ಇನಿ ಈತು ಮಲ್ಲ ಗೋಲ್ಡ್ ಪಿಂಚ್ ಸಿಟಿತ ಈತು ಮಲ್ಲ ಗ್ರೌಂಡ್ ಉಡ್ಲ ಒಂಜಿ ಟೂ ವೀಲರ್ ಇಂಚ ಉಂತು ಇತ್ತನ್ ಪಂಡ ಹೊರ ಸಮುದ್ರ ತೂಯಿನಂಚ ಆ ಒಂದಿತ್ತನ ಒಂಜಿ ಆತ ಆಕರ್ಷಣೆ ಈ ಕಂಬಳಕ್ಕೆ ಬತ್ತುಂಡು. ಗುಟ್ಟುಡು ಪಣ್ಪುಂಡ ಪೇಟದಕ್ಲೆ ಒಂಜಿ thanks ಮಾಡೋಡು ಇನ್ನು ಈತ ಮಾತ ಆಕರ್ಷಣೆ ಆಯರೆ ಸಾಧ್ಯ ಇಜ್ಜಾಂಡ್ ನಮ್ಮ ಒಂಜಿ ರಡ್ಡ್ ಪಾಲ್ದಕ್ಲ ಒಟ್ಟಿಗೆ ಬಲೆ ಅಭಿಪ್ರಾಯ. ಬಲೆ ಬಿಡ್ರನೆ ರಡ್ಡ್ ಪಾಲ್ದಕ್ಲ. ಬೋಳದ ಗುತ್ತದಕ್ಕಲು ರಾಮ ಕರೆಟ್ ಲಕ್ಷ್ಮಣ ಕರೆಟ್ ಸಿದ್ದಕಟ್ಟೆ ಪೊಡಮದಕ್ಕಲು. ಉಂತಲಿ ಉಂತಲಿ. ಸರಿ ಮಲ್ತೋಲ್ ಸರಿ ಮಲ್ತೋಲ್ ನಡಿಗೆ. ಹಲೋ. ಬಡಪ. ಇಂಕುಲು ಬುಡುಪಾರಂದು ಎಂಕುಲು ಪಾತಿರ್ ನಿನ್ನ ಕೈದ್ ಮಲ್ತಾ. ಬಡಪ. ಬುಡಂದೆ ಮೀನಿ ಗುಲ್ಲೊಡೈತೆ. ಅಡಿಗೆ ಅಡಿಗೆ ಸರಿ ಮಲ್ತೋಲ್ ಸರಿ ಮಲ್ತೋಲ್. ಅಡಿಗೆ ಸರಿ ಮಲ್ತೋಲ್. ಬಲೆ ಪ್ಲೇ ಮಾಡ್ಲಿ ಎರಡು ಬಾಲ್ದಕ್ಲ ಗಂತಡೆ ಉಂತದ್ದು ಗೊರ್ಲಿ. ಬುಡ್ಜೇರ್ ಐತಲ್ಲ. ಆ ಇಜ್ಜಿ. ಓ. ಆ ಇಜ್ಜಿಗೆ. ಬೊಕ್ಕ ಏಕಾಡ್ ಬಂಡಾರು ಬುಡುಪ. ಜಗದೀಶ್ ಶೆಟ್ಟರ್ ವಜನ ನಂಬರ್ ದರ್ಲೆಗ್ ಲಕ್ಷ್ಮಣ ಕರ ಸಿದ್ಧ ಸಿದ್ಧಕಟ್ಟೆ ಪೊಡುಂಬ ಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ ವಜನ ನಂಬರ್ದ ಎರ್ಲೆಗ್ ಹಣ ಬಲಿ ರಡ್ಡು ಪಾಲ್ದಕ್ಲ ಗಂತಡೆ ಉಂತದ್ದು ಗೊರ್ಲಿ ಗಂತಡೆ ಬುಡ್ರಾಣಿ ರಡ್ಡು ಪಾಲ್ದಕ್ಲ ಬಲಿ ಗಂತಡೆ ಉಂತಲಿ ಬಲಿ ಬಲಿ. 8 ಗಂಟೆ ತತ್ತಂಡ 10 ಗಂಟೆ ಈಗ ಕಂಬಳ ಮುಗಿಯೊಂದು ಮತ್ತು ಅಭಿಪ್ರಾಯ ಇತ್ತು. ಬಡಪ. 16 ಗಂಟೆ ಮುಟ್ಟ ಹೋಯ್ತು ಒಂದು ಬತ್ತ ನಮ್ಮ. ಅದೇ. ನಾನ ಏತು ಹೋಯ್ತನಲ್ಲ ಈ ಆತೋ ಈ ಪೆರವಲ್ಲಿ. ಕಂಬಳ ಬತ್ತನಕ್ಲೆ ಗೆಡ್ಡೆ ಸೀದಾ ಪೋದು ಒಣ ಸ್ಮಾಲ್ ಪೆರ್ನಿ ಕುಲ್ಲೋಲಿ. ಬೋಳದ ಗುತ್ತು ಎ ರಾಮ ಕರೆಟ್, ಲಕ್ಷ್ಮಣ ಕರೆಟ್ ಸಿದ್ದಕಟ್ಟೆ ಪೊಡುಮ ಹೊಸಮನೆ ಆಯುರ್ದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ರಾಮ ಕರೆತ, ರಾಮ ಕರೆತ, ರಾಮ ಕರೆತ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂದೇ ನಂಬರ್ದಲ್ಲಿ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದ ನಾಯರದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಲಕ್ಷ್ಮಣ ಕರೆಟ್ ಬತ್ತನ ಸಿದ್ದಕಟ್ಟೆ ಪಡಮೋ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ ನಾಯರದ ಮಲ್ಲ ವಿಭಾಗದ ಇನ್ನಿದ ಕೂಟದ ಎರಡನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ ಗಿಡನಾರೆ ಮರೋಡಿ ಶ್ರೀಧರ್. ಎರಡನೇ ಬಹುಮಾನದ ತೀರ್ಪು ಪಡೆಯನ ಸಿದ್ದಕಟ್ಟೆ ಪಡಮೋ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ ಗಿಡನಾರು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್. ಟೈಮಿಂಗ್ ಆಯ್ತು 12:57, 12:81. ದಯದೀರು ಬಹುಮಾನ ಪಡೆಯನ ಇರಲಿನ ಯಜಮಾನರನಗಳು, ಇರ್ಲಿನ ಗಿಡತನಗಳು, ತೀರ್ಪುಗಾರರಾದ ಸಹಕಾರ ಮಲ್ತನಗಳು ಮಾತಿರಲ ವೇದಿಕೆಗೆ ಬರೋಣ. ಬಹುಮಾನ ವಿತರಣದ ಕಾರ್ಯಕ್ರಮಡು ಸೇರಿದ ಮಾತ ಕಮ್ಮಳಾಭಿಮಾನಿ ಬಂಧುಲು ಸೇರೊಂದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತುಕೊಳ್ಳು ನಿಗಲ ವಿನಂತಿ ಮಲ್ತೊಂದುಲ್ಲ. ಒಂಜನೇ ಬಹುಮಾನ ಪಡೆಯಿನ ಬೋಳದ ಗುತ್ತದ ದೋನಿಲ ಮೋಡೆಲ ಎರ್ಲಿನ ಗಿಡತನಾರು ಮರೋಡಿ ಶ್ರೀಧರ್. ಎರಡನೇ ಬಹುಮಾನ ತೀರ್ಪು ಪಡೆಯಿನ ಎರ್ಲು ಪೊಡುಮದಕಲು ಎರುಲರ್ಣ ಮರೋಡಿ ಮುನ್ನೆಲ ಬೆಳುವಾಯಿ ಕಂಡಿಗ ಕುಟ್ಟಿಲ್ಲ. ಮರೋಡಿ ಮುನ್ನೆಲ ಬೆಳುವಾಯಿ ಕಂಡಿಗ ಕುಟ್ಟಿಲ್ಲ. ಎರಡನೇ ಬಹುಮಾನ ಪಡೆಯನ ನಾವಿರದ ಮಲ್ಲ ಇರಲು ಎರ್ಲಿನ ಗಿಡ ಏನಾರು ಹುಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್. ಬಹುಮಾನ ಪಡೆಯನ ಇರಲಿ ಯಜಮಾನರಾಗಲಿ ತೀರ್ಪುಗಾರದ ಸಾಕಾರ ಮಲ್ತನ ಮಾತ ನಮ್ಮನ ನೂದು ಯಶಸ್ವಿ ಆಯ್ದಿಲ್ಲ 80% ನಮ್ಮ ಯಶಸ್ವಿ ಆತ. ಕರಿನ ಮೂಜಿ ಕಂಬಳ ರಾತ್ರಿ ಬಹುಮಾನ ಪಡೆಯಿಂದ ನಮ್ಮನ ಕಂಬಳ ಮಧ್ಯಾಹ್ನದ ಈ 12.5 ಗಂಟೆದ ಪೊರ್ತುಡು ಬಹುಮಾನ ವಿತರಣಾ ಕಾರ್ಯಕ್ರಮ ದುಂಪೋದಿಲ್ಲ. ನೆಟ್ಟು ಪಾಲ್ಪಡೆಯ ಮಾತ ಎರ್ಲನಗಲ್ನ ಸಹಕಾರನ ಬಯಸದು ಇಲ್ಲಿ ಕೊರಿನ ಸಹಕಾರ ನನ್ನ ದುಂಬುದ ಕಂಬಳಗಳ ಇಪ್ಪಡು ಅಂಚನೆ ತೀರ್ಪುಗಾರನಾಗಲು ಸುಧಾಕರ್ ಶೆಟ್ರಿಪರಯಾವು ರಾಜೀವ್ ಶೆಟ್ರಿಪರಯಾವು ಮಾತಿರ್ಲ ಕೊಡೆ ಕಾಂಡ ಬತ್ತದೀನಿ ಈ ಕಂಬಳದ ಯಶಸ್ವಿ ನಿರ್ವಹಣೆ ಪಾಲ್ಪಡೆಯನಾಗಲು ಕಂಬಳನ ಸುಧಾರಪ್ಪನಲ್ಪ ಪೊರುಳು ಮಲ್ತು ಪ್ರಾಮಾಣಿಕ ಪ್ರಯತ್ನ ಮಲ್ತನ ಮಾತ ಬಂದುಲ್ಲ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲಣ್ಣ. ಆಯ್ತು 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 ಸರಿ ಆಯ್ತು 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 ಸಿಗೋಣ ಫೋನ್ ಮಾಡಿ. ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ಮಾಡಿ. ನಿಮಗೆ ನಿಮ್ಮ ಆರೋಗ್ಯದ ಬಗ್ಗೆ ಕಾಳಜಿ ಇದೆಯಾ? ಮಿರಕಲ್ ಡ್ರಿಂಕ್ಸ್ ನವ್ಯ ಆಯುರ್ವೇದದ ಸಪ್ಲಿಮೆಂಟ್ಸ್. ಹೃದ್ರೋಗ, ಸಕ್ಕರೆ ಕಾಯಿಲೆ, varicose veins, gastric, gynaec, liver, kidney, ಮೆದುಳು ಮುಂತಾದ 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ನೀಡಿ. Miracle drinks, be healthy again. ಹಿಂದೆಂದಿಗಿಂತ ಹೆಚ್ಚಾಗಿ ಈಗ ನಮಗೆ ಬೇಕಾಗಿರೋದು ನಮ್ಮ ಆರೋಗ್ಯದ ಬಗ್ಗೆ ಎಚ್ಚರಿಕೆ. Heart attack, diabetes ಇತ್ಯಾದಿ ಕಾಯಿಲೆಗಳಿಗೆ ನಮ್ಮ ದೇಶ ಜಗತ್ತಿಗೆ ರಾಜಧಾನಿ. ಇದಕ್ಕೆಲ್ಲ ಇರೋದು ಒಂದೇ ಪರಿಹಾರ, ನಮ್ಮ ಆರೋಗ್ಯದ ಬಗ್ಗೆ ನಾವು ತಗೊಳ್ಳೋ ಕಾಳಜಿ. ಇದು ನಮ್ಮ ಕರ್ತವ್ಯ. ಬನ್ನಿ, ನಮ್ಮ ಕುಟುಂಬದ ಆರೋಗ್ಯವನ್ನು ಕಾಪಾಡೋ ಪ್ರತಿಜ್ಞೆ ನಾವು ಇಂದೇ ಮಾಡೋಣ. ಈ ನಂಬರ್ಗೆ ಮಿಸ್ ಕಾಲ್ ಕೊಡೋಣ. 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ, ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಇಂದೇ ಕರೆ ನೀಡಿ. ಹೃದ್ರೋಗ, ಸಕ್ಕರೆ ಕಾಯಿಲೆ, gastric, varicose veins, gynaec, liver, kidney, ಮೆದುಳು ಮುಂತಾದ 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ, ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಇಂದೇ ಕರೆ ಮಾಡಿ. Miracle drinks, be healthy again. Hello, ಮಂಗಳೂರದ ಮಂಗಳಾದೇವಿನ ಆಶೀರ್ವಾದ, ಶರವು ಮಹಾಗಣಪತಿನ ಅನುಗ್ರಹ, ಕಾವೂರು ಮಾಲಿಂಗೇಶ್ವರ ದೇವರನ್ನ ಪ್ರಸಾದನು ಕರೆಕ್ ಪಾಡ್ದು, ಈ ಊರದ ಮಾತ ದೈವದ ಅನುಗ್ರಹ ಅಟ್ಲ 5ನೇ ವರ್ಷದ ಕಂಬಳವನ್ನು ವಿದ್ಯುಕ್ತವಾದ ಉದ್ಘಾಟನೆ ಮಲ್ತದೆ. ಒಂಜಿ ಭಾರಿ ಒಂಜಿ ಬೇಗದ ಪುರ್ತುಡು ನಮ್ಮ ಕಂಬಳನ ಮುಕ್ತಾಯ ಮಂತದ. ಈ ಕಂಬಳ ಈ ಯಶಸ್ವಿ ಆಬನಲ್ಪ ಮಾತಾ ಬಂದ್ರನ ಕಂಬಳದ ಸಹಕಾರಿ ವರ್ಗದಾಗಲ್ನ, ತೀರ್ಪುಗಾರನಾಗಲ್ನ, ಎರಡನ ಯಜಮಾನರನಾಗಲ್ನ, ಮಾತೆರ್ನ ಸಹಕಾರ ನಾನು ದುಂಬುಗಲ ಇಪ್ಪಡೆ. ಆ ದೇವರನ ಅನುಗ್ರಹ, ದೇವರನ ಆಶೀರ್ವಾದ ಪಾಲ್ಪಡೆಯ ಮಾತಾ ಎರಲನ ಯಜಮಾನರಾಗಲಿಲ್ಲ ತಿಕ್ಕಡೆ ಬಣ್ಣದ ದೇವರಡ ಪ್ರಾರ್ಥನೆ ಮಲ್ತಂದ್ರೆ ನಮ್ಮ ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೆ ದುಂಪು ಹೊಂದಿಲ್ಲ ಬಂದುಲೆ. ದೀಪ ಬೆಳಕು ಬೋರುಂಡು ಕೋಡೆ ಪೊತ್ತೈನ ದೀಪ ಇನಿಲ ಪ್ರಜ್ವಲಿಸವನ್ನು ನಂಡ ಈ ಕಂಬಳದ ಬೆಳಕು ಕೊರಿನ ಮಂಗಳೂರದ ಕಂಬಳದ ದೀಪದ ಪ್ರಜ್ವಲನ ಮಲ್ತನ ಆ ದಿವ್ಯ ಹಸ್ತಡ ಮಲ್ತನ ದೀಪ ನನ್ನಲ ಬೆಳಕುಂದುಂಡು. ದೀಪ ಬೆಳಕು ಬೀರುತ್ತದೆ, ಕನ್ನಡಿ ಪ್ರತಿಫಲಿಸುತ್ತದೆ. ಏನೇ ಇದ್ರೂ ಕೂಡ ಒಳ್ಳೆಯ ಕೆಲಸವನ್ನು ಸಮಾಜಕ್ಕೆ ಕೊಡುವಂಥ ಮುಖಾಂತರ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರು ಈ ಒಂದು ಅಚ್ಚುಕಟ್ಟುತನದ ಕಂಬಳವನ್ನು ನಿರಂತರ 5 ವರ್ಷದಿಂದ ತಮ್ಮ ಯುವಕರನ್ನು ಒಡಗೂಡಿ ಮಾಡ್ತಾ ಇದ್ದಾರೆ. ತಾನು ಬೆಳೆಯಬೇಕು, ತನ್ನೊಟ್ಟಿಗೆ ಇರುವವರನ್ನು ಬೆಳೆಸಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಹಲವು ಜನ ಯುವಕರಿಗೆ ಸ್ಫೂರ್ತಿಯಾಗಿದ್ದುಕೊಂಡು ಮಾಡ್ತಕ್ಕಂಥ ಕಂಬಳಕ್ಕೆ ಸಹಕರಿಸಿದ ಎಲ್ಲ ಕೋಣಗಳ ಯಜಮಾನರಿಗೆ, ಭಾಗವಹಿಸಿದ ಎಲ್ಲ ಕೋಣಗಳ ಯಜಮಾನರಿಗೆ ಮೊದಲಾಗಿ ಅಭಿನಂದನೆಗಳನ್ನು ಹೇಳುತ್ತಾ, ಈ ಕಂಬಳದಲ್ಲಿ ಈ ಕಂಬಳಡೆ ತೀರ್ಪುಗಾರ ಸಹಕಾರ ಮಲ್ತನ ಬಂಧು ನಗಲಿಗೆ ಸುರುಕಾದಿ ಗೌರವ ಅರ್ಪಣೆ ಮಂತೊಂದುಲ್ಲಣ್ಣ ಎಡ್ತೂರು ರಾಜೀವ್ ಶೆಟ್ರಿಗೆ. ಕಂಬಳದ ತೀರ್ಪುಗಾರ ಸಹಕಾರ ಮಲ್ತನ ಎಡ್ತೂರು ರಾಜೀವ್ ಶೆಟ್ರಿಗೆ ಅಧ್ಯಕ್ಷರು ಶಾಲನ ಪಾಡ್ದು ಅಭಿನಂದಿಸೋಡಣ್ಣ. ಬಲೆ ಅಪ್ಪು ಯಾನೆ ಒಲೆರಿಯನ್ ಡೇಸಾ ಬೈಜರ ಅಪ್ಪಣ್ಣೆ ಸಿದ್ದಘಟ್ಟ ಕರ್ಪ ಜನಾರ್ದನ್ ನಾಯ್ಕೆರೆ. ಇದು ಪಡಿಯಾರಮನೆ ಅಜಿತ್ ಕುಮಾರ್. ಸುಧೀಶ್ ಕುಮಾರ್ ಆರಿಗೇರಿ ಬಂಗಾಡಿ. ವಿಶ್ವನಾಥ್ ಪ್ರಭುಕುಲು. ಈ ಕಂಬಳದ ಸಮಿತಿಯ ಗೌರವ ಸಲಹೆಗಾರರು ಕೂಡ ಕಾಂಡೆ ಬತ್ತದ ಹೊಸ ಹೊಸ ಯೋಜನೆ ಮಲ್ತದೆ. ಸ್ಟಾರ್ಟಿಂಗ್ ಅಲ್ಪ ಒಂಜಿ ಸೆನ್ಸಾರ್ನ ಅಳವಡಿಸದು ಈ ಕಂಬಳ ಒಂಜಿ ಪೊರ್ಲು ಮಲ್ತ್ಕೊರ್ನ ಮುಗೇರೋಡಿ ಸುಧಾಕರ್ ಶೆಟ್ರಿಗೆ ನಿಗ್ಲು ಮಾತಾಡಲ್ಲ ಒಂಜಿ ಅಭಿನಂದನೆ ಸಲ್ಲಿಸೋಡಣ್ಣ. ನಾಲ್ ಕಂಬಳದ ಬೊಕ್ಕ ಈ ಕಂಬಳ ಕೂಡ ಬೇಗಾರ ಒಂಜಿ ಪ್ರಯತ್ನ ಮಲ್ದಾರ ಮುಗಿರೋಡಿ ಸುಧಾಕರ್ ಶೆಟ್ರೆ ಅಂಚನೆ ಗಂಡ ಬಿಟ್ಟು ಗೊತ್ತು ಅರುಣ್ ಕುಮಾರ್ ಶೆಟ್ರು. ಅರುಣ್ ಗಂಡ ಬಿಟ್ಟು ಗೊತ್ತು ಅರುಣ್ ಕುಮಾರ್ ಶೆಟ್ರು. ಯಶವಂತ್ ಕಟ್ಪಾಡಿ, ಯಶವಂತ್ ಕಟ್ಪಾಡಿ. ಜಿಲ್ಲಾ ಕಾಂಗ್ರೆಸ್ ಸಮಿತಿ ಅಧ್ಯಕ್ಷರಾದ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ದಯಮಲ್ತ ನೀರು ವೇದಿಕೆಗೆ ಬರೋಣ. ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್, ಸಾಣೂರು ಶ್ರೀಧರಾಚಾರ್ಯ, ನಗರಿ ಶಂಕಪಣ್ಣೆ, ವೇಣೂರು ಕಜೆ ಇದ್ದಾರೆ. ನಾನು ತೀರ್ಪು ಕರ್ನಾಗಲಿ ಮಾತಾಡಲ್ಲ ಅನ್ನದ ಸರಿ. ಅಂಜನಿ ಸ್ಕೈವ್ಯೂ ರತ್ನಾಕರ್, ಸ್ಕೈವ್ಯೂ ರತ್ನಾಕರ್ ಸೆನ್ಸಾರ್ದಾರ. ಸ್ಕೈವ್ಯೂದಾರ್ ಬರ್ತಾರ ರತ್ನಾಕರ್. ಅಪ್ಪು ಯಾನೆ ವಲೇರಿಯನ್ ಡೇಸ ಕಮ್ಮಳದ ಏರ್ ಬುಡುಪುನಲ್ಪ ಯಶಸ್ವಿ ನಿರ್ವಹಣೆ ಕೊರ್ನ ಅಪ್ಪು ಯಾನೆ ವಲೇರಿಯನ್ ಡೇಸರ್. ಸ್ಕೈವ್ಯೂ ರತ್ನಾಕರ್. ತೀರ್ಪುಕಾರನಾಗ್ಲಲ್ಲರ ಸುಧಣ್ಣ, ತೀರ್ಪುಕಾರನಾಗ್ಲ. ವಾಸ್ತವವಾಗಿ ಸಮಸ್ಯೆಗಳನ್ನ ಸಂಪೂರ್ಣವಾಗಿ ರೋಹಿತ್ ಅಣ್ಣ ಬಲ್ಲಣ್ಣ, ಎರ್ಮಾಳ್ ರೋಹಿತ್ ಹೆಗ್ಡೆ. ಬಹುಮಾನ ಪಡೆ ನೇರ್ತು ಯಜಮಾನರಾಗ್ಲಿ ಮಾತಿರಲ್ಲ ಬರೋಣ ವೇದಿಕೆಗೆ. ಬಹುಮಾನ ಪಡೆಯ ನೇರ್ಲ ಯಜಮಾನರಾಗ್ಲಿ ಮಾತಾ ವೇದಿಕೆಗೆ ಬರಡು. ತೀರ್ಪುಗಾರನಾಗಲಿ ಕೂಡ ಕಾಂಡೆ ಬತ್ತಿ ಮಧ್ಯಾಹ್ನ ಟನ್ ಇದ್ರೆ ಕಜ್ಜಿರ್ದಿತ್ತಾರೆ ಅಂಚಾದ ಅಗಲಿಗೆ ಸುರುಕಾದ ಗೌರವ ಅರ್ಪಣೆ ಮಲ್ತ ನಮ್ಮ ಕಡಪುಡ್ದ. ಸಂಪೂರ್ಣವಾದ ನಮ್ಮ ಯಶಸ್ವಿ ಆಗಿಲ್ಲ 80% ನಮ್ಮ ಯಶಸ್ವಿ ಆತ. ಮಾತಾ ಎರ್ಲನಾಗಲಿ ಪುರ್ಲದ ಸಹಕಾರ ಕೊಡ್ತಾರೆ. ನನ್ನ ಒಂದೇ ಸಹಕಾರ ಕೊರು ದೀಪ ಒಂದು 10 ಗಂಟೆಗೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಅದೇ ನಮ್ಮ ಇದ ಮುಟ್ಟ ಇಲ್ಲ ಹೋದಾತು. ಪೊರ್ಲುದ ಕಂಬಳ ನಮ್ಮ ಕಂಬಳ ನನ್ನಲ ಆತು ವರ್ಷ ಈ ಕಂಬಳ ಆಡೆ. ಬಹುಶಃ ಕಂಬಳದ ಹತ್ರ ಹಲವು ಜನ ನಾಯಕರನ್ನಾಗಲಿ ಬರ್ತಾರೆ. ಅವಕಾಶ ತಿಕ್ಕಂಡ ದುಮ್ಮುದ ದಿನ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ್ರಲ್ಲ ಒಬ್ಬ ನಾಯಕ ಅದು ಮೂಡ್ದು ಬರ್ತದೆ. ಈ ಕಂಬಳಗೆ ನಲ್ಲ ಹೆಚ್ಚಿನ ಮೆರುಗು ಬರಡು ಅಂತ ನಾವು ಆಕಾಂಕ್ಷೆ ಹಾರೈಕೆ ನಮ್ಮ ನಿಮ್ಮೆಲ್ಲರದು. ಮಾತಾ ಇರ್ಲನಾಗಲ ಪರವಾದ ಗಂಜಿ ಹಾರೈಕೆ ಇಪ್ಪಡೆ. ಬಹುಶಃ ನನದುಂಬುದ ಕಂಬಳ ನೆರೆದಿಲ್ಲ ಒಂದು ಯಶಸ್ವಿ ನಾಯಕತ್ವದ ಜೊತೆ ಈ ಕಂಬಳ ಆಯೋಜನೆ ಆವಡು ಅಂತ ಬನ್ನ ಅಪೇಕ್ಷೆ ನಮ್ಮವು. ಅಂಚನೆ ಈ ಕಂಬಳ ಯಶಸ್ವಿ ಅವನಲ್ಪ ನಮ್ಮೊಟ್ಟಿಗೆ ಸಹಕಾರ ಮಲ್ತನ ಶರತ್, ಮಂಗಳೂರದ ಶರತ್ ಮೇರ್ ಬರೋಡಿರಿಗ್ಲ ಕಂಬಳದ ಗೌರವದರ ಒಂದು ಶಾಲೆ. ಅಂಚನೆ ಮನು, ಮನು ಪಾಕಬೆಟ್ಟು ಬಲೆ, ಶರತ್ ಮೂಳೂರು, ಅಂಚೆ ಆನಂದಣ್ಣೆ ಕರೆತ್ತ ಸುಂದರಣ್ಣಗೌಡ್ರು, ಸುಂದರಣ್ಣ ಬಲೆ, ಸುಂದರ ಮೇಸ್ತರ್ಲು. ಅಂಚನೆ ಈ ಕಂಬಳ ಎಡ್ಡಾಪುರನಲ್ಪ ನಮ್ಮೊಟ್ಟು ಸಹಕಾರ ಮಲ್ತನ ಶ್ರೀತ ಗುಣಪಾಲ್ ಕಡಂಬೇರೆ, ಬೆಂಜಾಳ ಕಾರ್ಯ ಸುರೇಶ್ ಕೆ ಪೂಜಾರ್ರೆ, ಗಂಡ ಬಿಟ್ಟು ಅರುಣ್ ಕುಮಾರ್ ಶೆಟ್ರೆ. ಈ ಕಂಬಳ ಯಶಸ್ವಿ ಅವನಲ್ಪ ನಮ್ಮೊಟ್ಟು ಕೈ ಜೋಡಿಸದನಾಗಲಿ ನಿಗಿಲೆಗಿಲ ಕಂಬಳ ಸಮಿತ ಪರವಾದ ಹೃತ್ಪೂರ್ವಕವಾದ ಅಭಿನಂದನೆ ಸಲ್ಲಿಸ ಒಂದುಲ್ಲ. ನಿಶಾನ್ ಆಳ್ವ ಅಂಚಿನಿ ಶೀತಲ್ ಕುಮಾರ್ ಜೈನ್ರು ಈ ಕಂಬಳದಲ್ಪ ಪಾರ್ಕಿಂಗ್ the ವ್ಯವಸ್ಥೆ ಯಶಸ್ವಿ ನಿರ್ವಹಣೆ ಮಲ್ತನಗಲನ್ನ ನಿಗಿಲೆಗಿಲ ಕಂಬಳದ ಸಮಿತ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದಲ್ಲ. ಒಂದು ನಿಮಿಷ. ವಿಶೇಷವಾದ ಮಂಗಳೂರದ ಕಂಬಳಡು ಕಂಬಳದ ಎರಲಿನ ಸ್ಪರ್ಧೆದ ಜೊತೆ ಸಾಮಾಜಿಕ ಧಾರ್ಮಿಕ ಅಂಚೆನಿ ಬೇತೆ ಬೇತೆ ಕ್ಷೇತ್ರಡು ಈ ಫೋಟೋಗ್ರಫಿ ಮಲ್ತೊಂದು ಇತ್ತನಗಲಿಗೆಲ್ಲ ಕಂಬಳದ ನಿಂಜಿ ಫೋಟೋಗ್ರಫಿದ ಅವಕಾಶ ಕೊರ್ದು ಮುಲ್ತಾನಿ ಕಂಬಳದ ಫೋಟೋಗ್ರಫಿಗೆ ಒಂಜಿ ಬಹುಮಾನ ಕೊರಡು ಮನ್ನ ತೀರ್ಮಾನ ಮಂತೇರೆ. ಬತ್ತರಂಚಿನ ಎಡ್ಡೆ ಫೋಟೋ ಪೃಥ್ವಿರಾಜ್ ಕೆ, ದಕ್ಷಿಣ ಕನ್ನಡ. ಇದು ಇತ್ತಡ ವೇದಿಕೆಗೆ ಬರೋಡಣ್ಣ. ಪೃಥ್ವಿರಾಜ್ ಕೆ, ದಕ್ಷಿಣ ಕನ್ನಡ. ಈ ಜಿಂಡ ಇರು ಮೂಲು ಬತ್ತದ ಬೊಕ್ಕ ಬಹುಮಾನ ಗೆತ್ತ ನೋಡು. ಅಂಚೆನೆ ರೀಲ್ಸ್ there Instagram reels ಎಡ್ಡೆ ಬಾರಿ ಶೋಕದ ಒಂಜಿ ರೀಲ್ಸ್ ತಯಾರು ಮಾಡ್ತಾರೆ. ಸುಮಂತ್, ಸುಮಂತ್ ಮ್ಯಾಂಗ್ಳೂರು. ಇರ್ಲ ಇತ್ತಡ್ಡ ಬತ್ತು ಬಹುಮಾನ ಪಡೆವ ನೋಡು. ಕಂಬಳ ಪುಸತಾದಿನ ಬದಲ ತೂಪುನತ ಅಂಡ ಕುಡ್ಲದ ನಗರ ಪ್ರದೇಶದ ಈ ಕಂಬಳಡೆ ನಮ್ಮ ಬಾತ್ತಾರೆ ಬರ್ತಾರೆ ಯಜಮಾನರಾಗಲಿ ಸಿದ್ಧಕಟ್ಟದ ಬರ್ತಿರತ್ತೆ ಪದವದಾಗ್ಲೆ. ಈ ಯಶಸ್ವಿ ಕಂಬಳದ ಪಾಲ್ಪಡಿನ ಮಾತಾ ಇರಲಿನ ಯಜಮಾನರಾಗ್ಲಿಗೆ ದೇವರನ ಅನುಗ್ರಹನ ಬೇಡೊಂದು ಗೆಂದಿನಗಲಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಬಂದಿಲ್ಲ. ಡಾಕ್ಟರ್ ವೈ ಭರತ್ ಶೆಟ್ರೆ ಇರ್ಲೇನ ಯಜಮಾನರ್ಲಂದೆ ಶಾಸಕರ್ಲಂದು ಸುರುಕಾದ ಇರ್ಲೇನ ಕರೆಕೆ ಜಬ್ಬಡದ ಬಹುಮಾನ ಪಡೆಯನಾರ್ಲ ಅಂದ ಬಲೆ ನಮ್ಮ ಕ್ಷೇತ್ರದ ನಮ್ಮ ನಾಯಕರೇ ಡಾಕ್ಟರ್ ವೈ ಭರತ್ ಶೆಟ್ರೆ ಇನ್ನಿತ್ತ ಕೂಟದ ಬಲ್ಲದ ಇರ್ಲೇನ ಗಿಡತ್ತದೆ ಅರ್ನ ಪುದರಡಿ ಗಿಡತ್ತ ಬಹುಮಾನ ಪಡೆಯನೇರುತ್ತೆ ಯಜಮಾನ್ರೆ. ನಮ್ಮ ಶಾಸಕರೇ ಎರ್ಲನ ಯಜಮಾನ್ರೆ ಇನ್ನಿತ ಬಹುಮಾನ ವಿಜೇತರೇ ಬೈ ಭರತ್ ಶೆಟ್ರೆ ಬಲೆ. 142 ಜೊತೆ ಇರಲಿನ ಪಾಲ್ಪಡೆಯುವಿಕೆದ ನಮ್ಮನ ಕಂಬಳ ಕನಪಲಾದೇವಿ ವಿಭಾಗಡು ಏರ್ಲ ನೀರು ಪಾಡನ ಇತ್ತನ ಹತ್ರ ನೀರು ತೂರು ಕೂರ್ನ ಬಹುಮಾನಡೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕನಪಲಾಯದಿರ್ಲಿಗೆ ಇನ್ನಿತ ಕೂಟದ ಕನಪಲಾಯದ ವಿಭಾಗದ ಒಂಜನೇ ಬಹುಮಾನ. ಬ್ಯಾಂಡ್ದಾಗಲಿ ಕನಪಲಾಯದ ವಿಭಾಗದ ಇರ್ಲಿನ ಗಿಡ ಏನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕನಪಾಲೆದರು ಹೆಚ್ಚಿನ ಕಂಬಳ ನಿಶಾನ್ ನೀರು ಪಾರ್ದು ಬಹುಮಾನ ಪಡಿತೀರಿ. ಇನ್ನಿತ ಕೂಟೋಡು ನೀರು ತೂದುಕೊರ್ನ ಬಹುಮಾನ ಒಂಜನಾಯಿ ಬಹುಮಾನ ತೀರ್ ಪಡಿತೀರಿ. ಇರ್ಲೇನ ಗಿಡ ಏನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ. ಎರಡನೇ ಬಹುಮಾನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರನ್ನ ಕನಪಲ ಇದಿರ್ಲಿ ಇರ್ಲೇನ ಗಿಡ ಏನಾರು ಮಂದಾರ್ತಿ ಶಿರೂರು ಗೋಪಾಲ್ ನಾಯ್ಕರ್ ಏರ ವಿಶ್ವನಾಥ್ ಪ್ರಭುಕ್ಲಾ ಹಾಂ ಕನಪಲ ಇದೆ ಎರಡನೇ ಬಹುಮಾನ. ಬಲ್ಲದ ಮಲ್ಲ ವಿಭಾಗದ 5ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದ 1ನೇ ಬಹುಮಾನ ಎಡ್ತಾರೆ ವೈ ಭರತ್ ಶೆಟ್ಟರ್ನೆರ್ಲೆಗೆ. ಎಡ್ತಾರೆ ಗೊತ್ತು ವೈ ಭರತ್ ಶೆಟ್ಟರ್ನ ಬಲದ ಮಲ್ಲರ್ಲೆಗೆ ಎರ್ಲೇನ ಗಿಡ ಏನಾರು ಮಿಜಾರ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರ. ಗಿಡತನರೇ ಮಿಜಾರು ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರು. ಬಲ್ಲಮಲ ವಿಭಾಗದ ರಟನೆ ಬಹುಮಾನ ಪದೌಕ್ಕ ನಡ್ಕ ಫ್ಲೇವಿ ಡಿಸೋಜರ್ನ ಒಂಜನೇ ನಂಬರ್ ಇರ್ಲೇಗ ಇರ್ಲೇನ ಗಿಡತ್ತನಾರೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್. ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್. ಪದೌಕ್ಕ ನಡ್ಕ ಫ್ಲೇವಿ ಡಿಸೋಜರ್ನ. ಬಲ್ಲದಲ್ಲಿ ವಿಭಾಗದ ಇನ್ನಿತ ಕೂಟದ ಒಂಜನೇ ಬಹುಮಾನ ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ನೆರ್ಲೆಗೆ ಎರ್ಲೇನ ಗಿಡ ಇನ್ನಾರೆ 21 ಆನಂದಿರೆ. ಎರಡನೇ ಬಹುಮಾನ ಗುರುಪುರ ಕಾರಮೊಗರ್ ಗೊತ್ತು ಎಸ್ ಜಗದೀಶ್ ಶಾಳ್ವೆರ್ ನೆರ್ಲೆಗ್ ಎರ್ಲೇನ ಗಿಡ ಇನ್ನಾರ್ ಬೈಂದೂರು ವಿವೇಕ್ ಪೂಜಾರ್. ಅಡ್ಡಪಲ ಇದು ವಿಭಾಗದ ಒಂಜನೇ ಬಹುಮಾನ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಡಾನರ್ ನೆರ್ಲೆಗ್ ಗಿಡೈನಾರ್ ಬೈಂದೂರು ಹೊಸಕೋಟೆ ಮಹೇಶ್ ಪೂಜಾರ್. ಎರಡನೇ ಬಹುಮಾನ ಹಂಕರ್ ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ ನೆರ್ಲೆಗ್ ಗಿಡೈನಾರ್ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ. ನಾರ್ದಮಲ್ಲ ವಿಭಾಗದ ಇಂತ ಕೂಟದ ಒಂಜನೇ ಬಹುಮಾನ ಬೋಲದ ಗುತ್ತು ಜಗದೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ ತೆರಲೇಗ ಎರ್ಲೇನ ಗಿಡ ಐನಾರು ಮರೋಡಿ ಶ್ರೀಧರ್. ನಾರ್ದಮಲ್ಲ ವಿಭಾಗದ ಎರಡನೇ ಬಹುಮಾನ ಸಿದ್ದಕಟ್ಟೆ ಪೊಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜನೇ ನಂಬರ್ ತೆರಲೇಗ ಸಿದ್ದಕಟ್ಟೆ ಪೊಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜನೇ ನಂಬರ್ ತೆರಲೇಗೆ ಎಲ್ಲನ ಗಿಡ ಏನಾರು ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರ್. ನಾಯರ್ದಲ್ಲಿ ವಿಭಾಗದ ನಿತ್ಯ ಕೂಟದ ಒಂಜನೇ ಬಹುಮಾನ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ ನೆರ್ಲೆಗ್. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ ನೆರ್ಲೆಗ್. ಇರ್ಲೇನು ಗಿಡೇನಾರು ಮರೋಡಿ ಶ್ರೀಧರ್, ಮರೋಡಿ ಶ್ರೀಧರ್. ನಾರ್ದಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ಪಡೀಲು ಕಬತ್ತಾರ್ಕುದು ದಿನಕರ ಜಯರಾಮ್ ಶೆಟ್ಟರ್ ನೆರ್ಲೆಗ್. ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ ರಾಯರ್ಲನ್ ಗಿಡಾಯನಾರ್. ಗಿಂದಿನ ಎರಡನೇ ಯಜಮಾನರಾಗಲಿ ಅಭಿನಂದನೆಲು, ಏರು ಗಿಡತ್ತನಗಲಿಗೆ ಅಭಿನಂದನೆಲು. ಕಂಬಳಕೂಟ ಯಶಸ್ವಿ ಮಲ್ತನ ಮಾತಾ ಸಹಕಾರ ಕೊರ್ನೆಂಚಿನ ಮಾತಾ ಎರಡನೇ ಯಜಮಾನರಾಗಲಿಗೆ ಹೃತ್ಪೂರ್ವಕ ವಂದನೆಲು. ಅಂಚನೆ ನಮ್ಮ ಕುಡ್ಲ ಚಾನಲ್ದಾಗಲಿ ನೇರ ಪ್ರಸಾರ ಕಾರ್ಯಕ್ರಮ ಕೊರ್ದು ಈ ಕಂಬಳನ ಯಶಸ್ವಿ ಮಲ್ಪನಲ್ಪ ಸಹಕಾರ ಕೊಡ್ತಾರೆ. ಪತ್ರಿಕಾ ಮಾಧ್ಯಮದಾಗಲಿಗೆ ಅಂಚನೆ ಪತ್ರಕರ್ತ ಮಿತ್ರರನಗಲಿಗೆ ದೃಶ್ಯ ಮಾಧ್ಯಮ ಅಂಚನೆ ಪತ್ರಿಕಾ ಮಾಧ್ಯಮದಾಗಲಿನ ಪ್ರೋತ್ಸಾಹ ನಿರಂತರವಾದ ನಮ್ಮ ಇಪ್ಪಡು ಈ ಕಂಬಳ ಒಂದು ಯಶಸ್ವಿ ಅಬ್ನಲ್ಪ ಸಹಕಾರ ಕೊಡ್ತಾನಂಚಿನ ಬಜಪೆ ಗಂಡಬೆಟ್ಟು ಅರುಣ್ ಕುಮಾರ್ ಶೆಟ್ರು, ಯತೀಶ್ ಭಂಡಾರ್ ಅಂಚನೆ ಮುಲ್ತ ಮಾತಾ ಪದಾಧಿಕಾರಿನಗಲಿಗೆಲ್ಲ ದೈವ ದೇವರನ ಅನುಗ್ರಹ ನಿರಂತರವಾದ ಇಪ್ಪಡು. ನಮನ ಕಂಬಳ ಇಂಚನೆ ವರ್ಷ ವರ್ಷ ಪೊರ್ಲುಡು ಆಪಿಲೆಕ ನಮ್ಮನ ಸಹಕಾರ ಕೊರ್ಕಾನ್ ಬಂದ ಪಂಡೊಂದು ಈ ಕಾರ್ಯಕ್ರಮ ನೀಡಿ ಮುಕ್ತಾಯ ಮಂತದಲ್ಲ. ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ಮಾಡಿ. ನಿಮಗೆ ನಿಮ್ಮ ಆರೋಗ್ಯದ ಬಗ್ಗೆ ಕಾಳಜಿ ಇದೆಯಾ? ಮಿರಕಲ್ ಡ್ರಿಂಕ್ಸ್ ನವ್ಯ ಆಯುರ್ವೇದದ ಸಪ್ಲಿಮೆಂಟ್ಸ್. ಹೃದ್ರೋಗ, ಸಕ್ಕರೆ ಕಾಯಿಲೆ, varicose veins, gastric, gynaec, liver, kidney, ಮೆದುಳು ಮುಂತಾದ 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ನೀಡಿ. Miracle drinks, be healthy again. ಹಿಂದೆಂದಿಗಿಂತ ಹೆಚ್ಚಾಗಿ ಈಗ ನಮಗೆ ಬೇಕಾಗಿರೋದು ನಮ್ಮ ಆರೋಗ್ಯದ ಬಗ್ಗೆ ಎಚ್ಚರಿಕೆ. ಹಾರ್ಟ್ ಅಟ್ಯಾಕ್, ಡಯಾಬಿಟೀಸ್ ಇತ್ಯಾದಿ ಕಾಯಿಲೆಗಳಿಗೆ ನಮ್ಮ ದೇಶ ಜಗತ್ತಿಗೆ ರಾಜಧಾನಿ. ಇದಕ್ಕೆಲ್ಲ ಇರೋದು ಒಂದೇ ಪರಿಹಾರ, ನಮ್ಮ ಆರೋಗ್ಯದ ಬಗ್ಗೆ ನಾವು ತಗೊಳ್ಳೋ ಕಾಳಜಿ. ಇದು ನಮ್ಮ ಕರ್ತವ್ಯ. ಬನ್ನಿ, ನಮ್ಮ ಕುಟುಂಬದ ಆರೋಗ್ಯವನ್ನು ಕಾಪಾಡೋ ಪ್ರತಿಜ್ಞೆ ನಾವು ಇಂದೇ ಮಾಡೋಣ. ಈ ನಂಬರ್ಗೆ ಮಿಸ್ ಕಾಲ್ ಕೊಡೋಣ. 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ನೀಡಿ. ಹೃದ್ರೋಗ, ಸಕ್ಕರೆ ಕಾಯಿಲೆ, gastric, varicose veins, gynaec, liver, kidney, ಮೆದುಳು ಮುಂತಾದ 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ಮಾಡಿ. Miracle drinks, be healthy again. ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಹಿಂದೆ ಕರೆ ಮಾಡಿ. ನಿಮಗೆ ನಿಮ್ಮ ಆರೋಗ್ಯದ ಬಗ್ಗೆ ಕಾಳಜಿ ಇದೆಯಾ? ಮಿರಕಲ್ ಡ್ರಿಂಕ್ಸ್ ನವ್ಯ ಆಯುರ್ವೇದದ ಸಪ್ಲಿಮೆಂಟ್ಸ್. ಹೃದ್ರೋಗ, ಸಕ್ಕರೆ ಕಾಯಿಲೆ, varicose veins, gastric, gynaec, liver, kidney, ಮೆದುಳು ಮುಂತಾದ 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ. ಮಿರಕಲ್ ಡ್ರಿಂಕ್ಸ್. ಹೆಚ್ಚಿನ ಮಾಹಿತಿಗಾಗಿ ಇಂದೇ ಕರೆ ನೀಡಿ. Miracle drinks, be healthy again. ಹಿಂದೆಂದಿಗಿಂತ ಹೆಚ್ಚಾಗಿ ಈಗ ನಮಗೆ ಬೇಕಾಗಿರೋದು ನಮ್ಮ ಆರೋಗ್ಯದ ಬಗ್ಗೆ ಎಚ್ಚರಿಕೆ. ಹಾರ್ಟ್ ಅಟ್ಯಾಕ್, ಡಯಾಬಿಟೀಸ್ ಇತ್ಯಾದಿ ಕಾಯಿಲೆಗಳಿಗೆ ನಮ್ಮ ದೇಶ ಜಗತ್ತಿಗೆ ರಾಜಧಾನಿ. ಇದಕ್ಕೆಲ್ಲ ಇರೋದು ಒಂದೇ ಪರಿಹಾರ, ನಮ್ಮ ಆರೋಗ್ಯದ ಬಗ್ಗೆ ನಾವು ತಗೊಳ್ಳೋ ಕಾಳಜಿ. ಇದು ನಮ್ಮ ಕರ್ತವ್ಯ. ಬನ್ನಿ, ನಮ್ಮ ಕುಟುಂಬದ ಆರೋಗ್ಯವನ್ನು ಕಾಪಾಡೋ ಪ್ರತಿಜ್ಞೆ ನಾವು ಇಂದೇ ಮಾಡೋಣ. ಈ ನಂಬರ್ಗೆ ಮಿಸ್ ಕಾಲ್ ಕೊಡೋಣ. 170ಕ್ಕೂ ಹೆಚ್ಚು ಗಂಭೀರ ಆರೋಗ್ಯ ಸಮಸ್ಯೆಗಳಿಗೆ ಈಗಿದೆ ನವ್ಯ ಆಯುರ್ವೇದದ ಪರಿಹಾರ.